ಹಲೋ ವಿದ್ಯಾರೆ ಓ ಬನ್ನೆ ಈ ಸಾಲದ ಬೆರಿಕ್ ಒಂಜಿ ಅಡ್ಡಪಲಾಯ ದಕ್ಕಲು ಬತ್ತಂಡೆ ಎಡ್ಡುಂಡತೆ ಇತ್ತೆ ಪಂಡಾಗಲ್ ಬರ್ಪೇರೆ ಒಂದು ವಿಷಯ ಅಂಡ ಇತ್ತಾಕಲು ಬತ್ತ ಪನೊಂದುಲೇರ ಹಂಕಾರ ಜಾಲ ದಕ್ಕಲ ಏ ಬಿ ಉಂಡತೆ ಅಂದ್ ಗಿಡವನ ಬರಿಯೇ ಗಿಡವನ ಅರ್ವರಿಯೇ ಎಂಚ ಸಮಸ್ಯೆ ಹಾಕೊಂಡು ಒಂದು ಪನೊಂದುಲೇರಿ ಅಗಲಾದ ಬತ್ತೆರಡ ತೊಂದ್ರೆ ಜನ ಮಾಡ್ತಲ್ಲ ತೊಂದ್ರೆ ಅಕಲಾದ ಬತ್ತೆರಡಾವು ಹಂಕಾರ ಜಾಲು ಏ ಕೋಟ ಕಾಸನಗೊಂಡು ದಕ್ಕಲು ನೆತ್ತ ಬೆರಿಕೆ ತಾರದ್ ಬರಡು ಅನ್ನ ಕೋಸ ಕಾಸನ ಕುಂದದಾಗಲ್ಲ ಅಂಕರ್ ಜಾಗದಲ್ಲಿ ಏತ್ ಪೊರ್ತುಡ್ ದುಮ್ಮುಲ್ಲ ಮನ್ಲೆತ್ತು ಬಂತ ಬಲ್ಲದ ಮಲ್ಲ ರಡ್ಡು ಸಾಲದ ಬೆರಿಕ ಅಡ್ಡ ಬಲ್ಲದ ರಡ್ಡು ಸಾಲ ಏ ಬಿ ಆಗಲ ರಡ್ಡು ಜನಕ್ಕೆ ಗಿಟ್ಪುಂಡ ಅಗಲೇ ಗೊತ್ತುಂಡು ಅಯ್ನ ಚೂರು ತುಂಬಾತ್ ಪನ್ಪೇರಡ ಅನ್ನಂದು ಅವೇತೆ ಅಣ್ಣ ಕೋಟ ಕಾಸನ ಕುಂಡದಾಗಲೆ ಈ ಸಾಲದ ಬೆರಿಕ ನಿಗಲ್ ತಯಾರಿ ಪೋಡು ಅಂಕರ್ ಜಾಗದಾಗಲಿ ಬರ್ಪೇರು ಅಣ್ಣ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟರ್ನ ಬಂಜಿನ ನಂಬರ್ ಇರಲ್ಲ ಕೋಟ ಕಾಸನಗೊಂಡು ಗೋಪಾಲ ಮಡಿವಾಳ್ರನ್ನ ಇರಲ್ಲ ಬರ್ಪೇರಿಗೆ ಈ ಸಾಲದ ಬೆರಕೆ ನಿಕಲ್ ತಯಾರದ್ ಬರೋಡೆ ಕೋಸ ಕಾಸನ ಕುಂಡದಾಗಲಿ ಬರ್ಪೇರಿಗೆ ಬರ್ಪೇರಿಗೆನಾ ಬರಡು ಬರಡು ಅಂಕರ್ ಜಾಗದಾಗ ತಯಾರಿ ಪೋಡು ಬರೋಡೆ ಅಣ್ಣ ಬಲೆ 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 ಗಂತು ಬಲೆ ಬಲೆ ಬತ್ತೆರ ಗಂತೆಗೆ ವರಾಂಡಲ ಆಸ್ಪತ್ರೆ ಅನ್ನೊಂದು ಚೂರು ಬಲ್ಲ ಗಿದ್ದಿರದಲ್ಲಿ ಹಾ ಚೂರು ಬಲೆ ಬಲೆ ಗಂತು ಬಲೆ ರಡ್ಡು ಬಲ್ದು ಒಟ್ಟು ಬಲೆ ಬಲೆ ಪಡ್ಡಾಯದ ಕರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜಿನ ನಂಬರ್ದಲ್ಲಿಗೆ ಹಾ ಮೂಡಾಯದ ಕರೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ ರಡ್ನೇ ನಂಬರ್ದಲ್ಲಿಗೆ ಮುಡಾಯ್ತ ಕರೆಕ್ಟ್ ಕೊಳಚೂರು ಕೊಂಡೋಟ್ ತಗಲು ಪಡ್ಡಾಯ್ತ ಕರೆಕ್ಟ್ ನಂದಳಿಕೆ ತಗಲೆ ಈ ಸಾಲದ ಬರೀ ಕೋಟ ಕಾಸನ ಗುಂಡದಾಗಲ್ಲ ಹಂಕರ್ ಜಾಲ ತಯಾರಾದ ಬರಡು ಬಲೆ ಬಲೆ ಅಣ್ಣ ಇತ್ತ ಪಿರಮಲ್ತು ಬಿಡ್ರನೆ ಬರ್ರ ರಡ್ಡು ಪಾಲದಾಗಲ ಒಂಚೂರು ಸಹಕಾರ ಕೊರೋಡೆ ವಿಶೇಷವಾದ ಜವಾಬ್ದಾರಿ ಇತ್ತನ ಇರ್ಲಿನ ಯಜಮಾನಾಗಲೇ ಭಾರಿ ಆತು ವರ್ಷದ ಇಚ್ಚಿ ಇರ್ಲಿನ ಕಡ್ದ ಅನುಭವ ಇತ್ತನಾಗಲೇ ಬಲೆ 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 ಒಟ್ಟು ಬಲೆ ರಡ್ಡು ಪಲ್ತು ಬಲೆ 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 ಒಂತಲೆ
ಉಂತಲೆ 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 ನಡಪೋರ್ಚು ಉಂತಲೆ ಬಿಟ್ರಾಣೆ 2 ಪಾಲ್ ತಗೊಳ್ಳ ಬಿಟ್ರಾಣೆ ಜಾಗ್ರತೆ ಅಡಿಪುಲೆ ಉಂತಲೆ ನಡಪೋರ್ಚು ಉಂತಲೆ ಉಂತಲೆ ಅಣ್ಣ 2 ಪಾಲ್ ತಗೊಳ್ಳ ಉಂತವರ 12 ಉಂತದ್ ಕೊರ್ಲಣ್ಣ ಒಂದು ಪೊಂಡ ಆಪಣೆ ಒಂದು ಬಾರಿ ಎದುರು ಬರ್ತಾರತೆ ಅತೆ ಜನ್ಸಾರ್ಗೆ ನನ್ನ ಹೆಚ್ಚಿ ಗ್ಯಾಪ್ ಇಜ್ಜಿ നന്നളിക്ക് തകൽ പട്ടായത് കറക്റ്റ് കൊളച്ചൂർ കൊണ്ടോട് തകൽ മൂടായത് കറക്റ്റ് ಒಂತ ಪರ್ತಾಂಡ್ ಬಾರಿ ದುಂಬುದ ಪೆಟ್ಟಿ ಏರೊಂದುಂಡು ಅಶ್ವತ್ಥ ಅಣ್ಣ ಅಣ್ಣ 2 ಪಾಲ್ ತಗೊಳ್ಳ ಬಿಟ್ರಾಣೆ ಬರಡು ಉಂತವರ 12 ಉಂತದ್ ಕೊರ್ಲತೆ ಅಡ ಪಲ್ಲೆ ತಗಲ್ ಬರ್ತೀರಾ ಒಂಜಿ ಪಾಲ್ ತಗೊಳ್ಳ ಉಳ್ಳೇರಿ ಹಾ ಅಣ್ಣ 2 ಪಾಲ್ ತಗೊಳ್ಳ ಅಣ್ಣ ಅಂಕರ್ಜಾಲ್ ತಗೊಳ್ಳು ನಾ ಬೆಲೆ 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 ಉಂತಲೆ ಉಂತಲೆ 2 ಪಾಲ್ ತಗೊಳ್ಳ ಉಂತಲೆ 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 ಸರಿ ಮಂತ್ ಉತ್ತಲೆ ನಡಪ್ಪ ಅವ್ರಚಿ ಬಿಟ್ರಾಣೆ 2 ಪಾಲ್ ತಗೊಳ್ಳ ಒಂತ ಸಾಕರ್ ಕೊರಡು ಅಣ್ಣ ಒಂದು ಆಯ್ತು ಇಂಚಾಂಡ ಆಯ್ತು ಅಣ್ಣ ಅಂಕರ್ಜಾಲ್ ತಗೊಳ್ಳು ಬಲಣ್ಣ
ಕರೆತೊಲ ಬೆಲೆ ದೊಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬರ್ದಲ್ಲಿ ಪಡ್ಡಾಯಿತೆ ಕರೆಟುಲ್ಲ ಕೊಳಚಿರ್ಕೊಂಡು ಸುಕುಮಾರ್ ಶೆಟ್ನ 2ನೇ ನಂಬರ್ದಲ್ಲಿ ಮೂಡಾಯಿತೆ ಕರೆಟುಲ್ಲ ಬಲೆ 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 ಒಟ್ಟು ಬಲೆ ರೆಡ್ ಬಾಲ್ ತಕೊಳ್ ಬಲೆ ಉಂತವರ ಪನ್ನೆರಡು ಉಂತದ್ ಕೊರ್ಲೆ ತಾಯ್ ತಡಮಲ್ ಪೋರು ಬಲೆ ಬಲೆ ಉಂತಲೆ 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 ಪುಂತಲೆ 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 ನಡಪೋರ್ಚು ನಡಪೋರ್ಚು ಉಂತಲೆ ಪುಂತಲೆ ಪುಂತಲೆ ನಡಪೋರ್ಚು ಉಂತಲೆ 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 ನಡಪೋರ್ಚು ಉಂತಲೆ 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 ಸರಿ ಸರಿ ಮಲ್ತೋಲ್ ಸರಿ ಮಲ್ತೋಲ್ ನಡೆಗೆ ಅಣ್ಣ ಒಂದು ಆಯ್ಜಿ ಇಂಚಾಡ್ ಆಯ್ಜುಂದು ಒಂಜಿ ಪಾಲ್ದಾಗಲ್ ದುಮ್ಮನ್ನಾಗ ಬೊಕ್ಕೊಂಜಿ ಪಾಲ್ದಾಗಲ್ ಪಿರ ಅಣ್ಣ ರಡ್ಡು ಪಾಲ್ದಾಗಲ್ ಒಂಚೂರು ಸಾಕಾರ ಕೊರ್ಲೆ ರಡ್ಡು ಪಾಲ್ದಕ್ಲ ಉಂತವರ ಪನ್ನೆರಡು ಉಂತದ್ ಕೊರ್ಲತೆ ಪತ್ತೊಂದು ಪೊಂಡ ಆಪುಂಡು ಅಣ್ಣ ಇತ್ತ ಬಲೆ ಇತ್ತ ಬಿಡ್ರನೆ ರಡ್ಡು ಪಾಲ್ದಕ್ಲ ದುಮ್ಮ ಪಿರಮಲ್ ಪರಿಜಿ ಬಲೆ ರಡ್ಡು ಪಾಲ್ದಕ್ಲ ಬಲೆ ಇತ್ತ ಪಿರಮಲ್ ಪರಿಜಿ ರಡ್ಡು ಪಾಲ್ದಕ್ಲ ಬಿಡ್ರನೆ ಬರಡು ರಡ್ಡು ಪಾಲ್ದಕ್ಲ ಸಾಕಾರ ಕೊರಡು ಇತ್ತ ಬಿಡ್ರನೆ ಬರಿಯಾತಿ ಹಿರಿಯ ತಲೆಮಾರದಾಗಲು ಎರಡು ನೈಟ್ ಬಾರಿ ಬಿರ್ಸೇರ್ನಾಗಲು ಉಳ್ಳೇರು ಅತ್ತೆ ಅಂದ್ ಬಲೆ ಬಲೆ ಒಟ್ಟು ಬಲೆ ರಡ್ಡು ಪಾಲ್ ತಕೊಳ್ ಬಲೆ ಬುಡ್ರಾಣಿ ರಡ್ಡು ಪಾಲ್ ತಕೊಳ್ ಬಲೆ ಬುಡ್ರಾಣಿ ಬುಡ್ರಾಣಿ ಸರಿ ಸರಿ ಮಲ್ತೋಲ್ ಸರಿ ಮಲ್ತೋಲ್ನೆ ಸರಿ ಮಲ್ತು ಸರಿ ಮಲ್ತೋಲ್ನೆ
ಪುಂತಲೆ ಪುಂತಲೆ ನಂದಳಿಕೆ ತಗಲು ಪಟ್ಟ ಆಯ್ತ ಕರೆಕ್ಟ್ ಕೊಳಚೂರು ಕೊಂಡೋಡ್ ತಗಲು ಮೂಡ ಆಯ್ತ ಕರೆಕ್ಟ್ ಮೂಡಾಯ್ತ ಕರೆತ್ತ ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟನ 2 ನಂಬರ್ದಲ್ಲೋ ಮೂಡಾಯ್ತ ಕರೆಕ್ಟ್ ಪತ್ತನ 12-22 12-74 ಅಣ್ಣ ಅಂಕರ್ಜಾಲದಕಲು ಹಲೋ ಓ ಬದಲಾವಣೆ ಮಲ್ಪೋಡು ಬಂದು ಪೋತೀರಿ ಪಂತನ ಅಗಲತ್ತೆ ಪಂತನ ಹಾಕುಲೆ ಕರೆಕ್ಟ್ ಬೈಜಿರತ್ತೆ ಎದುರುದೇರ್ಲು ಕರೆಕ್ಟುಲ್ಲ ಕೋಟ ತಗಲು ಕರೆಕ್ಟುಲ್ಲೇರು ಅಣ್ಣ ಅಂಕರ್ಜಾಲದಕಲು ಬಲನೆ ಕರೆತೊಲೆ ಬಲೆ ದಾದ ಕತೆ ಒಂದು ನಮ್ಮ 2ನೇ ದಿನತ್ತ ಕಂಬ್ಲಾಡುಲ್ಲ ಅತ್ತೆ ಅಗಲ್ ಪನ್ಲೆಕ್ಕ ಬದಲಾವಣೆ ಮಲ್ತು ಕೊರ್ತ ಆಣ ಸಾಲ್ದ ಬರ್ತು ಎರಲೇನು ಪತ್ತೊಂದು ಬರ್ಬಿಜೇರಿಂದ ಮಣ್ಣಾಗ ದಾನೆ ಬರೋಡತ್ತೆ ಬತ್ತ ನಲಗೆ ಎಡ್ದಲ್ಪ ಉತ್ತನ್ನು ದಾದ ಒಂದು ಸಹಕಾರ ಕೊರ್ಮಣ ಅಂಚಿನ ಕ್ರಮನ ಅಣ್ಣ ಅಂಕರ್ಜಾಲದಕಲು ಬಲೆನ ಬಲೆ ಬತ್ತಾರ ಬಲ್ಲದ ಮಲ್ಲಕಲು ಬತ್ತೇರಿ ಬತ್ತೇರಿ ನನ್ನ ಅಗಲಣ್ಣಲ್ಲ ಅಗಲ್ ಬಿಡ್ಪಾವನೆ ದಯಗೊತ್ತುಂಡೆ ಅಗಲೇ ಕಾತುಕುಲ್ಲ ರಾಜಿ ಬದಲಾವಣೆ ಬೋರ್ಡ್ ಮಂತನಾಗಲೆ ಬತ್ತ ಚೇರಿ ನನ್ನ ಬಲ್ಲದ ಸಾಲದಲ್ಲಿ ಬಿಡ್ಪಾಲೆ ಗಿಡ್ಪನಕಲ್ನ ಸಮಸ್ಯೆ ಉಂಟು ನಿಗಲಿನ ಬದಲಾವಣೆಗೆ ಬೋಡದ ಒಂಜಿ ವ್ಯವಸ್ಥೆ ಮಲ್ತು ಗೊತ್ತು ಆ ಪೊರ್ತಕ್ಕೆ ನಿಗಲ್ ಬರ್ಬುಜಾರ ಮಣ್ಣ ನೆಗಲ್ ದಾದ ಮಲ್ಪುಂಡನ ಸೆಮಿಫೈನಲ್ ನನ್ ತೊಗಿ ಇರ್ಲು ಬರಂದುಲ್ಲ ಅಣ್ಣ ಬಲೆ ಬಲೆ ಅಂಕರ್ಜಾಲದಕಲು ಬಲೆ ಕರೆತೊಲೆ ಬಲೆ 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 ಬಲದೇಲೇನು ಬಿಡ್ಪಾವರ ಅದೊಂದು ಬಲ್ಲ ಮಲ್ಲಕಲು ಬಿಡ್ಪಾವು ಅಣ್ಣ ಬಲೆ ಎಂಗಲೇ ಗಿಡ್ಪನಾರ್ ಊರಿಂದ ಬಂದ್ರೆ ಎಂಗಲೇ ಸಾಧ್ಯ ಇಜ್ಜಿ ನನ್ನ ಅಡ್ಜಸ್ಟ್ಮೆಂಟ್ ಮಲ್ಪರ ಕೋಟ ಕಾಸನ್ ಗುಡ್ಡಿದಾಗಲ್ದಾನೆ ಅವನ ಪೇರೆ ಅಕಲು ಉಳ್ಳೆ ಇರುತ್ತೆ ಕರೆಕ್ಟ್ ಉಳ್ಳೇರಾ ಬಲ್ಲದ ಮಲ್ಲಕಲು ಬಲ್ಲ ಬಿಚ್ಚ ಕೊಡ್ತಾನೆ ನನ್ನ ಮಕ್ಕಳನ್ನ ಈ ಸಾಲ ಆಯ್ಬೇಟಿಗೂ ಅಡ್ಡ ಬಲ್ಲ ಇದ್ದಾರೆ ಅಡ್ಡು ಸಾಲು ಅನ್ನೊಂದು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ 1 ನಂಬರ್ದಲ್ಲಿ ಬಡ್ಡ ಆಯ್ತಾ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲೆ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲಿ ಮೂಡ ಆಯ್ತಾ ಕರೆಕ್ಟ್ ಪಡ್ಡೈದಕರೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ 1ನೇ ನಂಬರ್ದ ಬಲ್ಲದ ಮಲ್ಲರ್ಲಗೆ ಮೂಡೈದಕರೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲಿಗೆ ಅಣ್ಣ ಬೆಳವಾಯಿ ಮುರ್ಕೊತ್ ಪಲ್ಕೆದ ಕೊಲ್ಲ ಅಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟರ್ನ 2 ನಂಬರ್ದಿರಲ್ಲ ಅಣ್ಣ ತಯಾರದಿ ಪಡ್ನಿಗಳು
ಬಲೆ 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 ಎರಡು ಬಾಲಕರು ಬಲೆ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆ ಒಂದನೇ ನಂಬರ್ದಲ್ಲಿ ಪಟ್ಟಾಯದ ಕರೆಕ್ಟ್ ವಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಎರಡನೇ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಬಲೆ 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 ಎರಡು ಬಾಲಕರು ಬಿಡ್ರಿ ಬಲೆ ಮೂಡಾಯ್ದ ಕರೆ ಮಿಜಾರದಾಗಲೇ ಪಟ್ಟಾಯ್ದ ಕರೆ ಎರ್ಮಾಳದಾಗಲೇ ಬಲೆ ಬಲೆ ಬಿಡ್ರಿ ಎರಡು ಬಾಲಕರು ಬಿಡ್ರಿ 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 ಎರಡು ಬಾಲಕರು ಬಿಡ್ರಿ ಅಡ ಬೇರೆ ಮಾಡ್ಬಾರ್ಜಿ ಎರಡು ಬಾಲಕರು ಬೇರೆ ಮಾಡ್ಬಾರ್ಜಿ ಗಿರ್ಮಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಒಂದನೇ ನಂಬರ್ದಲ್ಲಿ ಪಟ್ಟಾಯ್ದ ಕರೆಕ್ಟುಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಎರಡನೇ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟುಲ್ಲೇ ಹಲೋ ಓ ಸಾಸ್ತಾನ ಪಾಂಡೇಶ್ವರದಾಗಲ್ನ ಪಾಲ್ದ ಒಂಜಿ ಮೊಬೈಲ್ ದಕ್ಕದ್ ಬೋತುಂಡು ಏರ್ಲ ಒಂಜಿ ತಿಕ್ಕಂಡ ಅಣ್ಣ ಏರ್ಲೆನ ಪಾಲ್ದಾಗಲ್ನ ಒಂಜಿ ನಂಬರ್ಲು ಮತ್ತ ಮಸ್ತ್ ಇಪ್ಪು ಆಯ್ತು ಒಂಜಿ ತಿಕ್ಕಂಡ ಏರ್ಲ ಒಂಜಿ ಕೊಣತ್ತು ಕೊರ್ಲೇಡಿ ಸಾಸ್ತಾನ ಪಾಂಡೇಶ್ವರದಾಗಲ್ ಒಂಜಿ ಮೊಬೈಲ್ ತಿಕ್ಕಿನಾಗಲ್ ಕೊಣತ್ತು ಕೊರ್ಲೇನ್ ಐಟ್ ದಾಲಜಿ ನಮಕ್ ದಾಲ ಮಲ್ಪಲ್ಲ ಅಬ್ಜಾವೆನ್ ಹಲೋ ಓ ಸಂದರ್ಭನಾ ಸಂದರ್ಭ ಸಂದರ್ಭ ಹಲೋ ಬನ್ನಂಗ ಕಾಯ್ದಿರ್ತಾತ ಮೂಡು ಅದೇ ಐಕ್ಯ ಬರ್ಮುಂಡು ಒಂಜಿ ಸಾಲ್ದ ಇರ್ಲು ಕರೆಕ್ಟ್ ಇಪ್ಪನಪ್ಪಗ ಬೆತ್ತಡಿದ ಸಾಲ್ದಾಗಲೇನು ಇರ್ಲೇನು ಕೊಣತ್ತು ನೀರು ಉತ್ತಾ ಇರಂದಾಂಡ ಈ ಸಂದರ್ಭ ಉಲ್ಪುಲ ಆ ಪೊರ್ತುಗ ಅದು ಪೋಪುಂಡು ಹೌದಾ
ಸುದೀಪ್ ಓ ಒಂತ ಜನ ಬರ್ರ ಸುರಾಯರಿ ಕೂಡ ಕಮ್ಲಾಗ ಅದಾ ಕೊಡೆ ರಾತ್ರಿ ಬಾರಿ ಮಲ್ಲ ಸಭೆ ಅದಾ ಒಂದು ಕೆಲವರಿನ ಲೆಕ್ಕಾಚಾರ ಶುರು ಮಲ್ತೇರು ಒಂದು ಕಂಬಳ ಏತ್ ಪೋರ್ತಾ ಉದಾಹರಣೆ ಕತೆ ಅಂದು ಅದಾ ಅಂತ ಒಂಜಿ ಗಡಿಗೆ ಪೋದು ಬರ್ಕಂದು ಕೂಡ ಬರ ಶುರು ಮಲ್ತೇರು. ಬಾರಿ ಹಿರಿಯ ಒಂಜಿ ಛಾಯಾಚಿತ್ರಗಾರರು ಹಾ ಈ ದೊಂಬುದ ಪೆಟ್ಟುಗಲ ಮಂಡೆ ಗೊಂಜಿ ದಾಲ ಕವರ್ ದಾಂತೆ ಹಾ ಒಂಜಿ ಚಿತ್ರೀಕರಣದ ಆರ್ನ ಈ ಪ್ರಾಯಡ್ ಒಂಜಿ ಹುಮ್ಮಸ್ಸು ಉಂಡತ್ತೆ ಹಾ ಒಂಜಿ ಕಲೆ ಐಕ್ ಪ್ರಾಯ ಅಂದಿಜ್ಜಿ ಈ ಪುರ್ತುಗಲ ಈ ಸುಡು ಬಿಸಿಲಿನಲ್ಲಿ ನಿಂತು ಕೂಡ ಛಾಯಾಚಿತ್ರಗಾರಿಕೆಯನ್ನು ಮಾಡ್ತಾ ಇದ್ದಾರೆ. ಕಟ್ಪಾಡಿ ಕಂಬಳ ಛಾಯಾಚಿತ್ರಗಾರರ ಒಂದು ಮೈದಾನ ಅಂತ ಹೇಳ್ಬೋದು. ಆ ಸಂಜೆ ಹೊತ್ತಿಗೆ ಸೂರ್ಯಾಸ್ತಮಾನದ ಹೊತ್ತಿಗೆ ಆ ಕನಹಲೆಗ ನೀರು ನಿಶಾನಿಗೆ ಚಿಮ್ಮುವುದನ್ನು ಅನೇಕ ಮಂದಿ ಛಾಯಾಗ್ರಾಹಕರು ಬಹುಶಃ ಕಟ್ಪಾಡಿ ಕಂಬಳದಲ್ಲಿ ಸೆರೆ ಹಿಡಿದಿದ್ದಾರೆ. ಬೇರೆ ಕಂಬಳಗಳಲ್ಲಿ ಈ ರೀತಿಯ ಒಂದು ಸನ್ನಿವೇಶ ಉಂಟಾಗುವುದು ಕಮ್ಮಿ. ಇಲ್ಲಿ ಸೂರ್ಯಾಸ್ತಮಾನದೊಂದಿಗೆ ಆ ಕನಹಲಗೆಯ ನೀರು ಚಿಮ್ಮುವ ಒಂದು ಚಿತ್ರೀಕರಣ ದಾಖಲೀಕರಣ ಬಹಳ ಚೆನ್ನಾಗಿ ಮೂಡಿ ಬರುತ್ತದೆ. ಆಂಡೆ ಪೂರ ಕಾರ್ಯಕ್ರಮ ಸುದೀಪರೆ ಆ ಸಂದರ್ಭ ಬಿಡ್ರೆ ಬೆಲೆ ಹಾ ಬೆಲೆ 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 ತುಂಬಲೆ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡನ್ ಒಂಜಿ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟುಲ್ಲ ನಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲ್ಲ ಮಲ್ಲ 2 ನಂಬರ್ದಲ್ಲೂ ಮೂಡಾಯ್ದ ಕರೆಕ್ಟುಲ್ಲ. ಅಣ್ಣ ಬಲೆ ಬಲೆ ಬೆಲೆ ಬೆಲೆ ಪಡ್ಡಾಯ್ದ ಕರೆಕ್ಟ್ ಇಲ್ಲ ಬೆಲೆ ಅಣ್ಣ ರಡ್ಡ ಪಾದಗಳ ದುಂಬಿರ ಮಲ್ಪರಜಿ ಇರು ಬಿಡ್ರಿ ಬೆಲೆ ಹಾ ಒಂಚೂರು ಪೊರ್ತಾಣು ಬೆಲೆ ಒಂಚೂರು ಸಾಕಾರಗೋರು ರಡ್ ಪಾಲ್ದಕ್ಕೆಲ್ಲ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ ಮೂಡಾಯ್ದ ಕರೆಕ್ಟ್ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡನ್ ನೆರಳು ಪಡ್ಡಾಯ್ದ ಕರೆಕ್ಟ್. ಉಂತಲೆ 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 ಏರು ನಡಪ ಹೊಡ್ಚೇರು ಉಂತ ಸರಿ ಮಲ್ಪಲೆ ಏರು ಒಂಜಿ ಉತ್ತಾದ ಸರಿ ಮಲ್ಪಲೆ ಏರು ನಡಪ ಹೊಡ್ಚೇರು ಉತ್ತಲೆ
ನನ್ನ ಬಿರಮಣ ಪರಜಿ ರೆಡ್ಡ ಬಾಲಕ ನನ್ನ ಬಿರಮಣ ಪರಜಿ ಅದು ಪೊರ್ತಾನೆ ಒಂದು ಗಂತ್ರೆ ಉಂತಲೆತ್ತೆ ಗಂತ್ರು ದುಂಬು ಬರವನ್ಪಡ ಗಂತ್ರೆ ಉಂತಲೆ ರೆಡ್ಡ ಬಾಲಕಲ್ಲ ಆ ಫ್ಲಾಗ್ ದಾರಿ ಈ ದೊಂಬುಗೆ ಏತಂದು ಈ ಕಾರ ಬರ್ಬೋದು ಕೆಲವು ಸತಿ ಬರ್ತೀರ ದುಂಬು ಬತ್ತೇರ್ ಪ್ರಯತ್ನ ಬಲ್ದೇರ್ ಮೂಡಾಯ್ತ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯದಾಗಲು ಪಡ್ಡಾಯ್ತ ಕರೆಕ್ಟ್ ಏರ್ಮಾಳ್ದಾಗಲು ಸರಿ ಮಲ್ಪಳೆ ಆಪೋಜಿಟ್ ಸರಿ ಮಲ್ಪಳೆ ದುಂಬು ಬೇರೆ ಮಲ್ಪಳೆ ಸರಿ ಮಲ್ಪಳೆ ಅಡಿಗೆ ಏರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಒಂಜಿ ನಂಬರ್ದಲ್ಲಿ ಪಟ್ಟಾಯ್ತ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ನ ರೆಡ್ ನಂಬರ್ದಲ್ಲಿ ಮೂಡಾಯ್ತ ಕರೆಕ್ಟ್ ಪಟ್ಟಾಯ್ತ ಕರೆಕ್ಟ್ ಪಟ್ಟಾಯ್ತ ಕರೆಕ್ಟ್ ಬತ್ತನ ಏರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಒಂಜಿ ನಂಬರ್ದಲ್ಲೂ 12:57 12:90
ನನ್ನ ಬಲೆ ಅಡಬಲ ಅದಕ್ಕೆ ಬಲೆ ಹಂಗರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ್ಣ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಪಡ್ಡಾಯದ ಕರೆಕ್ಟ್ ಕೋಟ ಕಾಸರಗೊಂದು ಗೋಪಾಲ್ ಮಡಿವಾಳರನ್ನೆಲ್ಲೂ ಮೂಡಾಯ್ದ ಕರೆಕ್ಟ್ ಅಡ್ಡಪಾಲದ ವಿಭಾಗ ರಡ್ಡು ಸಾಲ ಅಂದ ಬಂತ ಸೂದಿ ಪೇರಿತ ದಾನೆ ಕತೆ ರಡ್ಡು ಸಾಲಗಳು ಬರೋಡಿ ಅಂದ್ ನೆತೆ ಬೇರೆ ಬೆಳವಾಯಿ ಮುರ್ಕೊತ್ಪಲ್ಕೆ ಹಂಗರ್ಜಾಲು ಬಿ ಎಕಡೆ ಗಿಡ್ಪನಕಲ್ನ ಸಮಸ್ಯೆ ಉಂಡು ಒಂದು ಅಡ್ಜಸ್ಟ್ಮೆಂಟ್ ಕೇಂದಿತ್ತೇರೆ ಅಪ್ಪ ಆ ಪೊರ್ತು ಬತ್ತಿಜೇರು ಅಡ್ಡಪಾಲದ ರಡ್ಡು ಸಾಲ ಬೇರೆ ಕಾಣ ಬಲದ ಮಲ್ಲ ಬಕ್ಕ ಒರಿದ ರಡ್ಡು ಸಾಲೆ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ಚೊಕ್ಕಾಡಿ ಕಡ್ಪಾಡಿದಾಗಲ್ಲ ನಂದಳಿಕೆದಾಗಲ್ಲ ಕೊಳಚೂರು ಕೊಂಡೊಡ್ದಾಗಲ್ಲ ಅಡಪಲೈದ ವಿಭಾಗದ ಸುರುತ ಹರ್ತಿದ ಸಾಲಿಗೆ ಕರೆಕ್ಟ್ ತಯಾರ ಅಂಗರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಾನ್ ಶೆಟ್ಟನ ಒಂಜಿನ ಬರ್ದಿರ್ಲು ಪಡ್ಡಾಯ್ದ ಕರೆಕ್ಟ್ ಕೋಟ ಕಾಸನಗೊಂದು ಗೋಪಾಲ್ ಮಡಿವಾಳರನ್ನೆಲ್ಲ ಮೂಡಾಯಿದ ಕರೆಕ್ಟ್ ತಯಾರ ಒಂದಲ್ಲ ಹಲೋ ಓ ನೆತೆ ಬೇರೆ ಅಡ್ಡಬಲ ಅದಕ್ಕೆ ಗಿಡ ಅವರಾಬಜಿ ಓ ಸಾಲಿತ್ತು ಆ ಒಂದು ಅಡ್ಜಸ್ಟ್ಮೆಂಟ್ ವಿಷಯ ಇಡೇ ನಮ್ಮ ಪನ್ಯ ಅಂದು ಎಕಡಾಗಲಿ ಅಡ್ಜಸ್ಟ್ಮೆಂಟ್ ನಾಗ ಆವು ಬಲೆ ಅಂತ ಬಂತ ಐತೆ ಬೆರಿತ ಸಾಲಿ ಪುನಃ ಬಲ್ಲದ ಮಲ್ಲರ್ಲಿಗೆ ನನ್ನ ಬೈಂದೂರು ಹರೀಶ್ ತರಕ್ ಬರೋಡು ಹಲೋ ಓ ನೆತ್ತೆ ಬೆರಿತ ಸಾಲಿಗೆ ಮಿಜಾರ್ದಾಗೆಲ್ಲ ಚೊಕ್ಕಾಡಿದಾಗೆಲ್ಲ ಬರೋಡು ಅಂದ್ ಅಣ್ಣ ಮಿಜಾರ್ದಾಗ್ಲು ನೆತ್ತೆ ಬೆರಿತ ನಿಂಗೆ ಸಾಲಿಗೆ ನಿಂಗೆ ಬರೋಡು ಬಲೆ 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 ನಡಬಾರ್ದು ಬಿಡ್ರನೆ ಹಂಗರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ್ಣ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಕೋಟ ಕಾಸನಗೊಂದು ಗೋಪಾಲ್ ಮಡಿವಾಳರನ್ನೆಲ್ಲೂ ಮೂಡಾಯ್ದ ಕರೆಕ್ಟ್ ನೆತ್ತ ಬೆರಿತ ಸಾಲ್ಗೆ ಮಿಜಾರ್ ಪ್ರಸಾದ್ ನಿಲಯದ ಒಂಜಿನ ನಂಬರ್ದಲ್ಲಿ ಚೊಕ್ಕಾಡಿ ಕಟ್ಪಾಡಿದಾಗಲ್ಲ ತಾರದ್ ಬರಡು ನನ್ನ ನಂದಳಿಕೆದಾಗೆಲ್ಲ ಕೊಳಚೂರ್ದಾಗೆಲ್ಲ ತಾರಿತ್ತಾರ ನನ್ನ ಬಳಿ ವಿಜಯದಾರ ಓ ನಿತ್ತೆ ಬೆರಿಕಿತ್ತೆ ಏರು ಸಾಲಿತ್ತು ಮುಗುಲಿಗೆ ತಡಾಪುನಿಗೆ ಏರೆಲ್ಲತ್ತನು ನಮ್ಮ ಕ್ರಮ ಅಂದಾನೆ ಮಿಜಾರ್ದಾಗ್ಲೇ ಅಗಲಿಲ್ಲ ಪುಡು ಮಿಜಾರ್ದಾರಿ ಇತ್ತೆ ಗಿಡ್ತೊಂದು ಪೋಯ್ನಿ ನೆಡ್ದುಂಬ ಅಂಕರ್ ಜಾಲದಾಗಲು ಬರ್ಪೇರು ನನ್ನ ಪೂರ ಸಮಸ್ಯೆ ಪರಿಹಾರ ಆಪೇದಂడి ಅಂದು ಅಗಲೆ ಪಂಡದು ಬತ್ತಿಜೇರು ಇತ್ತೆ ನನ್ನ ನೆತ್ತೆ ಬೆರಿಕೆ ಕರಕಲಿ ಆಮುಂಡು ಅಂದು ದಾದ ಮಲ್ಪು ನಮ್ಮ ಅಗಲ್ಲ ಚೂರ ಅರ್ಥ ಮಾಡ್ತಾವ ನೋಡತ್ತ ನಮ್ಮ ನನ್ನ ವಾರೀತಿ ಅಡ್ಜಸ್ಟ್ಮೆಂಟ್ ಮಲ್ಪುನು ಅವಲೊಂಜಿ ಬಲ್ಲದೆ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟ ಒಂಜಿನ ಮರದಲ್ಲಿ ಪಟ್ಟ ಇದೆ ಕರೆಕ್ಟ್ ಕೋಟ ಕಾಸನ ಗೋಪಾಲ್ ಮಡಿವಾಳನೆಲ್ಲ ಮೂಡ ಇದೆ ಕರೆಕ್ಟ್
ಕರೆತ್ತ ಪಡ್ಡಾಯದ ಕರೆಕ್ಟ್ ಬತ್ತನ ಹಂಕಾರ್ಜಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲೂ 13:42 13:63. ಮಾತ ಇರ್ಲಿನ ಗಿಡ್ಪುನಾಗಲ್ನ ಸಮಸ್ಯೆ ಅರ್ಥ ಮಲ್ತುಂದು ಅಗ್ಲೆ ಬೋಡಾಯ್ಲೇಕ ಅಗ್ಲ ಪಲ್ನೇಕ ಬೇತೆ ಬೇತೆ ಬದಲಾವಣೆ ನಮ್ಮ ಮಲ್ದ ಒಂಜಿ ಕಮಲ ಸುರಾಯಿನ ಪೊರ್ತುಡು ಅಡ್ಜಸ್ಟ್ಮೆಂಟ್ ಅಂಡ ಸರಿ ಬೇತೆ ಬೇತೆ ಐಕ್ ಬೋಡಾಯಿನಿ ಆತ ವ್ಯವಸ್ಥೆಯಲ್ಲಿ ಇಪ್ಪುವ ಅವಕಾಶದಲ್ಲಿ ಇಪ್ಪುವ ಸೆಮಿಫೈನಲ್ ಹಂತಕ್ಕೆ ಪ್ರವೇಶ ಮಲ್ಪನ ಈ ಪೊರ್ತುಕು ಬದಲಾವಣೆ ಇವಾ ವಿಭಾಗಡೊಂದು ಮಲ್ಪುನಮ್ಮ ನನ್ನ ಒರಿದಿನ 5 ವಿಭಾಗ ಮಾತ್ರ ಅಡ್ಡಬಲದ ವಿಭಾಗದ ಆದ್ಯತೆ ಇರಲು ಮಾತ್ರ ಇಪ್ಪುನು ಬೊಕ್ಕವರಿನ 4 ವಿಭಾಗ ಮಾತ್ರ ಐಟಿ ಗಿಡ್ಪುನಗಲ್ನ ಸಮಸ್ಯೆ ಎಂಗ್ಲೇಗ ಅರ್ಥ ಆಪಣಂದು ಎಲ್ಲನ ಯಜಮಾನಗಲ್ನ ಸಮಸ್ಯೆ ಎಂಗ್ಲು ಆ ರೀತಿ ಅಡ್ಜಸ್ಟ್ಮೆಂಟ್ ಮಲ್ತು ಕೊರಡುಂದಿಲ್ಲ ಪನೋಡತ್ತ ಅಣ್ಣ ಬಲದ ಮಲ್ಲ ವಿಭಾಗದ ಸ್ಪರ್ಧೆಗೆ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ಚೊಕ್ಕಾಟ ಕಟ್ಪಾಡದಾಗಲ್ಲ ನಂದಳಿಕೆದಾಗಲ್ಲ ಕೊಳಚಿಡ್ಕೊಂಡು ಹೊಡ್ದಾಗಲ್ಲ ಬರೋಡನ್ನ ಅಣ್ಣ ಅಡ್ಡಬಲ ಇದಾಗಲಿ ಬಲಿ ಬೆಳುವಾಯಿ ಮುರ್ಕೊತ್ ಪಲ್ಕದ ಹಂಕರ್ ಜಾಲ ಆಗಲ್ಲ ಬಲಿ ಕರೆತಲ್ಲ ಬಲಿ ಅಣ್ಣ ಅಡ್ಡಬಲ ಇದಾಗಲಿ ಬಲಿ ಕರೆತಲ್ಲ ಬಲಿ ಬೆಳುವಾಯಿ ಮುರ್ಕೊತ್ ಪಲ್ಕದ ಹಂಕರ್ ಜಾಲ ಅತಿ ಬೇರೆ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ಚೊಕ್ಕಾಟಿ ಕಟ್ಪಾಡಿದಾಗ್ಲಿ ಅತಿ ಬೇರೆ ನಂದಲಿಕೆದಾಗಲ್ಲ ಕೊಳಚೂರ್ಕೊಂಡು ಹೊಡೆದಾಗ್ಲಿ ಅಣ್ಣ ಅಡ್ಡಪಲ ಇದ್ದಾರೆ ಇದಾರೆ ಓ ಇದು ಬಲದ ಮಲ್ಲ ರಡ್ಡ ಸಾಲ ಬೇರೆ ನಾವದು ಎಲ್ಲಿ ಸಾಲತ್ತೆ ಅಂದ್ ಅತಿ ಬೇರೆ ಸಮ ಸಮ ಬರ್ತನ ನಾವೆರ್ದು ಎಲ್ಲಿಯ ರಡ್ಡು ಸಾಲದ ಬೆರಿಕ್ ಸಮ ಸಮ ಬತ್ನಗಲ್ ಬರಡು ಐನ ಬೆರಿಕ್ ನಾವೆರ್ದು ಎಲ್ಲ ಕೂಡ ರಡ್ಡು ಸಾಲು ಸರಿ ಅಡ್ಡಬಲ ಇದಾಗಲ್ ಬರಡಣ್ಣ ಪನ್ಪುನ ಏತು ಸಮಂಜಸ ಅಂದ್ ಗೊತ್ತು ಸುದೀಪರೆ ಅಂಡಲ ಅಡ್ಡಪಲ್ಲದ ಇರ್ಲೇನೆ ಯಜಮಾನಾಗ ಒರಿಗಿ ಇಟ್ಪುನಾರ ಅಂಡಲ ಅರ್ಧಲ ಬಲ್ತೊಂದು ಬರ್ಬನ ಪ್ರಮಾಯ ಇಪ್ಪುಜಿ ಒಂಜಿ ಮನ್ಲಾಸ ಮಲ್ಲ ಮಲ್ತಂಡ ಬರೋಲಿ ಬಲೆ ಬಲೆ ಅಣ್ಣ ಅಡ್ಡಬಲ ಕರೆತಲ್ಲ ಬಲೆ ಬೆಳವಾಗಿ ಮುರ್ಕೊತ್ ಪಲ್ಕೆ ಹಂಗಾರ ಜಾಲಾಗ್ಲಿ ಅಣ್ಣ ತಡ ಮಲ್ ಪಡ್ಚಿ ದಯದಿ ಒಂಚೂರು ಸಾಕಾರ ಕೊಡ್ಲೆ ಬಲೆ ಕರ್ನಾಟಕದಾದ್ಯಂತ ಮದುವೆ ಸೀರೆಗಳ ಹೆಸರಾಂತ ಮಳಿಗೆ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉದ್ಯಾವರ. Ready? Okay, sir. Action! पेश है TVS Jupiter 125. Sorry, sir. नया TVS Jupiter 125. Sorry, one more. पेश है नया TVS Jupiter 125. इसमें भाई साहब फ्रेम में बाहर जाएं. Thank you. Yeah. इसमें है सबसे ज्यादा स्टोरेज यानी 2 हेलमेट्स रखने की जगह, बड़ी सीट ताकि आप आराम से सबसे बड़ी सर, फ्रंट फ्यूल फिल. यानी पीछे मुड़ने की जरूरत ही नहीं सर. एक काम कीजिए भाई साहब, आप ही बोल दीजिए. सर ज्यादा स्टाइल, ज्यादा सेफ्टी और ज्यादा स्पेस तो हुई ना ज्यादा की सवारी. रॉन्ग. ज्यादा नहीं, ज्यादा से भी ज्यादा.
TVS Jupiter 125. ज्यादा से भी ज्यादा. Introducing Kidiyu's prestigious venture, Lord's International Residential School, Udupi. Following ICSE syllabus and to be affiliated to CISEE, New Delhi. First in coastal Karnataka with air-conditioned and digital classrooms, state-of-the-art infrastructure at strategic location, supportive faculties as mentors, focused on holistic development of student. Lords, committed to excellence. Kidiyu's Lords International Residential School, a unit of Kidiyu Educational Trust, Nittur, Puttur Village, Udupi. అయితే ಬೇರೆ ನಾವರ್ದೆಲ್ಲ ಸಾಲಾಗ್ಲಿ ಅಣ್ಣ ದಯವಿಟ್ಟು ಮಾತು ವಿಭಾಗದಲ್ಲಿ ನಿಜಮಾನಾಗ್ಲ ಚೂರು ಸಹಕಾರ ಕೊರ್ಲೆ. ವಿದ್ಯಾಧರ್ರೆ ಓ ಒಂದು ಏತು ಬರ್ತೊಂದು ಖಾಲಿ ಸುದೀಪರೆ ಓ ಕಮಲದ ವ್ಯವಸ್ಥಾಪಕರನ್ನ ಒಂಜಿ ಪ್ರತಿನಿಧಿ ಕುಲಾದ ಒಂಜಿ ಈ ಕಮಲದ ಸುಧಾರಿಕೆಗೆ ಬಂದು ಬರ್ತದಿಂದಾಗಲ್ ನಮ್ಮ ಅಂದು ಐನ್ಯಾತು ಸುಧಾರಿಕೆ ಮಲ್ಪರ್ ನಮ್ಮ ಪ್ರಯತ್ನ ಬರ್ಪುವ ಅಂದು ಅಂಡ್ ಕಡೇಕಾದ ನಿರ್ಧಾರ ಗೆತ್ತೊನ್ನಗಲು ಕಮಲದ ವ್ಯವಸ್ಥಾಪಕರನಗಲಿ ಅಂದು ಅರೆಗೆ ಬೆಂಬಲಿತಾದ ಬೆಂಗಾವಲಾದ ನಮ್ಮದು ಎಂಚಿನ ಮಾತು ಆಬಣ ಆತ ಮಲ್ಪೊಲಿ ಆತ ತಂದೆ ಅದೇ ಕಡೇತ ತೀರ್ಮಾನ ವ್ಯವಸ್ಥಾಪಕರನಗಲಿ ಬುಡ್ನ್ಯ ಅಂದು ಬದಲಾವಣೆಯಲ್ಲಿ ನಮ್ಮ ಮಲ್ತು ಕೊರ್ತ ಅಂದು ಅಗಲಿ ಕೇನ್ಲೇಕ ಮಲ್ತು ಕೊರ್ತ ಆಂಡಲ ಸಾಲ್ಗ ಸಮಯ ಸಾಲ್ದ ಪೊರ್ತಗಾಗ್ಲಿ ಬತ್ತಜೇರಂದ ನಮ್ಮ ಹೊಣೆನಾ ಅಡ್ಡಪಲ ಇದ್ದಾಗಲಿ ಬತ್ತಜೇರಂದ ನಾನು ಬಲ್ಲದ ಮಲ್ಲೆಲ್ಲ ಅಕಲಾಂಡಲ ಬರಡತ್ತಾ ಅಣ್ಣ ಅಡ್ಡಬಲ ಇದಾಗ್ಲಿ ದದಿ ಇದೊಂದು ಸಾಕಾರ ಕೊಡ್ಲಿ ಬಲೆ ಐದು ಜಾಸ್ತಿ ಪಂಡ್ರ ಅಂದು ಅಂದ ಮುರ್ಕತ್ ಬಲ್ದಕ್ಕೆ ಅದಾಗಲ್ಲ ಉಳ್ಳೇರಾ ಬಲೆ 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 ಉಲೆ ಬಲೆ ಕರೆತಲೆ ಬಲೆ ಈ ತರ ನನ್ನ ಬಲೆ ಕರೆತಲೆ ಬಲೆ ನಿಖಿಲದ ಬುದಾರ್ಲಿ ಬಲೆ ಬೆಲವಾಯಿ ಮುರ್ಕತ್ ಪಲ್ಕದಾಗಲು ಉಳ್ಳೇರು ಹಾ ಅಣ್ಣ ಅಂಕರ್ಜಾಲದಾಗಲ್ ಬರಡು ಅಣ್ಣ ಅದು ಬೇರೆ ಬಲದ ಮಲ ಸಾಲಾಗಲಿ ಮಿಜಾರದಾಗಲ್ಲ ಚೊಕ್ಕಾಡಿ ಕಟ್ಪಡೆದಾಗ್ಲಿ ಅಂದೆ ಐನ ಬೇರೆ ನಂದಲಿಕೆದಾಗಲ್ಲ ಕೊಳಚೂರ್ಕೊಂಡು ಹಿಡ್ದಾಗಲ್ಲ ಹಾ ಅಣ್ಣ ಮಿಜಾರದಾಗಲ್ಲ ಚೊಕ್ಕಾಡಿ ಕಟ್ಪಡೆದಾಗ್ಲಿ ಬಲೆ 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 ಬಲೆ
ಅಣ್ಣ ಬಲೆ ಹಂಗಾರದಲ್ಲಿ ಬಲೆ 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 ತರ ಮಾಡ್ಬಿಡ್ತಿ ಬಲೆ ಕಡಂದಲೆ ದಾಮಣಿ ತರಕ್ಕೆ ಬರೋದು ದಾದ ಮತ ಕಾರ್ಯಕ್ರಮ ಮಾಡಿ ಏರ್ ಬತ್ತೇರಿ ಕಾರ್ಯಕ್ರಮ ಬರ್ತೇರಿ ಇರುತ್ತಾಗಲು ಬರ್ತೇರಿ ಅಂದ ಬೆಳವಾಯಿ ಮುರ್ಕತ್ ಪಲ್ಕೆರಿಯಾನ ರೋಲ್ಸ್ ಅಂಡ್ ಪೈಸರ್ನಲ್ಲಿ ಮೂಡಾಯ್ದ ಕರೆಕ್ಟ್ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಅಣ್ಣ ಈ ಸಾಲಿನ ಬೇರೆ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ಚೊಕ್ಕಾಡಿ ಕಟ್ಪಾಡಿದಾಗಲ್ಲ ಇಪ್ಪೋಡಣ್ಣ ಬರೋಡೆ ಬರೋಡೆ ದಯದಿ ಇದು ಸಹಕಾರ ಕೊರ್ಲೆ ಪಡ್ಡಾಯ್ದ ಕರೆ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಹಾ ಮೂಡಾಯ್ದ ಕರೆ ಬೆಳವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ ರೋಲ್ಸ್ ಅಂಡ್ ಪೈಸರ್ ನಟ ಬಲಾಯ್ದಿರ್ಲಿ ಬಿಳುವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ ರೋಲ್ಸನ್ ಪಾಯ್ಸರ್ನೆಲ್ಲ ಮೂಡಾಯ್ದ ಕರೆಕ್ಟೋಲ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ನ ರನ್ನ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟೋಲ ಅಣ್ಣ ಬಲೆ ರಡ್ಡ ಬದಲು ಕಂತ ಬಲಿ ಅಣ್ಣ ಚೊಕ್ಕಾಡಿ ಕಟ್ಪಾಡಿದಾಗಲ್ಲ ಮಿಜಾರ್ದಾಗಲ್ಲ ಬಲೆ ಕರೆತಲ್ಲ ಬಲೆ ಹಾ അതിനെ പേരേക്ക് കുളച്ചൂർ കൊണ്ടുകൊടുത്തകല്ല നന്നാളിക്കതകല്ല ಅಣ್ಣ ನಂದಲಿಕೆದಾಗೆಲ್ಲ ಕೊಳಚೂರು ಕೊಂಡೋಡ್ದಾಗಲ್ಲ ಈ ತರ ನನ್ನ ಬಲೆ ಅಣ್ಣ ನಂದಲಿಕೆದಾಗೆಲ್ಲ ಕೊಳಚೂರು ಕೊಂಡೋಡ್ದಾಗಲ್ಲ ನೀವು ತಾರಿತ್ತಾರೆ ನನ್ನ ಬಲೆ ಅಣ್ಣ ಕೂಟೋಡು ಊರಿದ್ರೆ ಮಾತ್ರ ಯಜಮಾನನಾಗ್ಲಿ ಇರಲಿ ಭತ್ತನಾಗ್ಲಿ ಇರಲಿ ಗಿಡವನಾಗ್ಲಿ ಮಾತ್ರ ಪುರ್ಲದ ಸಾಕಾರ ಬೋಡು ಸಾಲದ ಹೊರತುಗೂ ತಡಮಲ ಕರೆಕ್ ಬಂದಾಗ ತಡಮಲ ಬರವಲ್ಲಿ ವಿಶೇಷವಾಯಿನ ವಿಜ್ಞಾಪನೆ ಅದೇ ಒಂಜಿ ಕಂಬಳನ್ನು ಪೊರ್ಲುಡು ಮುಗಿಪನಲ್ಪ ನಿಗಲ ಸಹಕಾರ ಇತ್ತಂಡ ಮುರನದೊಂಜಿ ರಡ್ಡು ಕಂಬಳಡಿ ಏತ್ ಪೊರ್ಲುದ ಸಹಕಾರ ಕೊರ್ತೇರು ಅದೇ ಇನ್ನಿಲ್ಲ ಕಂಬಳ ಅಂಚೆನೆತ್ತ ಗೊತ್ತು ಮೊಗಲೆತ್ತೆ ಮುರಾಣಿ ದೇವರಿನ ಕಂಬಳ ಬುಡ್ಬನಾಗಲ್ಲ ಮೊಗಲೆ ಎಲ್ಲ ಯಜಮಾನನಾಗಲ್ಲ ಮೊಗಲೆ ಲೆತ್ತನ ಪಗ ಬೌದ್ದೇರು ಅಪ್ಪ ನಿನ್ನಿದೆ ಹಠ ರಡ್ಡು ಕಂಬಳ ಬೇಗ ಮುಗ್ಗಿನ ಆಯಿಜವಲ್ಲ ದಾದನ ಅವು ಸುರುತ ಆತೊಂಜಿ 10 ಕಂಬಳ ಮನದಾನಿ ಬಯ್ಯ ಪೋದ ಅಭ್ಯಾಸ ಆತನತ್ತೆ ಸುದ್ದಿಪ್ಪೇರೆ ಅದೇ ಇತರ ಬೇಗ ಬೈನೆ ಕೋಲ ಇಲ್ಲಡ್ ನೆರಿಯರ ದಾದಾಗತ್ತೆ ಅಂದು ಗೊತ್ತಾಬುಜಿ ಇದು ಕಂಬಳ ಮುಗ್ಗಿನ ನಗ್ಲಿಗೆಲ್ಲ ಖುಷಿ ಖುಷಿ ಉಂಡು ಅಂಡ್ ಈ ಕರೆಕ್ ಬಂದಾಗ ಆಗ ಅರ್ಗಂಟ ಅಂತ ಗೊತ್ತಾಗ್ಜತಿ ಭಾರಿ ಖುಷಿ ಏರೇ ಗೊತ್ತುಂಡೆ ಪ್ರೇಕ್ಷಕ ವರ್ಗದಾಗಲೆ ಭಾರಿ ಪೊರ್ಲುಡು ಕಂಬಳ ಸುರ ಅದು ಕಡೆ ಮುಟ್ಟ ತುಯ್ಯ ಭಾರಿ ಪೊರ್ಲಾಂಡ್ ಹೆಚ್ಚಿ ತಡಮಲ್ದ ಜೇರೆ ಬೇಗ ಬೇಗ ಎಲ್ಲೇನು ಬಿಡ್ತೇರು ಭಾರಿ ಪೊರ್ಲಾಂಡ್ ಕಂಬಳ ಅಂದ ಅಗಲ್ ಬಂದ್ಪೇರು ನಿತ್ತ ಬೇರಿದ ಸಾಲಿಗೆ ಚೊಕ್ಕಾಡಿದಾಗಲ್ಲ ಮಿಜಾರ್ದಾಗಲ್ಲ ಬರೋಡು ವರ ಫಲ ಇಡುತ್ತು ಬರ್ತಾರ ಸಂದರ್ಭದಲ್ಲಿ ಹಾ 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 ಬಿಳುವಾಯಿ ಮುರುಕತ್ ಪಲ್ಕೆ ತಗಲು ಮೂಡಾಯ್ದ ಕಟ್ಟ ಹಂಕರ್ ಜಾಲ ತಗಲು ಪಡ್ಡಾಯ್ದ ಕರೆಕ್ಟ್ ಬಲದ ಮಲ್ಲೆಲ್ಲ ಯಜಮಾನಗಲಿಗೆ ಎಡ್ತಾಡೆ ಬರ್ತಾರ ಸುದೀಪರೆ
ಚೊಕ್ಕಡಿದಾರು ಲೇರು ಮೂಲು ಬತ್ತ ಬತ್ತವನೊಂದು ಲೇರು ಎರ್ಲು ಬೋಜ್ಜ ಅಂದ ಮಿಜಾರ್ದಾಗಲು ಬರ್ಪೆರ್ಗೈತೆ ಹಾ ಮೂಲು ಪಿದಾಡಿ ಏರ್ ತೋಜೋಡು ಚೊಕ್ಕಡಿದಾಗಲೇ ಎಕಡೆ ಬಂತೀರ ಅರ್ಧ ಗಂಟೆ ಸುರಾತನ ಸಂತ ನನ್ನ ಮೂಲು ಎರ್ಲು ಎಂಗಲ ಬತ್ತ ಇಜ್ಜಿ ಬತ್ತ ಅಲ್ಲಿ ಇತ್ತೆ ಪಿದಾಡಿ ಚೊಕ್ಕಡಿದಾಗಲೇ ಪಿದಾಡಿ ಅಣ್ಣ ನನ್ನಲ್ಲಿಗೆ ತಗಲು ತಯಾರಿತ್ತಾರೆ ನನ್ನ ಬಳಿ ಕೊಳಚೂರು ಕೊಂಡು ತಗಲು ತಯಾರು ಅಂದ ನನ್ನಲ್ಲಿಗೆ ತಗಲು ತಯಾರಿತ್ತಾರೆ ನನ್ನ ನೆತ್ತೆ ಬಿರಿದ ಸಾಲಕ್ಕೆ ಬರುದು ಅಂದ ಮಿಜಾರ್ ತಗಲು ಬರುದು ಅಂದ ಅಣ್ಣ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ ಬಿಳ್ವೈ ಮುರುಕತ್ ಪುಲ್ಕೆ ರೊಯ್ಯಾನ ರೋಲ್ಸನ್ ಪೈಸರ್ ನೆರಲು ಮುಡಾಯ್ದ ಕರೆಟುಲ್ಲ ಹಂಕರ್ಜರ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟರ್ ನೆರಲು ಪಡ್ಡಾಯ್ದ ಕರೆಟುಲ್ಲ ಬಲೆ ಬಲೆ ರೆಡ್ಡ ಬಾಲಗಳ ಬಿಡ್ರನೆ ಬೆಳವಾಯಿ ಮುರ್ಕೋತ್ ಪಲ್ಕೆರಿಯಾನ ರೋಲ್ಸನ್ ಪೈಸರ್ ನೆರಲು ಮುಡಾಯ್ದ ಕರೆಕ್ಟ್ ಹಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮನ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಹಾ ಬಲೆ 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 ರೆಡ್ಡ ಬಾಲಗಳ ಬಿಡ್ರನೆ ಅಣ್ಣ ಬಿಡ್ರನೆ ರೆಡ್ಡ ಬಾಲಗಳ ಬಿಡ್ರನೆ ಬಲೆ ಅಣ್ಣ ನೆತ್ತ ಬೆರಿದ ಸಾಲಗಣ್ಣ ಮಿಜಾರ್ದಾಗಲ್ಲ ತಡಮಲ್ ಪಡ್ಚು ಬಲೆ ಬುಡ್ರಾಣಿ ಬರಂದಿಲ್ಲ ರೀ ಹಲೋ ಓ ಬುಡ್ರಾನೇನಾ ಓ ಬುಡ್ರಾನೇನಾ ಗುಬ್ಬೇಡಿಕೆ ಏನು ಜೊತೆ ಇದ್ದಾರೆ ಬುಡ್ರಾಣಿ ಬರಂದಿಲ್ಲೇರ ಅಣ್ಣ ನಾನು ಬಿಡ್ರನೆ ಬಿಡ್ರನೆ ಬಿಡ್ರನೆ
ಪ್ರಭುಗಳೇ ಏನ್ ಕತೆ? ಸರಿ ಮಲ್ಪಲೆ ಅಡಿಗೆ ದುಂಬು ಪೇರ ಬುರ್ಚಿ ಸರಿ ಮಲ್ಪಲೆ. ಬೆಳವಾಯಿ ಮುರ್ಕತ್ ಪಲ್ಕದಗಲ್ ಮೂಡಾಯ್ದ ಕರೆಕ್ಟ್, ಹಂಗಾರ ಜಾಲದಗಲ್ ಪಟ್ಟಾಯ್ದ ಕರೆಕ್ಟ್. ಮೂಡಾಯ್ದ ಕರೆಕ್ಟ್ ಬತ್ತನ ಬೆಳವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ ರೋಲ್ಸನ್ ಫೈಸರ್ ನೆಲ್ಲು 13:42 13:60. ಅಡ್ಡಪಲ್ಲದ ವಿಭಾಗದ ಸೆಮಿಫೈನಲ್ ಪ್ರವೇಶ ಮಾಡ್ತಾನೆ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರು, ಕೋಟಗಿಳಿಯರ ಹಣ್ಣಿಕೆರೆ ವಸಂತ್ ಕುಮಾರ್ ಶೆಟ್ರು, ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ರು, ಬೆಳವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ ರೋಲ್ಸನ್ ಫೈಸರ್. ಅಡ್ಡಪಲ್ಲದ ವಿಭಾಗದ ಸೆಮಿಫೈನಲ್ ದ ಸಾಲ್ ಪಕ್ಕ ಕರಣಿ ಮಲ್ಪರ ಈ ತಾರೀಕು ಬರ್ಪಾರ. ಚೊಕ್ಕಾಡಿ ಕಟ್ಟಪಾಡದಾಗಲಿ ಬರ್ತಾರೆ, ಮಿಜಾರ್ದಾಗಲಿ ಬರೋಡು ಬರ್ತಾರ. ಬಲಿ ಬಲದ ಮಲ್ಲು ವಿಭಾಗದ ಸ್ಪರ್ಧೆಗೆ ಚೊಕ್ಕಾಡಿ ಕಟ್ಟಪಾಡದಾಗಲ ಕರೆ ತೊಲೆ ಬೈದೇರಣ್ಣ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ ಬರೋಡು ಬೈನಬೇರಿಕು ಕೊಳಚೂರು ಕೊಂಡೋಡದಾಗಲ ನಂದಲಿಕೆದಾಗಲ ತಯಾರಿ ಪಡು ಕೊಂಡೋಡದಾಗಲ ಬೈದೇರ ನಂದಲಿಕೆದಾಗಲ ಬರೋಡು ಅತ್ತೆ ಬರ್ತಾರೆ. ನಂದಲಿಕೆದಾಗಲ ಇದು ಕೊಂಡೋಡದಾಗಲ ತಯಾರು ಬಂದಿರು ಅಣ್ಣ, ಕೊಂಡೋಡದಾಗಲ ನಂದಲಿಕೆದಾಗಲ ಬರೋಡು. ಅಣ್ಣ ಪಿಂಕಿ ಅರೇಂಜರ್ಸ್ ഒരു ಬಲೆಣ್ಣ, ಪಿಂಕಿ ಅರೇಂಜರ್ಸ್ ಒಂದು ಇಲೆಕ್ಟ್ರಿಷಿಯನ್. ಬಲೆ ಬಲೆ ಗಂಟು ಬಲೆ ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್. ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ ನಿಲ್ಲು ಪಡ್ಡಾಯ್ದ ಕರೆಕ್ಟ್. ಪಡ್ಡಾಯ್ದ ಕರೆ ಚೊಕ್ಕಾಡಿ ಕಟ್ಪಾಡಿ ದಗಲಿಗೆ ಮೂಡಾಯ್ದ ಕರೆ ಮಿಜಾರ ಪ್ರಸಾದ್ ನಿಲಯದ 1ನೇ ನಂಬರ್ದಲ್ಲಿ. ಬಲದ ಮಲ್ಲು ವಿಭಾಗದ ಉಡಂಜಿ ಸೆಮಿಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆಗೆ ಪಡ್ಡಾಯ್ದ ಕರೆಟುಲ್ಲೇರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಬಲದ ಮಲ್ಲೆಲು ಮೂಡಾಯ್ದ ಕರೆಟುಲ್ಲೇರೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲದ ಮಲ್ಲ 1ನೇ ನಂಬರ್ದಲ್ಲಿ. ಮೂಡಾಯ್ದ ಕರೆಟುಲ್ಲೇರ್ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಬಲ್ಲ ಮಲ್ಲ 1ನೇ ನಂಬರ್ದೆಲ್ಲು. ಪಡ್ಡಾಯ್ದ ಕರೆಟುಲ್ಲೇರ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ ಬಲ್ಲದ ಮಲ್ಲೇರು. ಅಡ್ಡಪಲಾಯ್ದ ವಿಭಾಗದ ಸೆಮಿಫೈನಲ್ ಪ್ರವೇಶ ಮಲ್ತಾನೆ 4 ಜನ ಇರನ ಯಜಮಾನನಾಗಲ್ಲ ಕರೆ ಬಕ್ಕ ಸಾಲ ನಿರ್ಣಯ ಮಲ್ಪಾರ ಈ ತಾರೀಕು ಬರಡು. ಹಂಕರ್ಜಾಲು, ಕೋಟಹಂಡಿಕೆರೆ, ಬೋಳಾರ,
ಬೆಳುವಾಯಿ ಮುರ್ಕತ್ ಪಲ್ಕೆ. ಬಲ್ಗೊರ್ಲಿ ಪಟಾಯದ ಕರೆತ ಬಲ್ಗೊರ್ಲಿ. ನೀವು ವೇದಿಕೆಯಲ್ಲಿರುವ ಮಹಿಳೆಯರು ಎಲ್ಲ ನಿಮಗೆ ವೇದಿಕೆಯಲ್ಲಿ ಒಳ್ಳೆ ಜಾಗ ಇದೆ, ಅಲ್ಲಿ ಹೋಗಿ ಕಮಲ ನೋಡ್ಬೋದು, ಏನು ತೊಂದರೆ ಇಲ್ಲ. ಮಂಜಟ್ಟಿಯಲ್ಲಿ ಕೋಣ ಓಡಿ ಆ ಸೈಡಿಗೆ ಬರ್ತದೆ. ಮಂಜಟ್ಟಿಯಲ್ಲಿ ನಿಲ್ಲೋದಾದ್ರೆ ನೀವು ಜಾಗ್ರತೆ ಇರಬೇಕು, ಇಲ್ಲಿದ್ರೆ ವೇದಿಕೆಯಲ್ಲಿ ಭಾರಿ ಒಳ್ಳೆ ಜಾಗ ಇದೆ, ಅಲ್ಲಿ ಹೋಗಿ ಕೂತ್ ನೋಡ್ಬೋದು. ಮಿಜರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪಡ ದೈವಿಕ ಸಂತೋಷ್ ಶೆಟ್ಟರ್ ಪದ್ದಾಯ್ದ ಕರೆಕ್ಟ್. ಅನ್ನ ಬೋಳಾರದಾಗಲ್ಲ ಹಂಕಾರ ಜಾಲದಾಗಲ್ಲ ಬರಡಿ ಅನ್ನ ಬೋಳಾರದಾಗಲ್ ಬತ್ತೇರಿ ಹಂಕಾರ ಜಾಲದಾಗಲ್ ಬರಡು. ಬಲೆ ಬಲೆ ಬಿಡ್ರನಿ ರಟಪಾದ ಬಿಡ್ರನಿ. ವಿಜಾರ ಪ್ರಸಾದ್ ನೆಲೆ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್. ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ ನೆಲೆ ಪಡ್ಡಾಯ್ದ ಕರೆಕ್ಟ್. ಸುದೀಪರೇ,
ನಮ್ಮ ಕೋಡೆ ಬತ್ನಾಗಲಿ ಇಂಚೆನೆಲ್ಲ ಅಂದು ಕೆಲವರು ಪುರ ಬಾರಿ ಪುರ್ಲ ಅದು ಫ್ರೆಶ್ ಆದ ಮೀದು ಪುರ ಅದೇ ಅಂದಪ್ಪ ಮಿಜಾರ್ ಪ್ರಸಾದ್ ನಿಲ ತಗಲ್ ಮುಡಾಯ್ತ ಕರೆಕ್ಟ್ ಕಟ್ಪಾಡಿ ಚೊಕ್ಕಾಡಿ ದಗಲು ಪಡ್ಡಾಯ್ತ ಕರೆಕ್ಟ್ ಬರ್ಪನಗಳು ಬರೋ ಬರ್ತಾರ ಫ್ರೆಶ್ ಅದು ಸಾಧಾರಣ ಬತ್ತೇರು ಬರ್ತಾರ ಪಿರಬಲಿ ತಡ ಮಲ್ಪಡು ಚೆನ್ನ ಧೈರ್ಯ ಇದು ಸಾಕಾರ ಕೊಡ್ಲಿ ಪಿರಬಲಿ ಅಣ್ಣ ಕೋಟ ಹಂಡಿಕೆರೆ ಇಲ್ಲಿ ಬನ್ನಿ ಅಣ್ಣ ಕೋಟ ಹಂಡಿಕೆರೆ ವಸಂತ್ ಮಿಜಾರ್ ಪ್ರಸಾದ್ ನಿಲದಾಗಲು ಮೂಡಾಯ್ದ ಕರೆಕ್ಟ್ ಕಡ್ಪಾಡಿ ಚೊಕ್ಕಾಡಿದಾಗಲೇ ಪಟಾಯ್ದ ಕರೆಕ್ಟ್ ಮೂಡಾಯ್ದ ಕರೆತ್ತ ಮೂಡಾಯ್ದ ಕರೆತ್ತ ಮೂಡಾಯ್ದ ಕರೆತ್ತ ಮೂಡಾಯ್ದ ಕರೆಕ್ಟ್ ಬತ್ತನ ಮಿಜಾರ್ ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ರ ಒಂಜಿನ ಮರದಲ್ಲೋ 13-11 13-17 ಒಂಜಿ ಚಪ್ಪಳೆ ತಟ್ಟ ಯಾರನ್ನ ಬಾರಿ ಶೋಕ್ ರಡ್ ಬಾಲ್ದಾಗಲ ಬಲ್ದಿಜೇರ ನಂದಳಿಕೆದಾಗಲ ಕೊಳಚಿರ್ಕೊಂಡು ಹೊಡ್ದಾಗಲತೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಕೊಳಚೂರುಕೊಂಡಟ್ಟು ಸುಕುಮಾರ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಪಟ್ಟಾಯ್ದ ಕರೆಕ್ಟ್ ಬಲ್ಲದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದಾಖಲಿದ ಸಾಲು ಈ ಸಾಲದ ಬೇರಿಕೆ ನಾವೇರದ ಎಲ್ಲಿ ವಿಭಾಗದ ಸ್ಪರ್ಧೆಗೆ ಕಡ್ಪಾಡಿ ಮೂಡಬಿಟ್ಟು ಯುವ ಬಾಂಧವರಲ್ಲ ಕಡ್ಪಾಡಿ ಅತ್ಯಂತ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ನ 2 ನಂಬರ್ದಲ್ಲ ಕಡ್ಪಾಡಿ ಕಮಲಕಟ್ಟ ಅಕ್ಷಯ ನಿಲ ಯಶವಂತ ಈಶವಂತ ಕೋಟ್ಯಾಂಡ್ರಲ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕಲ ಕೃಷ್ಣ ಪೂಜಾರುಲ್ಲ ತಯಾರಿ ಪಡನ అయిన ಬೇರಿಕೆ ಬಲ್ಲದ ಎಲ್ಲಿ ವಿಭಾಗದ ಸಮಬತ್ನಗಲಿ ನಿಟಿಪ್ಪರ್ಪಾಡಿ ಸುರೇಶ್ ಕೋಟ್ಯಾಂಡ್ರಲ್ಲ ಬೆಳುವಾಯಿ ಪೀರಿಯಡ್ ಪುತ್ತಿಗುತ್ತು ತಾನಾಜಿ ಬಿ ಶೆಟ್ರ ತಯಾರಿ ಪಡನ ಸುದಿ ಬೇರೆ ಅಡಪಲದ ವಿಭಾಗದ ಸೆಮಿಫೈನಲ್ ಕರೆಬಕ ಸಾಲ ನಿರ್ಣಯ ಮಲ್ತೇರಿ ಎಂಚ ಬೋಳರ ತ್ರಿಶಾಲ್ ಕೆ ಪೂಜಾರಿಗಳ ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ 1 ನಂಬರ್ದಲ್ಲೆಗಲ ಮುಡಾಯ್ದ ಕರೆ ಹಂಕರ್ಜಾಲ್ ಹೇಗೆ ಪಡ್ಡಾಯ್ದ ಕರೆ ಬೋಳಾರಗೆ ಬೆಳವಾಯಿ ಮುರ್ಕತ್ಪಲ್ಕೆ ರಿಯಾನ ರೋಲ್ಸನ್ ಪಾಯ್ಸರಿಗಳ ಕೋಟಗಿಳಿಯರ ಹಣ್ಣಿಗೆರೆ ವಸಂತ್ ಕುಮಾರ್ ಶೆಟ್ಟರಿಗಳ ಮೂಡಾಯ್ದ ಕರೆ ಬೆಳವಾಯಿಗೆ ಪಡ್ಡಾಯ್ದ ಕರೆ ಕೋಟಗಿಳಿಯಾರ್ಗೆ ನಾವೇನಿಲ್ಲ ಸಾಲಾಗಲ್ಲ ಬಲೆ ಕರೆತಲ್ಲ ಬಲೆ ಕಡಪಾಡಿ ಮೂಡ ಬಿಟ್ಟದಾಗಿಲ್ಲ ಕಡಪಾಡಿ ಹಚ್ಚಾಡದಾಗಿಲ್ಲ ಕರೆಡ್ತಾರ ಒಂದುಳ್ಳೇರೆ ಸೆಮಿಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆಗೆ ಮೂಡಾಯ್ದ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ ಬಲ್ಲದ ಮಲ್ಲ 2 ನಂಬರ್ದಲ್ಲೂ ಪಟಾಯ್ದ ಕರೆಕ್ಟ್ ಕೊಳಚೂರ್ಕೊಂಡು ಸುಕುಮಾರ್ ಶೆಟ್ಟನ ಬಲ್ಲದ ಮಲ್ಲ 1 ನಂಬರ್ದಲ್ಲೂ
ಸುದೀಪರೇ ಓ ಒಂಜಿ ಮೊಬೈಲ್ ತಕ್ಕದು ಪೊತ್ನಾಗಲ್ ಬಂತೀರಿ ಅಗಲ್ ನಂದ್ಕಂಡು ಅಗಲ್ ನತ್ತೊಂದು ಪಂಡೇರು ಹಾ ಒಂಜಿ ಮೊಬೈಲ್ ತಿಕ್ಕದುಂಡು ಇಂದ ಎಲ್ಲ ಕಳೆ ಒಂದು ನಗಲ್ ಇತ್ತಂದ್ರೆ ಬತ್ತಕ್ಕೆ ತೊಲ್ನೆ ಈ ಪೊರ್ತಗೆ ಎಂಚ ಮೊಬೈಲ್ ದಕ್ಕದು ಹೋಗ್ನಿ ಅವು ಕೋಡೆ ದಕ್ಕದ ಪೋತು ತೋಜಡು ಕತ್ತಲೆಗೆ ತೋಜತ್ತ ಅತ್ತ ಎಂಚಿನ ಒಂಜಿ ಕಮ್ಮಲಾಡ್ ಒಂಜಿ ವಾ ಈತಿಯಲ್ಲ ಒಂಜಿ ಬಿಗಿದಿ ತಿಕ್ಕಂಡಲ್ಲ ಹಾ ಕೊಣತ್ತು ಕೊರ್ಪೇರು ಅತ್ತ ಒಲ್ಲ ಏರ್ನಲ್ಲ ಕಣ್ಣಿಗೆ ಬೂರಂದೆ ಒರಿದಿ ಪಾತೆ ಅದೆ ವಿನಃ ಅತ್ತೆ ಅತ್ತೆ ಬೋಡುಂದು ಪತ್ತೊಂದು ಬೋಪ ನಗಲು ದೈಟು 1% ಅದು ಇಪ್ಪು ಅಣ್ಣ ಪಿರ ಬಲೆ ಒಟ್ಟಿಗೆ ಬಲೆ ಬಿಡ್ರ ಬಲೆ ಬಲ್ಲದ ಬಿಚ್ಚಾದ ಮೀನಿ ಕೊರಿಯರ ಬರಂದಿಲ್ಲ ಬಿಡ್ರ ಬಲ್ ಬಿಚ್ಚದ ಕೊರ್ದಿತ್ತು ಬಿಡ್ರ ನೀ ಅಂದ ಬಲೆ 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 ತಗಲ್ ಪಡ್ಡ ಆಯ್ಡೆ ನಂದಳಿಕೆ ತಗಲ್ ಮೂಡ ಆಯ್ಡೆ ಅಡ ಈ ಸಾಲದ ಬೇರೆ ನಾರಿದ ಎಲ್ಲಿ ವಿಭಾಗದ ಬಲೆ ಬಲೆ ಬಿಡ್ರನಿ ಎರಡು ಬಾಲ್ಗಳು ಬಿಡ್ರನಿ ನಿಗಿಲುತ್ತಲೆ ಅಣ್ಣ ಬಲೆ ನಿಗಿಲುತ್ತಾನೆ ಮೂಡಾದ ಗರ್ ತಗಲುತ್ತಾನೆ ಬಲೆ ಬರೀ ಕಾಣಿಂದ ಇಂಚ ಪತಾಲೆ ಅಡ ನಾವರದಲ್ಲ ಸಾಲದಾಗಲ್ಲ ಬಲೆ ಕರೆತಲ್ಲ ಬಲೆ ಕಡಪಡೆ ಮೂಡು ಬಿಟ್ಟದಾಗಲ್ಲ ಕಡಪಡೆ ಹಚ್ಚಾಡದಾಗಲ್ಲ ನಾನು ಕರೆತಲ್ಲ ಬಲೆ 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 ಲೆತ್ತ ನಡಬಲ್ಲ ಬಲೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2 ನಂಬರ್ದಲ್ಲಿ ಬೋಡಾದ ಕರೆಕ್ಟ್ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ 1 ನಂಬರ್ದಲ್ಲಿ ಪಡ್ಡಾದ ಕರೆಕ್ಟ್ ಹಾ ಬಲೆ ಬಲೆ ಲೆತ್ತ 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 ಬಲೆ ಉಂತಲೆ ನಡಪ ಚಿಂತಲೆ
ಹಲೋ, ಓ ಓ ಬಲ್ಲದ ಮಲ್ಲೆಲಿನ ಸಾಲದ ಬೆರಿಕು ನಾವಿರದ ಎಲ್ಲೆನ ರಡ್ಡು ಸಾಲು ಅಂದೆ ಐನ ಬೆರಿಕು ಸಮ ಬತ್ನಾಗಲು ಹಾ ಐನ ಬೆರಿಕು ನಾವಿರದ ಎಲ್ಲೆನ ಬೊಕ್ಕ ರಡ್ಡು ಸಾಲು ಅಂದೆ ಐನ ಬೆರಿಕು ನಾವಿರದ ಮಲ್ಲೆಲಿನ ಸೆಮಿಫೈನಲ್ ಸಾಲು ಸರಿ ದಯದಿದ್ದು ನಾವಿರದ ಮಲ್ಲೆಲಿನ ಜಮಾಟಗಳು ಗಮನಿಸಾಲೆ ನಾವಿರದ ಎಲ್ಲೆನ ಸಾಲದ ಬೆರಿಕು ನಾವಿರದ ಮಲ್ಲೆಲಿನ ಸೆಮಿಫೈನಲ್ ಸ್ಪರ್ಧೆಗಳಿಗೆ ತಯಾರಿ ಪೋಡ್ ಅಣ್ಣ ನೀವು ರಡ್ಡು ಬಾಲ್ದಾಗ ನನ್ನ ದುಮ್ಮು ಬೇರೆ ಮಲ್ಪರಜ್ಜಿ ನನ್ನಳಿಕೆ ತಗಲೆ ಮೂಡಾಯ್ದ ಕರೆಕ್ಟ್ ಕೊಳಚೂರು ಕೊಂಡೋಡ್ ತಗಲ ಪಟ್ಟಾಯ್ದ ಕರೆಕ್ಟ್ ಭಲೆ ಭಲೆ ಲೆತ್ತು ನಡ್ಡು ಬಾಲ್ದಾಗ ಭಲೆ ದಾಯಿಗೆ ತಡ ಮಾಡಿ ಬಂದೆ ಭಲೆ ಲೆತ್ತು ನೀ
ಬಾರಿ ಎದುರು ಬತ್ತಿರೋದು ಜಡತೆ ಭಾರಿ ಎದುರತ್ತೆ ವಿದ್ಯಾರ್ಥಿ ನಾಲ್ಕು ಬಾರಿ ಬರ್ಲುತ್ತವ ಇಡೇಗ್ ಬಾರಿ ಶೋಕು ತೋಜುಂಡು ಎರ್ಲಿಡ್ದಲ್ಲ ಬಾರಿ ಸಮಸ್ಯೆ ಆ ಒಂದಿಜ್ಜಿ ಬಾರಿ ಎತ್ತು ಎರ್ಲಿಡ್ದ ಸಮಸ್ಯೆನೇ ಇಜ್ಜಿ ಅಂದ್ ಬಾರಿ ಬರ್ಲುತ್ತು ನೀರು ಆ ಮಾತ್ರೆಗಳು ಗೊತ್ತುಂಡು ಅಂದ್ ತಡದಾಯಗ ಅವನುಂಡು ಎರು 10 ನಗಲೆಗೆಲ್ಲ ಒಂದು ವಿಷಯ ಖಂಡಿತ ಗೊತ್ತುಂಡು ಅವು ಗೊತ್ತುಂಡು ಸ್ಪರ್ಧೆ ತೀವ್ರತೆ ಏತುಂಡು ನಮಕ್ ಮಾತೆರೆಗಳ ಗೊತ್ತುಂಡು ಅಂತೆಂದ ಸ್ಪರ್ಧೆ ಮುಂದುವರಿಯಡ ಬಡ್ಚ ಅಂತಾರೆ ಗಂತರಿ ನಂದಳಿಕೆ ತಗಲ್ ಮೂಡಾಯ್ತ ಕರೆಕ್ಟ್ ಕೊಳಚೂರು ಕೊಂಡೋಡ್ ತಗಲ್ ಪಡ್ಡ ಆಯ್ತ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಪಂಡ್ರ 2 ನಂಬರ್ದಲ್ಲಿ ಮೂಡಾಯ್ತ ಕರೆಕ್ಟ್ ಕೊಳಚೂರು ಕೊಂಡ್ರು ಸುಕುಮಾರ್ ಶೆಟ್ರ 1 ನಂಬರ್ದಲ್ಲಿ ಪಡ್ಡ ಆಯ್ತ ಕರೆಕ್ಟ್ ಮೂಡಾಯ್ತ ಕರೆತ್ತ ಮೂಡಾಯ್ತ ಕರೆತ್ತ ಮೂಡಾಯ್ತ ಕರೆತ್ತ ಮೂಡಾಯ್ತ ಕರೆಕ್ಟ್ ಬತ್ತನ ನಂದಳಿಕೆ ಶ್ರೀಕಾಂತ್ ಪಂಡ್ರನ 2 ನಂಬರ್ದಲ್ಲೂ 12-18 12-27 ಹಲೋ ಓ ಬಲದ ಮಲ ವಿಭಾಗ ನಿಂತ ಕೂಟೋಡು ಇರುವ ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದಿರ್ತಾರೆ 4 ಜೊತೆಯಲ್ಲಿ ಕೂಟೋಡೋರಿದ್ದಾರೆ ಬಲದ ಮಲ ವಿಭಾಗದ ಸೆಮಿಫೈನಲ್ ದ ಕರ ನಿರ್ಣಯ ಮಲ್ಪರ ಕೊಳಚಿರ್ಕೊಂಡು ಸುಕುಮಾರ್ ಶೆಟ್ಲ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಡ್ಡರ್ಲ ವಿಜಯ ಪ್ರಸಾದ್ ಇಲ್ಲ ಶಕ್ತಿ ಪ್ರಸಾದ್ ಶೆಟ್ಲ ನಂದಳಿಕೆ ಶ್ರೀಕಾಂತ್ ಪಟ್ಲ ಬರ್ಪರ ಅಣ್ಣ ಕಡಪಾಡಿ ಮೂಡ ಬಿಟ್ಟದಾಗ್ಲಿ ಕಡಪಾಡಿ ಹಚ್ಚಡದಾಗ್ಲಿ ಬಲೆ ಅಣ್ಣ ನಾವಿರ್ದಿಲ್ಲ ಸಾಲಾಗ್ಲಿ ಕಡಪಾಡಿ ಮೂಡ ಬಿಟ್ಟದಾಗಲ್ಲ ಕಡಪಾಡಿ ಹಚ್ಚಡದಾಗ್ಲಿ ದಾಯಿಗೆ ತಡ ಮಲ್ಬಾರ್ದಾಗಿ ಅಣ್ಣ ಕಡಪಾಡಿ ಹಚ್ಚಾಡದಾಗ್ಲಿ ಅಣ್ಣ ಕಡಪಾಡಿ ಹಚ್ಚಾಡದಾಗ್ಲಿ ಬಲೆ ಕರೆತಿಲ್ಲ ಬಲೆ ವಿದ್ಯಾಧರ್ರೆ ಓ ಓ ಇದು ದಾಯಿಗೆ ಸಾಲದಲ್ಲಿ ತಡ ಬಂದಾಗಿ ದಾಗಿಂದ ಎರಡಕ್ಕೇನು ಸುದೀಪರೆ ಅತಿ ಅವೇ ನಮ್ಮ ಪನ್ಪುನ್ ಮಾತ್ರ ಪ್ರತಿ ಸಾಲದಲ್ಲ ಕರೆಕ್ಟ್ ಧನಿಕರು ಮೂಲುಲ್ಲೇರು ಎರ್ಲೇರು ಯಜಮಾನ್ರು ಮೂಲುಲ್ಲೇರು ಎರ್ಲೇನು ಕಡೆ ಬಿಡ್ತೇನೆ ಪನ್ಪೇರು ಕೊನಪುರಾಗಲು ಕೊನತ್ತುಜಾರ ನಮಗ್ ಗೊತ್ತಿಜ್ಜಿ ಬತ್ತೇರಿಗೆ ಬೆರಿಗೆ ಕಪ್ಪಳ ಕಡಪಾಡಿ ಕಂಬಳ ಕಟ್ಟದಾಗಲ್ಲ ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ ನನ್ನ ನೆತ್ತ ಬೇರೆ ಸಾಲಕ್ಕೆ ನೀವು ತಯಾರಿ ಪಡು ಅಂದ್ ಆಯ್ತು ಬೆರಿಗೆ ಸಮ ಬತ್ತನಾಗ್ಲಿ ಸಮ ಬತ್ನಾಗಲು ಬರಡು ಆಯ್ತ ಬೆರಿಕ ಕುತ್ಯಾರು ಕೇಂಜದಾಗಲ್ಲ ನಿಟ್ಟೆ ಪರಪಾಡಿದಾಗಲ್ಲ ಬರಡು ಆಯ್ತ ಬೆರಿ ಕಡಪಾಡಿ ಹಚ್ಚಡದಾಗಲು ವರ್ವಾಡಿ ಪೆರ್ನಂಕಿಲದಾಗಲು ಇಪ್ಪಡು ಕಡಪಾಡಿ ಮೂಡಬೆಟ್ಟು ಯುವ ಬಾಂಧವ್ಯರನ್ನಿರಲು ಪಡ್ಡಾಯ್ದ ಕರೆಕ್ಟ್ ಮುಡಾಯ್ದ ಕರೆಕ್ಟ್ ಕಡಪಾಡಿ ಹಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರ್ನ 2 ನಂಬರ್ದಿರ್ಲು ನಾವಿದ್ದ ಎಲ್ಲೇ ವಿಭಾಗೋಡು ಸೆಮಿಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲೇರು ಕಟ್ಪಾಡಿದಾಗಲು ಪಡ್ಡಾಯ್ದ ಕರೆಕ್ಟ್ ಮುಡಾಯ್ದ ಕರೆಕ್ಟ್ ಕಟ್ಪಾಡಿ ಹಚ್ಚಡದಾಗಲು
ಅಣ್ಣ ಕಡಪಾಡಿ ಅಚ್ಚಾಡದಾಗಲಿ ಬಲೆ ನಕ್ರ ಹರೀಶರಿ ತರಕ ಬರೋಡು ಅದೇನು ಕೆಲವು ಸಾರ್లు ಎತ್ತಿನ ಅಂದ್ ಕೊಡಿ నుంచి ಆತ ಒಂಜಿ ನೆನಪು ಎಂಕ್ಲಿಗೆ ಅಂದ ನಂದು ಈದ್ ಪಟ್ಯಾರ ಮನೆ ಅಜಿತ್ ಕುಮಾರ್ ಜೇಡ್ರಿ ತರಕ ಬರೋಡು ಹಾ ಇದ್ದೀರಾ ಶೆಟ್ರು ಕೆಲವೊಂದು ಲೇರು ಅಂದು ಬಲುದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಕರಂಡೀರ್ನ ಮಲ್ಪರೆ ಲೆತ್ತು ಪಂತ ಏರಂದು ನಾಲ್ ಜೊತೆ ಇರ್ಲಿನ ಯಜಮಾನರುಗಳು ದಯದಿ ಇದು ಬರೋಣ ಬಲೆ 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 ಗಂತು ಬಲೆ ನೇರ ಬಗರ್ಲಿ ಬಲೆ ಗಂತು ಬಲೆ ನೇರ ಬಗರ್ಲಿ ಹಾ ಕಡಪಾಡಿ ಮೂಡಬಿಟ್ಟು ಯೋಬಾಂಧವರನ್ನೆಲ್ಲೂ ಪಡ್ಡಾಯದ ಕರೆಟ್ ಕಡಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರ್ನ ಎರಡ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಟ್ ಕಡಪಾಡಿ ಅಚ್ಚಡದಾಗಲಿಗೆ ಪಡ್ಡಾಯದ ಕರೆ ಕಡಪಾಡಿ ಮೂಡಬಿಟ್ಟದಾಗಲಿಗೆ ಕೊಳಚೂರು ಕೊಂಡೊಡ್ದಾಗಲು ನಂದಲಿಕೆದಾಗಲು ಯರ್ಮಾಳ್ ಬಲುದ ಮಲ್ಲ ವಿಭಾಗದಲ್ಲಿನ ಸೆಮಿಫೈನಲ್ದ ಕರಂಡೀರ್ನ ಮಲ್ಪರೆ ಬರೋಡು ಯರ್ಮಾಲ್ದಾರ್ ಬತ್ತೇರು ನೇರ ಬಗರ್ಲಿ ಕಂಬಳದಾಯ್ ತಡಾತನ ಮಂಡ ಕೋಡಂತ ಜಪ್ಪನಾಗ ತಡಾತನ ಅತಿ ರಾತ್ರಿ ಅಂತ ಕಂಬಳ ಸಾಗದಂಡು ಬೊಲ್ಪಾನಗಂತೆ ಸಾಧಾರಣ ಆತಂಡು ನನವಂತ ಬೇಗ ಅಂಡ ಒಂಜಿ ಪೊರ್ತುಗು ಮುಗಿ ಪರಾಪುಂಡು ಎರ್ಲೆನಗಲ ಸಾಕಾರ ಬುಡು ಮಾತ್ರ ಅವ್ಳು ಮತ್ತ ಇಪ್ಪುಡಪ್ಪನಗಳು ಉಲ್ಲೇರತ್ತ ಆತ ಇಪ್ಪುನಗಳು ಬಂಡ ಅಲ್ಪ ಬೋಡಪ್ಪನಗಳು ಬೇಗ ಮಲ್ಪರ ಸಾಕಾರ ಕೊರ್ಪುನಗಳು ಅಂಚ ಮಾತ ಬೇತೆ ಬೇತೆ ವಿಭಾಗ ಇಪ್ಪುಂಡು ನೇರ ಬಗರ್ಲಿ ನೇರ ಬಗರ್ಲಿ ನಟ ಬಗರ್ಲಿ ನೇರ ಬಗರ್ಲಿ ಅಣ್ಣ ನೆತ್ತೆ ಬೆರೆದ ಸಾಲದಾಗಲಿ ಹಳೆ ಅಂಗಡಿ ಕೊಪ್ಪಳದಾಗಲ ಕಡಪಾಡಿ ಕಂಬಳ ಕಟ್ಟದಾಗಲಿ ಕರೆತೊಲೆ ಬೆಲೆ ಅದೇ ಬೇರೆ ಬಲ್ಲದಲ್ಲಿ ಸಮ ಬತ್ತನಾಗ್ಲಿ ನಿಟ್ಟ ಪ್ರಪಾಠದಾಗಲ ಬೆಳವಾಯಿ ಪೆರಡು ಬುತ್ತಿಗೆ ಗೊತ್ತದಾಗಲಿ ಐತೆ ಬೇರೆ ನಾಬರದಲ್ಲೇ ಸಾಲಾಗಲಿ ಅಣ್ಣ ಬಲ್ಲುದಲ್ಲಿ ವಿಭಾಗದ ಸಮ ಬತ್ತನಗಳು ಈ ಸಾಲ ನಾನೊಂದು ಸಾಲ ಉಂಡು ಐತೆ ಬೇರಿಕೆ ನಿಗಲು ಬರೋಡಿ ತಡಮಲ್ಪರ ಇಜ್ಜಿ ಸುಮಾರು ಪೊರ್ತು ದುಂಬುಲೆತ್ತು ಬಂತ ಬಲ್ಲುದ ಎಲ್ಲಿ ವಿಭಾಗದ ಸಮ ಬತ್ತನಗಳು ಬರೋಡಿ ನಿಟ್ಟೆ ಪರಪಾಡಿದಾಗುಲ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತದಾಗುಲು ಕಡೆ ಫೆರ ಬಲೆ ಒಟ್ಟಿಗೆ ಬಲೆ ಅಣ್ಣ ನಂದಳಿಕೆ ತಗಲು ಬತ್ತಿ ಯಾರಿಗೆ ಬರುಟ್ಟ ಬಾಕಿ ತಗಲು ಬತ್ತೀರಿ
ಉಂತಲೆ ಉಂತದ್ ಸರಿ ಮಲ್ಪಲೆ ಉಂತದ್ ಸರಿ ಮಲ್ಪಲೆ ನಡಪ್ಪ ಅವ್ರು ಜೇರು ಉತ್ತಲೆ ಹಲೋ ಓ ನಾವೆರ್ದ ಎಲ್ಲೆಲ್ಲ ರಡ್ಡು ಸಾಲದ ಬೇಕು ಸಮ ಬತ್ನಗಳು ಬರೋಡು ಬರೋಡೆ ಐತ ಬೇರಿಕೆ ನಾವೆರ್ದ ಎಲ್ಲೇ ಕೂಡ ರಡ್ಡು ಸಾಲು ಆಯ್ತು ಬೇರೆ ನಾವರ್ದ ಮಲ್ಲ ಸಾಲು ಐತ ಬೇರಿಕೆ ನಾವೆರ್ದ ಮಲ್ಲ ಸಾಲು ನಾವೆರ್ದ ಮಲ್ಲ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಕರ ನಿರ್ಣಯ ಮಲ್ತೊಂದುಲ್ಲೇರು ಹಾ ಅಗ್ಲೆಗೆ ಸೆಮಿಫೈನಲ್ ಸಾಲು ಸರಿ ಬೊಕ್ಕ ಬೇಗ ಬಂತಿದ್ದೀರಿ ಬಂಟ್ರೆ ಬಲ್ಲಿ ಮುಲ್ಕರಡೆ ಪ್ರಬುದ್ನಗಳೇ ಬಂತನು ಅಗಲ ಕೊಡೋರ ಪನ್ಪುರೆಡ್ಡೆ ನಾನು ಮುಲ್ಪ ಅಂತ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ತೀರು ಅಲ್ಲೇ ಕಟಪಾಡಿ ಮುಡ ಬೆಟ್ಟಿದಾಗಲು ಪಟಾಯ್ದ ಕರೆಕ್ಟ್ ಕಟಪಾಡಿ ಅಚ್ಚಡದಾಗಲು ಮುಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆತ್ತ ಕಟಪಾಡಿ ಮೂಡಬೆಟ್ಟು ಯುವ ಬಾಂಧವ್ಯರ್ನ ಪಡ್ಡಾಯ್ದ ಕರೆಕ್ಟ್ ಬತ್ತನ 13:34 14:22 ಕಟಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಈಶವಂತ ಕೋಟ್ಯಾಂಡ್ರನ ಒಂಜಿನ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆ ಹಳೆಯಂಗಡಿ ಕೊಪ್ಪಳದಾಗಲಿಗೆ ಮೂಡಾಯ್ದ ಕರೆ ಕಟಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯದಾಗಲಿಗೆ ನಿತ್ಯ ಬೆರಿಕೆ ಬಲದಲ್ಲಿ ಸಭಾಸಮ ಬತ್ತ ನನ್ನ ಬಲೆ ಕರೆತಲೆ ಬಲೆ ನಿತ್ಯ ಪರಪಾಡಿದಾಗಲ ಬಿಳುವ ಪೆರೋಡಿ ಬುತ್ತಿಗೆ ಗೊತ್ತದ ಅನ್ನ ತಡಬಲ್ ಪಡ್ತೀವಿ ಕರೆತಲೆ ಬಲೆ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲೇನ ಸೆಮಿಫೈನಲ್ ದ ಸಾಲ್ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಅಡ್ಡ ನಂಬರ್ ದರ್ಲೆಗಳ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆನ ಒಂಜಿನ ನಂಬರ್ ದರ್ಲೆಗಳ ಪಡ್ಡಾಯ್ದ ಕರೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಅಡ್ಡ ನಂಬರ್ ದರ್ಲೆಗೆ ಮುಡಾಯ್ದ ಕರೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆನ ಒಂಜಿನ ನಂಬರ್ ದರ್ಲೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜಿನ ನಂಬರ್ ದರ್ಲೆಗಳ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ರಡ್ನೆ ನಂಬರ್ ದರ್ಲೆಗಳ ಪಡ್ಡಾಯ್ದ ಕರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ರಡ್ನೆ ನಂಬರ್ ದರ್ಲೆಗೆ ಮುಡಾಯ್ದ ಕರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜಿನ ನಂಬರ್ ದರ್ಲೆಗೆ ನಾವೆರ್ದ ಮಲ್ಲ ವಿಭಾಗದ ಇರ್ಲಿನ ಸೆಮಿಫೈನಲ್ದ ಸ್ಪರ್ಧೆದ ಬಿರಿಕ್ ಬಲದ ಮಲ್ಲ ವಿಭಾಗದ ಇರ್ಲಿನ ಸೆಮಿಫೈನಲ್ದ ಸಾಲು ಇರ್ಲಿನ ಯಜಮಾನ್ರಗುಲ್ ದೈದಿದ ಗಮನಿಸೋಡು ಯಾರು ಬಗರ್ಲಿ ಕಟಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಕೋಟ್ಯಾಂಟರ ಒಂಜಿನ ನಂಬರ್ದಲ್ಲಿ ಮುಡಾಯ್ದ ಕರೆಟುಲ್ಲ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಟುಲ್ಲ ಸಮ ಬತ್ತನಗಳು ಗೇಟ್ ತಲ್ಪ ಬತ್ತೇರಾ ಸುದೀಪರೇ ಬಲದಲ್ಲಿ ಸಮ ಬತ್ನಗಳು ಬಲೆ ಕರೆತಲೆ ಬಲೆ ಅಂದಾಗುಲ್ ತಡಮಲ್ತೆಡ್ಡ ಆವಂದು ಕಂಬಳ ತಡಾಪುನಕ್ಕೆ ಕೆಲವು ಸರಿ ತಲಮಲ್ಪರಾಬಜಿ ಅಂಡ ಕರೆಕ್ ಬರ್ನಕ ತಡಮಲ್ತೆಡ್ಡ ಅವು ಇಂಚಿನಗಲಿಡ್ದೆ ಕಂಬಳ ತಡ ಆನಂದು ಗೊತ್ತಾಪ ಮಾತ್ರೆಗಳ ಅನ್ನಂದು ಕಂಬಳ ಮೂಲ ಮಾತ್ರ ನಮ್ಮ ತುಪ್ಪನತ್ತು ಬೇತೆ ಬೇತೆ ದೇಶೋಡು ವಿದೇಶೋಡು ಪುರತು ಒಂದುಲ್ಲೇರು ಅಕ್ಲು ಪೂರ ಎನ್ನುವೇರು ಮಕ್ಕಳು ದಾನ ಇಂಚೆ ಮಲ್ಪುನು ಕಂಬಳ ಬತ್ತಿವಕ್ಕ ಕರೆಕ್ ಬರೋಡ್ಚ ಅಂದು ಯೋಚನೆ ಮಲ್ಪಿರ ಅಂದು ಇನಿ ಕೋಡೆ ಶನಿವಾರ ಇನಿ ಭಾನುವಾರ ನಮ್ಮ ಬಾರಿ ನಿರೀಕ್ಷೆ ಹಿಡಿತ ಇನ್ನು ರಜೆ ಉಂಡತ್ತ ಬಾರಿ ಜನ ಇಡೀ ಬಾರಿ ಇರಂದು ಅಕ್ಲೆಲ್ಲ ಬಾರಿ ಉದಾಸೀನ ಆತನ ಅಲ್ಪಲ್ಪನ ಇಲ್ಲಾಡ್ತು ಒಂದು ಇರ್ತೋ ಜೋಡು ಕಂಬಳ ತುವಂದಿನಗಳು ಇಜ್ಜಿ ಅಂಡ ಈ ದೊಂಬುಡು ದಾಯಿ ಬತ್ತದಂದು ನನ್ನ ಗದ್ದನದಲ್ಲಿ ರಡ್ಡು ಬಾತಗಳು ಬಿಟ್ರೆ
ಕಡಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟೆ ಹಂಡ್ರನ ಒಂಜಿನ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಹಳೆಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃಷ್ಣ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ಪಟ್ಟಾಯ್ದ ಕರೆಕ್ಟ್ ಬಲೆ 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 ಬಿಡ್ರಿ ಬಲೆ ಕಟ್ಪಾಡಿ ಕಂಬಳಕಟ್ಟದಗಳು ಮುಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆಕ್ಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲದಕ್ಕಲು ಬತ್ತೇರ ಸಮ ಸಂಬತ್ನಗಳು ಅಣ್ಣ ಮಡಂತ್ಯಾರ ನವೀನ್ ಅಣ್ಣ ನಿಟ್ಟೆ ಬರಪಾಡಿದಾಗಲ ಬೆಳುವಾಯಿ ಪೇರೋಡಿ ಪುತ್ತಿಗೆ ಇತ್ತು ಬಲೆ ಅಣ್ಣ ಮಡಂತ್ಯಾರ ನವೀನ್ ಅವು ಚಾರು ಉಂಟಾರಣ ಓ ಮುಲ್ಪ ಈ ಕಂಬಳದ ವ್ಯವಸ್ಥೆದಾಗಲು ಚಾರು ಉತ್ತುನು ಆತ ಅಗಲು ಅಂತಾರೆ ಬಲ್ಲೆ ತಾವು ಮೊಗಲು ನನೋರಿಯಾಗ ಪನ್ಪುನಾಗಲು ಇಂಚ ಮಲ್ಪರ ಬಲ್ಲಿ ಅಂಚ ಮಲ್ಪರ ಬಲ್ಲಿ ಇಂಚ ಇಪ್ಪೊಡೊಂದು ಆ ಚಾರು ಉತ್ತು ಬುಕ್ಕದಾಗಲಿ ಬಂಡೆ ನಂಡಲವೆ ಮೊಗಲು ಅಂಚ ಮಲ್ತೆಡ್ಡ ಬೊಕ್ಕ ಬೊಕ್ಕ ಪನ್ಪುನ ಇಂಚನಮ್ಮ ಮೊಗಲು ವಾ ನಮ್ಮಂದ ಸುಧಾರ್ಕೆ ಒಂದು ನಾವಿದ್ದ ಎಲ್ಲೇ ವಿಭಾಗೋಡು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಒಂಚೂರು ಗಟ್ಟಿ ಮಲ್ಪಲಿ ಕಡಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟೆ ಹಂಡ್ರನ ಉಂಜಿನ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಹಳೆಯ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃಷ್ಣ ಪೂಜಾರನ ಉಂಜನಿ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಮತ್ತೆ ಬೆರಿಕ ಬಲ್ಲದಲ್ಲಿ ಸಮ ಸಮ ಬತ್ತನಾಗ್ಲಿ ಬರೋಡು ಬತ್ತಜಾರ ಬರ್ಪಾರೆ ಗೇಟ್ ದಲ್ ಬೋಲ್ದರಾ ಗೇಟ್ ಸ್ವಲ್ಪ ತೋಜ್ಜೇರು ಬೆಳುವಾಯ್ದಾಗಲ್ಲ ನಿಟ್ಟೆ ಬರಪಾಟಿದಾಗಲ್ಲ ತಡ ಆಪುಣೊಂದು ಸಂಶಯ ಉಂಡು ಐಕೊಂತ ಸುಮಾರು ಸತಿನಿಗೆ ಪನ್ಪುಣ್ ಬರ್ತಾರೆ ಕಟಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟ್ಯಾಂಡನ ಒಂಜಿನ ನಂಬರ್ದಲ್ಲಿ ಮುಡಾಯ್ದ ಕರೆಕ್ಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃಷ್ಣ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಮುಡಾಯ್ದ ಕರೆತ್ತ ಕಟಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟ್ಯಾಂಡನ ಒಂಜಿನ ನಂಬರ್ದ 1268 1339 ಏನಣ್ಣ ಓ ಕರೆಕಲ್ಯತಿ ಇಂಚ ಇಂಚ ಓ ನಮ್ಮ ಒಂದೇನು ಎರೆಗೆ ಪನ್ಪುನು ಸುದೀಪರೆ ಹೌವಿ ಏತ್ ಸಮ ಸಮ ಬತ್ತು ಪೊರ್ತೆ ತಾಂಡು ಒಂಜಿ ಗಂಟೆ ಎದಗ ಸಾಲಿಂದ ನಮ್ಮ ಎದಗ ಪಂತ ನಮ್ಮದು ನೆತ್ತಿ ಮಿತ್ತ ದಾಲ ಮಲ್ಪರ ಆಪುಡಿ ನಿರ್ದಿಮಿತ ದಾದ ಮಲ್ಪುಲಿ ದಾಲ ಮಲ್ಪರ ಆಪುಜಿ ಕರೆಕ್ ಬತ್ತಿವಕ್ಕ ಒಂಚೂರು ವ್ಯತ್ಯಾಸ ಆಪುಡು ಎರು ಉಂತುಜಿ ನನ್ನೊಂಜಿ ಕೂಡ ಇಪ್ಪುಡು ನಮಕ್ ಗೊತ್ತುಂಡು ಮಾತೆಲ್ಲ ಗೊತ್ತಿದ್ದ ಸಂಗತಿ ಅವು ಬೊಕ್ಕದ ವಿಷಯ ಅಂಡ ಈತ ಕಂಬಳಗ ನಮ್ಮ ಪೋಪನಗಳು ಈತ ಕಂಬಳ ಇರು ಗಿಡಪ್ಪನಗಳು ನಮ್ಮ ವ್ಯವಸ್ಥೆ ಉಂಡು ಮಾತ ಇಪ್ಪುನಾಕ ಒಂದು ಕರೆಕ್ ಏರು ಕ್ರಮಟ್ಟು ಕಾಣ್ತದ ಅಂಡ ತೂಪುನಗಳಿಗೆಲ್ಲ ಪೊರ್ಲು ಕಂಬಳಗಳು ಎಡ್ಡೆ ಎಂಗುಲು ಪನ್ಯಾಯ್ಕಲು ಒಂಜಿ ಬಿಲೆ ಉಂಡು ಅನ್ನ ಬಲ್ಲದ ಇಲ್ಲಿ ಸಮ ಸಮ ಬತ್ತನಾಗಲ್ಲ ಅಣ್ಣ ಅದೇ ಇದು ನಿಟ್ಟೆ ಬರಪಾಡಿದಾಗಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲಿ ತಡ ಮಲ್ಪಡ್ಚಿ ಬಲೆ ಕರೆತಲೆ ಬಲೆ ಬದಲಿ ವ್ಯವಸ್ಥೆ ಇತ್ತು ಎಂಗುಲು ಬದಲಿ ವ್ಯವಸ್ಥೆ ಹೊಂದಾಣಿಕೆ ಮಲ್ತು ಗೊರ್ಪ ಸೆಮಿಕೇರ್ಲು ಬರ್ರಂಗ ಬದಲಿ ವ್ಯವಸ್ಥೆ ಇಪ್ಪುಜಿ
ತಿಕ್ಕಂದಾಂಡ ಒಂಜಿ ಸಾಲ 2 ಸಾಲ ಮಾತ್ರ ಮದ್ದೋಡು ಬೆತೆ ಬೆತೆ ಸಂದರ್ಭಡು ಸರಿ ಮಲ್ಪರ ಆಪುಂಡ ಮಕ್ಕ ಅಂಚೆ ಅದು ವಿಷಯನ ಪೂರ ನಿಗಳು ಅರ್ಥ ಮಲ್ತೋಡಣ್ಣ ಅಣ್ಣ ನಿಟ್ಟೆ ಬರಪಡಿದಾಗ್ಲಿ ಅಣ್ಣ ನಾವಿರ್ದಿಲ್ಲ ಸಾಲಾಗ್ಲಿ ಬರೀ ಕಡಪಾಡಿ ಅಚ್ಚಡದಾಗಲ ಹೊರವಾಡಿ ಪೆರ್ನಂಕಿಲದಾಗ್ಲಿ ಕುತ್ಯಾರು ಕೆಂಜ ಬೆಟ್ಟ ಗುತ್ತದಾಗಲ ನಿಟ್ಟೆ ಬರಪಡಿದಾಗ್ಲಿ ತರಮಲ್ ಪುಡ್ಚಿ ಬಲೆ ಅದೇ ಬೇರೆ ನಾವರ್ದ ಮಲ್ಲ ಸೆಮಿಫೈನಲ್ ಸಾಲು 20 ಬಾಣಿಲದಾಗಲ ಕುತ್ಯಾರು ಕೆಂಜ ಬೆಟ್ಟ ಗುತ್ತದಾಗ್ಲಿ ಅದೇ ಬೇರೆ ಉಡುಪಿ ಚಿತ್ಪಾಡಿದಾಗಲ ಬೋಳ ಪರಾಡಿದಾಗಲಿ అయితే బెరికి బల్లద మల్ల సెమీఫైనల్ తో సాలు ఆనంద్ ಅವು ಏರ್ ಬರ್ತಾರ ಎರವು ಬರ್ತಾರಾ ಬರೋನಿಲ್ಲ ಒಂಜಿ ಬಾಲ್ದಾಗ ಬರ್ತಾರಾ ಒಂಜಿ ಬಲ್ಲಗಳು ಬರ್ತಾರೆ ಹಾ ಒಂಜಿ ಬಲ್ಲಗಳು ಬರೋಡು ಅದೇ ಬೇರೆ ನಾವರ್ದಿಲ್ಲ ಸಾಲಾಗಲಿ ಅಣ್ಣ ಕಡಪಾಡಿ ಅಚ್ಚಡದಾಗಲ ಹೊರವಾಡಿ ಪೆರ್ನಂಕಿಲದಾಗಲಿ ಅಣ್ಣ ಹೊರವಾಡಿ ಪೆರ್ನಂಕಿಲದಾಗಲಿ ಉಲ್ಲಾರ ಕಡಪಾಡಿ ಅಚ್ಚಡದಾಗಲ ತಯಾರುಳ್ಳಿರಿಗೆ ಮುಳ್ಳು ಹೊರವಾಡಿ ಪೆರ್ನಂಕಿಲದಾಗಲ ನೆತ್ತೆ ಬೆರೆದ ಸಾಲಗೆ ಬಲ್ಲದಲ್ಲಿ ವಿಭಾಗಡು ವರ ಸಮಾಸಮ ಬತ್ತದು ತೀವ್ರವಾದ ಸ್ಪರ್ಧೆ ಕರೆಕ್ಟ್ ತಾರ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಂಡಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬೀಶಟನ ನಡನಿ ನಂಬರ್ದಿಲ್ಲ ಪಟ್ಟ ಇದಕ್ಕರೆ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಂಡರ ಬಲ್ಲದಲ್ಲಿ ಇರ್ಲಿಗೆ ಓಡ ಇದಕ್ಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬೀಶಟನ ರಡನಿ ನಂಬರ್ದ ಬಲ್ಲದಲ್ಲಿ ಇರ್ಲಿಗೆ ಸೆಮಿಫೈನಲ್ ಪ್ರವೇಶ ಮಲ್ಪರೆ ಬಲ್ಲುದು ಎಲ್ಲಿಯೋ ಬಾಗುಡು ಸ್ಪರ್ಧೆಡುಲ್ಲಿರು ಪಡ್ಡಾಯ್ದ ಕರೆಕ್ಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡನೇರ್ಲು ಮುಡಾಯ್ದ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ತಾನಾಜಿ ಬಿಸೆಟ್ರನ ರಡ್ನೇ ನಂಬರ್ದಿರ್ಲು ಕರೆಕ್ ಬರ್ನಾಗ ತಡ ಆತಂದ್ರೆ ಕರೆಕ್ ಬತ್ತಿಬೋಕ ತಡ ಮಲ್ಪರಜ್ಜಿ ಜನ ಬಲೆ ಗಂತ ಬಲೆ ಬಲ್ಗುರ್ಲಿ ರಡ್ ಬಾಲಾಗಲ್ಲ ಏಕಾಡು ಅಂತ ಬರ್ತಾ ಆತನು ಇತ್ತೆ ಆತ ಪೊರ್ತಾವ್ರ ಬಲ್ಲಿ ಮಾತ ಇರ್ಲಿನ ಯಜಮಾನರಗಲ್ಲ ಒಂದೊಂದು ಸಾಕಾರ ಕೊರಿಯರ್ದಂಡ ಒಂಜಿ ಬಾರಿ ಬೇಗ ಹತ್ತಿರಲ್ಲ ಬಾರಿ ತಡ ಒಂದು ಲೆಕ್ಕ ಒಂಜಿ ಕಮಲ ಮುಗಿಪರ ಬಲ್ ಬಿಚ್ಚದ ಕೊರಿಯರ ಕೊರೋನಿಲ್ಲ ಬೆರಿತ ಸಾಲದಾಗ್ಲು ಬರ್ತಾರ ಮಗಳು ಕಟ್ಪಾಡಿ ಅಚ್ಚಡದಾಗಲಿ ಮುಲ್ಪ ಉಳ್ಳೇರು ಪಣ್ಣೊಂದುಲ್ಲೇರು ಉಳ್ಳೇರಿಗೆ ಉಳ್ಳೇರು ಹೊರವಾಡಿ ಪೆರ್ನಂಕಿಲದಾಗಲಿ ಕುತ್ತಾರ ಕೆಂಜದಾಗುಲ್ಲ ಬರೋಡು ಉಂಟೆ ಪರಪಾಡಿದಾಗುಲ್ಲ ಬರೋಡು
ನಾವು ಹೊರವಾಡಿದಕ್ಕೆಲ್ಲ ಕಟ್ಪಾಡಿ ಹಚ್ಚಾಡ್ದಾಗಲು ಬಿರಿತ ಸಾಲ್ಗೆ ಬರೋಡು ಬಿಟ್ರೆ ನಟಬಾದ ಬಿಡ್ರಿ ಇಲ್ಲ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರ ನೀಲು ಪಟ್ಟಾಯದ ಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಮೂಡಾಯದ ಕರೆ ದೊಂಬುದವರಿ ಬಾರಿ ಜೋರುಂಡು ಅದೇ ಪತ್ತೊಂಜಾಂಡು 16 ಗಂಟೆಗೆ ಎಂಚಪ್ಪ ಗೊತ್ತುಜ್ಜಿ ಅಂಡ ಈ ಜೋಕಲ್ನ ಕತೆ ತೋಲೆ ಪಿತ್ತರ್ ಜಾಗಿತ್ತನ ತಿರ್ತಿಯತ್ತ ತೂಪನ್ ಮಂಡ ಜೋಕ್ಲಿಗೆ ಏತ್ ಮರಳಿ ಪೊಡಿ ಕಂಬಳದ ಮುಜಿನಾಲ್ ಜೋಕುಲು ಕರ್ಬಲ ಬೆಚ್ಚ ಮಿತ್ತಿಡ್ಲ ಬೆಚ್ಚ ಅಂಡಲ ಬತ್ತುಂಟು ತಿರುತ್ತಲಿ ಉಮೇದ್ಗೆ ಮೆಚ್ಚೋಡು ಮಿತ್ತಿಗೆ ಮಗಳು ಕಂಬಳ ಮಲ್ಪಾರ್ಲ ಯಾವ ಏರು ಕಟ್ಟರಲ್ಲ ಯಾವ ದಾಳಜಡೆ ಏರು ತಾಂಕರ್ಲ ಯಾವ ಇಲ್ಲಾಡು ದಾದಾಂಡ ಮಲ್ಪೇರು ಮಗಳು ಇಲ್ಲಾಡಲ್ಲ ತೂಲಿ ಅಂಡ ಕೆಲವರಿಗೆ ನೇರವಾದ ಕಂಬಳ ತೋಡುಂದು ಕೆಲವರಿಗೆ ನೇರ ಪ್ರಸಾರದ ಮೂಲಕ ತೋಡುಂದು ಅಂಚ ಒಂತ ಜನ ಕಮ್ಮಿ ಅಂಚೆನೆ ಇಲ್ಲಡ ಆರಾಮಡುಕೊಲ್ದು ಟಿವಿ ಮತ್ತ ಬೇತೆ ಬೇತೆ ಊರು ತೂಪನಾಗಲೇರು ಪಕ್ಕಡೆ ಮುಲ್ದಾಯ ಕಾರಂಟುನು ಬಲೆ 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 ರಟ ಬದಕ ಬಿಡ್ರಿ ಬಲ್ಲುದ ಎಲ್ಲಿ ವಿಭಾಗಡು ಹೊರ ಸಮ ಬರ್ತದೆ ಸೆಮಿಫೈನಲ್ ಪ್ರವೇಶ ಮಲ್ಪರೆ ಕೂಡ ಸ್ಪರ್ಧೆಡು ನಿತ್ಯ ಪರಪಾಡಿ ಸುರೇಶ್ ಕೋಟ್ಯ ಅಂತ ನೇರ್ಲು ಪಡ್ಡಾಯ್ದ ಕರೆಕ್ಟಲ್ಲ ಬೆಳುವಾಯಿ ಪೇರೋಡಿ ಪುತ್ತಿಗೆ ಹೊತ್ತು ತಾನಾಜಿ ಬಿಸೆಟ್ಟನ ರಡ್ಡ ನಂಬರ್ದಲ್ಲಿ ಮುಡಾಯ್ದ ಕರೆಕ್ಟಲ್ಲ ಓಡ್ತಾರೆ ನಿತ್ಯ ಪರಪಾಡಿ ಸುರೇಶ್ ಕೋಟ್ಯ ನೇರ್ಲು ಪಡ್ಡಾಯ್ದ ಕರೆಕ್ಟ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ತಾನಾಜಿ ಬಿಸೆಟ್ಟನ ರಡ್ಡ ನಂಬರ್ದಲ್ಲಿ ಮುಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆತ್ತ ಪಡ್ಡಾಯ್ದ ಕರೆಕ್ಟ್ ಬತ್ತನ ನಿತ್ಯ ಪರಪಾಡಿ ಸುರೇಶ್ ಕೋಟ್ಯಾಂಡನ 13:46 13:82
ಅಣ್ಣ ಬಲೆ ಕಡಪಾಡಿ ಹಚ್ಚಾಡ್ದಾಗಲ ಹೊರವಾಡಿ ಪರ್ಣಂಕಿಲ್ಲದಾಗಲಿ ಬರೀ ಗಂತ ಬೆಲೆ ನೇರದಾಗಲಿ ಅಣ್ಣ ಕಡಪಾಡಿ ಹಚ್ಚಾಡ್ದಾಗಲಿ ಬಲೆ ಗಂತ ಬೆಲೆ ಬಲ್ಲುದ ಎಲ್ಲಿಯ ವಿಭಾಗೋಡು ಸೆಮಿಫೈನಲ್ ಪ್ರವೇಶ ಮಲ್ತನ 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿನ ಪರವಾದ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ನ ಇಲ್ಲರ ಪರವಾದ 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ 2 ನಂಬರ್ದಲ್ಲಿನ ಪರವಾದ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅನ್ನ ಇರ್ಲಿನ ಪರವಾದ 4 ಜನ ಇರ್ಲಿನ ಯಜಮಾನರಗಳು ಬಲುದ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ದ ಕರಂಡೀರ್ ಮಲ್ಪರ ದಯದಿದ್ದು ಬರ್ಪರ ಅಣ್ಣ ಕಡಪಾಡಿ ಹಚ್ಚಾಡ್ದಾಗ್ಲಿ ಒಂದಕ್ಕೆ ನಿತ್ಯ ಬೆರಿತ ಸಾಲಾಗಲು ಕುತ್ಯಾರು ಕೆಂಜ ಬೆಟ್ಟು ಗುತ್ತದಾಗಲ ನಿಟ್ಟ ಬರಪಾಡಿದಾಗ್ಲಿ ತಲೆ ಮಾಡ್ಬಿಡ್ಚಿ ಬಲೆ ಕಟಪಾಡಿದಾಗಲ ಹೊರವಾಡಿದಾಗಲ ಬತ್ತೇರತ ಹೊರವಾಡಿದಾಗ್ಲಿ ಗಂತು ಉಳ್ಳೇರು ಹಾ ಕಡಪಾಡಿ ಮುಲ್ಪ ಉಳ್ಳೇರು ಅಂದು ಬರ್ಪೇರು ಬಂದಿರು ಸಂದರ್ಭ ಹಾ ಹಾ ಮುಡಾಯ್ದಕರೆ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಸೆಟ್ಟಿನ ಒಂಜಿನ ನಂಬರ್ದಲ್ಲಿಗೆ ಪಡ್ಡಾಯ್ದಕರೆ ಒರುವಾಡಿ ಪೆರ್ನಂಕೆಲ ಯುವಬಾಂಧವ್ಯನ 2 ನಂಬರ್ದಲ್ಲಿಗೆ ಐತ ಬಿರಿತ ಸಾಲು ಕುತ್ಯಾರು ಕೆಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ ಸೆಟ್ಟಿನ 2 ನಂಬರ್ದಲ್ಲಿಗಳ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟೆ ಅನ್ರಿಗಳ ಕರಡಿತಾರ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರ 1 ನಂಬರ್ದಲ್ಲೂ ಮೂಡಾಯ್ದಕರೆ ಒರವಾಡಿ ಪೆರ್ನಂಕೆಲ ಯುವಬಾಂಧವ್ಯನ 2 ನಂಬರ್ದಲ್ಲೂ ಪಡ್ಡಾಯ್ದಕರೆ ಪಡ್ಡಾಯ್ದಕರೆ ಒರವಾಡಿ ಪೆರ್ನಂಕೆಲದಗಳಿಗೆ ಮೂಡಾಯ್ದಕರೆ ಕಟ್ಪಾಡಿ ಅಚ್ಚಡದ 1 ನಂಬರ್ದಲ್ಲಿ ಅಣ್ಣ ನೆತ್ತ ಬೇರಿತ ಸಾಲದಲ್ಲಿ ಕರೆತಲ್ಲ ಬಲೆ ಕುತ್ತಾರು ಕಂಜ ಬೆಟ್ಟು ಗುತ್ತದಾಗಲ ನಿಟ್ಟ ಪರಪಾಡಿದಾಗಲ್ಲ ತಡಬಲ್ ಪಡಿಸಿ ಬಲೆ ಕರೆತಲ್ಲ ಬಲೆ ನಾವೇರ್ದ ಎಲ್ಲಿರ್ಲೇನ ಅಕೇರಿದ ಒಂಜಿ ಸಾಲ್ ಬಾಕಿ ಐತ ಬೆರಿಕೆ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲೇನ ಜಮಾನ್ರಗುಲ್ ದಯದಿದ್ದು ಗಮನಿಸೋಡು ಸುಮಾರು ಪೊರ್ತುದು ಮುನಿಗ್ಲಿ ಪಂತ ಇರುವೈಲ್ ಪಾಡಿಲ್ಲ ಬಾಳ ಪೂಜಾರಿನ 2 ನಂಬರ್ದಲ್ಲ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ ಸೆಟ್ಟನ 1 ನಂಬರ್ದಿರಲ್ಲ ಉಡುಪಿ ಚಿಟ್ಪಾಡಿ ಅಪ್ಪು ಸೆಟ್ಟನ 1 ನಂಬರ್ದಿರಲ್ಲ ಬೋಳ ಪರಾಡಿ ಸತ್ಯ ಸೆಟ್ಟಲ ಸೆಮಿಫೈನಲ್ದ ಸ್ಪರ್ಧೆಗೆ ಬಲುದ ನಾವೇರ್ದ ಮಲ್ಲ ವಿಭಾಗದ ನಗಲು ತಯಾರಾದಿಪ್ಪೋಡು ಹಲೋ ಓ ಈ ತರ ಇಟ್ಟು ವ್ಯವಸ್ಥೆ ಅಮರ್ನಾಥ್ ಇರ್ಲಿರು ಮೂಲು ಆರು ಇಪ್ಪೋಡೆತ ಅರೆಗೆ ಫೋನ್ ಬರ ಸುರ ಏತ್ ಬರ್ತಿ ಏರು ಬರ್ರ ಆತ ದುಬಾಡಿ ಮೀನು ಬತ್ತನ ಒಲ್ತ ಗೊತ್ತು ಬಾರ್ಪುಣ ದೂರ ದೂರ ಮತ್ತ ಅವ ಅರೇಕೇನ್ ಬೇರೆ ದಾಯಪಂಡ ಮುಲ್ತ ಸಂಪೂರ್ಣ ಜವಾಬ್ದಾರಿದಾರು ಬಾರಿಯಾತ್ ವರ್ಷದ ಬೊಕ್ಕ ಈ ಕಟ್ಪಾಡಿ ಕಂಬಳದ ವ್ಯವಸ್ಥೆ ಪ್ರಮುಖ ಪಾತ್ರ ವಹಿಸನಾರು ಅಮರಣ್ಣೆ ಈ ತುಳುಟೊಂಜ್ ಮನ್ಪತ್ತಿ ಫುಗೇಲ್ ಕೊರ್ದು ಅದೇ ಅಂಚ ಆ ರೀತಿ ಕಾರ್ಯನಿರ್ವಹಣೆ ಪತ್ತಿನ ಕಂಬಳದ ಪ್ರಾರಂಭ ಪತ್ತಿನ ದದ ಮಾತ ಕೆಲಸಲು ಆವಡ ಪೂರ ಇಟ್ಲ ಅಮರಣ್ಣೆ ಒಟ್ಟುಗಿತ್ತುನಾರು ఒక ఒట్టుకు ఇప్పున్నారు
ಅರೇನು ಕೇಂದ್ರ ಯಾವ ಕರಿನ ರಡ್ಡು ಕಂಬಳ ಅಂತ ಬೇಗ ಆತನು ಈರಿನ ಕಂಬಳ ದಾನೆ ಒಂಚೂರು ತಡ ಒಂದುಂಡು ಒಂದು ಕೇಂದ್ರ ಮಸ್ತ್ ಜನ ಫೋನ್ ಮಲ್ಪೀರು ಇದ್ದೀಜಿ ಇಲ್ಲಾಡು ಪಂತಿರ್ಗೆ ಓ ಇಲ್ಲಾಡು ಪಂತಿರ್ಗೆ 11 ಗಂಟೆಗೆ ಬರ್ಪಾಯ 10 ಗಂಟೆ ಕಮಲ ಮುಗ್ಗಿರು ಪಂತೀರಿ ಆತ ಇದು ಪನ್ನ ಬಂದ್ಬೋದಿರಿ ಇಲ್ಲಾಡು ಆರೊಂದು ವಿಶ್ವಾಸೋಡು ಪಂತೀರು ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿನ ಸೆಮಿಫೈನಲ್ದ ಕರನಿರ್ಣಯ ಮಲ್ತೇರಿ 80 ಬಡುಗು ಬಿಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಮುಡಾಯ್ದಕರೆ ಪಡ್ಡಾಯ್ದಕರೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡರ್ಲಿ 80 ಬಡುಗು ಬಿಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟನ 2 ನಂಬರ್ದಲ್ಲಿ ಮುಡಾಯ್ದಕರೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂಡರ್ಲಿ ಪಡ್ಡಾಯ್ದಕರೆ ಬೋರ್ತೆರೆ ಕಡ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಸೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಮುಡಾಯ್ದ ಕರೆಕ್ಟ್ ವರ್ವಾಡಿ ಪೆರ್ನಂಕಿಲ ಯುವ ಬಾಂಧವ್ಯನ 2 ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಮುಡಾಯ್ದ ಕರೆತ್ತ ಕಡ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಸೆಟ್ಟನ ಒಂಜಿನ ನಂಬರ್ದ ಮುಡಾಯ್ದ ಕರೆಕ್ಟ್ ಬತ್ತನ 12:30 13:08 06 ಅಣ್ಣ ಕುತ್ಯಾರು ಕೆಂಜ ಅಬ್ಬೆಟ್ಟು ಗೊತ್ತದಾಗಲ್ಲ ನೀಟ ಬರ ಮಾಡಿದಾಗಲ್ಲ ಬಲೆ ಕರೆತಲ್ಲ ಬಲೆ ಅಣ್ಣ ನಾವಿರಲಿಲ್ಲ ಸಾಲಾಗಲಿ ಕುತ್ಯಾರು ಕೇಂಜದಾಗಲ್ಲ ನಿಟ್ಟ ಪರಪಾಡಿದಾಗಲ್ಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ ತರ ಮಾಡ್ಪಡ್ಚಿ ಬಲೆ
ಅಣ್ಣ ನಿತ್ಯ ಬರಪಡಿದಾಗಿ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ ಸೆಟ್ಟನ ರಡ್ಡ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಕೆ ಮುಡಾಯ್ದ ಕರೆಕ್ಕೆ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟೆ ಅಂಟನ ನಿತ್ಯ ಬರಪಡಿದಾಗಲು ಬರೋಡು ಬರ್ಪೆನ್ ಪಂಡೇರು ಮುಲ್ ಕರ ನಿರ್ಣಯ ಮಲ್ತು ಪೋಯರು ನಾ ಬಲ್ಲುದೆಲ್ಲಿ ಹಾಕಲ್ಲ ఉందేరు ಅವು ಇಂಚೆನೆ ಕರಕಲ್ಲಿ ಉಂಡತಿ ಇಂಚೇನೇನಾ ಇಂಚೆನೆ ಓಹೋ ಇದು ಬೇಗ ಒಂದು ಬೇಗ ಏನ ಒಂದು ಬೇಗನಾ ಅಂಚತ್ ಈ ಸೆಮಿಕಾದ ಫೈನಲ್ ಮುಟ್ಟಾನಗ ಮತ್ತ ಇಂಚಿನ ಮತ್ತೆ ಬರ್ಪುಣು ಕೆಲವು ಮಸ್ತ್ ಜನ ಬರ್ಪೇರು ಈ ಕರೆತ ನೀರು ತೆಲ್ಲಿರ ಬಲ್ಲೆತಿ ಆತಾ ಅಂಚ ಅಗಲ ತಪ್ಪತ್ತು ಸಾಲ್ಗೆ ಬರನ್ನ ಅಗಲ ತಪ್ಪು ನನ್ನ ಅಣ್ಣ ಬಲೆ ನಾವದಲ್ಲ ಸಾಲಾಗ ತಲೆಮಲ್ ಬರ್ಚಿ ಬಲೆ ಕುತ್ಯಾರು ಕೆಂಜದಗಲ ನಿಟ್ಟ ಬರಪಡಿದಗಲನ್ನ ಕರೆತೊಲೆ ಬಲೆ ಅದೇ ಬಳಿಕ ನಾವರದ ಮಲ್ಲ ಸಾಲಾಗಲಿ ಇರುವಲ್ಲಿ ಬಾಣಿಲ್ಲದಗಲ ಕುತ್ಯಾರು ಕೆಂಜ ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ರ ಮುಂಜಿನ ನಂಬರ್ದಲ್ಲೂಲ ಅದೇ ಬಳಿಕ ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ರನ ಮುಂಜಿನ ನಂಬರ್ದಲ್ಲೂಲ ಬೋಳ ಪರಾಡಿ ಸತ್ಯ ಶೆಟ್ರಲ అయితే బెరికి బల్లದ మల్ల సాలాగలి అన్న నావరద మల్లగలులారా అన్న 20 దగ్గలులారా బలి 20 దగ్గల కుత్తారు కింజ దగ్గర ఇస్తారు నన్న బలి ಸೆಮಿಫೈನಲ್ ಪ್ರವೇಶ ಮಲ್ತರ ಮಾತೆಲ್ಲ ತಾರಿಪ್ಪೋಡು ಇತ್ಯಾಜಿ ಬೊಕ್ಕಾಜಿ ನಾನು ಹೊಂಟಿದ್ದಿ ನನ್ನ ಮತ್ತ ಬದಲಿ ವ್ಯವಸ್ಥೆನ ಮಾಡಿದ್ದಿ ಸಾಧ್ಯ ಐತಿ ನಾತು ಹೊಂದಾಣಿಕೆ ಮಲ್ತು ಕೊರ್ಪ ಅಣ್ಣ ಸೆಮಿಫೈನಲ್ ಪ್ರವೇಶ ಮಲ್ತ ಮಾತೇರ್ಲೇನಾಗಲ್ಲ ಸಾಲಿಗೆ ತಾರಿಪ್ಪೋಡು ಮೊಗಲ್ ನನಗೆ ಕುತ್ಯಾರು ಕೇಂಜದಾಗುಲ್ಲ ನಿಟ್ಟೆ ಬರಪಡಿ ಬತ್ತಜೀರಾ ಕುತ್ಯಾರು ಕೇಂಜದಾಗಲ್ಲ ಮಲ್ಪ ಉಲ್ಲಂಗ್ ಬಂಡೇರು ಹಾ ನಿಟ್ಟೆ ಬರಪಡಿದಾಗಲ್ಲ ಬರೋಡು ಅಕಲ್ ಬತ್ತಜೀರ ಮೊಗಲ್ ಬತ್ತಜೀರಾ ಅತ್ ಮೊಗಲ್ ಉಲ್ಲೇರು ಮಲ್ಪ ಪೆರಿಯಾರು ಉಲ್ಲೇರು ಉಲ್ಲೇರತ ಅನ್ನ ಅಣ್ಣ ಒಂತ ಜಲ್ದಿ ಮಲ್ಪ ನಿಟ್ಟೆ ಬರಪಾಡಿದಾಗಲು ವಿಷಯಲು ಮತ್ತೆ ಅಂದಾಜಾಪುಂಡು ನಮಕ್ಕ ಅಂಡ ಕರಿಕಟ್ಟದಾಲಜ್ಜಿ ಅವತ್ತೆ ಆತ ಇತ್ತೆ ಸಾಲಾದ ಪೋಯಿನ್ಲಂದು ಅಂದ ಕರ ನಿರ್ಣಯ ಮಲ್ತ ಪೋಯಿನ್ಲಂದು ಅಂದು ಮೂಲೂರಿ ಬತ್ತ ಕೈದೆರ್ಪುಲ್ನಂದು ಅಂದು ಅಂತ ಕೆಲವು ಸತ್ತು ಅಂತ ತಡಾಪುಣ ಹತ್ತಿರ ಇದನ್ನ ಓ ಸಾಲದರ್ಲು ಬರ್ನಾಗ ಹೊರ ಅಂತ ತಡಾಪುಣ ಆಪುಡು ಟೀಮ್ ಒಂಜಿ ಅಂದು ಅವಳು ಇರ್ಲೇನು ಮತ್ತ ಸರಿಗಟ್ಟ ನೀರು ಪಾಡ್ದು ಮತ್ತ ಟೆಂಟ್ಗೆ ಎತ್ತಾದ ಬರೋಡು ಎಟಂತ ಬೇಲೂರು ಪತ್ರ ಉಲ್ಲ ಅಂದು ಒಂಜಿ ಸಾಲದಾಗಲೇ ಟೆಂಟ್ಗೆ ಎತ್ತಾಡು ಬೊಕ್ಕೊಂದು ಸಾಲ ಫಿದಾಡ್ಪೋಡು ಅಂದು ಮತ್ತೆ ಸಣ್ಣ ಪುಟ್ಟ ವ್ಯವಸ್ಥೆಯಲ್ಲಿ ಉಲ್ಲ ಇಜ್ಜಿಂದತ್ತು ಅಂದಂದು ಆಯ್ತಾ ಒಟ್ಟು ಕೊಂಚೂರು ಬೇಗ ಮಲ್ತೇಟೆ ನಮ್ಮ ಮಕ್ಕಳ ಖುಷಿ ಅಕ್ಲೆಗ್ಲೆ ಎಡ್ಡೆ ಕಂಬಳ ತುಪ್ಪನ ಅಕ್ಲೆಗ್ಲೆ ಎಡ್ಡೆ ಅನ್ಪುರ ಒಂಜಿ ಭಾವನೆ ಅದೇ ಒಂಜಾತು ಜನ ಈ ದುಂಬುಡು ಕಂಟೊಂದು ನಾಲಿ ಅಂಚಿ ತಿರ್ಗ ಒಂದು ಪೊಕ್ಕಾಡೆ ತೂಪು ಜರತಾ ದಾದನ ಒಂಜಿ ಕಂಬಳದ ಅಭಿಮಾನ ಉಂಡು ಅಂದಪ್ಪ ನಮ್ಮನ ಮಾತ ಕಂಬಳ ಪೋರಾಜಿಲ್ಲ ಕಟ್ಪಾಡಿದ ಕಂಬಳ ಪೂರ್ಣ ಪ್ರಮಾಣ ತೂಕ ಅದೇ ಕೆಲವರು ನೀರೆಳ್ಳು ಉಂತುದೇರು ಕೆಲವರು ದೊಂಬಣ್ಣ ಮಲ್ಲಜ್ಜಿಂದ ಆ ಕರ್ಬಗು ಹೊರಗದು ಉಂತುದೇರು ಅಂದಪ್ಪ ಅವು ಮಾರಿ ಮಲ್ಲ ಮರಲೇರು ಅದೇ ಕಂಬಳದ ಈ ಕರಕಾರಿ ನನ್ನ ದುಂಬುಡು ಉತ್ತೊಂದಿರತ್ತೆ ಅಂದಂದು ಈ ಕಾಯಿನ ದೊಂಬುಗು ಆ ಕರ್ಬ ಬೆಚ್ಚೋಗು ಅಂದು ಅರ್ಧ ಜೀವನಕ್ಕೆ ನೇಲ್ಪದು ಓವೆಲ್ಲ ಮಂಡೆಗೆ ತುರಂತ ಕಂಬಳನ್ ಮಾತ್ರ ತೂವೊಂದು ಸುಮಾರು ಜನ ಉಂತುದೇರು ಅಂತ ಒಂದು ಮರಳು ಜಾಸ್ತಿ ಉಣ್ಣೋದು ಲೆಕ್ಕ ಕಂಬಳದ ಅಣ್ಣ ಬಲಿ ನಿಟ್ಟ ಬರಪಡದಾಗ ಬಲೆ ಕರೆತಲ್ಲ ಬಲಿ ಬತ್ತಾರಾ ಒಂಜಿ ಬಲ್ದಾಗಲು ಬತ್ತೇರು ಅಣ್ಣ ನಾವರ್ದ ಮಲ್ಲ ಸೆಮಿಫೈನಲ್ ಸಾಲಾಗಲಿ 20 ದಗಲ ಕುತ್ಯಾರು ಕೇಂಜದಾಗಲು ತರಮಲ್ ಪಡ್ಚಣ್ಣ ಬಲೆ ಬರ್ಪಿನ ಶನಿವಾರದಾನಿ ನಾವೂರುದ ಮೂಡೂರು ಪಡೂರು ಜೋಡು ಕರೆ ಕಂಬಳ ಕೊಟ್ಟ ಅಂದು ಆಯ್ತಾ ಮಿತ್ತಸ್ ಓ ನಾವೂರ ಕೂಡಿ ಬೈಲ್ದ ನಂದು ಮೂಡೂರು ಪಡೂರು ಜೋಡು ಕರೆ ಬಯಲು ಕಂಬಳ
ಕರಿನ ವರ್ಷದ್ದು ಹೊಸ ಕಾರ್ಯಕರ್ತದ ಪ್ರಾರಂಭ ಆಯ್ನಂಚಿನ ರಮನಾಥ ರೈಕಲ ನೇತೃತ್ವ ನಡಪನಂಚಿನ ಕಂಬಳಕೂಟ ಬರ್ಪನ ಶನಿವಾರದಾನಿ ಆಯ್ತಾ ಮಿತ್ತ ಶನಿವಾರದಾನಿ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟ ವಿಶೇಷವಾದ ದುಂಬು ಉಪ್ಪಿನಂಗಡಿ ಕಂಬಳ ಪ್ರತಿ ವರ್ಷ ಸುದೆಟ್ಟು ಪೊಯ್ಯೇನು ಮತ್ತ ಗರ್ತದೆ ಪ್ರತಿ ವರ್ಷ ಕರೆ ಮಲ್ತದೆ ಆ ಮಾತ ಉಮೇಶ್ ಶೆಣೇರ್ನ ವಿಶೇಷ ಒಂಜಿ ತಂಡ ಒಂಜಿ ಕಾರ್ಬಾರ್ ಮತ ಇತ್ತು ನಾವು ಪ್ರತಿ ವರ್ಷ ಪೊಯ್ಯೇನು ಬಿಡ್ಪಾದು ಪೊಯ್ಯೇಡು ಕರೆ ಮಲ್ತದೆ ಆ ಬೆಚ್ಚ ಪೊಯ್ಯೇಡು ಬಜಿಕಾರ್ ನಡತದು ಬಾರಿ ಬಂಗೋಡು ಕಂಬಳ ಮಲ್ತ ಅಂತೇಳಿ ಇತ್ತ ಒಂಜಿ ವ್ಯವಸ್ಥೆ ಆತಂದು ನೇತ್ರಾವತಿ ನದಿ ತಡೊಟ್ಟು ಒಂಜಿ ಎಡ್ಡೆ ಜಾಗ ತಿಕ್ಕದು ಅಲ್ವಾ ಮತ್ತ ಎಡ್ಡೆ ಕರೆತ ವ್ಯವಸ್ಥೆ ಮಲ್ತದೆ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟ 11ನೇ ತಾರೀಕು ಶನಿವಾರ ಐದು ಬೊಕ್ಕಲ ಮತ್ತೆ ಕಂಬಳಲ್ಲ ಈಜಿಂದತ್ತು ಹೊಸ ಕರೆ ಪಣಪಿಲ್ಡ್ ಕಟ್ತಿದ್ದೀರಿ ನರಿಗಾನೋಡು ಕಟ್ತೀರಿ ಏಪ ದಾದ ಕತೆ ಮತ್ತ ನನಗೆ ಗೊತ್ತಾವಡು ಬಂಗಾಡಿದ ಕಂಬಳ 25ನೇ ವರ್ಷದ ಕಂಬಳ ವಿಶೇಷ ಗೌಜಿಡು ಅವಳ ನಡಪರುಂಡು ಉಂಡೊಂದು ಸುದ್ದಿ ಉಂಡು ಓ ಉಂಡೊಂದು ಸುದ್ದಿ ಉಂಡು ಅದೇ ಉಂಡ್ಗೆ ಮಲ್ಲಿಗೆ ಕೆಂಜ ಬೆಟ್ಟು ಗೊತ್ತು ಸಾಯಿನಾಥ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಪಟ್ಟ ಇದೆ ಕರೆಕ್ಟ್ ನಿಟ್ಟಪರಪಾಡಿ ವಿಹಾನ್ ಕೋಟೆ ಅಂಡ್ರನೆಲ್ಲು ಮೂಡಾಯ್ದ ಕರೆಕ್ಟ್ ಮೂಡಾಯ್ದ ಕರೆ ನಿಟ್ಟಪರಪಾಡಿ ವಿಹಾನ್ ಕೋಟೆ ಅಂಡ್ರನೆಲ್ಲಿಗೆ ಪಡ್ಡಾಯ್ದ ಕರೆ ಕುತ್ಯಾರು ಕೆಂಜ ಬೆಟ್ಟು ಗೊತ್ತು ಸಾಯಿನಾಥ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಇರಲಿ ಬರಲಿ ನಾವೆಲ್ಲ ಎಲ್ಲೇ ಈ ಬಾಗೋಡು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡಿಪ್ಪುನಗಳು ಪಡ್ಡಾಯ್ದ ಕರೆಕ್ಟ್ ಕುತ್ಯಾರು ಕೆಂಜ ಅಬ್ಬೆಟ್ಟು ಗೊತ್ತು ಸಾಯಿನಾಥ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಇಲ್ಲ ಮುಡಾಯ್ದ ಕರೆಕ್ಟ್ ನಿಟ್ಟಪರಪಾಡಿ ವಿಹಾನ್ ಕೋಟೆ ಅಂಡ್ರನೆಲ್ಲ ಇನ್ನೊಂದು ಸಾಲ್ ಬತ್ತಂಡ ಮಾತ ವಿಭಾಗದ ಇರ್ಲಿಲ್ಲ ಸೆಮಿಫೈನಲ್ ಪ್ರವೇಶ ಮಲ್ತಿಲ್ಲ ಕಾಪುಂಡು ನಾವಿರ್ದ ಮಲ್ಲಕಲು ಬರಡಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಪ್ರವೇಶ ಮಲ್ತರ ಇರ್ಲಿ ಯಜಮಾನ್ರಂಗಲು ಇರುವಲ್ ಪಾಂಡಿಲ ಬಾಡ ಪೂಜಾರನ 2ನೇ ಬರ್ದಿರಲಿಲ್ಲ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ ಶೆಟ್ಟನ 1ನೇ ನಂಬರ್ ಇರಲಿಲ್ಲ అయితే బెరికి ఉడుపి చిత్పాడిదగల బోల పరాడిదగల ನಂದು అయితే బెరికి బల్లದ ಮಲ್ಲ ಸೆಮಿಫೈನಲ್ ಸಾಲದಗಲ ತಯಾರಾದ ಬರೋಡು ಆ ನಗುಲ್ ನೆನಪುದಿವೆ ನೋಡು ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಕರನೀರ್ನೆ ಮಲ್ಪನ ಬಂತ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿನ ಸೆಮಿಫೈನಲ್ ಸಾಲದ ಬೆರಿಕೆ ಬಲದ ಮಲ್ಲ ವಿಭಾಗದ ಇರ್ಲಿಕ್ಕಿಂದ ಮೂಲ ಕಡಪುಂಡಗ ಬಂತ ದಾದಿ ಇದು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1ನೇ ನಂಬರ್ದಲ್ಲೂ ಮಿಜಾರು ಪ್ರಸಾದ್ ನಿಲಯದಾಗಲ್ಲ ಶಕ್ತಿ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದಲ್ಲೂ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ 2ನೇ ನಂಬರ್ದಲ್ಲೂ ನಾವಿರ್ದ ಮಲ್ಲ ವಿಭಾಗದ 2 ಸಾಲು ಮುಗ್ಗಿನಾಗ ಸೆಮಿಫೈನಲ್ದ ಸ್ಪರ್ಧೆಗೆ ಬಲುದ ಮಲ್ಲ ವಿಭಾಗದ ಇರ್ಲಿನ ಯಜಮಾನಗಳು ದಯದಿ ತಯಾರಿ ಪುಡನ್ನ ಬಲ್ಲದ ಬಲ್ಲ ಸೆಮಿಫೈನಲ್ ಸಾಲ ಬೇರೆ ಬಲ್ಲದಲ್ಲಿ ಸೆಮಿಫೈನಲ್ ಸಾಲು ನಕುಲ್ಲ ಬರೋಡು ನನ್ನ ಇತ್ತೆ ಪೋಯಿನಿ ಬೊಕ್ಕ ಪೋಯಿನಿ ಪಂಡ್ರೆಜ್ಜಿ ದೇಪಂಡ ಪಂಡ್ರೆಜ್ಜಿ ಕೆಲವು ಸಣ್ಣ ಪುಟ್ಟ ವ್ಯತ್ಯಾಸ ಬೊಕ್ಕ ಹೊಂದಾಣಿಕೆ ಕೂಡ ಬರ್ಪುಣು ಅದಕ್ಕೋಸ್ಕರ ಸೆಮಿಫೈನಲ್ ಸಾಲ್ ನಂಜಿ ಬಾರಿ ಪೊರ್ಲು ಮಲ್ತಾರ ನಂಡ ಮೊಗ್ಲಿಗೆ ಎಂಚೆ ಬೋಡಂಚ ಅವಕಾಶ ಮಲ್ತುಕೊರ್ರೆ ಬೊಕ್ಕ ಅಂದು ಬಲೆ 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 ಕುತ್ಯಾರು ಕೆಂಜಿ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಪಡ್ಡಾಯ್ದ ಕ್ರೀಡೆ ನಿಟ್ಟಪರಪಾಡಿ ವಿಹಾನ್ ಕೋಟೆ ಅಂಡ್ರನೆಲ್ಲ ಬೂಡಾಯ್ದ ಕ್ರೀಡೆ 2 ಪಾಲಗಲ ಬುಡ್ರನೆ ಉತ್ತಾರ ಪಡೆಯಲು ಬುತ್ತಾವರು ಅಂದೆ ಎಂಕಲೆ ಮೂಲ ಟೆಂಟ್ ದ ಉಲಾಡೆ ಬೆಚ್ಚ ಅವನುಂಡು
ಅಂದ ಮೊಗ್ಲಿಗೆ ಎಂಚಾವು ಬಲೆ ಬಲೆ ಯಾವ ಬೇರೆ ಬನ್ನಿ ಯಾವ ಲೆತ್ತನ್ ಬೆಲೆ ಓ ಆತ ಬೊಬ್ಬೆ ಬಾಡ್ ಚೇರು ಸರಿ ಮಲ್ಪಲೆ ಸರಿ ಮಲ್ಪಲೆ ನಡಪ್ಪ ಹೊಡ್ಚಿ ದಾಯಿಗೆ ತಡ ಮಲ್ಪಂದಾಯಿಗೆ ಒಂದು ಒಂಚೂರು ತಡ ಲೆಕ್ಕ ತೋಜು ಮಾತ್ರ ಆತ ತಡಾಡ್ದಲ್ಲ ಮುಲ್ತ ಬೊಬ್ಬೆ ಮಿನಿಕ್ ಏನ್ ಬರ ನನ್ನ ಏರ್ನಾ ನಿಗಲ ಪಿರಾಡ್ ಕುಲ್ದನಗಲ ಕುಚ್ಚಾರ್ ಕೇಂಜ ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟಿ ನಡೆ ನಂಬರ್ದಲ್ಲಿ ಪಡಾಯ್ದ ಕರೆಕ್ಟ್ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟ್ಯಾಂಡಲ್ಲಿ ಮುಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆತ್ತ ಕುಚ್ಚಾರು ಕೇಂಜ ಬೆಟ್ಟು ಗುತ್ತು ಸಾಯಿನಾಥ ಶೆಟ್ಟಿ ನಡೆ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಬತ್ತನ 12:41 13:17 ಬಲೆ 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 ನಾರ್ದ ಮಲಗಲ ಬಲೆ ನಾವಿರ್ದ ಎಲ್ಲಿ ವಿಭಾಗೋಡು 84 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡೆಯಿತ್ತ 4 ಜೊತೆಯಲ್ಲೂ ಕೂಟೋಡು ಊರಿದ ಸೆಮಿಫೈನಲ್ದ ಕರಂಡೀರ್ನೆ ಮಲ್ಪರೆ ಕಟ್ಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಕೋಟ್ಯಾನ್ನ ಉಜ್ಜಿನ ನಂಬರ್ದಲ್ಲಿ ಪರವಾದ ಕಂಬಳಕಟ್ಟದಗಳು ಕಟ್ಪಾಡಿ ಮೂಡಬಿಟ್ಟು ಯುವ ಅಂದವಿರು ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ಶೆಟ್ಟನ ಉಜ್ಜಿನ ನಂಬರ್ದಲ್ಲಿ ಬರೋದು ಕಟ್ಪಾಡಿ ಅಚ್ಚಡದಗಳು ಕುಚ್ಚಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ ಶೆಟ್ಟಿನ ರಡ್ಡೆ ನಂಬರ್ದಲ್ಲಿನ ಪರವಾದ ಕುಚ್ಚಾರು ಕೇಂಜ ಅಬ್ಬೆಟ್ಟು ಗುತ್ತುದಗಳು 4 ಜೊತೆ ಎರಲೇ ಜಮಾಂಡ್ರಗಳು ದಯದಿದ್ದು ಬರುಡು ಕಟ್ಪಾಡಿ ಕಂಬಳಗಟ್ಟ ಕಟ್ಪಾಡಿ ಮೂಡಬೆಟ್ಟು ಕಟ್ಪಾಡಿ ಅಚ್ಚಡ ಕುಚ್ಚಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಅಣ್ಣ ಕುತ್ತಾರು ಕೆಂಜದಾಗ್ಲಿ ಬಲೆ ಇವೆಲ್ಲ ಕರೆಕ್ಟ್ ಇಲ್ಲ ಕುತ್ತಾರು ಕೆಂಜದಾಗ್ಲಿ ಬಲೆ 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 ಕರೆಕ್ಟ್ ಇಲ್ಲ ಬಲೆ ನಾವಿರ್ದ ಮಲ್ಲ ವಿಭಾಗೋಡು 20 ಸಾಲದಲ್ಲಿ ಬರ್ತಾರದ ಒಂಜಿ ಬಲ್ಲಗಲು ಬರೋಡ್ರ ನನ್ನ ಏರು ಕುತ್ತಾರ್ದಾಗಲ ಅಣ್ಣ ಕುತ್ತಾರ್ದಾಗಲಿ ಬಲೆ ಕರೆಕ್ಟ್ ಬಲೆ ದಾಯಿಗೆ ತಡ ಮಲ್ಪಂದಾಗಿ 22 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆಯುತ್ತೀರು ಅಣ್ಣ ಕುತ್ತಾರ್ದಾಗಲಿ ಫೈನಲ್ದ ಸ್ಪರ್ಧೆಡು ಒಂಜಿ ವಿಭಾಗೋಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲಿರಿ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ ರಡ್ಡ ನಂಬರ್ದೆಲ್ಲ ಮುಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆಕ್ಟ್ ಕುತ್ಯಾರು ಕೇಂಜ ಬೆಟ್ಟು ಗುತ್ತು ಸಾಯಿನಾಥ ಶೆಟ್ಟನ ಒಂಜಿನ ನಂಬರ್ದೆಲ್ಲು ಅಣ್ಣ ಕುತ್ತಾರು ಕೆಂಜದಾಗಲಿ ದಾಯಿಗೆ ತಡ ಮಲ್ಪಂದಾಗಿ ಅಣ್ಣ ಕುತ್ತಾರು ಕೆಂಜದಾಗಲಿ ಬಲೆ ಕರೆಕ್ಟ್ ಬಲೆ ಬೇತೆ ಕಂಬಳೋಡ್ದು ಒಂಚೂರು ಬದಲಾವಣೆ ಈ ಕಂಬಳೋಡ್ ದಾನೆ ಪಂಡ ಕರೆಕ್ಟ್ ಬರ್ನಾಗ ಸುಮಾರು ಎರ್ಲೇನಾಗ ತಡ ಮಲ್ಪಿರು ದಾಯಿಗಿಂದು ಗೊತ್ತಾಜಿ ಎರ್ಲೇನ್ ಕಟ್ರೆ ಬೋಡುತ್ನಾಥ ಜಾಗ ಕೈತಾಳುಂಡು ಊರಲ್ಲುಂಡು ಎಂಕುಲ್ ಪನ್ಪುರ ಐಕ್ಯದ ಧ್ವನಿವರ್ಧಕಲ್ಲ ಕೇನುಂಡು ಒವೇ ರೀತಿಯ ಸಮಸ್ಯೆ ಕೋಟಿ ತಿಂಗ್ಳಿಗೆ ಗೊತ್ತಾವಂದಿಜ್ಜಿ ಆಂಡಲ್ಲ ಪ್ರತಿ ಸಾಲದಲ್ಲ ತಡ ಪ್ರತಿ ಸಾಲದಾಗಲು ಒಂಜಿ ಭಾಗದಾಗಲು ಒಂಜಿ ಸಾಲದಾಗಲು ಕರೆಕ್ಟ್ ಬರ್ನ ತಡ ಮಲ್ಪಿರು ವಿಷಯ ದಾದ ಅಂದು ಎರಡಕ್ಕೇನೊಂದು ಎಂಕ್ಲೇ ಗೊತ್ತಿಚ್ಚು ನಂದು ಪ್ರಶ್ನೆನೇ ಓಲೋಲೋ ದೂರ ದೂರ ಇರು ಕಟ್ಟದಲ್ಲ ಕರಿನ ರಡ್ಡು ಕುಟ್ಟೋಡು ಪೊರ್ತುಗು ಸರಿಯಾದ ಇರ್ಲಿ ಅಂತ ಪೊರ್ಲುದ ಸಾಕಾರ
ಮಾತಾ ವಿಭಾಗದಾಗಲೂ ಕೊಡ್ತೀರಿ ಅದೇ ಆಕಳು ಮಗಳು ನತ್ತು ಅಂಚ ಕೊರ್ನೇಟ್ ಕಂಬಳ ಅದು ಪೊರ್ತುಗು ಸರಿಯಾದ ರಡ್ಡು ಕಟ್ಟಿಟ್ಟು ಮುಗಿದ ರಡ್ಡು ಕಂಬಳ ಬಾರಿ ಪುರ್ತು ಸರಿ ಅದು ಮುಗಿದಂಡು ಐಟ್ ಅವೇನು ಎಂಕುಲೆ ಮುಗಿತು ಮನ್ರಜ್ಜಿ ಇರಲ್ಲ ಅಂದಪ್ಪ ಇರ್ಲ ಯಜಮಾನ್ರಾಗಲ್ಲ ಪೂರ್ಣ ಪ್ರಮಾಣದ ಸಹಕಾರ ಕಂಬಳ ಮಲ್ಪವನ ಸಮಿತಿ ಆಗಲ್ಲ ಐಡ್ಲ ಮಲ್ಲ ಸಹಕಾರ ಖಂಡಿತ ಒಂತೆ ಒಂಜಿದಲ್ಲ ಕಿಂಚಿತ್ ಪಾಲಿತನ್ನ ನಮನ ಮತ ಸೇರ್ನಾಗಲ್ಲ ನಮನೊಂದು ಪಂಡ್ರಜ್ಜಿ ಸಾಕ್ಷಿ ಪುತ್ರ ಆದಿತ್ತ ಅನ್ಪುರ ಪರವಳಿ ಆತ ಪುಂಡ ಇನಿ ಮುರಾನಿ ಬೇಗ ಅಂದತೆ ಓ ಮುರಾನಿ ಬೇಗ ಇನ್ನು ಇರ್ಲಿ ನಗಲ ಮಾತ್ರ ಎಲ್ಲ ಸಾಕಾರ ಅಂದಂದು ಖಂಡಿತ ಇನಿ ತಡ ನನ್ನ ನಿಗಲ್ ದಾನೆ ತಡ ಮಾಡ್ತೀನಿ ಅಂದ್ ಕೇಂದ್ರ ಮಾಡ ಮಾತ್ರ ಅತ್ತ ಅಂದಂದು ಅಣ್ಣ ಕುತ್ಯಾರು ಕೇಂದ್ರದಾಗಲಿ ದಾದ ಸಮಸ್ಯೆ ಇತ್ತು ನನ್ನ ಫಲ ಇಜ್ಜಿ ನನ್ನ ಕರೆಕ್ ಬಲೆ ಒಂದು ದಾದ ಒಂದು ಪ್ರತಿ ಸತ್ತಿಗೆ ಸಾಲದಲ್ಲೂ ತಡಾಪನು ಈ ದೊಂಬುದ ಪುರ್ತುಕು ದಾಯಿಗೆ ತಡ ಮಲ್ಪರು ಕಂಬಳ ಮಲ್ಪದಂಗುಲ್ಲ ನಮ್ಮಡಪ್ಪ ಉಳ್ಳೇರು ಅತ್ತ ಬಾರ್ಯಾತ್ ವರ್ಷ ಹಿರಿಯರ್ನ ಕಾಲೊಂಜಿ ಇರುಕಟ್ಟನಾಗಲ್ಲ ನಮ್ಮಡಪ್ಪ ಉಳ್ಳೇರು ಅನ್ನಂದು ನಮಕ್ ಮಾತ ಮಾರ್ಗದರ್ಶನ ಮಲ್ಪನಾಗಲ್ಲ ಉಳ್ಳೇರು ನಮ್ಮಡಪ್ಪ ಅತ್ತ ಅನ್ನಂದು ಅಕಲ್ ಮಾತ ಸೇರ್ದು ಒಂಜಿ ಎಡ್ಡೆ ಮನಸ್ಸುಡು ಎಡ್ಡೆ ಪೊರ್ತುಡು ಎಡ್ಡೆ ಆವಡೊಂದು ಬತ್ತೇರ್ನಂಡ ಖಂಡಿತವಾದ್ಲ ಐಕ್ ಸಾಕಾರ ಆಪುಜಿಂದತ್ತು ಅಣ್ಣ ಕುತ್ಯಾರು ಕೇಂದ್ರದಾಗಲಿ ಇರುವೆಲ್ಲ ಪಾಣಿದಾಗಲಿ ಕರೆಕ್ಟ್ ಇಲ್ಲ ಅಣ್ಣ ಕುತ್ಯಾರು ಕೇಂದ್ರದಾಗಲಿ ದಾಳ ಸಮಸ್ಯೆ ಇತ್ತು ನನ್ನ ಪಾಣ ಕರೆಕ್ಟ್ ಬರೋಡು ದಾಯಿಗೆ ತಡದೇ ಮಾಡ್ಪನು ಕುತ್ಯಾರು ಕೇಂದ್ರ ಅಂತ ಪುದರಂತೆ ಹೊಸತ್ತಾದಿಪ್ಪು ಅಂಡ ಎರ್ಲು ಬಕ್ಕ ಎರ್ಲು ಟಿಪ್ಪನಗಳು ಬಾರಿ ಸರ್ವಿಸ್ ತಗಲು ಖಂಡಿತ ಬಾರಿ 10 ವರ್ಷ ಇರ್ಲೇನು ಕಟ್ಟದು ಬಹುಮಾನ ಪಡೆಯನಂಚನ ಇಲ್ಲದ ಯಜಮಾನರಾಗಲು ಮತ್ತೆ ಆಯ್ತು ಉಳ್ಳೇರು ಇತಿಹಾಸ ಪ್ರಸಿದ್ಧ ಕಡಪಾಡಿ ಬಿಡದ ಮುಡಾಯಿ ಪಟ್ಟಾಯಿ ಜೋಡುಕರೆ ಕಮಲಕೋಟದ ನಾವರ್ದ ಮಲ್ಲ ವಿಭಾಗದ ಭಾಗವಹಿಸಿದ 27 ಜೊತೆ ನಾವರ್ದ ಮಲ್ಲರ್ಲಿ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆದವರ ತೀವ್ರವಾದ ಸ್ಪರ್ಧೆ ಕರೆಕ್ಟಾರ 20 ಪಾಣಿಯ ಬಾಡ ಪೂಜಾರ್ನ ರಡನೆ ನಂಬರ್ದಿಲ್ಲ ಕುತ್ಯಾರು ಕೆಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ನ ಉಜನೆ ನಂಬರ್ದಿಲ್ಲ ಪಡ್ಡಾಯಿ ದಕ್ಕರೆ ಕುತ್ಯಾರು ಕೆಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ ಉಜನೆ ನಂಬರ್ದ ನಾವರ್ದ ಮಲ್ಲಿರ್ಲಿಕ್ಕೆ ಮುಡಾಯಿ ದಕ್ಕರೆ 20 ಪಾಣಿಯ ಬಾಡ ಪೂಜಾರ್ನ ರಡ್ನೆ ನಂಬರ್ದ ನಾವರ್ದ ಮಲ್ಲಿರ್ಲಿಕ್ಕೆ ಬೈಂದೂರ ವಿವೇಕ್ ಪೂಜಾರ 20 ಪಾಣಿಯ ಬಾಡ ಪೂಜಾರ್ನ ರಡ್ನೆ ನಂಬರ್ದಲ್ಲಿ ಇಂಗಡ ಬೇರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಕುತ್ಯಾರು ಕೆಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ನ ಉಜನೆ ನಂಬರ್ದಲ್ಲಿ ಇಂಗಡ ಬೇರೆ ಅದೇ 20 ಪಾಣಿಲ ಬಾಡ ಪೂಜಾರ್ನ ರಡ್ನೆ ನಂಬರ್ದೆರ್ಲು ಕಂಬಳ ಕ್ಷೇತ್ರದ ಒಂಜಿ ಬಾರಿ ಮಲ್ಲ ಸಾಧನದ ಇಲ್ಲದ ಪುದರವು ಕರಿನ ರಡ್ಡು ದಶಕಗಳು ಹೆಚ್ಚು ಕಾಲ ನಾವಿರ್ದ ಎಲ್ಲಿ ವಿಭಾಗಗಳು ಪ್ರಾರಂಭ ಆದ ನಾವಿರ್ದ ಮಲ್ಲ ವಿಭಾಗಗಳು ಕಂಬಳ ಶ್ರೇಷ್ಠ ಪ್ರಶಸ್ತಿನಿ ಪಡೆವ ಒಂದು ನಿರಂತರ ಬಹುಮಾನ ಪಡೆದು ಬತ್ತನಂಚಿನ ಎರ್ಲನ ಯಜಮಾನರು 20 ಪಾಣಿಲ ಬಾಡ ಪೂಜಾರ್ನ ರಡ್ಡೆ ನಂಬರ್ದಿರ್ಲ ಮುಡ ಇದ್ದ ಕರೆಕ್ಟ್ ಕರಿನ ವರ್ಷ ಮುಟ ಬಹುತೇಕ ಕಂಬಳ ಕುಟ್ಲಡು ಭಾಗವಹಿಸೋದು ಎರ್ಲಿನ ಬಹುಮಾನಾలు ಪಡೆದು ಬತ್ತನಾರು ಸ್ವರ್ಗೀಯ 20 ಪಾಣಿಲ ಬಾಡ ಪೂಜಾರರು ಅತ್ಯಂತ ಸಾತ್ವಿಕ ಸ್ವಭಾವದವರು ಯಜಮಾನರು ಬಹುಮಾನ ಇಪ್ಪಾಡಿ ಇಪ್ಪಂದಗುಲ್ಲಾಡು ಒಂದೇ ರೀತಿಯ ಪ್ರತಿಕ್ರಿಯೆ ಕೊರಪುರಂಜ ಅಪರೂಪದ ಯಜಮಾನರು ಪಡ್ಡಾಯ್ದ ಕರಟಿಪ್ಪನ ಕುತ್ಯಾರು ಕೆಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ ಸಿಟ್ಟನ ಒಂಜಿನ ನಂಬರ್ದಿರ್ಲು ಬೇತೆ ಬೇತೆ ಪುದಾರಡು ಬೇತೆ ಬೇತೆ ಕಂಬ್ಳೋಡು ಬಾರಿಯಾತ್ ಫಿರಾಕದ ಎರ್ಲಿನ ಯಜಮಾನರು ಇನ್ನು ಪುದಾರ ಬೇತೆ ಇತ್ತಂಡಲ್ಲ ಎರ್ಲು ನಿರಂತರ ಕಂಬಳ ಕುಟ್ಟೋಡು ಪಾಲ್ಪಡೆದು ಬಾರಿಯಾತ ಬಹುಮಾನ ಹಿರಿಯ ವಿಭಾಗಡ್ಲ ಬಹುಮಾನ ಪಡೆಯಿನ ಇಲ್ಲದ ಯಜಮಾನರೇನ ಎರ್ಲು ಇನಿ ಕುತ್ಯಾರ ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ ಸೆಟ್ಟನ ಒಂಜಿ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟುಲ್ಲ ಬಹುಮಾನಿತ ಸ್ಪರ್ಧೆ ತೀವ್ರವಾದ ಸ್ಪರ್ಧೆದ ರಡ್ಡು ಜೊತೆ ಇರ್ಲಿನಗಳು ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡು 20 ಪಾಣಿಲ ಬಾಡ ಪೂಜಾರ್ನ ರಡ್ಡೆ ನಂಬರ್ದಲ್ಲಿ ಮುಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆಕ್ಟ್ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ ಸೆಟ್ಟನ ಒಂಜಿನ ನಂಬರ್ದೆರ್ಲು ಉಡುಪಿ ಚಿಟ್ಪಾಡಿದಾಗುಲ್ಲ ಬೋಳ ಪರಾಡಿದಾಗುಲ್ಲ ಆಯ್ತಾ ಬೆರಿಕೆ ತಯಾರಾದ ಬರೋಡು ಅಣ್ಣ ಉಡುಪಿ ಚಿಟ್ಪಾಡಿದಾಗಲ್ಲ ಬೋಳ ಪರಾಡಿದಾಗಲ್ಲ ಕರೆಕ್ಟ್ ಬೆಲೆ ಅದೇ ಬೆರಿಕೆ ಬಲದ ಮಲ ಸಾಲದಾಗಲ್ಲ ಅಣ್ಣ ಬಲದ ಮಲ ಸಾಲದಾಗಲ್ಲ ದಯವಿಟ್ಟು ಗಮನಿಸಲಿ ತಡಮಲ್ ಪಚ್ಚಿ ಒಳಚೂರು ಕೊಂಡೋಡ್ದಾಗಲ್ಲ ಎರ್ಮಾಲ್ದಾಗಲ್ಲ ಮಿಜಾರ್ದಾಗಲ್ಲ ನಂದಲಿಕೆದಾಗಲಿ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಕುತ್ಯಾರು ಕೆಂಜ ಅಬ್ಬೆಟ್ಟು ಗುತ್ತದ ಇರ್ಲಿನ ಗಿಡ ಪೇರು ಬೈಂದೂರು ವಿವೇಕ ಪೂಜಾರರು 20 ಪಾಣಿಲ ಬಾಡ ಪೂಜಾರನ ರಡ್ಡೆ ನಮ್ಮದಿರ್ಲಿನ ಗಿಡ ಪೇರು ಬೈಂದೂರು ವಿವೇಕ ಪೂಜಾರಿ ಉದಯನ್ಮುಖ ಓಟಗಾರರಾದ ಹಿರಿಯ ವಿಭಾಗಗಳ ನಿರಂತರ ಬಹುಮಾನ ಪಡೆದ ಬೆತ್ತನ ಇಂಚ ಪದ್ಧತಿನ ಕುಲಿಟ್ಟು ಬಾರಿಯಾತ ಸಾಧನೆ ಮಲ್ತನ ಓಟಗಾರ ಮಿಜಾರ ಸತ್ತಪುರ ಶ್ರೀನಿವಾಸ ಗೌಡರು ಕಂಬಳ ಕ್ಷೇತ್ರದ ಒಂಜಿ ಕಣ್ಮಣಿ
ಬಹುಶಃ ಇನಿ ಓಟಗಾರನ ವಿಭಾಗಡು ಭಾರಿ ಆತ ಪುಗರ್ತಿನ ಪ್ರತ ಅಂತಾರಾಷ್ಟ್ರೀಯ ಮಟ್ಟಡು ಕಂಬಳದ ಬಗ್ಗೆ ಆಕರ್ಷಣೆ ಗೀತೊಂದು ಓಟಗಾರಿ ಕಂಬಳ ಕ್ರೀಡಾರತ್ನ ಪುರಸ್ಕೃತ ಓಟಗಾರರು ಬಿಜಾರ ಸತ್ಪುರ ಶ್ರೀನಿವಾಸ ಗೌಡ್ರು ಪಡ್ಡಾಯ್ದ ಕರೆ ಟೂಲೇರು ಒಂತ ಜಲ್ದಿ ತಡಾಪುಡು ಆಯ್ತಾ ಮಧ್ಯ ಜಲ್ದಿ ಬಿಡ್ರೆ ಪ್ರಯತ್ನ ಮಾಡ್ತಂಡ ಬಾರಿ ಎಡ್ಡೆ ತಡಬಲಿ ಸುಧಾಕರ ಶೆಟ್ರು ಸಾಂಪ್ರದಾಯಿಕ ಕಂಬಳ ಕುಟ್ಟಲು ಬಡಕಾಯ್ದ ಉರುಡು ಬಾರಿ ಆತ್ ನಡಪ್ಪು ಆಯ್ತು ಒಂಜಿ ಪ್ರಮುಖ ಪಾತ್ರ ವಹಿಸುವನಾರು ಅಲ್ಪ ನಿರ್ವಹಣೆ ಮಲ್ತೊಂದು ಕಂಬಳ ಆಯೋಜನೆ ಮಲ್ಪನ ಅಲ್ಪ ಶಿಸ್ತುಬದ್ಧವಾದ ಕಂಬಳ ಕುಟ್ಟನ ಮಲ್ಪನ ಅಲ್ಪ ಪ್ರಮುಖ ಪಾತ್ರ ವಹಿಸಿನಾರು ಸುಧಾಕರ್ ಶೆಟ್ರು ಕಂಬಳದ ಅಭಿಮಾನಿಯ ದಿನಿತ್ತ ಕುಟ್ಟು ನಮ್ಮಡಪ್ಪ ಕಂಬಳ ಕುಟ್ಟಡು ಪಾಲ್ಪಡೆ ಒಂದಿಲ್ಲರು ಕಾರ್ಕಳ ಪುರಸಭೆತ ಸದಸ್ಯರು ಕಂಬಳಾಭಿಮಾನಿ ಮಿಯಾರ್ ಕಂಬಳದ ಸದಸ್ಯರು ಸುಭದ್ರಾವ್ ಬೊಕ್ಕ ರವಿಯಣ್ಣೆ ಇನಿ ಕಟಪಾಡಿದ ಕಂಬಳ ತೂಡಿನ ಪುರ ಅಭಿಮಾನೋಡು ಈ ಪೊರ್ತುಡು ಬತನ ಮಾಡಪ್ಪ ಕಂಬಳ ಕುಟ್ಟೋಡು ಪಡೆಯೊಂದುಲ್ಲೇರು ಪಾಲ್ ಪಡೆಯೊಂದುಲ್ಲೇರು ರವಿಯಣ್ಣೆ ಮಾತ ಕಂಬಳ ಇಪ್ಪೇರು ಮಲ್ಲ ಕಂಬಳದ ಅಭಿಮಾನಿ ಸುಭದ್ರ ಮಾತ ಕಂಬಳಕ್ಕೆ ಬರ್ಪಿರುತ್ತೆ ಹತ್ತೂರು ಜಯಶೆಟ್ಟನ ಇರ್ಲಿಪ್ನಾಡ್ ಲಗಾಯ್ತು ಕಂಬಳ ಕ್ಷೇತ್ರದ ಆಕರ್ಷಣೆ ಅದು ಅವ್ರನ್ನ ಸುಪುತ್ರೆ ಮನ್ಮಥ ಶೆಟ್ಟನ ಇರ್ಲೇನೊಟ್ಟು ಕಾರ್ಲದ ಮಿಯಾರ್ ಕಂಬಳೊಡ್ಲ ಸಹಭಾಗಿತ್ವ ಇತ್ತು ಒಂದು ನಾ ಕಂಬಳ ಅಭಿಮಾನಿಗಳು ಬಲೆ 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 ಗಂತ ಬಲೆ ಬುಡನೆ ಎರಡು ಪಾದಗಳು ಬುಡನೆ ಬಲೆ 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 ಬುಡನೆ ಎರಡು ಪಾದಗಳು ಬುಡನೆ ಬಲೆ ಇರುವೆಲು ಪಾಣಿಲ ಬಾಡ ಪೂಜಾರನ 2ನೇ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಗುತ್ತಾರು ಕೆಂಜ ಬೆಟ್ಟು ಗೊತ್ತು ಸಾಯಿನಾಥ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಪಟಾಯ್ದ ಕರೆಕ್ಟ್ ನಂದು ಕರ್ಬದ ಬೀಳಿದ ಕೈತಲ್ ಬಾರಿ ಜನ ಕೈತಲ್ ಬತ್ತಿರು ದಾಯ ಬತ್ತರಿಂದ ನೀರಾಗ್ಲೇ ಗೊತ್ತುಂಡು ಬಾರಿ ದೊಂಬುಡಾಗ್ಲೇ ಉಂಟ ಹೊಡ್ಚಿ ಅಂದಪ್ಪ ನಾನು ಬುಟ್ರನೆ ಬುಟ್ರನೆ ಎರಡು ಪಾದಗಳು ಬುಟ್ರನೆ ನಾವೆದ್ದ ಎಲ್ಲಿ ವಿಭಾಗದ ಇರ್ಲೇನ ಸೆಮಿಫೈನಲ್ದ ಕರಣೀರ್ನ ಮಲ್ತೀರಿ ಕಟ್ಪಾಡಿ ಕಂಬಳ ಕಟ್ಟ ಅಕ್ಷಯ ನಿಲಯದಕ್ಲಿಗೆ ಮುಡಾಯ್ದ ಕರೆ ಪಡ್ಡಾಯ್ದ ಕರೆ ಕಟ್ಪಾಡಿ ಮೂಡಬಿಟ್ಟು ಯುವ ಬಾಂಧವರಿಗೆ ಕಟ್ಪಾಡಿ ಹಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟನ 1ನೇ ನಂಬರ್ದಲ್ಲಿ ಮುಡಾಯ್ದ ಕರೆ ಕುತ್ಯಾರ ಕೆಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ ಶೆಟ್ಟನ 2ನೇ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆ ಪಿರಬಲೆ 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 ತಡಮಲ ಪಡಿಸಿ ಬಲೆ ಅಣ್ಣ ಬಲೆ ನಿಂಗ್ಲು ಬಲೆ ಆಗಲು ಉತ್ತಾದ್ರೆ ಬಲೆ
ಪಿರಬಲೆ ಓ 24 ಗಂಟೆ ಅನ್ ಕಂಬಳ ಸುರಾದು ಅಂದೆ ಕೂಡ 11 ಗಂಟೆಗೆ ಎರಡು ಜೌದ ಅಂದೆ ಜಪ್ಪನಾಗ ತಡ ಆತ್ನಾಯ್ಕ ಬೇತೆ ಬೇತೆ ಕಾರಣ ಉಂಟು ಸಾಂಪ್ರದಾಯಿಕ ಕಂಬಳ ಗುತ್ತುಡು ಬೂಡುಡು ಅಲ್ಪ ಮತ್ತೆ ಪಟ್ಟೆ ಚಾವಡಿ ಬೇತೆ ಬೇತೆ ಧಾರ್ಮಿಕ ಕೆಲಸ ಇಪ್ಪು ಅವೇನು ಪೂರ ಮುಗೀತದೆ ಕಂಬಳ ಪ್ರಾರಂಭ ಮಲ್ಪುಡು ಆಪುಡು ಅವು ಸರಿ ಉಂಡು ಆಂಡಲ ಜಪ್ಪಡಾಯಿ ಬೊಕ್ಕದಾದ ಮತ್ತೆ ಮಲ್ತಾ ಪುರ ನಾನು ಅವರ ತೂಡಪ್ಪ ಬಲೆ ಲೆತ್ತ ನಗಲು ಉತ್ತಾದ್ರೆ ಬಲೆ ಲೆತ್ತನ್ ಬಲೆ ಉಂತಲೆ ಬನ್ನೆಲ್ಪ ಉಂತಲೆ ಹಲೋ ಪ್ರಯತ್ನ ಎಂಚುಂಡು ಬಾರಿ ಮಲ್ಲ ಪ್ರಯತ್ನ ಉಂಡ್ಲೇರು ಲಕ್ಷಣ ಎಂಚುಂಡು ಲಕ್ಷಣ ಬಿಡ್ಪುಣ ಲಕ್ಷಣ ಉಂಡು ಪಿರಬಲೆ ತಲೆಮಾರು ಬರ್ತಿ ಬಲೆ ಅಣ್ಣ ಬಲ್ಲದ ಮಲ್ಲ ಈ ಭಾಗದ ಯಜಮಾನ್ರಗಳು ಕುಂಬುಗೇನುಜಿ ಸೆಮಿಫೈನಲ್ದ ಬಲ್ಲದ ಮಲ್ಲ ಈ ಭಾಗದ ಯಜಮಾನ್ರಗಳು ತಯಾರಿ ಪೋಡು ನಾವಿರ್ದ ಮಲ್ಲ ಒಂಜಿ ಸಾಲ್ ಮಾತ್ರ ಬಾಕಿ ಕರನೀರ್ನೆ ಮಲ್ತು ಬೋನಕ ಬಂತ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಸಾಲಿಂದ ಬಂತ ತಡ ಮಲ್ಪರಿಜ್ಜಣ್ಣ ನಾವಿರ್ದ ಮಲ್ಲ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ ಸಾಲ್ ಬಲೆ ಲೆತ್ತನ್ ಬಲೆ ಕಟಪಾಡಿ ಬೂಡುದ ಮೂಡು ಪಡು ಜೋಡುಕರೆ ಕಂಬಳ ಈ ಕಂಬಳಗ ಬಿನ್ನೇರಾದ ನಮ್ಮೊಟ್ಟಿಗೂ ಇನಿ ಪುರುಷೋತ್ತಮ್ ಪಿ ಶೆಟ್ಟಿ ಉಜ್ವಲ್ ಡೆವಲಪರ್ಸ್ ಈ ಮಾಲಕಿಯರು ನಮ್ಮೊಟ್ಟು ಒದಗುದುಲ್ಲೇರು ಅರೇನು ಕಟ್ಪಾಡಿ ಬೂಡ್ದ ಪರವಾದ ಅಂಚನೆ ಕಟ್ಪಾಡಿ ಕಂಬಳ ಸಮಿತಿ ಪರವಾದ ಆದರ ಮಲ್ತದ ಸ್ವಾಗತ ಮಲ್ತಂದುಲ್ಲ
ಬಾರಿ ತಡ ಆತ ಜತ ಬಾರಿ ತಡತ್ ಇರ್ಲು ನಾಲಿರ್ಲು ಉಂಟು ಬಂಜು ದಾಯಗೆ ತಡ ಬಣ್ಣದ ಅರ್ಥ ಜೊತೆ ಕಥ ಉಂತಲೆ ಹಲೋ ಓ ಕುಡದುಂಬದ ಮರ್ಜಿಗೆ ಪೋಂಡ ಒಂದು ಬೊಕ ದಾದ ಪನ್ಪನಗೆ ಎರ್ಲು ಉತ್ತು ಬರ ಎರ್ಲೆನ್ ದಾಲ ಸಮಸ್ಯೆ ಜಿ ಕರಿನ ಕೊಂಚ ಬಾಲ್ದಗಲು ಉಂತನಗ ಬೊಕೊಂಚ ಬಾಲ್ದಗಲು ಎದುರುಕೊಂಡು ಬೊಕೊಂಚ ಬಾಲ್ದಗಲು ಉಂತನ ಬೊಕೊಂಚ ಬಾಲ್ದಗಲು ಎದುರುಕೊಂಡು ಕರಿನ ರಡ್ಡು ಕೂಟೊಡ್ಡು ಒವೇ ಸಾಲಿ ತಡಾತಜಿ ಕತೆ ಕರಿನ ರಡ್ಡು ಕಂಬಳದ ಕಥೆನೆ ಬೇತೆ ಬಿಡ್ಲಿ ಅತ್ತ ಅಲ್ಪಾಪಣ ಮುಲ್ಪಾಪಜಿ ದಾನೇಂದ್ರ ಲೆಕ್ಕಾಚಾರ ಇಪ್ಪುಣದೆ ಅತೆ ಅವೇ ಎರ್ಲು ಅವೇ ಜನಕುಲು ಅವೇ ಗಿಡಪ್ಪನಕುಲು ಸಾಧಾರಣ ನಮ್ಮ ಮಾತಲ್ಲಿ ಇಪ್ಪು ಆತ ಅನ್ನೊಂದು ಉಂತಲೆ ತುಳು ರಂಗಭೂಮಿದ ಪೆರ್ಮೆದ ಕಲಾವಿದೆ ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು ಅರೆಗಲೊಂತ ಕಂಬಳದ ಮರಲಾಣ ತೋಜೋಡು ಅದೇ ಮರಲಿ ಇತ್ತಂಡು ಈ ಪುರ್ತುಡು ಒಂತೆ ಮುಟ್ಟದ ಕಂಬಳ ತೂವರೆ ನಮ್ಮಡಪ್ಪ ಬತ್ತ ಸೇರೊಂದರು ಸಂದೀಪ್ ಮಾಣಿಬೆಟ್ಟು ಈ ಪುರ್ತುಡು ಕಂಬಳ ಕುಟ್ಟಕ್ಕೆ ಬೈತಾರೇನು ಕಂಬಳ ಕುಟ್ಟಕ್ಕೆ ಆತ್ಮೀಯವಾದ ಎತ್ಕೊಳೊಂದಿಲ್ಲ ಇನಿ ಬೈಯಾಗ ಪುರುಸೊತ್ತಿ ಪಂಡರೆ ಮಧ್ಯಾಹ್ನ ಅಂತ ಪುರುಸೊತ್ತು ತೋಜೋಡು ಬಿರಬಲೆ ಅಡಿಗೆ ಆಪದಿನ ಬಿರಬಲೆ ಈ ಕರ್ಬದ ಬೇಲಿಲ ಬೆಚ್ಚ ಮಂಡೆಲ ಬೆಚ್ಚ ರಡ್ಲ ಬೆಚ್ಚ ಆದಂತ ಮುಲ್ತುಲಿ ಮಕ್ಳು ಆ ತಾಂಡಲ ಉಮೇದ್ ಕಮ್ಮಿ ಆತಜಿ ಉನ್ನೇನ ಮಾರ್ತ ಮಲ್ತು ನೋಡು
ಉಂತಲೆ ದೊಡ್ಡ ಪಾದಗಳ ಧೈರ್ಯದ ಗಮನಿಸಲಿ ಸ್ಪರ್ಧೆಯ ತೀವ್ರತೆ ಉಂಟು ಖಂಡಿತ ಏನೇನು ಬಿಡೋಣತೆ ಕರೆಗೆ ಬರ್ತದೆ ಬರ್ತೇ ತಾಂಡೆ ಅಣ್ಣ ರೆಡ್ ಬಾಲ್ ತಗುಲ್ಲ ದಾದ ಕತೆ ಒಂದು ಏರ್ ಲೈಟ್ ಪೊಸತ್ತಿಜ್ಜರನ್ನ ಒಂತ ಸಹಕಾರ ಕೊರಡು ಅಣ್ಣ ದೊಡ್ಡ ಪಾದಗಳ ಧೈರ್ಯದ ಸಹಕಾರ ಕೊರಡು ಅಣ್ಣ ಆ ವ್ಯವಸ್ಥೆ ಉಂಡ ಇಕ್ಕೊಂಜಿ ಇಜ್ಜಿಂದತ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿ ರೆಡ್ಡ ನಂಬರ್ದಲ್ಲಿ ಮುಡಾಯ್ತ ಕರೆಕ್ಟ್ ಪಡ್ಡಾಯ್ತ ಕರೆಕ್ಟ್ ಕುತ್ಯಾರು ಕೇಂಜ ಬೆಟ್ಟು ಗುತ್ತು ಸಾಯಿನಾಥ ಸೆಟ್ಟನ ಒಂಜಿನ ನಂಬರ್ದೆರ್ಲು ನಾವಿರ್ದ ಮಲ್ಲ ವಿಭಾಗೋಡು ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲೇರು ಅಣ್ಣ ದೊಡ್ಡ ಪಾದಗಳು ಇವರು ಬಿಡ್ರೋಣತೆ ಹಲೋ ಓ ಅಮರ ನಿಜ್ಜೆ ರಾವುಲು ಅವನ್ನ ಉಳ್ಳೇರು ಅದೋಡು ಕಣ್ಣು ಕೊರೊಂದಿಲ್ಲ ಅವೆಂಚ ಎಂಚಂದ ಮಣಿ ಪಿಜರಿತ್ತೆ ಈ ಪೊರ್ತರು ಕಣ್ಣು ಕೊಟ್ಟು ನಾಪು ನಾವು ಎರುಬುಡ್ನ ಗಲ್ಪ ಎಲ್ಲ ಇಪ್ಪುಜೇರು ಒಂಚೂರು ಅಂಚಿಂಚಿ ಪೋಪನಗಲು ಪೋಪೇರು ಅಡ್ಡಚ್ಚನೆ ಮಲ್ಪುಜೇರು ಆತೆ ಪೋಪನಗಲು ಆಲೋಚನೆ ಅಲ್ಪಳು ಎರುಬುಡ್ನಾಗ ಪೋಡ್ಚಿನಿಗಲು ನಂದು ದುಮ್ಮದ ಬೆಚ್ಚಗೆ ಬಬ್ಬ ಬಣ್ಣ ಗೊತ್ತು ಜಗಳು ನಂದು ಹಲೋ ಹಲೋ ನಾನು ಅರ್ಜೆಂಟ್ ಇದ್ದಾವೆ ಈಗಲೇ ಅರ್ಜೆಂಟ್ ಇದ್ದೆ ಈಗಲೇ ಒಂಚೂರು ದೊಂಬುಂಡು ಮಾರಿಗಳು ಆತ ಅಂದು ಹಾ ಹಾ
ಅನ್ನೊಂದು ರಡ್ಡು ಪಾಲ್ದಾಗಲ ಒಂದು ದಾದ ಒಂದು ಕಥದ ಅದು ಎಲ್ಲಿ ಮುಡ್ರೋಣತೆ ಕರೆಕ್ ಬರ್ತದೆ ಬರ್ತೆ ತಾಂಡೆ ರಡ್ಡು ಪಾಲ ಗಂತರುಂದಲೆ ರಡ್ಡು ಪಾಲಗಲ ಅಣ್ಣ ರಡ್ಡು ಪಾಲಗಲ ದಯచేసి ಗಮನಿಸಲಿ ನನ್ನ ತಡಮಲ ಬರಜ್ಜಿ ಬೆಲೆ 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 ನಿಗುಲತ್ತು ಬೆಲೆ ಅಣ್ಣ 20 ಪಾಲ್ದಿನದಾಗಲ್ಲ ಕುಚ್ಚಾರ ರೇಂಜದಾಗಲ್ಲ ಒಂದು ಸಾಕಾರ ಕೊರಡು ಕರೆಕ್ ಮತ್ತೆ ಬರ್ತೆ ತಾಂಡ್ ನಿಗ್ಲೆ ತಲ ಅಂದಾಜ ಆಪುಣ ಈತ ಮಲ್ಲ ಸಭೆ ಈ ದೊಂಬುಗು ಈ ಬೆಚ್ಚ ಕರ್ಬದ ಮಿತ್ತು ಕೈದಿದು ಮಂಡೆಗಳ ದೊಂಬು ತಾಗಂಡಲ್ಲ ತು ಒಂದು ಮತ ಒಂದು ಕಂಬಳದ ಅಭಿಮಾನಿಲು ಪುರ ನಮನ ಮೊಕ್ಲೆಗಳ ಒಂದು ನ್ಯಾಯ ಕೊರುಡು ನಮ್ಮ ಒಂತೆ ಸಾಕಾರ ಕೊರುಡು ಓಲ್ ಅವಲೋರಿ ಕಬ್ಬೆ ಬರುವಂದಿರ ಯಾರನ್ನ ಬೆರಿಟ್ ಲೋಡ್ ಏತುಂತುಲಿ ಒಡೆಗ ಮತ್ತೆ ಸಪ್ಲೈ ಕೊರ ಪೋಪುನಾರ ಇಂಚಿನ ಮತ್ತೆ ಪತ್ತೊಂದು ಆತ್ಮಲ್ಲ ಬ್ಯಾಗ್ ಮತ್ತೆ ಬೆರಿಕ್ ಪಡೊಂದು ಪಾಪ ಅರೆನ ಮರಲಿಗೆ ಒಂಜಿ ಮೆಚ್ಚೋಡು ಒಂಜಿ 30 kg ಅಣ್ಣ ಇಪ್ಪೋಯ್ತು ಅಂತ ಅಂತ ಪಿಂಕಿದಾರ ಲೈಟ್ ಒಂಜಿ ಖಂಡಿತ ಪಾಡುಜಿ ಬಂತೀರು ಬೈಯಾಡರಿಗೆ ಬೇತ ವಯಸ್ಸೊಂದು ನೋಡು ಹಲೋ ಓ ಇದು ಅಪ್ಪಣ್ಣ ನಿರ್ಧಾರಕ್ಕೆ ನೋಡು ಅದು ಏರುವಂತ ಜರ ನಾನು ಇಂಚ ನಿರ್ಧಾರ ದೇತು ಏತ್ ಬರ್ತು ಬಿಡುವಂತ ಜರಗಳು ಅಣ್ಣ ರಡ್ಡು ಪಾಲ ಎರ್ಲೇನು ಪತ್ತು ನಗಲ ಅಣ್ಣ ದೇದಿದ್ದು ಗಮನಿಸಲಿ ಎರ್ಲೇನು ಉಂಟಾರ ಬಣ್ಣ ಪುಂತಲಿ ಒಂದು ಆದ ಒಂದು ಎರ್ಲೇನು ಮುಡ್ರಜ್ಜ ಕರೆಕ್ಕೆ ಬರ್ತದೆ ಬರ್ತೇ ತಾಂಡೆ ಒಂದು ಪುರ ಒಂಜಿ ರಡ್ಡು ಕಮ್ಮಲ ಇತ್ತುಜಿ ರಂಗಣ್ಣ ಇತಜಿ ಈತ್ ಪುರ ಲೆಪ್ಪುನ ಉಂತಲೆ ಪತ್ತಲೆ ದೀಲೆ ಬಾರಾಡಿದ ಕಂಬಳ ಪುರ್ತು ಸರಿಯಾದ ಮುಗಿದ್ದು ಕೈನ ರಡ್ಡು ಕಂಬಳ ಪುರ್ತು ಸರಿಯಾದ ಮುಗಿಪ್ಪು ಅಲ್ಪ ಮುಗುಲೇ ಸಾಕಾರ ಕೊಡ್ತು ನಗಳು ಬೇತೆ ನಗಳತ್ತು ಅಂದಪ್ಪ ಮಗುಲಿನ ಹೆಚ್ಚು ದೂರ ಸಾಕಾರ ಕೊಡ್ತು ಕಂಬಳ ಮುಗಿದಿನ ತಂದೆ ಬೇತ ಹೂವೇ ಟೆಕ್ನಾಲಜಿ ಉಪಯೋಗ ಮಲ್ದುಜ ಅಣ್ಣ ಪ್ಲೇ ಅಣ್ಣ ರಡ್ಡು ಪಾಲಾಗಲ್ಲ ದೇದಿ ಗಮನಿಸಲು ಚೂರು ಸಾಕಾರ ಕೊಡ್ಲಿ ಅಣ್ಣ ಎರ್ಲೇನು ಪತ್ತು ನಗಲು ರಡ್ಡು ಪಾಲಾಗಲ್ಲ ಅಣ್ಣ ಏರು ಉತ್ತಾರ ನನಗೆ ಗೊತ್ತಲಿ ದಾದ ಪಕ್ಕಡೆ ಒಂದು
ಅನ್ನ ರಡ್ಡ ಪಾಲ್ದ ಎರ್ಲಿನ ಪತ್ತನಾಗ್ಲಿ ದಯದಿಂದ ಗಮನಿಸಲಿ. ಬನ್ನಾಡಿ ಸುಲೈ, ಕಡಪಾಡಿ ಶೇಖರ್, ಕರಾಯ ದಿಲೀಪ್, ಬಜಗೊಳ್ಳಿ ಶಂಕರ್, ಮರೋಡಿ ಅಸ್ಲಂ ಅನ್ನ ದಯದಿಂದ ಗಮನಿಸಲಿ. ಕರೆಕ್ಕೆ ಬರ್ತದೆ ಪುರ್ತೆ ತಾಂಡಿ ದಾದ ಎರ್ಲಿನ ಮುಡ್ರಜ್ಜೊಂದು ನಿಖಿಲ ತೆಗೆಯರು ದುಮ್ಮು ಬತ್ತೊಬ್ಬನು ಬಿರ ಬತ್ತ ನೆಕ್ಕ ಅರ್ಥಜ್ಜ ಯಾರು ಉತ್ತಲಿ ರಡ್ಡ ಬಾದಾಗ ಉತ್ತಾರ ಮನೇಲಿ ಬುತ್ತಲಿ ಮುಡಾಯ್ದ ಕರೆಟ್ ಇರುವಾಯಿಲ್ ಪಾಣಿಲ ಬಾಡ ಪೂಜಾರ್ನ ರಡ್ಡ ನಂಬರ್ ದೆರ್ಲು ಬಂಡಾಯ್ದ ಕರೆಟ್ ಕುತ್ಯಾರು ಕೇಂಜ ಬೆಟ್ಟು ಗುತ್ತು ಸಾಯಿನಾಥ ಸೆಟ್ಟನ ಒಂಜಿನ ನಂಬರ್ ದೆರ್ಲು ನಾವೆರ್ದ ಮಲ್ಲೆರನ ಸೆಮಿಫೈನಲ್ ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರಿ ಇರುವಾಯಿಲ್ ಪಾಣಿಲ ಮುಡಾಯ್ಡು ಪಡ್ಡಾಯ್ಡು ಕುತ್ಯಾರು ಕೇಂಜ ಬೆಟ್ಟು ಗುತ್ತು ಹಲೋ ಓ ಅದು ಆಪನೇ ಇದ್ದಾವು ಆಪಣ ಎರ್ಲುತ್ತು ಬಾ ನಾಲ್ಲ ಬೊಗದಾನೆ ಆತ ನಾವು ಎರ್ಲು ಬಾರಿ ಪೊರ್ಲು ಅಂತ ಇಡಿ ತೋಜುಂಡು ಅನ್ನ ರಡ್ಡು ಬಾಲ್ದಾಗಲ ಜಾಗ್ರತೆ ಮಲ್ಪಡು ನನ್ನ ತಡ ಮಲ್ಪರಜ್ಜಿ ಬಿಟ್ರೆ ಬರಡು ಇರುವಾಯಿಲ್ ಪಾಣಿಲ ಬಾಡ ಪೂಜಾರ ರಡ್ಡ ನಂಬರ್ ಮುಡಾಯ್ದ ಕರೆಕ್ಟ್ ಕುತ್ಯಾರು ಕೇಂಜ ಬೆಟ್ಟು ಗುತ್ತು ಸಾಯಿನಾಥ ಸೆಟನೇರ್ಲು ಪಡ್ಡಾಯ್ದ ಕರೆಕ್ಟ್ ನಾವೆರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಪಡ್ಡಾಯ್ದ ಕರೆತ್ತ
ಪಡ್ಡಾಯ್ದ ಕರೆತ್ತ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯ್ನಾಥ ಸೆಟನ ಒಂಜಿ ನಂಬರ್ದೆರ್ಲು ಭಾಗವಹಿಸೈನ 22 ಜೊತೆ ನಾವೆರ್ದ ಮಲ್ಲ ವಿಭಾಗದ ಏರ್ಲೆಡೆ ಕಟಪಾಡಿ ಬುಡದ ಇತಿಹಾಸ ಪ್ರಸಿದ್ಧವಾಯಿನ ಈ ವರ್ಷದ ಮೂಡುಪಾಡು ಜೋಡು ಕಾರ್ಯಕ್ರಮ ಕೊಟ್ಟದ ನಾವೆರ್ದ ಮಲ್ಲ ವಿಭಾಗಡು ಸೆಮಿಫೈನಲ್ ಒಂಜಿ ಮಾಡು ಫೈನಲ್ ಪ್ರವೇಶ ಮಲ್ತೇರಿ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯ್ನಾಥ ಸೆಟನ ಒಂಜಿ ನಂಬರ್ದೆರ್ಲು 12:49 12:89. ಫೈನಲ್ ಪ್ರವೇಶ ಮಲ್ತನ ಕುತ್ಯಾರ್ ಕೇಂಜ ಅಬ್ಬೆಟ್ಟು ಕುತ್ತು ಸಾಯಿನಾಥ್ ಶೆಟ್ಟರ್ನ ಒಂಜಿ ನಂಬರ್ದಲ್ಲೇ ನಾವಿಡ್ಗಿಟ್ನಾರೆ ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ ಗೌಡರ್ ಬೇರೆ ಸಾಲದಾಗಲ್ ಬರ್ತಾರೆ ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ಟರ್ ಒಂಜಿ ನಂಬರ್ದೆಲ್ಲ ಸಾಲಗಳು ಗಂತ ಬಲೆ ಆಯ್ತು ಮದ್ದೊಡಿ ಬೇತೆ ಬರ್ತಾರಾ ಬೇತೆ ಬತ್ತಾರ ನಮ್ಮಲ್ಲಿ ಜಿ ತಡ ಮಾಡಿ ಬರಂಡಿ ಅಂದ ಅಣ್ಣ ಅಣ್ಣ ಬತ್ತನಾಗಲ್ಲ ಕೂಡಲೇ ಬಿಡೋಡು ನಾವಿರದ ಮಲ್ಲಲಿನ ಸಾಲದ ಬರೀಕ ಬಲ್ಲದ ಮಲ್ಲಲಿನ ಸೆಮಿಫೈನಲ್ ಸಾಲೆ ಹಲೋ ಓ ನಾವಿರದ ಮಲ್ಲಲಿನ ಸಾಲದ ಬರೀಕ ಬಲ್ಲದ ಮಲ್ಲಲಿನ ಸೆಮಿಫೈನಲ್ ಸಾಲೆ ಬಲೆ ಸಾಲಾಗಲ್ ಬಲೆ ಉಡುಪಿ ಚಿತ್ಪಾಡದಾಗಲಿ ಬೋಳ ಪರಾಡಿದಾಗಲಿ ಸುದೀಪರೇ ಓ ಎತ್ತ ಬರೀಕ ಬಲ್ಲದ ಮಲ್ಲಲಿನ ಸೆಮಿಫೈನಲ್ ಸಾಲೆ ತಯಾರುಳ್ಳೇರಿ ಬಲ್ಲದ ಮಲ್ಲಲಿನ ಸಾಲದ ಬರೀಕ ಬಲ್ಲದ ಎಲ್ಲಿನ ಸಾಲು ಬಲ್ಲದ ಎಲ್ಲಿನ ಸಾಲದ ಬರೀಕ ಅಡ್ಡಬಲದ ಸಾಲು ಅಡ್ಡಪಾಲಯದಲ್ಲಿನ ಸಾಲದ ಬೇರಿಕ ನಾವಿರ್ದಿಲ್ಲ ಸಾಲು ದಯದಿದ್ದು ನಾವಿರ್ದಿಲ್ಲ ಅಡ್ಡಪಾಲಯದಾಗಲೇ ಬಲ್ಲದ ಎಲ್ಲಿಯ ಬಲ್ಲದ ಮಲ್ಲ ಸೆಮಿಫೈನಲ್ ಸ್ಪರ್ಧೆ ಮಾತೆಲ್ಲ ನಿಜ ಮಾಡಿದಾಗ ದಯದಿದ್ದಕ್ಕೆ ಮನಸ್ಸಲ್ಲೇ ಬಾರಿ ಪೊಲುದು ಸಹಕಾರ ಕೊರ್ದು ಪೊರ್ಲು ಕಂಬಳ ಮುಗಿ ಪೆನಲ್ ಪಂಡಿಗೆ ಸಹಕಾರ ಅತ್ಯವಕತ್ಯ ಕರೆಡ್ತಾರ ಒಂದೊಳ್ಳೆ ಫೈನಲ್ ಪ್ರವೇಶ ಮಲ್ಪನ ಸೆಮಿಫೈನಲ್ದ ಸ್ಪರ್ಧೆಗೆ ಕರೆಡ್ತಾರ ಒಂದೊಳ್ಳೆ ಮುಡಾಯ್ದ ಕರೆಕ್ಟ್ ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ರನ ಒಂಜಿ ನಂಬರ್ದೆಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಉಳ್ಳೇರಿ ಬೋಳಪ್ಪರಾಡಿ ಸತ್ಯ ಶೆಟ್ರನ ನಾವೆಲ್ಲ ಮಲ್ಲ ಎಲ್ಲು ಭಾಗವಹಿಸಿನ 22 ಜೊತೆ ನಾವೆಲ್ಲ ಮಲ್ಲಿರಲಿ ಸೆಮಿಫೈನಲ್ ಪ್ರವೇಶ ಪಡೆದು ಕೊಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಪಡೆವರ ಸ್ಪರ್ಧೆ ಕರೆಕ್ಟಾರ ಒಂದಿರಿ ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ರ ಒಂಜನೇ ನಂಬರ್ದಿಲ್ಲ ಬೋಳಪರಾಡಿ ಸತ್ಯ ಶೆಟ್ರಲ ಪಡ್ಡಾಯ್ದ ಕರೆ ಬೋಳಪರಾಡಿ ಸತ್ಯ ಶೆಟ್ರನ ನಾವೆಲ್ಲ ಮಲ್ಲಿರ್ಲಿಕ್ಕೆ ಮುಡಾಯ್ದ ಕರೆ ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ರನ ಒಂಜನೇ ನಂಬರ್ದ ನಾವೆಲ್ಲ ಮಲ್ಲಿರ್ಲಿಕ್ಕೆ ಮುಡಾಯ್ದ ಕರೆ ಟಿಪ್ಪನ ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ರ ನಾವೆಲ್ಲ ಮಲ್ಲ ಒಂಜಿ ನಂಬರ್ದಲ್ಲೇನ ನಾವಿಡ್ಗಿಟ್ಪನಾರು ನಕ್ರೆ ಪವನ್ ಮಡಿವಾಳೆರು ಪಡ್ಡಾಯ್ದ ಕರೆ ಟಿಪ್ಪನ ಬೋಳಪರಾಡಿ ಸತ್ಯ ಶೆಟ್ರನ ಎಲ್ಲೆನ ಗಿಡಪೇರಿ ಬೈಂದೂರು ಮಂಜುನಾಥ ಗೌಡ್ರು ರಡ್ಡು ಪಾಲ್ದಾಗಲ್ಲ ಈ ವರ್ಷದ ಕೂಟಲಡೆ ಬಹುಮಾನ ಪಡೆಯಿನಾಗಲಂದ ಕೆಲ ವರ್ಷರು ನಾವೆಲ್ದ ಮಲ್ಲ ವಿಭಾಗಗಳು ಬಹುಮಾನ ಪಡೆದನ ಇಲ್ಲದ ಏರು ಒಂಜಿ ಪಾಲಡು ಉಂಡು ಅಚ್ಚ ರಡ್ಡು ಪಾಲ್ದಾಗಲ್ಲ ಭಾರಿ ಅನುಭವ ಇಲ್ಲು ಎಕಡದ ಸಾಲ ಒಂಚೂರು ತಡಾತಂಡ ಸುದೀಪರೆ ಮಗಳೊಂಚೂರು ಅವೇನೆ ಸುಧಾರ್ಥ ಕೊರಿಯರ್ಡ ಮಗುಲ್ ತಡ ಮಲ್ಪಾಯರು ಮಲ್ಪಾಯಿರತೆ ಖಂಡಿತ ಮಲ್ಪಾಯರು ನಾವೆಲ್ಲ ಮಲ್ಲ ವಿಭಾಗದ ಕುಡಂಜಿ ಸಾಲಿಗೆ ಫೈನಲ್ ಪ್ರವೇಶ ಮಲ್ತನ ಸ್ಪರ್ಧೆಗುಲ್ಲೇರೆ ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ರ ನಾವೆರ್ದ ಮಲ್ಲ ಒಂಜಿ ನಂಬರ್ದೆಲ್ಲ ಮೂಡಾಯ್ದ ಕರೆಕ್ಟೆ ಬೋಳಪರಾಡಿ ಸತ್ಯ ಶೆಟ್ರ ನಾವೆರ್ದ ಮಲ್ಲ ಎಲ್ಲ ಪಡ್ಡಾಯ್ದ ಕರೆಕ್ಟ್ ತಯಾರ ಒಂದಲ್ಲ ಹಲೋ ಬರ್ಪಣ ಶನಿವಾರ ದಾನಿ ಬಂಟ್ವಾಳ ನಾವರದ ಮೂಡೂರು ಪಾಡೂರು ಜೋಡು ಕರೆ ಕಂಬಳ ಈ ಮಧ್ಯೆ ಮಾರ್ಚ್ 1ನೇ ತಾರೀಕು ದಾನಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಪುಸತ್ ಕರೆ ಲವಕುಶ ಕರೆ ತಯಾರ ಒಂದೊಂದು
ನರಿಂಗಾನ ಉಳ್ಳಾಲ ತಾಲೂಕದ ನರಿಂಗಾನ ಗ್ರಾಮದ ಮೋರ್ಲ ಬೋಳ ಪನ್ಪುನ ಜಾಗಡ್ ಈತ ಯುಟಿ ಖಾದರಿನ ನೇತೃತ್ವಡು ಪ್ರಶಾಂತ್ ಖಾಜವೇರ್ನ ಕಾರ್ಯಾಧ್ಯಕ್ಷತೆಡು ಬರ್ಪಣ 1ನೇ ತಾರೀಕುದಾನಿ ಈ ಕರೆತ್ತ ಉದ್ಘಾಟನಾ ಕಾರ್ಯಕ್ರಮ ಕರೆಕ್ಟ್ ನಡಪರಂಡು ಈ ಪೊರ್ತುಗು ಏರೆಗೆ ಪೂರ ಕುದಿಗಿಡ್ಪರ ಮನಸ್ಸುಂಡ ಮಾತೆಲ್ಲ ಯಜಮಾನರಾಗಲಿ ಈ 1ನೇ ತಾರೀಕು ಪೋದ ಅಲ್ಪ ಉದ್ಘಾಟನಾ ಕಾರ್ಯಕ್ರಮ ಇರ್ಲೇನು ಪತ್ತೊಂದು ಪೋದು ಕುದಿಗಿಡ್ಪರ್ ಬಂದು ವಿನಂತಿ ಮಲ್ಪನ ಆಯ್ತು ಒಟ್ಟುಗು ಆ 1ನೇ ತಾರೀಕಿಗೆ ನರಿಂಗಾಣದ ಮಲ್ಲ ಕಂಬಳ ವಿಜೃಂಭಣೆದ ಕಂಬಳಗ ತಾರೀಕು ಏಪ ಅನ್ಪುನ ದಿನ ನಿಗದಿಲ್ಲ ಆ ದಿನ ನಡಪರಂಡು ಮಾತೆರೆಗಲ ಪ್ರೀತಿದ ಲೆಪ್ಪಲೇನು ಕೊರೊಂದುಲ್ಲೇರೆ ಆ ಭಾಗದ ಆ ಕಂಬಳದ ಪದಾಧಿಕಾರಿಗಳು ಬಿಡ್ರೆ ಬಲೆ ಉಡುಪಿ ಚಿತ್ತಪಾಡಿ ಅಪ್ಪು ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ 3 ಕರೆಕ್ಟ್ ಬೋಳಪರಾಡಿ ಸತ್ಯ ಶೆಟ್ಟರ್ ನಿಲುಪಡ್ಡ ಕರೆಕ್ಟ್ ಎರಡು ಪಾದಗಳು ಬಿಡ್ರೆ ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ರು ಮುಂದಿನ ನಂಬರ್ದೆಲ್ಲ 3 ಕರೆಕ್ಟುಲ್ಲ ಬೋಳಪರಾಡಿ ಸತ್ಯ ಶೆಟ್ರನ ಇರಲು ಪಡ್ಡ ಕರೆಕ್ಟುಲ್ಲ ಈ ಸೆಕೆ ಈ ದುಂಬುದ ಪೊರ್ತುಗಲ ಸುದೀಪರೆ ಬರಿಯಾತ ಕಮಲಾಭಿಮಾನಿಲು ಈ ದುಂಬುದ ಪೊಟ್ಟುಗಲ ಬತ್ತದ ಕಮಲ ತೂಪೆರಂದು ಪನ್ನಗ ಅಕಲ್ ಮಾತೇರ್ ನಾ ಸಮ್ಮುಕೊಡು ನಮ್ಮನೆ ಇಲ್ಲದೆ ಇರಲು ಬಲ್ಪನ ಪೊರ್ತುಗು ಒಂಜಿ ಚಪ್ಪಾಳೆ ತಟ್ಟದ ನಮಕ್ ಅಗಲು ಸಪೋರ್ಟ್ ಮಲ್ಪೇರಂದು ಪನ್ನಗ ಪೊರ್ಲುಡು ಆ ಪೊರ್ತುಗು ಎರ್ಲೇನು ಬಿಡ್ದು ಸಹಕಾರ ಮಲ್ಪನ ಎರನೇ ಯಜಮಾನ ನಗಲ ಧರ್ಮ ನಮ್ಮನ ಎರ್ಲು ಪೊರ್ಲುಡು ಬಾರ್ನಗರಡ್ಡೆ ಚಪ್ಪಾಳೆ ಕೊರ್ಪೆರತ್ತೆ ನೆಡ್ದಿ ಮಿಕ್ಕಿನ ಬಹುಮಾನವು ಲೈಜಿ ಅಂಜಾಂದ್ ರಡ್ಡು ಬಾಲ್ದಾಗಲ ಬಾರಿ ಪೊರ್ಲುಡು ಸರಿ ಕೈಟ್ ನಾಲ್ ಇರ್ಲೇನು ಕೊರ್ದು ಹೆಚ್ಚಿ ಪೊಲ್ಪುತು ಮಲ್ಪಂದೆ ಬಿಡ್ರೆ ಉಡುಪಿ ಚಿತ್ಪಾಡಿದಾಗಲ್ಲ ಬೋಳ ಪರಾಡಿದಾಗಲ್ಲ ಈ ಸಾಲದ ಬೇರೆ ಬಲ್ಲದ ಮಲ್ಲೆಲ್ಲ ಸಾಲ ಬತ್ತೇರಾ ಹಲೋ ಬಲ್ಲದ ಮಲ್ಲಗಲ್ ಬತ್ತೇರಾ ಬಲ್ಲದ ಮಲ್ಲಗಲ್ ಉಲ್ಲಂದ್ ಬಂಡದು ಕೊಳಚೂರು ಕೊಂಡಿಡ್ದಾಗಲ್ಲ ಎರಡು ಮಾಡ್ದಾಗಲ್ಲ ಅಣ್ಣ ಕರೆಕ್ಟ್ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲಲಿನ ಸೆಮಿಫೈನಲ್ ದ ಸಾಲ್ಗೆ ಎರ್ಮಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ 1 ನಂಬರ್ದಿಲ್ಲ ಕೊಳಚೂರು ಕೊಂಡಿಡು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಿಲ್ಲ ಐನೇ ಬೇರಿಕೆ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ನಂದಳಿಕೆದಾಗಲ್ಲ ಅಣ್ಣ ನಿಗಲ್ತಾ ರಿಪೋರ್ಟ್ ಅಣ್ಣ ಬಲ್ಲದ ಮನ ಸಾಲಾಗಲ್ಲ ಬಲೆ ಕರೆತಲ್ಲ ಬಲೆ ಕೊಳಚೂರು ಕೊಂಡು ಹೊಡೆದಾಗಲ್ಲ ಏರ್ ಮಾಡ್ದಾಗಲ್ಲ ತರಮಾಲ್ ಬರ್ತಿ ಬಲೆ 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 ನಿಗ್ಲತ್ತೇನೆ ಬಲೆ ಹೊರಬತ್ತು ಉತ್ತೇರೆ ಗಂತೆಗೆ ಹೊರಬತ್ತುತ್ತೇರು ಹಾ ಮತ್ತೆ ಜಗ್ಗು ಸೆಟ್ರ್ ಎದುರುಡುತ್ತದೇರು ಹಾ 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 ಯಜಮಾನ್ರು ಒಂಜಿ ಇಂಚ ಉತ್ತೋಡು ಬಂದ ಕೆಲವು ಡೈರೆಕ್ಷನ್ ಉಲ್ಲತ್ತೆ ಇನ್ನೊಂದು ಎರಡು ಮಸ್ತ್ ಉಂಟು ಹಾ
ಬಲೆ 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 ಇಲ್ಲತ್ತ ಬಲೆ ರೆಡ್ ಬಲೆ ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಬೋಳಪರಾಡಿ ಸತ್ಯ ಶೆಟ್ಟರ್ನಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಬಲೆ ಬಲೆ ಇಲ್ಲತ್ತ ಬಲೆ ಹಲೋ ಗಟ್ಟಿ ಮಲ್ಪಲೆ ಅಣ್ಣ ಪದಾರ್ಥ ಒಂದು ಗಟ್ಟಿ ಮಲ್ಪಲೆ ಸುದೀಪರೇ ಹೊರ್ತು ಬೈಲಿಕ್ಕೆ ಸಮಸ್ಯೆ ಜಾಸ್ತಿ ಆಗ್ಬಿಡು. ಹಲೋ ಓ ದಾದಗತ್ತೆ ಆಯ್ಜಾ ಕಡೆಗೆ ಪ್ರೇಮಲ್ ಬೆಳಗ್ಗೆ ಆಯ್ತೀನಿ ಪ್ರೇಮಲ್ ತಾನೇ ಕೊಡ್ತೀವಿ ರಡ್ಡು ಬಾಳ್ಲಾಗ್ಲು ಚೂರು ಸಹಕಾರ ಕೊಲ್ಲೇನ ಒಂದ ಸಾಕಾರ ಬಿಟ್ಟು ಪ್ರೇಮಲೆ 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 ಉಡುಪಿ ಚಿಟ್ಪಾಡಿದಗಲ್ ಮೂಡಾಯಿಡ್ ಬೋಳ ಪರಾಡಿದಗಲ್ ಪಡ್ಡಾಯಿಡ್ ಕೆಲವು ಸರ್ತಿ ನಮ್ಮನ್ನೆಲ್ಲ ವಿಶೇಷ ರಿಯಾಯಿತಿ ಆತೆ ಸುದೀಪೇರೆ ಎಂಚ ಕೋಡಿಪುರ ದುಂಬುಕೊಣ ಅಂಡ ಪಿರಕೊಣವ್ರೆ ಜಂದ್ ಅವೇನು ಬರೋ ಪಂದ ಸುಕ್ಕಿದ್ದು ಇತ್ತೆ ಸುತ್ತಲ ತಿರ್ಗಾರ ಉಂಡು ಮೂಡಾಯ್ದ ಕಡೆ ಉಡುಪಿ ಚಿತ್ಪಾಡಿದಾಗಲ ಪಟ್ಟಾಯ್ದ ಕಡೆ ಬೋಳ ಪರಾಡಿದಾಗಲೇ ನಾಗರದ ಮಲ್ಲ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಮೂಡಾಯ್ದ ಕರೆತ ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ಟನ ಒಂದನೇ ನಮ್ಮದರಲು ಕಡ್ಪಾಡಿ ಬಿಡುವ ಮೂಡಾಯಿ ಪಾಟ ಜೋಡ್ಕರ ಮೂಡುಪಾಡು ಜೋಡ್ಕರ ಕಮಲ ಕೊಟ್ಟಾಡೆ ನಾಗರದ ಮಲ್ಲ ವಿಭಾಗದ ಭಾಗವಹಿಸಾನೆ 27 ಜೊತೆ ಇರಲಿಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತಿರೆ ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ಟನ ಒಂದನೇ ನಂಬರ್ದಲ್ಲೋ 12.3 ಫೈನಲ್ ಪ್ರವೇಶ ಮಲ್ತನ ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ ನಾವೆಡ್ಗಿಟ್ಟಾರೆ ನಕ್ರೆ ಪವನ್ ಮಡಿವಾಳ್ರಲ್ಲ ಬಲೆ ಕೊಳಚೂರ್ದಾಗಲೇ ಎರ್ಮಾಲ್ದಾಗಲ ಬಲೆ ಅಣ್ಣ ಕೊಳಚೂರ್ದಾಗಲೇ ಎರ್ಮಾಲ್ದಾಗಲ ಬಲೆ ಕರೆತಲ್ಲ ಬಲೆ ಹಲೋ ಓ ನಗರದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತನ ಕೇಂಜ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಕುತ್ತು ಸಾಯಿನಾಥ್ ಶೆಟ್ಟನ ಒಂಜಿ ನಂಬರ್ದಿರಲ್ಲ ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ಟನ ನಗರದ ಮಲ್ಲ ಒಂಜಿ ನಂಬರ್ದ ಎಲ್ಲುಲ ಫೈನಲ್ ಕರಣಿ ಮಲ್ಪರ ಈ ತಾರೀಕು ಬರ್ಪರ ಅಣ್ಣ ಬಲ್ಲದ ಮಲ್ಲ ಸಾಲಾಗಲ್ಲ ಬಲೆ ಕರೆತಲ್ಲ ಬಲೆ
ಬತ್ತೆರ ರೆಡ್ ಬಾಲ್ದಾಗೆಲ್ಲ ಇಜ್ಜತೆ ಕರೆತಲೇ ಬೈದ್ಯರು ಅಣ್ಣ ಬಲದ ಮಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಗೆ ಕೊಳಚೂರು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲ, ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಬಲದ ಮಲ 1ನೇ ನಂಬರ್ದಲ್ಲ, ಮುಡಾಯ್ದ ಕರೆಕ್ಕೆ ಎರ್ಮಾಳದಾಗಲಿ ಪಡ್ಡಾಯ್ದ ಕರೆಕ್ಕೆ ಕೊಳಚೂರುದಾಗಲಿ ಬರ್ಪಾರ. ಬಲದ ಮಲಗಲ್ ಬಲೆ ಒಂದು ಸಾಲು ಹಿಡಿದು ಸಾಲ್ಗೆ ತಡನೇ ಒಂದುಂಡತೆ ಸುದೀಪರೆ ದಾಯಿಗೆ ತಡ ಮಲ್ಪಿರ ಅರ್ಥ ಜೊತೆ ಎಲ್ಲಿ ಗಂತದಲ್ಲ ಇಲ್ಲ ಪತ್ತೊಂದು ಬರ್ಬು ಜತ ಬರ್ಪು ಜೇರತ್ತ ಎರ್ಲು ಗಂತಕ್ಕೆ ಬತ್ತು ಉತ್ತುದಾಯ್ಬೇಕು ಒಂಜಿ ಬುಡ್ನ ಬರ್ತಕ್ಕೂ ಒಂಜಿ 2 ನಿಮಿಷ ಹೆಚ್ಚು ಕಡಿಮೆ ಆವು ಅವು ಅವು ಒಂದು ಗಂತಿಗೆ ಇರ್ಲೇನು ಪತ್ತೊಂದು ಬರ್ಬು ಜೇರ್ ಮನೆ ದಾನೆ ಕತೆ ಯಾವ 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 ಬಲೆ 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 ಗಂತ ಬಲೆ ಭಾಗವಹಿಸೈನ ಇರುವ ಜೊತೆ ಬಲದ ಮಲ್ಲರ್ಲೇರು ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆಯವರ ತೀವ್ರ ಸ್ಪರ್ಧೆ ಕರೆಕ್ಟ್ ತಾರೊಂದು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆ 1ನೇ ನಂಬರ್ದಲ್ಲೂ ಮೂಡಾಯ್ದಕರೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆ 1ನೇ ನಂಬರ್ದ ಬಲದ ಮಲ್ಲರ್ಲೇಗೆ ಪಡ್ಡಾಯ್ದಕರೆ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದ ಮಲ್ಲರ್ಲೇಗೆ ಬಜಗೋಳಿ ಯೋಗಿ ಬಿಟ್ಟ ನಿಶಾಂತ್ ಶೆಟ್ಟರ್ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಇಂಗಡಬೇರು ಕಕ್ಕೆ ಪದವ ಪೆರಂಗಾಲು ಕೃತಿಕ್ ಗೌಡ್ರು ಡಾಕ್ಟರ್ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆ 1ನೇ ನಂಬರ್ದಲ್ಲಿ ಇಂಗಡಬೇರು ಒರೇ ಪ್ರತಿಭಾನ್ವಿತ ಯುವ ಓಟಗಾರ ಎಂದಾಂಡ ಒರಿ ಕಮಲ ಕ್ಷೇತ್ರ ವಿಚಿತ್ರ ಸ್ವಭಾವ ಅಂಚನೆ ವಿಚಿತ್ರ ಸಾಧನೆ ಮುಖಾಂತರ ವಿಶೇಷವಾದ ಸಾಧನೆ ಮಲ್ದನಾರ್ ಬಹುಶಃ ಅವ್ರ ಗಿಡ್ಪುನ ಇರ್ಲಿನ ಯಜಮಾನನ ನೇತೃತ್ವ ನಡುಪುನ ಚಿತ್ನ ಅಡ್ವಿನಂದಿಕೃತ ಕೋಟಿ ಚೆನ್ನೈ ಜೋಡ್ಕರೆ ಕಂಬಳ ಕೊಟ್ಟಾಡು ಬಲದ ಮಲ್ಲ ಗಿಡ್ತದೆ ನಡುಮಿಗೇರು ಕರುಣಾಕರ ಶೆಟ್ಟರಿನ ಸ್ಮರಣಾರ್ಥ ಕುರುಪುನ ಚಿತ್ನ ಒಂಜಿ ಪವಂದ ಬಂಗಾರದ ಪದಕನೆ ನಿರಂತರವಾದ 3 ವರ್ಷ ಪಡೆಯನ್ಯಾರು ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಅಂಚನೆ ಮಂಗಳೂರದ ಕಂಬಳಾಡು ಅವ್ರ ಗಿಡ್ತನ ಇರ್ಲೇನು ಆಜಿ ವರ್ಷ ನಿರಂತರವಾದ ಫೈನಲ್ ಪ್ರವೇಶ ಮಲ್ಪಾಯಿನ ಇರುತ್ತ ಓಟಗಾರೆ ಈ ಬಾಗೋಡು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡನ್ 1ನೇ ನಂಬರ್ದಲ್ಲಿ ಏನು ಗಿಡ್ಪನಾರೆ ಕಕ್ಕೆ ಬದು ಪೆನ್ಗಾಲ್ ಕೃತಿಕ್ ಗೌಡ್ರು ಬಹುಶಃ ಪೆನ್ಗಾಲ್ ಮನೆತನದ ಕೊಡಿ ನಾವಿರ್ದೆಲ್ಲಿಯ ಮಲ್ಲ ಬಲದೆಲ್ಲಿಯ ಬಲದ ಮಲ್ಲ ಎಲ್ಲ ಗಿಡ್ಪುನ ಮುಖಾಂತರ ನಾವಿರ್ದೆ ಎಲ್ಲಿಯ ವಿಭಾಗದ ಬಹುಮಾನಲ್ನ ಪಡೆಯನ್ಯ ಒರಿ ಓಟಗಾರೆ ಇನ್ನಿಂತ ದಿನಟು ಬಲದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಪರ ಸೆಮಿಫೈನಲ್ದ ಸ್ಪರ್ಧೆ ಡಿಪ್ಪನ ಏರ್ಮಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆ ಬಲದ ಮಲ್ಲ 1ನೇ ನಂಬರ್ದಲ್ಲೇನು ಮೂಡಾಯ್ದ ಕರೆಕ್ಟ್ ಗಿಡ್ಪೇರು ಕಕ್ಕೆ ಬದವು ಪೆರಂಗಾಲ್ ಕೃತಿಕ್ ಗೌಡೇರು ಪಡ್ಡಾಯ್ದ ಕರೆಕ್ಟ್ ಕೊಳಚಿರ್ಕೊಂಡು ಸುಕುಮಾರ್ ಶೆಟ್ಟರ್ನ ಬಲ್ಲದ ಮಲ್ಲ 2ನೇ ನಂಬರ್ದಲ್ಲೂ ಈ ವರ್ಷದ ಹೆಚ್ಚಿನ ಕೂಟಲೆಡ್ ಬಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯನೇ ಇರಲು ಈ ಎರ್ಲೇನ್ ಗಿಡ್ಪೇರೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಹಲೋ ನಾವೇರ್ದ ಮಲ್ಲ ವಿಭಾಗದ ಫೈನಲ್ದ ಕರೆ ನಿರ್ಣಯ ಮಲ್ತೇವೆ ಎಂಚ ಕುತ್ಯಾರ್ಕೆ ಅಪ್ಪೆಟ್ಟು ಕೂತು ಸಾಯಿನಾಥ್ ಶೆಟ್ನ 1ನೇ ನಂಬರ್ದಲ್ಲಿಗೆ ಪಡ್ಡಾಯ್ದ ಕರೆ ಉಡುಪಿ ಚಿತ್ಪಾಡ ಅಪ್ಪು ಶೆಟ್ನ 1ನೇ ನಂಬರ್ದಲ್ಲಿಗೆ ಮೂಡಾಯ್ದ ಕರೆ ಬಲಿ ಬರುತ್ತಲ್ಲ ಬಲಿ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆ 1ನೇ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಕ್ಟ್ ಅಣ್ಣ ಈ ಸಾಲದವರಿಗೆ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ನಂದಳಿಕೆದಾಗಲ್ಲ ಆಯ್ತು ಬೇರೆ ಬಾಲದಲ್ಲಿ ಸಾಲಾಗಲಿ ಅಂದೆ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿಲ್ಲ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರಲ್ಲ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ನೆಟಿಪಾಡಿ ಸುರೇಶ್ ಶೆಟ್
ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರುಲ అయితే బెరిక్ అడ్డపల్లెద సాలు బోలార త్రిశాల్ కే పూజర్ల హంకర్జాలు శ్రీనిವಾಸ್ ಬಿರ್ಮಣ ಶೆಟ್ಟರ್ನ ಒಂಜನೇ ನಂಬರ್ ದೆಲ್ಲುಲ ಬೆಳವಾಯಿ ಮುರುಕತ್ ಪುಲ್ಕರ್ ಏನ ರೋಲ್ಸನ್ ಪೈಸರಿಲ್ಲ ಕೋಟಗಿಳಿಯರು ಹಂಡಿಗೆರೆ ವಸಂತ್ ಕುಮಾರ್ ಶೆಟ್ಟರ್ಲ అయితే బెరిక్ నావర్దెల్ల ಸೆಮಿಫೈನಲ್ ಸಾಲು ಕಡಪಾಡಿ ಕಮ್ಮಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಯಶವಂತ ಕೋಟ್ಯಾಂಡ್ರು ಒಂಜಿ ನಂಬರ್ ದೆಲ್ಲುಲ ಕಡಪಾಡಿ ಮೂಡಬಟ್ಟಿ ಯುವ ಬಾಂಧವಿರಲ್ಲ అయితే బెరిక్ ಕಡಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರ್ ಒಂಜನೇ ನಂಬರ್ ದೆಲ್ಲುಲ ಕುತ್ಯಾರು ಕೆಂಜ ಬಿಟ್ಟು ಗೊತ್ತು ಸಾಯಿನಾಥ್ ಶೆಟ್ಟರ್ನ ಎರಡನೇ ನಂಬರ್ ದೆಲ್ಲುಲ ಸೆಮಿಫೈನಲ್ ಪ್ರವೇಶ ಮಲ್ದನ ಮಾತದ ವಿಭಾಗದ ಎರಡನೇ ಯಜಮಾನಗಲ ಸ್ಪರ್ಧೆಗೆ ತಯಾರಿ ಪಡೋಣ ಕರೆಕ್ಟ್ ಒಂದು ಬಲದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಪನ ಸೆಮಿಫೈನಲ್ ಸ್ಪರ್ಧೆಗೆ ಮೂಡಾಯ್ದ ಕರೆಕ್ಟ್ ಏರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲ ಇರಲು ಪಡ್ಡಾಯ್ದ ಕರೆಕ್ಟ್ ಉಳ್ಳೇರೆ ಕೊಳಚೂರು ಕೊಂಡು ಸುಕುಮಾರ್ ಶೆಟ್ಟರ್ನ ಬಲದ ಮಲ್ಲ ಎರಡನೇ ನಂಬರ್ ಇರಲು ಕೊಳಚೂರು ಬಿ ಏರ್ಮಾಲ್ ಎ ಬಲೆ ಬಲೆ ಎರಡು ಬದಲು ಬಲೆ ಬುಟ್ರನೆ ಬುಟ್ರನೆ ಎರಡು ಬದಲು ಬುಟ್ರನೆ ಅಣ್ಣ ಬಿಜಾರ್ ತಗಲ ನಂದಲಿಕ್ಕೆ ತಗಲ ಬಲೆ ಕರ್ತಲ್ಲ ಬಲೆ ಹಲೋ ಓ ಬರಬತ್ತು ಉತ್ತೀರೆ ಹೊರಬತ್ತುತ್ತೀರಿ ಹಾ ನನ್ನ ಬುಟ್ರನೆ ಹಾ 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 ಒಂದು ಸಾಲ ತಡ ಮಾಡ್ಬಾರಜ್ಜಿ ಇಜ್ಜಪ್ಪ ಎರ್ಲು ಬಾರಿ ಬರ್ ಋತುವ ಎರಡು ಜನ ಯಜಮಾನರಿನಾಗಲಿಲ್ಲ ವಿಶೇಷವಾದ ಜವಾಬ್ದಾರಿ ಖಂಡಿತ ಅಕಲ್ ತಡ ಮಾಡ್ಬಾರಜ್ಜಿ ಒಂಜಿ ಪಾಲ್ದಾರ್ ಒಂಜಿ ಕಮಲಕೂಟದ ವ್ಯವಸ್ಥಾಪಕರ ಬೊಕ್ಕೊಂಜಿ ಪಾಲ್ದಾರ್ಲ ಕಮಲಕೂಟದ ವ್ಯವಸ್ಥಾಪಕರು ಅವತ್ತೊಂದು ವಿಶೇಷವಾದ ಜಿಲ್ಲಾ ಕಮಲ ಸಮಿತಿಯ ಅಧ್ಯಕ್ಷರ ಜವಾಬ್ದಾರಿ ಬೇತೆ ಉಂಡು ಬಲೆ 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 ಅಣ್ಣಾರಿ ಇದು ಜೋಕ್ಲೇನ್ ಪತ್ತೊಂದು ಮಂಜೊಟ್ಟೆಡು ಇರ್ಲಿನ್ ಬನ್ನಗ ರಡ್ಡು ಜೋಕ್ಲೇನ್ ಪತ್ತೊಂದು ಇರ ಗಾತ್ ಬೇಗ ಬರಿಕ್ ಪೋರ ಒಂದು ಅಂತ ಅದು ಇರು ಸುರುಕೆ ಒಂಚೂರು ಬರಿಟ್ ಉತ್ತುದು ಇದನ್ನ ವೇದಿಕೆ ಬಾರಿ ಪರ್ಲುದ ನೀರೆಲ್ದ ವ್ಯವಸ್ಥೆ ಎಲ್ಲ ಉಂಡು ಕೆಲವು ಚೇರ್ಲು ಕಾಲೆಲ್ಲ ಉಲ್ಲ ಬಲೆ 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 ಎರಡು ಬದಲು ಬಲೆ ಕೆಲವು ಪೂರ ಬಾರಿ ದೊಮ್ಮುಡು ಗುಲ್ದನಾಗಲು ದೊಮ್ಮುಡುತ್ತು ಕಮಲ ತೂಪನ ಬದ್ಲಿಗೆ ಹಾ ವೇದಿಕೆ ಬಾರಿ ಪರ್ಲುದ ಅಂತ ನೀರೆಲ್ದ ವ್ಯವಸ್ಥೆ ಉಂಡು ಮತ್ತೆ ಕೊಳಚೂರು ಕೊಂಡೊಟ್ಟು ತಗಲ್ ಪಡ್ಡಾಯ್ದ ಕರೆಕ್ಟ್ ಏರ್ಮಾಳ್ದಾಗಲು ಮೂಡಾಯ್ದ ಕರೆಕ್ಟ್ ಬಲ್ಲದ ಮಲ್ಲೆಲಿನ ಸುರೂತ ಸೆಮಿಫೈನಲ್ದ ಸಾಲು
ಬಲೆ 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 ರಡ್ಡ ಮಾದಗಳು ಬಲೆ ತರ ಮಾಡ್ಬಿಡ್ತಿ ಬಲೆ ಕೊಳಚೂರು ಕೊಂಡೋಟದಾಗಲು ಪಡ್ಡಾಯದ ಕರೆಕ್ಟ್ ಎರ್ಮಾಳದಾಗಲು ಮೂಡಾಯದ ಕರೆಕ್ಟ್ ರಡ್ಡ ಮಾದಗಳು ಬಿಡ್ರಿ ಬಲೆ ಹಾ ರಡ್ ಸರಿ ಬತ್ತು ದೂತು ದಾಂಡೆ ಬಿಡ್ರಿ ಹಾ ಅಪ್ಪನೇ ರೆಡಿ ಇಲ್ಲ ಹಾ ಅಪ್ಪನೇ ಎಕಡೆ ದೊಕ್ಕ ದೊಂಬುಡು ಉತ್ತು ಉತ್ತು ಉತ್ತುದು ನಾವೇರ್ದಮಲ್ಲ ಬಲ್ಲದಮಲ್ಲ ಅಲ್ಲಿ ಪಂಚೂರು ಶಾಮ್ಯಾನ ಎಲ್ಲಿ ಆತಂಡು ಯಾರನ್ನ ಅತ ಅಲ್ಪದ ಜಾಗಕ್ಕೆ ತಕ್ಕಂದನ ವ್ಯವಸ್ಥೆ ಬಲೆ ಬಲೆ ನಿಗಲು ಬಲೆ ಉಂತಲೆ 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 ನಡಪಾಡು ಚಿಂತಲೆ ಕೋಚೂರು ಕೊಂಡಾಟದಾಗಲು ಪಟ್ಟಾಯದ ಗಟ್ಟಿ ಏರ್ಮಾಳದಾಗಲು ಮೂಡಾಯದ ಗಟ್ಟೆ ಬಲ್ಲದ ಬಲ್ಲ ವಿಭಾಗದ ಸೆಮಿಫೈನಲ್ ದ ಸಾಲೆ ಪಟ್ಟಾಯದ ಕರೆತ್ತ ಪಟ್ಟಾಯದ ಕರೆತ್ತ ಪಟ್ಟಾಯದ ಕರೆತ್ತ ಪಟ್ಟಾಯದ ಕರೆಕ್ಟ್ ಬತ್ತನ ಕೊಳಚೂರು ಕೊಂಡಾಟ ಸುಕುಮಾರ್ ಶೆಟ್ಟನ ಬಲ್ಲ ಮಲ್ಲ ರೆಡ್ಡಿ ನಂಬರದಲ್ಲೋ ಬಲ್ಲದ ಮಲ್ಲ ವಿಭಾಗದ ಭಾಗವಹಿಸುವನಿ ಇರುವ ಜತೆ ಎಲ್ಲೆಡೆ ಸುರುತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತಾರೆ ಕೊಳಚೂರು ಕೊಂಡಟ್ಟು ಸುಕುಮಾರ ಶೆಟ್ಟರ ಬಲ್ಲದ ಮಲ್ಲ ರೆಡ್ಡಿ ನಂಬರದಲ್ಲೋ ಫೈನಲ್ ಪ್ರವೇಶ ಮಲ್ತಾರ ಕೊಳಚೂರು ಕೊಂಡಟ್ಟು ಸುಕುಮಾರ ಶೆಟ್ಟನ ಬಲ್ಲದ ಮಲ್ಲ ರೆಡ್ಡಿ ನಂಬರದಲ್ಲಿ ಬಲ್ಲುಡಿಗಿರ್ತಾರೆ ಬಜಗೋಳಿ ಜಾಗ ಬಿಟ್ಟು ನಿಶಾಂತ್ ಶೆಟ್ರು 12.30 12.48 ಅಣ್ಣ ಮೆಜಾರ್ದಾಗ್ಲಿ ಬಲಿ ಅಣ್ಣ ಮೆಜಾರ್ದಾಗ್ಲಿ ಬಲೆ ತಡ ಮಾಡ್ಬಿಡ್ತಿ ಬಲೆ ನಂದಲ್ಲಿ ಕರೆಕ್ಟ್ ಉಳ್ಳಿರಿ ಮೆಜಾರ್ದಾಗ್ಲಿ ಬೋಡು అయితే ಬೇರೆ ಬಳ್ಳದಲ್ಲಿ ಸಾದಾಗ್ಲಿ ನಕ್ರ ಮಂಜುನಾಥ್ ಬಂಡಾರಿ ಇದ್ದಾರೆ ಕೊರಡು ಹಲೋ ಓ ಇತ್ತೆ ಒಂಜಿ ಕೊನೆ ಕ್ಷಣದ ಬದಲಾವಣೆ ಒಂಜಿ ಬೇಡಿಕೆ ಉಂಡು ಹಲೋ ಓ ಓ ಬಲ್ಲೆ ಬಲ್ಲೆ ಒಂಜಿ ಕೊನೆ ಕ್ಷಣದ ಬದಲಾವಣೆ ಇತ್ತೆ ಬಲದ ಮಲ್ಲೆಲ್ಲ ಒಂಜಿ ಸಾಲು ಉಂಡು ಬಾಕಿ ನಂದಳಿಕೆ ತಗಲ್ ಬಹುತೇರೆ ಮಿಜಾರದಾಗಲ್ ಬರೋಡು ಬರೋಡು ಐನ ಬೆರಿಕ ಬಲ್ಲದ ಎಲ್ಲೆ ರಡ್ಡು ಸಾಲು ಅಂದು ಬಲ್ಲದ ಎಲ್ಲೆ ಒಂಜಿ ಸಾಲು
80 ಬಡಕ್ ಬಿಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ ಒಂಜಿನ ಬರ್ದಿರಲ್ಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಡ್ರು ನೇರ್ಲಿಲ್ಲ ಐನ ಬೆರಿಕ್ ಒಂಜಿ ಅಡ್ಡ ಫಲ ಇದ ಬೋಳರ ತ್ರಿಶಾಲಿಕೆ ಪೂಜ್ಯರ ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟರ್ ಒಂದು ಸಾಧಾರಣ ಅರ್ಧ ಗಂಟೆದ ಪೊರ್ತುಂಡನ ದಯದಿದೆಯಲ್ಲ ಯಜಮಾನಗ ಸಹಕಾರ ಕೊರಡು ಒಂದೇ ಹಲೋ ಅವ ಹಾ ನಾನು ಐಕಿ ಮಂಜುನಾಥ್ ಬಂಡರಲ್ಲಿ ಎತ್ತನ ಐಕಿ ಹಾ ಈ ಸಾಲ ಬೇರೆ 80 ಬಡಕ ಬಿಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ ಮುಂದಿನ ನಂಬರ್ದಿಲ್ಲ ಕೊಳಕೆ ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ಲ ತಯಾರಾದ ಬರೋದು ಐನ ಬೆರಿಕ ಅಡ್ಡ ಫಲ ಇದ ಐತೆ ಬೇರೆ ಬೋಳರ ತ್ರಿಶಾಲ್ಕೆ ಪೂಜಾರ್ಲ ಹಂಕರ್ಜಾಲ ಶ್ರೀನಿವಾಸ ಬಿರ್ಮನ ಶೆಟ್ಟರ್ ಮುಂದಿನ ನಂಬರ್ದಿಲ್ಲ ತಯಾರಾದ ಬರೋದು ಅಂದ್ ಐತೆ ಐನ ಬೆರಿಕ ಬೆರಿಕ ಬಲ್ಲದ ಎಲ್ಲಿ ಕೊಡಂಜಿ ಸಾಲ್ ಐತೆ ಬೇರೆ ಕುಡಿದ ಸಾಲು ಅಂದ್ ಐತೆ ಬೇರೆ ಅಡ್ಡ ಬಲದ ಕುಡಿದ ಸಾಲು ಅಂದ್ ಐತೆ ಬೇರೆ ನಾವರದ ಇಲ್ಲಿ ಸಾಲು ಅಂದ್ ದಯದಿ ಇದೊಂಜಿ ಬೋಳಾರದಾಗಲ್ಲ ಹಂಕರ್ ಜಾಲದಾಗಲ್ಲ ಒಂಜಿ ಸಹಕಾರ ಕೊರ್ದು ಬಲ್ಲದೆಲ್ಲ ಒಂಜಿ ಸಾಲದ ಬೆರಿಕ್ ಅಣ್ಣ ಐತೆ ಮಿಜಾರ್ದಾಗೆಲ್ಲ ಕತ್ತದಾದ ಅಗಲ್ ಬರೋಡಿತ್ತಂದ್ರೆ ಅಣ್ಣ ಮಿಜಾರ್ದಾಗಲ್ಲ ಬಲೆ ಕರಿತಲ್ಲ ಬಲೆ ಅಣ್ಣ ನನ್ನಲ್ಲಿ ಕತ್ತಗಲ್ಲ ಕರೆಕ್ಟ್ ಉಳ್ಳೇರು ಮಿಜಾರ ಪ್ರಸಾದ್ ನಿಲಯದಾಗಲಿ ಅಣ್ಣ ದೇದಿ ಇದು ಸಹಕಾರ ಕೊರಡು ಕರೆಕ್ ಇರ್ಲಿ ಪತ್ತೊಂದು ಬರೋದು ಮಿಜಾರ್ದಾಗ್ಲಿ ಬತ್ತಿದ್ದಾರನಲ್ಲ ನನ್ನಲ್ಲಿ ಕತ್ತಗಲ್ಲ ಉಳ್ಳೇರು ಮಿಜಾರ್ದಾಗಲಿ ಬರೋಡು ಅಣ್ಣ ಮಿಜಾರ್ದಾಗಲಿ ಬಲೆ ಕರೆತಲ್ಲ ಬಲೆ ಬಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜೆ ನಂಬರ್ದೆಲ್ಲ ನೆಗ್ಲಿ ಕರೆಕ್ ಬೈಜಾರು ಬರೋಡು ಒಂಜಿ ಬಾಲ್ದಾಗ್ಲಿ ಕರೆಕ್ಟ್ ಇತ್ತಿದ್ದು ಬಕ್ಕೊಂಜಿ ಬಾಲ್ದಾಗ್ಲಿ ಕಾಪುನ ಸರಿ ಅಬ್ಜವು ಹಲೋ ಓ ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಪ್ರತಿ ಒಂದು ವಿಭಾಗದಾಗಲ ತಯಾರದಿಪ್ಪಡು ದಯಂದ್ಕೆಂಡ ಗಿಡವನಾಗಲ ಸಮಸ್ಯೆ ಉಂಡು ಅಂಚ ದಾದಂಡಲ ಸಾಲ ಬದಲಾವಣೆಯನ್ನು ಮಾತ ಇಪ್ಪುಂಡು ಅಂಜಾದಿಪ್ಪನಕ್ಕಾಗ್ಲಿ ತಡ ಮಲ್ಪಂದ ಪುರ್ತಕು ತಯಾರಾದಿಪ್ಪುಡು ಬತ್ತೇರಾ ಬತ್ತೆ ಬತ್ತೆ ಬಲೆ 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 ಗಂತ ಬಲೆ ನೆತ್ತ ಬೇರಿಕೆ ಬಲದಲ್ಲಿ ಸಾಲತೆ ಬಲದಲ್ಲಿ ಸಾಲು ಭಾಗವಹಿಸಿನ ಇರುವ ಜೊತೆ ಬಲದ ಮಲ್ಲರ್ಲೇರು ಸೆಮಿಫೈನಲ್ ಪ್ರವೇಶ ಪಡೆದ ಫೈನಲ್ ಪ್ರವೇಶ ಪಡೆವರ ಸ್ಪರ್ಧೆ ಕರೆಕ್ಟ್ ತಾರಾಂದ್ಲೇರು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಮುಂಜಿನ ನಂಬರ್ದಲ್ಲುಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಅಡ್ಡಿ ನಂಬರ್ದಲ್ಲುಲ್ಲ ಪಡ್ಡಾದೆಕರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಅಡ್ಡಿ ನಂಬರ್ದ ಬಲ್ಲದ ಮಲ್ಲರ್ಲಿಗೆ ಮೂಡಾದೆಕರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಮುಂಜಿನ ನಂಬರ್ದ ಬಲ್ಲದ ಮಲ್ಲರ್ಲಿಗೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಮುಂಜಿನ ನಂಬರ್ದಲ್ಲಿ ಇಂಗಡಬೇರು ಬಂಬ್ರಾನ ಬೈಲು ವಂದಿತ್ ಶೆಟ್ರ ನಂದಲಿಕೆ ಶ್ರೀಕಾಂತ ಭಟ್ರನ ರಡ್ನಿ ನಂಬರ್ದಲ್ಲಿ ಇಂಗಡಬೇರು ಬಳ್ಳದಮಲ ವಿಭಾಗದ ಸೆಮಿಫೈನಲ್ ಪ್ರವೇಶ ಮಲ್ತದೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರ ಒಂದು ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಮೂಡಾದೆ ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದಲ್ಲೂ ಪಡ್ಡಾದ ಕರೆಕ್ಟ್ ఇప్పుడు ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದಲ್ಲಿ ಗಿಡವನಾರೆ ಬಂಬ್ರಾನ ಬೈಲು ವಂದಿತ್ ಶೆಟ್ರೆ ಮೂಡಾದ ಕರೆಕ್ಟ್ ఇప్పుడు ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಗಿಡವನಾರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರ್ నా రెండు బలతగల బలగొర్లి ಬಲುಕಿಚ್ಚದು ಕೊರಿಯರೆ ಒಂಜಿ ಬಾಲಗಲ್ ಕೊರಿಯರ್ ಒಂಜಿ ಬಾಲಗಲ್ ಕೊರೊಂದುಲ್ಲೇರು ಹಾ ಹಲೋ
ಓ ಇತಿಹಾಸ ಪ್ರಸಿದ್ಧ ಬಣ್ಣಿಂಚಿನ ಕಂಬಳ ಕಟಪಾಡಿ ಬೇಡುದ ಕಂಬಳ ಆ ಒಂದಿ ದೈವಾರಾಧನದ ಪ್ರತೀಕವಾದ ದೈವಾರಾಧನದ ಮುಖಾಂತರವಾದ ನಡಪನಂಚಿನ ಕಂಬಳ ತುಳುನಾಡು ದೈವಲೇನು ವಿಶೇಷ ಸ್ಥಾನೋಡಿದ್ದು ನಮ್ಮ ಆರಾಧನೆ ಮತ್ತೊಂದು ಬರ್ಮಣಗಳು ಓ ಹಾ ಹಾ ಪಲ್ಲೆ ದಾದ ಬೇಲರುಲ್ಲಾರ ಒಂತ ಮೂಲ ಬೇಲುಂಡತಿ ನಂಬಿನಾಗಿ ಇಂಬು ಕುರುಪುನಂಚಿನ ಸತ್ಯಲು ತುಳುನಾಡದ ದೈವ ಶಕ್ತಿಲು ಆ ದೈವ ಶಕ್ತಿಲಿನ ಆರಾಧನೆ ಮಲ್ಪನಗಳು ನಮ್ಮ ತುಳುವೇರು ಅಂಚಿತ್ತಿನ ದೈವಾರಾಧನದ ಪ್ರತೀಕವಾದ ದೈವಾರಾಧನದ ಮುಖಾಂತರವಾದ ನಡಪನಂಚಿನ ಕಂಬಳ ಕಟಪಾಡಿ ಬೀಡುದ ಮೂಡು ಪಡು ಜೋಡು ಕರೆ ಕಂಬಳ ಕೋಡದ ದಿನತಾನಿ ದೈವ ನಡತ ನಾಯಿ ನಡೆದ ಬೊಕ್ಕ ಈ ಕಂಬಳ ಕೂಟ ಪ್ರಾರಂಭ ಆತಂಡು ಅವಿಡ್ದು ಬೊಕ್ಕ ನಿರಂತರವಾದ ಮಾತೇರ್ಲೆನಗಳನ್ನ ಬಾರಿ ಪೊರ್ಲುದ ಸಹಕಾರದವರ ಈ ಕಂಬಳ ಕೂಟ ಯಶಸ್ವಿಯಾದ ನಡುತ್ತೊಂದುಂಡು ಸೆಮಿಫೈನಲ್ ಹಂತಕ್ಕೂ ನಮ್ಮ ಪ್ರವೇಶ ಮಲ್ತದ ಬಲದಮಲ್ಲ ವಿಭಾಗದ ಒಂಜಿ ಸೆಮಿಫೈನಲ್ ಆದ ಎರಡನೇ ಸೆಮಿಫೈನಲ್ ದ ಸಾಲದಿರಲು ಕರೆಕ್ಟ್ ತಯಾರಾವಂದಿಲ್ಲ ಪ್ರಸಾದ ನಿಲಯದಾಗಲಿ ಮೂಡದ ಕರೆಕ್ಟ್ ನಂದಲಿಕೆದಾಗಲಿ ಪಡ್ಯದ ಕರೆಕ್ಟ್ ಪಟಕ್ಕ ಬಿಡ್ಪೇರತೆ ಬಿಡ್ರಿ ಹೊರ ಉಂತವನ ಕ್ರಮ ಉಂಡೆ ಹಾ ಉರಣಿ ಬರೀತಿ ಜವಿತರು ಉಂತವನ ಕ್ರಮ ಉಂಡಿನಿ ನೆತ್ತ ಬೆರೀಕ್ ಬಲುದಿಲ್ಲ ಸಾಲದಾಗಲಿ ತಯಾರಾವಡು 80 ಬಡಗಬೆಟ್ಟು ಕಲ್ಲಪ್ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ವಜನ ನಂಬರ್ದಲ್ಲ ಕೊಳಕೆರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ ನೇರ್ಲು ತಯಾರಾವಡನ ಆಯ್ತ ಬೆರೀಕ್ ಅಡ್ಡಬಾಲದ ಒಂಜಿ ಸಾಲದಾಗಲಿ ತಯಾರಾವಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ್ ಶೆಟ್ಟನ ವಜನ ನಂಬರ್ದಲ್ಲ ತಯಾರಾವಡು ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ನಂದಲಿಕ್ಕೆ ಶ್ರೀಕಾಂತ ಭಟ್ರನ ಎರಡನೇ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಬಲೆ ಎರಡು ಬಾಲಗಳು ಬಿಡ್ರನೆ ಪಡುಕರೆ ನಂದಲಿಕೆ ತಗಲಿಗೆ ಮೂಡುಕರೆ ಮಿಜಾರು ಪ್ರಸಾದ ನಿಲಯ ತಗಲಿಗೆ ಬಿಡ್ರಣ್ಣ ಬರ್ಮಣತೆ ಯಾವ ಉತ್ತಲೆ ಬಲೆ ನಡಬಲ್ಲ ಉತ್ತಲೆ ಬಿರವಲೆ ನಡಬಲ್ಲ ಬಿರವಲೆ ಬಲೆ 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 ಬಿಡ್ರಿ ಬಲೆ ಮೂಡುಕರೆ ಮಿಜಾರು ಪ್ರಸಾದ್ ನಿಲಯದಾಗ್ಲಿಗೆ ಪಡುಕರೆ ನಂದಲಿಕೆ ತಗಲಿಗೆ ಬಿಡ್ರಣ್ಣ ಬರಂದಿಲ್ಲ ಇರುತ್ತೆ ಬಿಟ್ರೆ ಒಂಜಿ ಬಾಲ್ದಾಗಲಿ ಬರ್ಪೇರು ಒಂಜಿ ಬಾಲ್ದಾಗಲಿ ಬರ ಹೋಗ್ಪೇರು ಇನ್ನ ಅಂದಾಜಾಬಜಿ ಉಂಟು ಅಂಜಾಬಜಿ ಒಟ್ಟಿಗೆ ಬರೋಡು ರೆಡ್ ಬಾಲ್ದಾಗ್ಲ ಬಲೆ ಬಲೆ ಒಟ್ಟಿಗೆ ಬಲೆ ರೆಡ್ ಬಾಲ್ದಾಗಲ ಬಲೆ
ಬಲೆ ಬಲೆ ಬಲೆ ಓ ತಾನೇ ಸಂದರ್ಭ ಓಹೋ ಬಿಡ್ರನೆ ಬಿಡ್ರನೆ ನಡಬಾರ್ದು ಬಿಡ್ರನೆ ವಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಮುಂದಿನ ನಂಬರ್ದಲ್ಲಿ ಮೂಡೋದ ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ರಡ ನಂಬರ್ದಲ್ಲಿ ಪಡ್ಡದ ಕರೆಕ್ಟ್ ಬಳದ ಮಲ ವಿಭಾಗದ ಕುಡಂಜಿ ಸೆಮಿ ಫೈನಲ್ ದ ಸಾಲೆ ಪಡ್ಡದ ಕರೆತ್ತ ಪತ್ತಲೇನ ಪಡ್ಡದ ಕರೆತ್ತ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ರಡನ ನಂಬರ್ದಿರ್ಲು ಇತಿಹಾಸ ಪ್ರಸಿದ್ಧವಾಯಿನ ಕಡಬಾಡಿ ಬೀಡುದ ಮೂಡುಪಾಡು ಜೋಡುಕರೆ ಕಮಲ ಕುಟ್ಟಡೆ ಭಾಗವಹಿಸಾಯನ ಬಳದಮಲ್ಲ ವಿಭಾಗದ 20 ಜತೆರಲಿಡೆ ಕುಡಂಜಿ ಸೆಮಿ ಫೈನಲ್ ಪ್ರವೇಶ ಮಲ್ದಿರೆ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ರಡನೆ ನಂಬರ್ದಿರ್ಲು ಹೊರ ಚಪ್ಪಾಲಿ ಬುಟ್ಲೆ ನನಗೆ ಮಾತಿರ್ಲ ಫೈನಲ್ ಪ್ರವೇಶ ಮಲ್ದನ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ರಡ ನಂಬರ್ದಲ್ಲಿ ಗಿಡನಾರೆ ಬಂಬರಾಣ ಬೈಲು ವಂದಿತ್ ಶೆಟ್ರ್ ಇಂಬೆರಲ ಗಿಡದನಾರೆ ಇಂಬೆರಗಳು ಒಂದು ತಾಟಿ ಇಪ್ಪಡು 12.45 13.58 ಬಲ್ಲದಮಲ ವಿಭಾಗದ ಫೈನಲ್ ಕರೆದೆಪ್ಪರೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರಲ ನಂದಲಿಕೆ ಶ್ರೀಕಾಂತ್ ಭಟ್ರಲ ಬರೋಣ ಬಲದಿಲ್ಲ ಬಲೆ 80 ಬಡಗ ಬಿಟ್ಟಿದಾಗಲ್ಲ ಕೊಳಕೆ 60 ಹಲೋ ಓ ಬರ್ತೀರಾ ಬಲ್ಲುದ ಇಜ್ಜಿ ಕೊಳಕೆ 20 ಬರುದಿಲ್ಲ ಹಾ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟನ ಒಂಜಿನ ನಂಬರ್ದಿಲ್ಲ ಬರೋಣ ನೆತ್ತ ಬೇರೆ ಕಡ್ಡಪಾಲದ ಒಂಜಿ ಸಾಲೆ ಓ ದಾನೆ ದಾಮನ್ನಿ ಬರ್ತೀನಿ ಹಾ ದಾಮನ್ನಿ ಅಂದ ಹಲೋ ಒಂಜಿ ಸಾಲದ ಬಿರಿಕ ಬೊಕ್ಕೊಂಜಿ ಸಾಲದಾಗ್ಲಿ ತಯಾರಾದಿ ಪಡುತ್ತೆ ಸುದೀಪೇರೆ ಬರೋಣಂದೆ ಕರೆ ಕಾಳಿ ದೀಪನ ಸರಿ ಆಪುಂಡ ಬಲೆ ಬಲೆ ಕೊಳಕೆ 60 ಬಲೆ ನಿಗಲ್ತಾರ ಮಾಡ್ಬಿಡ್ತಿ ಬಲೆ ಅಣ್ಣ 80 ಬಡಗ ಬಿಟ್ಟದಾಗ್ಲಿ ಅಣ್ಣ ಕೊಳಕೆ 20 80 ಬಡಗ ಬೆಟ್ಟದಾಗಲು ತಾಯಿಗೆ ತಡ ಮಲ್ಪರದಾಗಿ ಕರೆಗೆ ಬಂದಂಗ ದಾಗಿ ತಡ ಒಂದು ಬತ್ತಿ ಜರತೆ ಅಣ್ಣ ಬಲ್ಲುದಲ್ಲಿ ಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಕರೆ ಕಾಲಿಂಡು ಸ್ಪರ್ಧೆ ಎಲ್ಲೋ ಕರೆಕ್ ಬರೋಡು ನಿಗಲಾಂತ ಗಿಪ್ಪುಣ ಒತ್ತು ದಾಯ ತಡ ಮಲ್ತೊಂದುಲ್ಲರು 80 ಬಡಗ ಬೆಟ್ಟದಾಗಲ ಕೊಳಕೆ 20 ಕೊಳಕೆ 20 ಬತ್ತೇರಿ 80 ಬಡಗ ಬೆಟ್ಟು ಕಲ್ಲಪಾಪದಾಗ್ಲೆ ಓಲರ್ ಎರ್ಲು ಬರಡ ಕರೆಕ್ಕೆ ಎರ್ಲು ಬರಡು
ಹಲೋ ಓ ಈ ಸಾಲದ ಬೆರಿಕೆ ಅಡ್ಡಪಲ್ಯದ ಒಂಜಿ ಸಾಲು ಅಂದು ಅಗ್ಲೆ ತಯಾರದ್ ಬರ್ಡು ಬೋಳಾರದಾಗ್ಲ ಹಂಕಡದಲ್ಲಾಗ್ಲ ತಯಾರದಿ ಪಡನ ಐತೆ ಬೆರಿಕೆ ಕುಡೊಂಜಿ ಬಲದ ಇಲ್ಲಿಯ ಸಾಲು ನಿಟ್ಟೆ ಪರಪಾಡ್ದಾಗ್ಲ 80 ಬಡಗಬೆಟ್ಟು ಬಿ ಐತೆ ಬೆರಿಕೆ ಕುಡೊಂಜಿ ಅಡ್ಡಪಲ್ಯದ ಸಾಲು ಬೆಳವಾಯಿ ಮುರ್ಕೊತ್ ಪಲ್ಕೆಲ ಕೋಟಗಿಳಿಯರ್ಲು ತಯಾರದಿ ಪಡು ಐತೆ ಬೆರಿಕೆ ನಾವಿರದಲ್ಲಿ 2 ಸಾಲದಾಗ್ಲ ತಯಾರದಿ ಪಡು ಮೊಗಲ್ ನಲ್ಲ ಬತ್ತಿದ್ದೀರತೆ ಅಣ್ಣ 80 ಬಡಗ ಬೆಟ್ಟದಾಗಲಿ ತರಮಣ ಪಡ್ಚೇನೆ ಬಲೆ ಯಾಕಂದ್ರೆ ತಡ ಮಲ್ಪಣಗಲತ್ತೆ ದಾಯ ತಡ ಮಲ್ತೀರಿ ಅವೇ ಗೊತ್ತಾ ಒಂದಿಜ್ಜಿ ದಾಯ ತಡ ಮಲ್ತೀರಿ ಮಗಳು ಒಂದಾದ ಕತೆ ದಾದ ಕತೆಂದು ನಮಗೆ ಅಂದಾಜ ಬಜವು ಅಣ್ಣ 80 ಬಡಗ ಬೆಟ್ಟದಾಗಲಿ ದಯವಿಟ್ಟು ಸಹಕಾರ ಕೊಡ್ಲಿ ಬಲೆ ಕೊಳಕೆರೆ ಉತ್ತರದಾಗಲಿ ಕರೆಕ್ಟ್ ಉಳ್ಳೇರಿ ಅಂದ ನಿಗ್ಲೆ ಪತ್ತಾರ ಇದೆ ಮಿತ್ತಿಡು ಕುಡ ನಿಗಲಚ್ಚ ಎದುರು ಬಲ್ಲಿ ಕಂಬೌಂಡ್ ಅಲ್ಪ ಇಂಜಿ ಪಾತ್ರಲಿ ಎದುರು ಉತ್ತಲಿ ಉತ್ತಲಿ అన్న కరెక్ట్ చెప్పడాలి అడిగి కరెక్ట్ చెప్పడాలి ఆబ్జా కరెక్ట్ చెప్పలి ఈమె వేరు మాతో ఉండన ಅಣ್ಣ 80 ಬಡಗ ಬೆಟ್ಟದಾಗಲಿ ಕೊಳಕೆರೆ ಉತ್ತರದಾಗಲಿ ಕರೆಕ್ಟ್ ಉಳ್ಳೇರಿ ಸಹಕಾರ ಕೊಡು ಬಲೆ ತರಮಣ ಪಡ್ಚಿ ಬಲೆ ಅಣ್ಣ ಬಲ್ಲುದಿಲ್ಲ ಸಾಲ ಸೆಮಿಫೈನಲ್ ದಾಗಲಿ 80 ಬಡಗ ಬೆಟ್ಟದಾಗಲಿ ನಾಲ್ಕು ಕರೆಕ್ಟ್ ಬೈಜಾರು ಒಂಜ ತೆರಲು ಬತ್ತದ ಸುಮಾರು ಪಡ್ತಾನೆ ಕರೆಕ್ಟ್ ಕರೆದೆ ಪರ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಬರೋಡನ ಬಲದಮಲ ವಿಭಾಗದ ಕರಣಿ ನೇಮಲ್ಪರ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಬರೋಡು ನಲ್ಲ ಬತ್ತಿದ್ದೀರಾ ಅಣ್ಣ 80 ಬಡಗ ಬೆಟ್ಟದಾಗಲಿ ದಯವಿಟ್ಟು ಸಹಕಾರ ಕೊಡ್ಲಿ ಕೊಳಕೆರೆ ಉತ್ತರದಾಗಲಿ ಕರೆಕ್ಟ್ ಉಳ್ಳೇರಿ ತಡಮಳ ಪಡ್ಚಿ ಬಲೆ
ಹಲೋ ಓ ಸಾಲದಲ್ಲಿ ಬಚ್ಚಿರತ್ತಾ ಸಾಲ್ದಾಗ್ಲಿ ಬರೋಡತ್ತಿ ಬತ್ತಿಜೀರನ್ನ ಪಂಡ ಈ ಪೊರ್ತುಕು ಬರ ಕರೆ ಕರೆ ಕಾಳಿದಿವಡ ಸೆಮಿಫೈನಲ್ ದ ಸಾಲ್ ತಯಾರಾದಿಪ್ಪಡು ಬಂತನತ್ತಿ ಹಲೋ ಓ ಬಲ್ಲದ ಮಲ ವಿಭಾಗದ ಫೈನಲ್ ನ ಕರೆದೆತ್ತಿರು ಎಂಜ 3 ಕರೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಬಲ್ಲದ ಮಲ ವಿಭಾಗದಲ್ಲಿಗೆ ಪಡುಕರೆ ನಂದಲಿಕ ಶ್ರೀಕಾಂತ್ ಭಟ್ಟನ ರಡನೆ ನಂಬರ್ದಲ್ಲಿಗೆ ಅಣ್ಣ ಈತ್ ಪೊರ್ತು ಕಾಪಾಡು ಪೂರ ಸರಿಯಾ ಬಜಿ ಅಣ್ಣ ಸೆಮಿಫೈನಲ್ ಪ್ರವೇಶ ಮಲ್ತ ನೆರಳು ತಯಾರಾದಿಪ್ಪಡು ಕರೆಕ್ಟ್ ಬರೋಡು ಎಂಬತ್ತು ಬಡಗ ಬೆಟ್ಟು ತಗಲೆ ನೆತ್ತ ಬೆರಿಕೆ ಅಡ್ಡಬಲದ ಸಾಲದಾಗಲಿ ತಯಾರಾದಿಪ್ಪಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ಹಂಕರ್ ಜಾಲ್ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಮಂಜನ ನಂಬರ್ದಲ್ಲ ತಯಾರಾದಿಪ್ಪಡು ಐತ ಬೆರಿಕೆ ಬಲದಲ್ಲಿ ಒಂಜಿ ಸಾಲ 80 ಬಡಗ ಬೆಟ್ಟು ಬೇ ನಿಟ್ಟೆಪರ ಪಡೆದಾಗಲಿ ತಯಾರಾದಿಪ್ಪಡು ಐತ ಬೆರಿಕೆ ಕುಡೊಂಜಿ ಅಡ್ಡಪಾಲದ ಸಾಲು ಬೆಳವಾಯಿ ಮುರುಕೊತ್ ಪಲಕೆ ಕೋಟೆ ಗಿಲಿಯಾಡ್ದಾಗಲಿ ತಯಾರಾದಿಪ್ಪಡು ಐತ ಬೆರಿಕೆ ನಾವೇಡದಲ್ಲಿ ಸಾಲದಾಗಲಿ ತಯಾರಾದಿಪ್ಪಡು ಕಡಪಾಡಿ ಕಮಲಕಟ್ಟ ಎ ಕಡಪಾಡಿ ಮೂಡಬೆಟ್ಟು ಕಡಪಾಡಿ ಅಚ್ಚಡ ಎ ಕುತ್ಯಾರು ಕೇಂಜ ತಯಾರಾದಿಪ್ಪಡು ಸಾಲಾಗ್ಲಿ ಬತ್ತೀರಾ ಇಜ್ಜಿ ಸಾಲಾಗಲು ಬರಡು ಬಲೆ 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 ಭಾಗವಹಿಸಿನ 25 ಬಲ್ಲದಲ್ಲಿ ಇರಲಿದೆ ಸೆಮಿಫೈನಲ್ ಪ್ರವೇಶ ಪಡೆದ ಫೈನಲ್ ಪ್ರವೇಶ ಪಡೆದವರ ಕರೆಕ್ಟ್ ತಾರವನ್ನು 80 ಬಡಗ ಬಿಟ್ಟು ಕಲ್ಲಪ್ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆ ಕೊಳಕೆ 20 ಮೂಡಾಯ್ದ ಕರೆ 80 ಬಡಗ ಬಿಟ್ಟು ಕಲ್ಲಪ್ಪಾಪದ ಮುಂದಿನ ನಂಬರ್ದಲ್ಲಿ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ 80 ಬಡಗ ಬಿಟ್ಟು ಕಲ್ಲಪ್ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ ಇಂಗಡಬೇರು ಕೊಳಕೆ 20 ಆನಂದರ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನಲ್ಲಿ ಇಂಗಡಬೇರು ಬಲ್ಲದಲ್ಲಿ ಭಾಗದ ಭಾಗವಹಿಸಾನೆ 25 ತಿರ್ಲಡಿ ಸುರುತ ಸೆಮಿಫೈನಲ್ ಪ್ರವೇಶ ಮಲ್ತದೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರಡಿ ತಯಾರ ಒಂದು ಲೇರೆ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ವಜನ ನಂಬರ್ದಲ್ಲೂ ಮೂಡದ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನೆರಲು ಪಡ್ಡದ ಕರೆಕ್ಟ್ 3 ಕರೆಕ್ಟ್ ಇಪ್ಪಣ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ವಜನ ನಂಬರ್ದಲ್ಲಿ ಎನ್ಗಿಡವನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಹಿರೇಬೆಟ್ಟು ಹರ್ಷಿತರು 80 ಬಡಗ ಬಿಟ್ಟು ಇಂಗಡಬೇರು ಹಿರೇಬೆಟ್ಟು ಹರ್ಷಿತರ ಹಾ ಹಿರೇಬೆಟ್ಟು ಹರ್ಷಿತರು 80 ಬಡಗ ಬಿಟ್ಟು ದೇರ್ಲಿ ಇಂಗಿಡಬೇರು ಕೊಳಕೆ 20 ಆನಂದಿರೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಏರ್ಲಿನ ಗಿಡವೇರು ಹಲೋ ಓ ನನ್ನ ತಡ ಮಲ್ಪರಜ್ಜಿ ಒಂಜಿ ಪಲ್ದಗಳು ಬಲ್ಲು ಕೊಡ್ತಾಂಡು ಹಾ ಬೊಕ್ಕೊಂಜಿ ಪಲ್ದಗಳ ಸಂದರ್ಭ ಹಾ ಹಾ
ಅಣ್ಣ ಅಡಬಲ್ ಅಂತ ಸಾಲ ಬಲೆ ಬೋಲರ್ ತಗಲಿ ಹಂಗಾರ ತಗಲಿ ತಡ ಮಾಡ್ಬಿಡ್ಸಿ ಬಲೆ ಒಟ್ಟಿಗೆ ಬೆಲೆ ಪ್ರೇಮಲ್ ಬೆಲೆ 80 ಬಡಗ ಬಿಟ್ಟು ಕಲ್ಲಪ್ಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ಮುಂಜಾನೆ ನಂಬರ್ದಲ್ಲಿ ಮೂಡಾಯ್ದ ಕ್ರೇಟ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಟರ್ನೆಲ್ಲು ಪಡ್ಡಾಯ್ದ ಕ್ರೇಟ್ ತುಕನ ಪ್ರೇಮಲ್ ಎರಡು ಬಾಲ್ಗಳು ಒಟ್ಟಿಗೆ ಬೆಲೆ ಅಣ್ಣ ಅಡಬಲ್ ಅಂತ ಸಾಲಾಗಲಿ ಬೋಲರ್ ತಗಲ ಹಂಗಾರ ತಗಲ ಬಲೆ ತಡ ಮಾಡ್ಬಿಡ್ಸಿ ಬಲೆ ಬುಡಮನ ಅಂತ ಬರ್ತೀರಿ ಬಿಡ್ರಣ ಕೊಳಕ್ಕಿರುವತ್ತೂರು ತಗ್ಲಿ ಪಡ್ಡಾಯ್ದ ಕರೆಕ್ಟ್ 80 ಬಡಗ ಬೆಟ್ಟು ತಗ್ಲಿ ಮೂಡಾಯ್ದ ಕರೆಕ್ಟ್ ಉಂಟಲ್ಲ ಸರಿಮಲ್ ಪಡೆಗೆ ಸರಿಮಲ್ ಫ್ಲೇ
ಕೊಳಕಿರುವತ್ತೂರು ಪಡ್ಡಾದ ಕರೆಕ್ಟ್ 80 ಬಡಗ ಬಿಟ್ಟು ಎ ಮೂಡದ ಕರೆಕ್ಟ್. ಕೊಡ್ತಾರೆ 80 ಬಡಗ ಬಿಟ್ಟು ಕಲ್ಲಪಾಪು ಶೇಖ ಸಂದೀಪ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಮೂಡದ ಕರೆಕ್ಟ್. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರೆನೆಲ್ಲ ಪಡ್ಡಾದ ಕರೆಕ್ಟ್. ಪಡ್ಡಾದ ಕರೆತ್ತ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರೆನೆಲ್ಲು ಇತಿಹಾಸ ಪ್ರಸಿದ್ಧವಾಯಿನ ಕಡಬಾಡಿ ಮೂಡುದ ಮೂಡುಪಡು ಜೋಡುಕರೆ ಕಮಲ ಕೂಟಡೆ ಭಾಗವಹಿಸೇನ ಬಲದಲ್ಲಿ ಭಾಗದ 28 ಜೊತೆರ್ಲೆಡೆ ಸುರೂತ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರೆನೆರ್ಲು ಫೈನಲ್ ಪ್ರವೇಶ ಮಲ್ದನ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಇರ್ಲೆನಿಗಿಡೆನಾರೆ ಕೊಳಕಿರುವತ್ತೂರು ಆನಂದಿರ್ 12.69 13.08. ಅಡ್ಡಬಲ ತಗಲಿ ಬರ್ತಾರೆ ಅಣ್ಣ ಬೋಲರ್ ತಗಲಿ ಬಲಿ ಹಂಗಾರೆ ತಗಲಿ ಅಣ್ಣ ಬೋಲರ್ ತಗಲಿ ಬರ್ತಾರ ಹಾ ಬರ್ತಾರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನಲ್ಲಿ ಪಡ್ಡದ ಕರೆಕ್ಟ್. ಅಂಕರ್ಜಾಲ ಶ್ರೀನಿವಾಸ ಬೀರ್ಮನ್ ಶೆಟ್ಟನ ಭಜನೆ ನಂಬರ್ದಲ್ಲೂ ಮೂಡದ ಕರೆಕ್ಟ್. ಬಲೆ ಗಂತ ಬಲೆ ಭಾಗವಹಿಸಿನ ಆದ್ಯತೆ ಅಡ್ಡಬಲ ಇರಲಿಲ್ಲ. ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆವರ ಸ್ಪರ್ಧೆಯಲ್ಲಿ ಕರೆಕ್ಟ್ ತಾರಂದಲಿರಿ ಬೋಳರ ತ್ರಿಶಾಲ್ ಕೆ ಭೂಜರ್ಲ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ ಮುಂಜಿನ ನಂಬರ್ದಿಲ್ಲ ಮುಡಾಯ್ದಕ್ಕರೆ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ ಮುಂಜಿನ ನಂಬರ್ದ ಅಡ್ಡಬಲ ಇದಿರಲಿ. ಪಟಾಯ್ದಕ್ಕರೆ ಬೋಳರ ತ್ರಿಶಾಲ್ ಕೆ ಭೂಜಾರನ ಅಡ್ಡಬಲ ಇದಿರಲಿ. ಸಾವ್ಯ ಗಂಗಯ್ಯ ಪೂಜಾರ ಬೋಳರ ತ್ರಿಶಾಲ್ ಕೆ ಭೂಜಾರನ ಲಿಂಗಡಬೇರು. ತೆಕ್ಕಟ್ಟ ಸುಧೀರ್ ದೇವಾಡಿಗೆರೆ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ ಮುಂಜಿನ ನಂಬರ್ದ ಲಿಂಗಡಬೇರು. ಅನ್ನ ಬೆರಿತ ಸಾಲಿಗೆ ಬಲದಲ್ಲಿ ಸಾಲಾಗಲಿ 80 ಬಡಗ ಬಿಟ್ಟು 80 ಬಡಗ ಬಿಟ್ಟು ಕಲ್ಲಪಾಪದಾಗಲ್ಲ ನಿಟ್ಟೆ ಪರಪಾಡಿದಾಗಲ್ಲ ಅನ್ನ ತಳಮಲ್ ಬಿಡ್ಚು ಬಲೆ. ಹಲೋ ಓ ಅಡ್ಡಬಲ ಇದಾಗ್ಲತ್ತ ಹನ್ನೊಂದು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಮುಡಾಯ್ದ ಕರೆಕ್ಟ್. ಅಂಕರ್ಜಾಲು ಶ್ರೀನಿವಾಸ ಬೀರ್ಮನ್ ಶೆಟ್ಟನ ಒಂಜಿನ ನಂಬರ್ ಇರಲ್ಲ ಭಾಗವಹಿಸಿನ ಆಜಿ ಜೊತೆ ಅಡ್ಡಪಲಾಯ್ದ ವಿಭಾಗದ ಇರಲಿಡು. ಸೆಮಿಫೈನಲ್ದ 11 ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರೆ 1 ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಳ್ಳಿರಿ ಬೋಳರ ತ್ರಿಶಾಲ್ ಕೆ ಪೂಜಾರಿನಲ್ಲಿ ಪಡ್ಡಾಯ್ದ ಕರೆಕ್ಟುಲ್ಲ ಮುಡಾಯ್ದ ಕರೆಕ್ಟ್ ಅಂಕರ್ಜಾಲು ಶ್ರೀನಿವಾಸ ಬೀರ್ಮನ್ ಶೆಟ್ಟನ ಒಂಜಿನ ನಂಬರ್ ಇರಲ್ಲ. ಸಾವ್ಯ ಗಂಗಯ್ಯ ಪೂಜಾರು ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಪಡ್ಡಾಯ್ದ ಕರೆಕ್ಟಿಪ್ಪನ ಇರ್ಲಿನ ಅಡ್ಡಪಲಾಡಿ ಅಂತ ಗಿಡಪ್ಪಿರು. ಹಲೋ ಓ ಅಂಕರ್ಜಾಲದ ಏರ್ ಗಿಡಪ್ಪನವರಿತ್ತೆ ತೆಕ್ಕಟ್ಟ ಸುಧೀರ್ ದೇವಾಡಿಗೆರೆ ಹಂಕರ್ಜಾಲ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ ಮುಂಜಿನ ನಂಬರ್ದ ಲಿಂಗಡಬೇರು. ಮೂಲ್ ಬರೆತಿದ್ದೀರಿ ರೈಕಿ ಸಾವ್ಯ ಗಂಗಯ್ಯ ಪೂಜಾರರು ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಲಿಂಗಡಬೇರು. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮನ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಗಿಡಪ್ಪನವರು ಕಮಲ ಕ್ಷೇತ್ರಡೂರಿ ಯುವ ಉದ್ಯಮಿಯಾದ ಬೋಳರ ತ್ರಿಶಾಲ್ ಕೆ ಪೂಜಾರರು ಕರಿನ ಒಂಜರ ದಸ ಕೊಡ್ಲಿ ಇಚ್ಚಿ ಕಾಲ ಅಡ್ಡಪಲಾಯ್ದ ವಿಭಾಗದ ಇರ್ಲಿನ್ ಕಟ್ಟದು
ಕರಿನಾ ಕಂಬ್ಲೋಡು ಕನಪಲಾಯ್ಡ್ಲ ಅಡ್ಡಪಲಾಯ್ದ ವಿಭಾಗೋಡ್ಲ ಒಂಜನೆ ಬಹುಮಾನ ಪಡೆದ ನಕಲು ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ ನೀರ್ಲು ಪಡ್ಡಾಯ್ದ ಕರೆಕ್ಟ್ ஒரு ಹಿರಿಯ ಓಟಗಾರರು ಸಾವಿಯ ಗಂಗಯ್ಯ ಪೂಜಾರ್ಲು ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ ನೀರ್ಲ ಪೇರು ಹಂಕರ್ಜಾಲ ಶ್ರೀನಿವಾಸ ಬಿರ್ಮಣ್ಣ ಸೆಟ್ನ ಒಂಜಿ ನಂಬರ್ದಲ್ಲಿ ಮುಡಾಯ್ದ ಕರೆಕ್ಟುಲ್ಲ ಫೈನಲ್ ಪ್ರವೇಶ ಮಲ್ಪರ ಅಡ್ಡಪಲಾಯ್ದ ವಿಭಾಗೋಡು ಸ್ಪರ್ಧೆಡುಳ್ಳರು ಬಾರಿ ಆತು ವರ್ಷ ಅಡ್ಡಪಲಾಯ್ದ ವಿಭಾಗದ ಹಿನ್ನೆಲೆ ಪುನಃ ಹಂಕರ್ಜಾಲ ಶ್ರೀನಿವಾಸ ಬಿರ್ಮಣ್ಣ ಸೆಟ್ರು ಇನಿ ತೆಕ್ಕಟ್ಟ ಸುಧೀರ್ ದೇವಾಡಿಗೆರೆ ಹಂಕರ್ಜಾಲ ಶ್ರೀನಿವಾಸ ಬಿರ್ಮಣ್ಣ ಸೆಟ್ಟ ನಿರ್ಲೇನ್ ನಿರಂತರ ಬಹುಮಾನ ಪಡೆದು ಬತ್ತನ ಒಂಜನೆ ಬೊಕ್ಕ ರಡ್ಡ ನಂಬರ್ದಿರ್ಲೇನು ಕಟ್ಟದು ಕಮಲ ಕೂಟೋಡು ಪಾಲ್ ಪಡೆದು ಇಪ್ಪನ ಹಂಕರ್ಜಾಲ ಶ್ರೀನಿವಾಸ ಬಿರ್ಮಣ್ಣ ಸೆಟ್ಟನ ಒಂಜಿ ನಂಬರ್ದಿರ್ಲ ಮುಡ ಆಯ್ದ ಕರೆಕ್ಟ್ ಒರಿ ಅನುಭವಿ ಓಟಗಾರೆ ನಂದು ಹಸನ್ಮುಖಿ ಸಾವಿಯ ಗಂಗಯ್ಯ ಪೂಜಾರ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ ನಿಲ್ಲಿಂಗಡಬೇರು ನಂದು ಒರಿ ಉದಯೋನ್ಮುಖ ಓಟಗಾರೆ ತೆಕ್ಕಟ್ಟ ಸುಧೀರ್ ದೇವಾಡಿಗೇರು ಅಂತರ್ಜಾಲ ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ ನಿರ್ಲಿಂಗಡಬೇರು ಸಾಲೆತ್ತೂರು ನೂಜಿ ಬೈಲ್ದ ಇರು ಹಂಕರ್ಜಾಲ್ಡ ಅಡ್ಡಪಲಾಯ್ಡ್ ಬಾರಿಯಾತ ಬಹುಮಾನ ಪಡೆನ ಒಂಜಿ ಹಿರಿಯರು ಅತೆ ಪ್ರಾರಂಭದ ದಿನಕ್ಕೂ ಹಿಡಿದು ನಾವೇರ್ದ ವಿಭಾಗೋಡು ಪ್ರಾರಂಭ ಆಯ್ನ ನಿರಂತರವಾದ ಬೇತ ಬೇತ ವಿಭಾಗೋಡು ಬಹುಮಾನ ಪಡೆದು ಬೆತ್ತನ ನಲ್ಲ ಕೂಟೋಡು ಪಾರೊಂದು ಬಹುಮಾನ ಪಡೆದಿಪ್ಪನ ಒಂಜಿ ಕೂಟೋಡು ಇತರ ಇತ್ತು ಹಿರಿಯ ಆಯ್ನ ಎರು ಸಾಲೆತ್ತೂರು ನೂಜಿ ಬೈಲ್ದ ಎರು ನಿಕ್ಕಲ ಕೂಟೋಡು ಪಾರ್ದು ಬಹುಮಾನ ಪಡೆದಿಪ್ಪನ ಎರುತ ವಿಶೇಷತೆ ನಾನು ಆಯ್ತು ಒಟ್ಟಿಗೂ ಮೂಣ್ಕೂರ್ದ ಕಾಟಿ ಆತ ಬೋಳರ ದಕ್ಕಲು ಪಡ್ಡಾಯ್ದ ಕರೆಕ್ಟ್ ಮುಡಾಯ್ದ ಕರೆಕ್ಟ್ ಹಂಕರ್ಜಾಲ್ ದಕ್ಕಲು ಬಲೆ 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 ಬರುತ್ತಲ್ಲ ಬಲೆ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದಿರಲು ಪಡ್ಡಾಯ್ದ ಕರೆಕ್ಟ್ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟನ ಮುಂಜಿನ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ಅಡ್ಡ ಬಲೆ ಬಿಡ್ರನಿ ನೂತ 22 ಜತೆಯರ್ಲನ ಭಾಗವಹಿಸಿಡು ಕೋಡೆ 11 ಗಂಟೆದ ಪುರ್ತು ಪ್ರಾರಂಭ ಆಯ್ನ ಇತಿಹಾಸ ಪ್ರಸಿದ್ಧವಾಯಿನ ಕಟ್ಪಾಡಿ ಬುಡದ ಮೂಡು ಪಡು ಜೋಡುಕರೆ ಕಮಲ ಕೂಟ ನನ್ನ ರಡ್ಡು ವಿಭಾಗದ ಇರಲು ಸೆಮಿಫೈನಲ್ ಮುಗಿಂದಂಡ ಒಂಜಿ ಫೈನಲ್ದ ಹಂತಗೂ ಮಾತ ವಿಭಾಗದ ಇರಲು ಬರ್ಪ ಬಲ್ಲುದ ಎಲ್ಲಿ ವಿಭಾಗ ಒಂಜಿ ಸಾಲ್ ಬಾಕಿಂಡು ಅಡ್ಡಪಲಾಯ್ದ ವಿಭಾಗೋಡು ಒಂಜಿ ಸಾಲ್ ಬಾಕಿಂಡು ನಾವಿರ್ದ ಎಲ್ಲಿ ವಿಭಾಗೋಡು 2 ಸಾಲ್ ಬಾಕಿಂಡು 4 ಸಾಲ್ ಬತ್ತಂಡ ಮಾತ ವಿಭಾಗದ ಇರ್ಲಿಲ್ಲ ಫೈನಲ್ಗೆ ಪ್ರವೇಶಪ್ಪ ಎಂಬತ್ತು ಬಡಗು ಬೆಟ್ಟದಾಗುಲ್ಲ ನಿಟ್ಟೆ ಪರಪಾಡಿದಾಗುಲ್ಲ ನಿತ್ತ ಸಾಲದ ಬೇರಿಗೆ ತಯಾರವಡತಾ ಅಣ್ಣ ಬಲೆ ನಿಟ್ಟೆ ಪರಪಾಡಿದಾಗಲ್ಲ 80 ಬಡಗು ಬೆಟ್ಟದಾಗಲ್ಲ ತಲೆ ಮಾಡ್ಬಿಡ್ತು ಬಲೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಯಲ್ಲಿ ಪಡ್ಡಾಯ್ದ ಕರೆಕ್ಟ್ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ಣ ಸೆಟ್ಟ ಒಂಜಿ ನಂಬರ್ದಲ್ಲಿ ಮುಡಾಯ್ದ ಕರೆಕ್ಟ್ ಅಡ್ಡಪಲಾಯ್ದ ವಿಭಾಗದಲ್ಲಿನ ಸೆಮಿಫೈನಲ್ ಸ್ಪರ್ಧೆ ಪಡ್ಡಾಯ್ದ ಕರೆತ್ತ
ಪಡ್ಡಾಯ್ದ ಕರೆಕ್ಟ್ ಬತ್ತನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರ್ಲು ಭಾಗವಹಿಸಾಯ್ನ ಆಜಿ ಜೊತೆ ಅಡ್ಡಪಲಾಯ್ದು ಈ ಭಾಗದ ಏರ್ಲೆಡು ಕಟ್ಪಾಡಿ ಬುಡದ ಇತಿಹಾಸ ಪ್ರಸಿದ್ಧವಾಯಿನ ಮೂಡುಪಾಡು ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾಯ್ದು ಈ ಭಾಗಡು ಫೈನಲ್ ಪ್ರವೇಶ ಮಲ್ತಾರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರ್ಲು ಫೈನಲ್ ಪ್ರವೇಶ ಮಲ್ತನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಏರ್ಲಿನ ಅಡ್ಡಪಲಾಯ್ಡು ಗಿಡತ್ನಾರೆ ಸಾವಿಯ ಗಂಗಯ್ಯ ಪೂಜಾರರು 12-18 ಗೋಪಾಲ್ ಶೆಟ್ಟರು ಅವರ ಬರೋಡು ಕರೆ ರಿಪೇರಿದ ಗೋಪಾಲ್ ಶೆಟ್ಟರು ಐದು ಬರೋಡು ನಾನು ನಿಟ್ಟೆ ಬರಬಾರ್ದಾಗ್ಲಿ ಬಲೆ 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 ತಡ ಮಾಡ್ಬಿಡ್ತೀವಿ ಬಲೆ ಅಣ್ಣ ಅಡ್ಡಪಲ್ಯದ ಸಾಲದಾಗ ಬಲೆ ಬೆಳವಾಯಿ ಮುರ್ಕೊತ್ ಪಲ್ಕದಾಗಲ್ಲ ಕೋಟ ಗೆಳೆಯಾರ್ದಾಗ್ಲಿ ಅದೇ ಬೇರೆ ನಾವರ್ದಿಲ್ಲ ಸೆಮಿಫೈನಲ್ ಸಾಲದೇ ಇರಲು ಕಡಪಾಡಿ ಕಮಲ ಕಟ್ಟದಾಗಲ್ಲ ಕಡಪಾಡಿ ಮೂಡೆ ಬೆಟ್ಟದಾಗ್ಲಿ ಕಡಪಾಡಿ ಆಚಾರದಾಗಲ್ಲ ಉತ್ಯಾರು ಕೆಂಜ ಬೆಟ್ಟ ಕೂತದಾಗ್ಲಿ ಇತೇರ್ ಬರ್ತೀರ ಬರೋಡು 80 ಬಡಗು ಬೆಟ್ಟದಾಗಲ್ಲ ನಿಟ್ಟ ಬರಬಾರಿದಾಗಲ್ಲ ಆತ ಮುಡಾಯ್ದ ಕರೆಕ್ಟ್ 80 ಬಡಗು ಬಿಟ್ಟು ಕಲ್ಲಕ್ಕ ಬರೋಡು ಬರೋಡು ಬೈಜರ ನನ್ನ ಬರೋಡತ್ತಿ ಅಣ್ಣ 80 ಬಡಗು ಬೆಟ್ಟದಾಗಲ್ಲ ನಿಟ್ಟೆ ಪರಪಾಡಿದಾಗಲ್ಲ ಸೆಮಿಫೈನಲ್ ಬರ್ತೂರು ತಡಮಲ್ ಪರಜ್ಜಿ ಬರೋಡ್ ನಿಕುಲ್ ತಡಮಲ್ ಪರಜ್ಜಿ ಬಲೆ ಬಲೆ ಗಂತ ಬಲೆ ಭಾಗವಹಿಸಾಯಿನ 25 ಜೊತೆ ಬಲದಲ್ಲಿ ಇರಲಿ ಕುಡೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಪಡವರ ಸ್ಪರ್ಧೆ ಕರೆಕ್ಟ್ ತಾರಾವಲೆ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರಲ್ಲಿ ಪಟಾಯ್ದ ಕರೆಕ್ಟ್ ಪಟಾಯ್ದ ಕರೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರ ಬಲದಲ್ಲಿ ಇರಲಿ ಮೂಡಾಯ್ದ ಕರೆ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 2 ನಂಬರ್ದ ಬಲದಲ್ಲಿ ಇರಲಿ 25 ಜೊತೆ ಬಲ್ಲುದ ಇಲ್ಲಿಯೋ ಭಾಗದಲ್ಲೂ ಕೂಟೋಡು ಪಾಲ್ಪಡೈತೀರಿ ಸೆಮಿಫೈನಲ್ ನಾನೊಂದು ಭಾಗಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಳ್ಳೇರು 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 2 ನಂಬರ್ದಲ್ಲಿ ಮುಡಾಯ್ದ ಕರೆಕ್ಟುಲ್ಲ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡನೇರ್ಲು ಪಡ್ಡಾಯ್ದ ಕರೆಕ್ಟುಲ್ಲ ಬೈಂದೂರು ವಿಶ್ವನಾಥ ದೇವಾಡಿಗೇರಿ 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೇರ್ಲೆಲ್ಲ ಗಿಡಪುನಾರೆ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ನ ಏರ್ಲೆನ್ ಗಿಡಪೇರು ಮಿಜಾರ ಸತ್ತಪುರ ಶ್ರೀನಿವಾಸ್ ಗೌಡೇರು 80 ಬಡಗು ಬಿಟ್ಟು ಕಲ್ಲಪಾಪು ಇರ್ಲೆನ ಪುದಾರ ಮುಖ್ಯತ್ತು ಇರ್ಲು ಬೆತ್ತ ಬೆತ್ತ ಕೂಟೋಡು ಪಾಲ್ ಪಡೆದು ಬಹುಮಾನ ಪಡೆಯಲು ಮುಖ್ಯ ಇನಿ 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನೇರ್ಲು ಜಿಲ್ಲೆ ನಡಪುರ ಮಾತ ಕಂಬಳ ಕೂಟೋಡ್ಲ ಪಾಲ್ ಪಡೆದು ನಿರಂತರ ಬಹುಮಾನ ಪಡೆದು ಬತ್ತನ ಇಲ್ಲದ ಯಜಮಾನರನ್ನ ಇರ್ಲು ಈ ವರ್ಷದ ಕೂಟೋಲಿಡ್ಲ ಅನೇಕ ಬಹುಮಾನ ಪಡೆಯನಕ್ಲು 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ 2 ನಂಬರ್ದಲ್ಲೂ ಮುಡಾಯ್ದ ಕರೆಕ್ಟುಲ್ಲ ಬೈಂದೂರು ವಿಶ್ವನಾಥ ದೇವಾಡಿಗಿರಿ ಉದಯೋನ್ಮುಖ ಓಟಗಾರರು ಕಿರಿಯ ಬೊಕ್ಕ ಹಿರಿಯ ವಿಭಾಗದ ಏರ್ಲೆನ್ ಗಿಡತದ ನಿರಂತರ ಬಹುಮಾನ ಪಡೆದು ಬತ್ತನಾರ ಬೈಂದೂರು ವಿಶ್ವನಾಥ ದೇವಾಡಿಗಿರಿ 80 ಬಡಗು ಬಿಟ್ಟು ಕಲ್ಲಪಾಪದ ಏರ್ಲೆನ್ ಗಿಡಪೇರು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರ ನಾವೆರ್ದ ಎಲ್ಲೇ ವಿಭಾಗೋಡ್ಲ ಏರ್ಲೆನ್ ಕಾಟದ ಗಿಡತದೆ ಬಲುದ ಎಲ್ಲೇ ವಿಭಾಗೋಡ್ಲ ಏರ್ಲೆನ್ ಕಮಲ ಕೂಟೋಡು ಪಾಲ್ ಪಡೆದು ನಿರಂತರ ಬಹುಮಾನ ಪಡೆದು ಬತ್ಪನ ಏರ್ಲೆನ ಯಜಮಾನರು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡು ಪಡ್ಡಾಯ್ದ ಕರೆಕ್ಟುಲ್ಲೇರಿ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಇಪ್ಪುನಗಳು ನಿಟ್ಟೆದಗುಲ್ಲ 80 ಬಡಗು ಬಿಟ್ಟು ತಗುಲು ಮಿಜಾರು ಸತ್ತಪುರ ಶ್ರೀನಿವಾಸ ಗೌಡೇರು ಊರಿ ಶ್ರೇಷ್ಠ ಗುಣಮಟ್ಟದ ಓಟಗಾರರಾದಿನಿ ಕಂಬಳ ಕ್ಷೇತ್ರಡು ನಿರಂತರ ಬಹುಮಾನ ಪಡೆದಿಪ್ಪನ ಓಟಗಾರರು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನ್ನ ನೇರ್ಲಿಂಗಿಡಪ್ಪೇರು
ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ ಕ್ರೀಡಾ ರತ್ನ ಪುರಸ್ಕೃತ ಓಟಗಾರ. ಬೆಳುವಾಯಿ ದಕ್ಕಲ್ಲ ಕೋಟೆ ಗಿಳಿಯಾರ್ ದಕ್ಕಲ್ಲ ಬರೋಡತಿ. ಹಲೋ ಅಣ್ಣ ಆಯ್ತಾ ಬೆರಿಕೆ ಬೆಳುವಾಯಿ ಅಣ್ಣ ಅಡಬಲದಾಗಲಿ ಬೆಳುವಾಯಿ ಮುರ್ಕುತ್ ಪಲ್ಕೆ ತಗಲ ಕೋಟಗಿಲಿ ಯಾರ್ದಾಗಲ ಸರಬಲ್ ಪಡ್ಚಿ ಬಲೆ ಅಂದ ಆಯ್ತಾ ಬೆರಿಕೆ ಕಟಪಾಡಿ ಕಂಬಳ ಕಟ್ಟ ತಗುಲು ಕಟಪಾಡಿ ಮೂಡಬೆಟ್ಟ ತಗುಲು ಕಟಪಾಡಿ ಅಚ್ಚಡ ಕುತ್ಯಾರು ಕೇಂಜ ಬರಡು. ಅಣ್ಣ ಅಡಬಲದ ಸಾಲಾಗಲಿ ತರಬಲ್ ಪಡ್ಚಿ ಬಲೆ ಬರ್ತಾರೆ ಅಡಬಲದಾಗಲ ಸೆಮಿಫೈನಲ್ದ ಮೂಜಿ ಸಾಲ್ ಬಾಕಿ ಉಂಟು. ಮೂಜಿ ಸಾಲ್ ಆಣದಂಡ ಮಾತ ವಿಭಾಗದಗಲ್ಲ ಫೈನಲ್ದ ಹಂತಕ್ಕೂ ಬರ್ಪೇರಿ. 172 ಮಜ ತೇರ್ಲಿನ ಭಾಗವಹಿಸಿಡು ಕೋಡೆ ಪ್ರಾರಂಭ ಆಯ್ನ ಕಟ್ಪಾಡಿ ಬಿಡುದು ಇತಿಹಾಸ ಪ್ರಸಿದ್ಧವಾಯಿನ ಮುಡುಪಡು ಜೋಡುಕರೆ ಕಂಬಳಕೂಟ. ಬಾರಿ ತಡ ಹತ್ತಿರ್ಲ ಬಾರಿ ಬೇಗ ಹತ್ತಿರ್ಲ ಒಂಜಿ ಹಂತಕ್ಕೆ ಬತ್ತನು. ಸಂಪ್ರದಾಯದ ಆಚರಣೆದ ಒಟ್ಟಿಗೂ ಧಾರ್ಮಿಕ ವಿಧಿವಿಧಾನಲ್ಲಿನೇ ಕೋಡದ ದಿನೊಟ್ಟು ಮಲ್ತದು ಕರೆಕ್ ಇರ್ಲಿಂಜ ಪುಟ್ನಾಗ ತಡ ಅಂಡಲ್ಲ ಭಾರಿ ತಡಾತ ಕಂಬಳ ಮುಗಿಂದಿಜ್ಜಿ ಒಂಜಿ ಹಂತಕ್ಕೆ ಬತ್ತಂಡಿ. ಮೂಜಿ ಸಾಲ್ಗೆ ಒಂತ ಎರ್ಲಿನ ಯಜಮಾನ್ಗಳು ಸಾಕಾರ ಕೊರಡು ಮೂಜಿ ಗಂಟೆ ದೌಲಾಯಿ ಒಂಜಿ ಫೈನಲ್ ಮುಗಿಪ್ಪು ಲೆಕ್ಕ ಮಾತ ಎರ್ಲಿನ ಯಜಮಾನ್ಗಳು ಸಾಕಾರ ಕೊರಡು. ಬಿಡ್ಪೇರಾ ಜಿಜಿ ಯಾ ಬಲ್ಬಿಚ್ಚ ಕೊರಿಯರಾ ಹಾ ಬಲ್ಬುರ ಕೊಡ್ದ ಅಣ್ಣ ಅಡಬಲ ಇದು ವಿಭಾಗದ ಇರ್ಲು ಬತ್ತೇರಾಡಿ ಬೆಳುವಾಯಿ ಮುರ್ಕತ್ ಪಲ್ಕೆಲ್ಲ ಕೋಟೆ ಗಿಳಿ ಅರ್ಧಕ್ಳು ಕೂಡ್ಲೆ ತಾರೀಕು ಪೋಡು ಆಯ್ತಾ ಬರೀಕೆ ನಾವೆರ್ದೆ ಎಲ್ಲಿ ಹಾಕಲ
ಪಡ್ಡಾಯ್ದ ಕರೆಕ್ಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನೆಲ್ಲ ಮುಡಾಯ್ದ ಕರೆಕ್ಟ್ 80 ಬಡಗು ಬಿಟ್ಟು ಕಲ್ಲಪ್ಪಾಪು ಶ್ರೀಕ ಸಂದೀಪ್ ಶೆಟ್ಟನ ರಡ್ಡೆ ನಮ್ಮದೆಲ್ಲು ಅಣ್ಣ ಬೆಲ್ವಾಯಿ ಮುರ್ಕೊತ್ ಮಲ್ಕತ್ತಾಗಲಿ ಬಲೆ ಹಾ ಬಲೆ ಬಲೆ ಪ್ರೇಮಲ್ ಪ್ಲೇ ಬಲೆ ಪ್ರೇಮಲ್ ಪ್ಲೇ ಹಾ ಹಾ ಮೂಡೈದ ಕರೆಕ್ಟ್ 80 ಬಡಗ ಬಿಟ್ಟು ಕಲ್ಲಪಪ್ಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ರಡ ನಂಬರ್ ತಿರ್ಲಿಲ್ಲ ಪಡ್ಡಾಯ್ದ ಕರೆಕ್ಟ್ ನಿಟ್ಟಪ್ಪರಪ್ಪಾಡಿ ಸುರೇಶ್ ಕೋಟೆ ಆಂಡ್ರನ ಬಲ್ಲುದ ಇಲ್ಲಿ ವಿಭಾಗದಿರ್ಲಿಲ್ಲ ನಡುಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದಲಿರೆ ಬಲೆ ಪಿರಮಲ್ ಪ್ಲೇ 80 ಬಡಗು ಬಿಟ್ಟು ಹಿರಿಯಡ್ಕದಲ್ಲಿ ಪಾರ್ಪಣ ಗ್ರಾಮ ಪಂಚಾಯತ್ ಪುದರವು ಅದೇ 80 ಬಡಗು ಬಿಟ್ಟು ಗ್ರಾಮ ಪಂಚಾಯತ್ ಕಾಪು ಕ್ಷೇತ್ರ ಬರ್ಪಣವು ಅದೇ ಅಂದೆ ಅಣ್ಣ ಬೆಳುವಾಯಿ ಮುರ್ಕೊತ್ ಪಲ್ಕೆ ತಗೊಲ್ಲ ಕೋಟಗಿಳಿಯರು ಹಂಡಿಕೆರೆ ತಗೊಲ್ಲ ಅಣ್ಣ ಬಲಣ್ಣ ಅಂತ ಬರಿತ ನಿಕ್ಲಿಕ್ಕೆ ಸಾಲು ತಯಾರದ ಬರಡು ಅಣ್ಣ ಕಲ್ಲೇರು ದಿಲಿಪೇರು ಈ ತರಕ್ಕೆ ಬರಡು ಅಣ್ಣ ಉಂತಲೆ ಅಡ್ಡಪಲ್ಲ ಇದ್ದಾಗಲು ಬರ್ತಾರಾ ಅಡ್ಡಪಲ್ಲ ಇದ್ದಕ್ಕಲು ಉಳ್ಳೇರು ಅಣ್ಣ ನಾವ್ರದಿಲ್ಲ ಸಾಲದಕ್ಕಲು ಕಟ್ಪಾಡಿ ಕಂಬಳ ಕಟ್ಟದಕ್ಕಲ್ಲ ಕಟ್ಪಾಡಿ ಮೂಡ ಬಿಟ್ಟದಕ್ಕಲ್ಲ ಕಟ್ಪಾಡಿ ಅಚ್ಚಡದಕ್ಕಲ್ಲ ಕುತ್ಯಾರು ಕೇಂಜದಕ್ಕಲ್ಲ ಅಣ್ಣ ತಯಾರದಿ ಪಡೋಣ ನಾವ್ರದಿಲ್ಲ ಸಾಲದಕ್ಕಲು ಎಂಬತ್ತು ಬಡಗು ಬಿಟ್ಟು ಕಲ್ಲಪ್ಪಾಪದಗಲು ಮುಡಾಯ್ದ ಕರೆಕ್ಟ್ ಪಡ್ಡಾಯ್ದ ಕರೆಕ್ಟ್ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂತ ಇರಲು ಕೊಂತ ಜಲ್ದಿ ಪಿರಮಲ್ ಪ್ಲೇ ಅಣ್ಣ ಇತ್ತ ರೆಡ್ ಬಾಲ್ ಪಿರಮಲ್ ಬಿಡ್ರನೆ ಬರೋಡು ಪೊರ್ತಾಜೆ ಹರಿಪೊತ್ತಾಂಡು ತಡಮಲ್ ಪರ್ಚಣ್ಣ ಬಲೆ ರೆಡ್ ಬಾಲ್ ಅಂತ ಸಾಕಾರ ಕೊರ್ಲೆ ಬಲೆ ಇತ್ತ ಬಿಡ್ರನೆ ಪ್ರತಿ ಸರ್ತಿ ದುಂಬ ಪಿರಮಲ್ ನತ್ ಬಲೆ ಬಿಡ್ರನೆ ಬಲೆ ಅಣ್ಣ ಪಿರಮಲ್ ಅಣ್ಣ ಇತ್ತ ಬುಡ್ರನೆ ರೆಡ್ ಪಾಲಕಲು ಅಣ್ಣ ಬರ್ತಾಯಿಜೆ ಬಲೆ ಮೆಲಾನ್ಲೆ ತೊಲ್ಲೆ ಬಲೆ ಮೆಲಾನೆ ಬಲೆ ಉಂತದ್ ಕೊರ್ಲೆ ಉಂತವರ ಪನ್ನೆಡು ಉಂತಲೆ
ಉಂತವರ ಪನ್ನೆರಡು ಉಂತಲೆ ಉಂತಲೆ ನಡಪೋರ್ಚು ಉಂತಲೆ ಉಂತಲೆ ನಡಪೋರ್ಚು ಉಂತಲೆ. ಸರಿ ಮಲ್ತೊಲ್ಲ ಎಡೆಗೆ. ಸರಿ ಮಲ್ತೊಲ್ಲ ಎಡೆಗೆ ಸರಿ ಮಲ್ತೊಲ್ಲೆ. ಉಂತಲೆ ಬುಡ್ರನೆ ಉಂತಲೆ. ಎಕ್ಕಡ್ಡ ಸಾಲ ಇತ್ತಡ ಮಲ್ದು ಜಾರ್ ಅತ್ತೆ ಅಣ್ಣ ಪ್ರತಿ ಸರ್ತಿ ದುಮ್ಮು ಪತ್ತೊಂದು ಪೊಂಡ ಆಪುಂಡೆ ಒಂದು ಉಂತವರ ಪನ್ನೆರಡು ಉಂತಲತ್ತೆ ನಿಕುಲು ತಾಯ ತಡಮಲ್ ಪೊರೆ ಉಂತಲೆ ಉಂತಲೆ ಅಡೆಗುತ್ತಲೆ ಉಂತಲೆ ಬಲೆ ಪಿರಮಲ್ ಬಲೆ ತಾತೆ ಒಂದು ಬಲೆ ಬಲೆ ಅಣ್ಣ ಗಂತಡೆ ಉಂತಲೆ ತುಕ ರಡ್ಡು ಪಾಲಕಲ ಗಂತಡೆ ಉಂತಲೆ ತುಕ ಬಲೆ ಗಂತಡೆ ಉಂತಲೆ ದಾಯ ದುಂಬುದುಂ ಪತೊಂಬು ಒಪ್ಪರೆ ಗಂತಡೆ ಉಂತಲೆ ಬಲೆ ರಡ್ಡು ಪಾಲಕಲ ಬಲೆ ಮೆಲಾನೆ ತೊಲೆ ಮೆಲಾನೆ ಬಲೆ ಉಂತಲೆ ಅಡೆಗೆ ಉಂತಲೆ ಸರಿ ಮಲ್ಪಳೆ ಅಡೆಗೆ ಎಂಬತ್ತು ಬಡಗುಬೆಟ್ಟು ಕಲ್ಲಬಾಬು ಶ್ರೀಕ ಸಂದೀಪ್ ಶೆಟ್ಟರ ಅಡ್ಡನ ಮರದಲ್ಲಿ ಮುಡಾಯ್ದ ಕರೆಕ್ಟ್ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾಂಡಲ್ ಪಡ್ಡಾಯ್ದ ಕರೆಕ್ಟ್ ಬಲ್ಲುದ ಎಲ್ಲೇ ಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಪಡ್ಡಾಯ್ದ ಕರೆತ್ತ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ ನೇರ್ಲು ಭಾಗವಹಿಸಾಯಿನ 25 ಜೊತೆ ಬಲ್ಲುದ ಎಲ್ಲಿ ಭಾಗದ ಇರ್ಲೇಡು ಸೆಮಿಫೈನಲ್ದ ನನಂಜಿ ಬಾಗೋಡು ಫೈನಲ್ ಪ್ರವೇಶ ಮಲ್ತರಿ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ ನೇರ್ಲು 12-99 13-14 ಫೈನಲ್ ಪ್ರವೇಶ ಮಲ್ತನ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡನ ಇರ್ಲೇನ್ ಗಿಡಾಯಿನಾರು ಮಿಜಾರ ಸೊತ್ತಪುರ ಶ್ರೀನಿವಾಸ್ ಗೌಡರು ಅಡ್ಡಪ್ಪಲಾಯ್ದು ವಿಭಾಗಗಳು ಆಜಿ ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡುತ್ತಾರೆ ನನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲೇರು ಬೆಳವಾಯಿ ಮುರ್ಕುತ್ ಪಲ್ಕೆ ರಿಯಾನ ರೋಲ್ಸನ್ ಪಾಯ್ಸರ್ ನೆರಲು ಮೂಡಾಯ್ದ ಕರೆಕ್ಟುಲ್ಲ ಕೋಟಗಿಳಿಯರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ ನೆರಲು ಪಡ್ಡಾಯದ ಕರೆಕ್ಟುಲ್ಲ ಬಲ್ಲುದ ಎಲ್ಲಿ ಬಾಗೋಡು ಫೈನಲ್ ಪ್ರವೇಶ ಮಲ್ತನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರಲ್ಲ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರಲ್ಲ ಫೈನಲ್ ದ ಕರನೀರ್ನೆ ಮಲ್ಪರೆ ದಯದಿ ಬರೋಡು ಬಲ್ಲುದ ಎಲ್ಲಿ ಭಾಗದ ಎಲ್ಲ ಯಜಮಾನರುಗಳು ಬರೋಡು ಬೈಂದೂರು ಮಹೇಶ್ ಪೂಜಾರ್ ಬೆಳವಾಯಿ ಮುರ್ಕುತ್ ಪಲ್ಕೆ ರಿಯಾನ ರೋಲ್ಸನ್ ಪಾಯ್ಸರ್ನ ಅಡ್ಡಪಲಯದಲ್ಲಿ ಪಲಾಡ್ ಮುಟ್ಟುವರೆ ತೆಕ್ಕಟ್ಟೆ ಸುಧೀರ್ ದೇವಡಿಗೆರೆ ಕೋಟಗಿಳಿಯರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪಲಯದಲ್ಲಿ ಪಲಾಡ್ ಮುಟ್ಟುವರೆ ಮೂಡಾಯ್ದಕರೆ ಬೆಳವಾಯಿ ಮುರ್ಕುತ್ ಪಲ್ಕೆ ರಿಯಾನ ರೋಲ್ಸನ್ ಪಾಯ್ಸರ್ನ ಅಡ್ಡಪಲಯದಲ್ಲಿಗೆ ಪಡ್ಡಾಯ್ದಕರೆ ಕೋಟಗಿಳಿಯರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪಲಯದಲ್ಲಿಗೆ ನನೊಂಜಿ ಸೆಮಿಫೈನಲ್ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದುಲೇರು ಅಣ್ಣ ಬಲೆಣ್ಣ ರಡ್ಡ ಪಾಲ್ತಕುಲ ಹೊರ ಪಲಾಡುತ್ತಲೆ ಬಲೆ ಬೆಳವಾಯಿ ಮುರುಕುತ್ ಪಲ್ಕೆ ರಿಯಾನಾ ರೋಲ್ಸನ್ ಪಾಯ್ಸರ್ ನೆರಳಿಗೆ ಮುಡಾಯ್ದ ಕರೆ ಕೋಟಗಿಳಿಯಾರ ಹಂಡಿಗೆರೆ ವಸಂತ್ ಕುಮಾರ್ ಶೆಟ್ಟರ್ ನೆರಳಿಗೆ
ಪಡ್ಡಾಯ್ದಕ್ಕರ ಅಣ್ಣ ಚೂರು ಪಿರಂತಲೆ ಅಣ್ಣ ಚೂರು ಪಿರಂತಲೆ ಪಿರಂತಲೆ ಅಡಗಿ ಪಿರಂತಲೆ ಅಣ್ಣ ನಾವಡದಲ್ಲೇ ಸಾಲದಕ್ಕಲು ಕಟ್ಪಾಡಿ ಕಂಬಳ ಕಟ್ಟದಕ್ಕಲ್ಲ ಕಟ್ಪಾಡಿ ಮೂಡ ಬಿಟ್ಟದಕ್ಕಲ್ಲ ಕಟ್ಪಾಡಿ ಹೆಚ್ಚಾಡದಕ್ಕಲ್ಲ ಕುತ್ಯಾರ ಕೇಂಜ ಅಬ್ಬೆಟ್ಟು ಗುತ್ತದಕ್ಕಲ್ಲ ಅಣ್ಣ ಬಲಣ್ಣ ನಾವಡದಲ್ಲೇ ಸಾಲದಕ್ಕಲು ಅಣ್ಣ ಬಲಣ್ಣ ಬಲಿ ತಾರಲ್ಲರ ಅಣ್ಣ ನಾವಡದಲ್ಲೇ ಸಾಲದಕ್ಕಲು ಉಳ್ಳರ ಹಲೋ ಓ ಓ ನನ್ನ ಮೂಜಿ ಸಾಲು ಮಾತ್ರ ಬಾಕಿ ಪುರಾಣ ಬಲ್ಲುದ ಇಲ್ಲ ಅಂಚೇನಿ ಬಲ್ಲುದ ಮಲ್ಲರನಾಗ್ಲಿ ಫೈನಲ್ ಬೈದನಾಗ್ಲಿ ಇರ್ಲಿನ ಮರಸೊಂದು ಸಾಲಿಗೆ ನಿಗಿಲ್ತಾ ಇರೋಣ ಫೈನಲ್ ಸ್ಪರ್ಧೆಗೆ 2 ಗಂಟೆಗೆ ಸರಿಯಾದ ಫೈನಲ್ ಇರ್ಲು ಕರೆಕ್ಟ್ ಜಪ್ಪರ ತಯಾರಾದ ಬರೋಡೆ ಇರ್ಲಿಕ್ಕೆ ಮರಸುಂದರ ಸುರು ಮಲ್ಪೊಣ್ಣಿಗ್ಲಿ ಮೂಜಿ ಸಾಲು ಬಾಕಿ ಉಂಡು ನನ್ನ ಒಂದು ಸೇರ್ದು ಇತ್ತದ ಸೇರ್ದು ಮೂಜಿ ಸಾಲು ಬಾಕಿ ಉಪ್ಪುನ ಮಾಂತಿರ್ಲು ಫೈನಲ್ ಬರ್ತದೆ 10 ಮಿನಿಟ್ದಲ್ಲಿ ಮಂಜಿಡ್ತಲ್ಪ ಮಾತ ಫೈನಲ್ ಬತ್ತನೇರ್ಲ ಬರೋಡು ಬಲದ ಮಲರು ಅಂಚನಿ ಬಲದ ಎಲ್ಲಿರನಾಗ್ಲಿ ಇರ್ಲಿಕ್ಕೆ ಮರಸೊಂದು ಇಂಗ್ಲಿ ಸಾಲಿಗೆ ತಯಾರಾಡೋಣ ಫೈನಲ್ ಸ್ಪರ್ಧೆಗೆ ಎಕಡೆ ಪಂದು ಬೋತೇರ್ ಮಲ್ಪ ಅಂದ ಎತ್ತಿ ಕೂಡ್ಲೆ ಬರ್ಪ ಅಂದ ಅಂದ ಅಡ್ಡಪಲ ಇದೆ ಈ ಸಾಲದ ಸುತ್ತು ಪೊರ್ತುಡು ಮರಸುಂದರ ಸುರು ಮಲ್ಪ ಪಂತೇರು ಆನಂದ್ ಬಲದ ಮಲ್ಲ ವಿಭಾಗದಲ್ಲ ಕನೆಪಲ ಇದೆ ವಿಭಾಗದ ಸ್ಪರ್ಧೆಲು ಅವನಿತನ ಈ ಕಂಬಳಾಡ ಬಹುಶಃ ಮಧ್ಯಾಹ್ನ 2 ಗಂಟೆಗೆ ಶುರು ಆಯ್ನ ಕಂಬಳ ಬೈಡ 5 ಗಂಟೆ ಮುಗಿಯೊಂದಿತ್ತಂದ್ರೆ ಅಂದ ಒಂಟಿ ಕರೆಕ್ಟ್ ಆತನ ಕಂಬಳ ಅಂಚನೆ ಮಲ್ಲ ಕಂಡು ಇಡಬನ ಕಂಬಳ ಇತ್ತೆ ಜೋಡು ಕರೆಕ್ಟ್ ಕಂಬಳ ಅವನ್ ದಿಪ್ಪನ ಕಂಬಳ ಒಂದು ಕಟ್ಪಾಡಿ ಬೂಡು ಕಂಬಳದ ವಿಶೇಷತೆ ಬೆಳುವಾಯಿ ಮರ್ಕೊತ್ಪಲ್ಕೆ ರಿಯಾನಾ ರೋಲ್ಸನ್ ಪಾಯ್ಸರ್ನೆಲ್ಲ ಮೋಡದ ಕರೆಕ್ಟ್ ಇಲ್ಲ ಕೋಟಗಿಳಿಯರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ರನ ಅಡ್ಡಪಲ ಇದ್ರಲ್ಲ ಪಡ್ಡಾಯದ ಕರೆಕ್ಟ್ ಇಲ್ಲ ಉಂತಲೆ ಉಂತಲೆ ಒಂದು ತಿರ್ಗವರ ಮತೆಜ್ಜಿ ಉಂತಲೆ ಇರ್ಲೇನ್ ಸರ್ತ ಉಂತಲೆ ಬಲೆ ಕೋಟ ಗಿಳಿಯಾರ ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನ ಇರ್ಲೇನು ಪಲಾಯ ಮುಟ್ಟುವೇರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಬೆಳುವಾಯಿ ಮುರ್ಕೋತ್ಪಲ್ಕೆ ರಿಯಾನಾ ರೋಲ್ಸನ್ ಪಾಯ್ಸರ್ನ ಇರ್ಲೇನು ಮುಟ್ಟುವೇರೆ ಬೈಂದೂರು ಮಹೇಶ್ ಪೂಜಾರ್ ಬೈಂದೂರು ಮಹೇಶ್ ಪೂಜಾರ್ ಜನವರಿ ಸುರೂತ ವರ್ಡ್ ಕಂಬಳ ಹೊಂದಿತ್ತಂದ್ರೆ ಆ ಪೊರ್ತುಗು ಚಳಿಟ್ಟು ಭಾರಿ ಚಳಿತ ಪೊರ್ತು ಕಟ್ಪಾಡಿದ ಕಂಬಳಡೆ ಭಾರಿ ಚಳಿಟ್ಲ ಆ ಪೊರ್ತದ ಕಂಬಳನ ತೂತನ ಅಭಿಮಾನುಲು ಪರಯಾವು ಪುಂತಲಿ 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 ನಿಕಲು ಉಂತಲಿ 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 ನಡಪೋರ್ಚು ಉಂತಲಿ ಸರಿ ಮಲ್ತೋಲೆ ನಿಕಲು ಅಡಗಿ ಸರಿ ಮಲ್ತೋಲೆ ರೆಡ್ ಪಾಲಕುಲ ಬುಡ್ರಾಣಿ ಜಾಗ್ರತೆ ಅಡಿಪಲನ ರೆಡ್ ಪಾಲಕುಲ ಅಣ್ಣ ಅಡಗೆ ಸರಿ ಮಲ್ಪಡ ನಿಕಲು ಹಲೋ ಓಬೋ
ಚಳಿക്ക് ഈസിൽ പാടാൻ ഇത്തരിത്തെ ദുമ്പുള്ള ഈസിൽ പാടാൻ സുർ മന്ദേർ ಅಂದೆ ಅಂದ ದುಂಬುದ ಪೆಟ್ಟಿಲ್ಲ ಎಂಗ್ಲು ತೂಂದುಲ್ಲ ಭಾರಿ ತಡ ಮಲ್ಪಡ್ತೀನಿ ಒಂಜಿ ಈಸಿಲ್ ಪಾಡ್ ಅದೇ ಅಂದ ಅಣ್ಣ ಇತ್ತ ಬಿಡ್ರಣ್ಣ ಬರೋಡು ರಡ್ಡು ಬಾದಕುಲ ಪೊರ್ತಾಜೆ ಬಲೆ ಬಲೆ ರಡ್ಡು ಪಾಲಕುಲ ಉಂತಲೆ ರಡ್ಡು ಪಾಲಕುಲ ಜಾಗ್ರತೆ ಪಡೋಣ ಬಿಡ್ರಣ್ಣೆ ಬಲೆ ಬಲ್ಲೆ ಅಣ್ಣ ಬಲ್ಲುದೇ ಇಲ್ಲ ಫೈನಲ್ ಕರೆದೆಪ್ಪರ ನಿಟ್ಟ ಪರಪಾಡದಲ್ಲಿ ಬರಡು ನಿಟ್ಟ ಪರಪಾಡಿ ಬಲ್ಲುದೇ ಇಲ್ಲರಣ ಫೈನಲ್ ಕರೆದಿತ್ತೆ ಎಂಚಗೆ ಮುಡಾಯ್ದ ಕರೆ ಕೊಳಕ್ಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರೇಗ್ ಪಡ್ಡಾಯ್ದ ಕರೆ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರೇಗ್ ಅಣ್ಣ ಉಂತಲೇನ ಉಂತ ಎರ್ಲೆನ್ ಗಂತು ಬಣ್ಣಗ ಅಂತ ಗಟ್ಟಿ ಮಲ್ತೊಲ್ಲಿ ದಾದ ಕತೆ ಒಂದು ನಿಕಲ್ನ ದಾದ ಕತೆ ಅಂದು ಪತ್ಲೆ ಪತ್ಲೆ ಎರ್ಲೆನ್ ಪತ್ಲೆ ಉಂದ್ಲೆ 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 ಒಯ್ ಬಲೆ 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 ಉಂತ ಅಡೆಗೆ ಅಡೆಗೆ ತಿರ್ಗಲಿ ಒಂದು ಕ್ರಮ ಉಂಡಾ ಪಿರಮಲ್ ಪ್ಲೇ ನಿಕುಲ್ ಪಿರಮಲ್ ಪ್ಲೇ ಬಲೆ ಪಿರಮಲ್ ಪ್ಲೇ ಅಣ್ಣ ಇತ್ತ ಗಂತಡು ಉಂಟಲ್ಲ ಅದಕ್ಕ ರಡ್ಡು ಪಾಲ್ದಕ್ಕಲ್ಲ ಬಲೆ ಒಂದು ಪಿರಮಲ್ ಪ್ಲೇ ನಿಕುಲು ತಾಯಿ ತಡಮಲ್ ಪೋರ ಬಲೆ ಅಣ್ಣ ಬಲೆ ನಿಕುಲ್ ಲೆತ್ತೊಲ್ಲೆ ಬಲೆ ಬಲೆ ಲೆತ್ತೊಲ್ಲೆ ಮೆಲಾನ್ ಲೆತ್ತೊಲ್ಲೆ ಉಂತಲೆ ಉಂತಲೆ ಬುಡ್ರನೆ ರಡ್ಡು ಪಾಲಕೊಲ್ಲ ಬಲೆ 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 ಮೆಲಾನ್ ಲೆತ್ತೊಲ್ಲೆ ಉಂತಲೆ ನಡಪೌರ್ಚಿ ಉಂತಲೆ ಉಂತಲೆ ಹಲೋ ಓ ಪ್ರಿಪೇರಾ ಮುಡುಕರೆ ಬೆಳವೆ ಮೃಕುತ್ಪಲ್ಕೆ ಪಡ್ಡೈದ ಕರೆ ಕೋಟೆ ಗಿಳಿಯಾರ್ಗು ಮೂಡಾಯ್ದ ಕರೆಕ್ಟಲ್ಲರ್ ಬೆಳವಾಯಿ ಮೃಕುತ್ಪಲ್ಕೆ ರಿಯಾನಾ ರಾಲ್ಸನ್ ಪಾಯ್ಸನ್ನರ್ಲು ಪಡ್ಡಾಯ್ದ ಕರೆಕ್ಟಲ್ಲರ್ ಕೋಟೆ ಗಿಳಿಯಾರು ಅಂಡಿಕೆರೆ ವಸಂತ್ ಕುಮಾರ್ ಶೆಟನರ್ಲು ಪಡಾಯ್ದ ಕರೆತ್ತ ಕೋಟಗಿಳಿಯಾರು ಅಂಡಿಕೆರೆ ವಸಂತ್ ಕುಮಾರ್ ಶೆಟನರ್ಲು 13-0-13-33 ಭಾಗವಹಿಸಿನ ಆಜಿ ಜೊತೆ ಅಡ್ಡಬಲ ಇದ್ರಲೆಡೆ ನನಂಜು ಫೈನಲ್ ಪ್ರವೇಶ ಮಲ್ದೇರೆ ಕೋಟಗಿಳಿಯಾರು ಅಂಡಿಕೆರೆ ವಸಂತ್ ಕುಮಾರ್ ಶೆಟನ್ ಅಡ್ಡಬಲ ಇದಿರ್ಲು ಫೈನಲ್ ಪ್ರವೇಶ ಮಾಡಿದ ಕೋಟಗಿಳಿಯಾರು ಅಂಡಿಕೆರೆ ವಸಂತ್ ಕುಮಾರ್ ಶೆಟನರ್ಲೇನು ಪಲಾಯ ಮುಟ್ಟಿನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರು ಅಡ್ಡಬಲ ಇದಿರ್ಲೇನ ಫೈನಲ್ದ ಕರೆದೆಪ್ಪರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರುಲ್ಲ ಕೋಟಗಿಳಿಯಾರು ಅಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ರಲ ಬರ್ಬರೇ
ನನ್ನ 2 ಸಾಲ್ ಬಾಕಿ ಉಂಡಣ್ಣ ನಾವರ್ದ ಇಲ್ಲಿ 2 ಸಾಲದ ಬಿರಿಕೆ ಫೈನಲ್ದ ಎರ್ಲನಾಗ್ಲಿ ಕರೆಕ್ ಜಪ್ಪರಂಚಿನ ಪೊರ್ಲು ಒಂಜಿ ಚೂರ್ಲಾ ತಡ ಮಲ್ಪಂದೆ ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲಿ ಸುರುಕು ಬತ್ತಂಡ ಬೊಕ್ಕದಾಗ್ಲಿ ಪೂರ ತಯಾರದು ಬರ್ಪೇರು ಅಣ್ಣ ಬಲಣ್ಣ ನಾವ್ದಿಲ್ಲ ಬಲ ಕಟ್ಪಾಡಿ ಕಂಬಳಕಟ್ಟೆ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟೆ ಅಂದ್ರಲ್ಲ ಕಟ್ಪಾಡಿ ಮೂಡಬಿಟ್ಟು ಯುವ ಬಂದವಲ್ಲ ಬಲಣ್ಣ ಬಲೆ ಕಟ್ಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟೆ ಅಂದ್ರ ಒಂಜಿ ನಂಬರ್ದಲ್ಲಿ ಮೂಡಾಯ್ದಕ್ಕಾರೆ ಪಡ್ಡಾಯ್ದಕ್ಕಾರೆ ಕಟ್ಪಾಡಿ ಮೂಡಬಿಟ್ಟು ಯುವ ಬಾಂಧವರನ್ನ ನಾಬರ್ದ ಇಲ್ಲಿರ್ಲಿಗೆ ಪಟ್ಟೆ ಗುರುಚರನ್ ಕಟ್ಪಾಡಿ ಮೂಡಬಿಟ್ಟು ಯುವ ಬಾಂಧವರನ್ನೆಲ್ಲ ಗಿಡ ಬೇರೆ ಬಾರಾಡಿ ನತೇಶ್ವರ್ ಕಟ್ಪಾಡಿ ಕಂಬಳಗಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟೆ ಅಂದ್ರ ಒಂಜಿ ನಂಬರ್ದಲ್ಲಿ ಗಿಡ ಬೇರೆ ಪಡ್ಡಾಯ್ದಕ್ಕಾರೆ ತಗಲ್ ದಾನೆ ಈ ದೊಂಬುದ ಪುರ್ತುಡು ತಡ ಮನ್ಪರ ಬಲ್ಯತ್ತ ಅಣ್ಣ ನಿಕುಲು ತಡ ಮನ್ಪರ್ಜಿ ಪಲ್ಲೆ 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 ಒಂದು ಪುರ್ತು ಮಲ್ತಂಡ ಭಾಗವಹಿಸೈನ 84 ಜೊತೆ ನಾಬರ್ದೆ ಇಲ್ಲಿರ್ಲಿಡು ಸೆಮಿಫೈನಲ್ ಸ್ಪರ್ಧೆಡುಲ್ಲಿರು ಕಟ್ಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟೆ ಅಂದ್ರ ಓ ಕಾಂಪ್ಲಿಮೆಂಟ್ ಅಣ್ಣ ಬಲೆ ಬಲೆ ಕರೆಕ್ಟಲ್ ಬಲೆ ಅಣ್ಣ ಕಟ್ಪಾಡಿ ಮೂಡಬಿಟ್ಟು ತಗೊಳ್ಳು ಬಲ್ಲಣ್ಣ ಬಲೆ ಬಲೆ ಕರೆತೊಲೆ ಬಲೆ ಹಲೋ ಬಲೆ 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 ಅಣ್ಣ ಬಲೆ ಕರೆತೊಲೆ ಬಲೆ ದಾಯ್ ತಡ ಮಲ್ಪೋರೆ ದುಂಬುಡು ದಾಯ ಉತ್ತ ಬರಲಿ ನೀರು ಕೊನೋಡೆ ಓ ಕರೆಕ್ಟ್ ಬರಡೆ ನೀರು ದಾಡಿ ಬರಡೆ ನಂದು ಅಲ್ಪ ಉಲ್ಲೇರು ಗಿಡದಲ್ಪ ಅಣ್ಣ ಕಟ್ಪಾಡಿ ಮೂಡಬಿಟ್ಟು ತಗೊಳ್ಳು ಬಲ್ಲಣ್ಣ ಬಲೆ ಕರೆತೊಲೆ ಬಲೆ ಗೇಡದಲ್ಪ ಉಲ್ಲೇರು ಬಲೆ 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 ಕರೆತೊಲೆ ಬಲೆ ಹಲೋ ಓ ಓ ಓ ದಾದಂದ್ ಒಂಚೂರು ಉಲ್ಲೇರು ಮಲ್ಪ ಉಲ್ಲೇರು ಹಲೋ ಅಂತ ಪನ್ನ ಶಬ್ದ ಚೂರು ಸರಿ ಮಲ್ತೊಂದುಲ್ಲೇರು ಹಲೋ ಅಂತ ಪನ್ನರ ಸುರುವಾಯಿನ ಏ ಪಂಡ ಓ ಟೆಲಿಫೋನ್ ನಾಡ್ನೆ ಪತ್ನ ಪಗ ಟೆಲಿಫೋನ್ ಏರ್ ನಾಡ್ ಪತ್ತಿದೇರ ಆ ಸುರೂತ ಕಾಲ್ನ ಅರ ಬುಡಿದಿನ ಬುದರ ಹೆಲನ್ ಹಲೋ ಒಂದು ಲೇಪರ ಸುರುವಾಯಿನಿ ಅಲ್ಪಡ್ದು ಪ್ರಾರಂಭ ಅದೇ ಅದು ಮುಟ್ಟ ಟೆಲಿಫೋನ್ ಇತ್ತಿ ಇತ್ತನ ಊರ್ಡ್ ಮಾತ ಲೈನ್ ಪಾಡ್ದು ಟೆಲಿಫೋನ್ ಲ್ಯಾಂಡ್ ಲೈನ್ ಬಂದಾಗ ಮಾತಿರ್ಲ ಒಂಜಿ ರಿಂಗ್ ಅನಾಗ ಕಾತ್ಕೊಲ್ಲೊಂದಿತ್ತೇರು ದುಬೈಡ್ದ ಬೊಂಬೈಡ್ದ ಫೋನ್ ಬತ್ತಂಡೆ ಬರಿತಿ ಇಲ್ಲದೆ ಆಗ ಫೋನ್ ಬತ್ತಲ್ಲ ಇನ್ನು ಆಡಲ್ ಎತ್ತು ಪನ್ನೋಡಲ್ಲ ನಿಗಲೇ ಫೋನ್ ಉಂಡು ಬಲ್ಲೇನ್ ಅದ ಮುಟ್ಟಲ್ಲ ಫೋನ್ ಇರ್ತಿದ್ದಿತ್ತಂಡೆ ಮೊಬೈಲ್ ಬತ್ತಂಡೆ ಮೊಬೈಲ್ ಬತ್ತನೆ ಹಿಡಿದು ಬೊಕ್ಕ ಒಂಜಿ ರಿಂಗ್ ಅನಾಗ ನೀವು ಉಣಸ್ತಾ ಪೂ ಒಲಿತ್ತಂಡಲ್ಲ ಫೋನ್ ದೆತ್ತು ಪಾತ್ರ ಒಂದಿತ್ತೇರು ಇತ್ತೆ ರಿಂಗ ಬತ್ತಂಡಲ್ಲ ಸರಿಯಾದ ಇಂಜ ನಂಬರ್ ತೂದು ಬೋರ್ಡನ್ನ ಮಾತ್ರ ಫೋನ್ ದೆಪ್ಪನಂಚಿನ ದಿನಕ್ಕೂ ನಮ್ಮ ಬಾತದ ಬತ್ತೇರಾ ಬತ್ತೀರಿ ಬತ್ತೀರಿ ನಾವರ್ದ ಎಲ್ಲ ವಿಭಾಗಗಳು ಇನ್ನಿತ ಕೂಟೋಡು 84 ಜೊತೆಯಲ್ಲೂ ಕೂಟೋಡು ಪಾಲ್ ಪಡೆದಿದ್ದಾರೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದಲ್ಲಿರೆ ಕಟ್ಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟೆ ಅಂಡ್ರನ 1ನೇ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಕ್ಟುಲ್ಲ ಕಟ್ಪಾಡಿ ಮೂಡಬಿಟ್ಟು ಯುವ ಬಾಂಧವರನ್ನೆಲ್ಲೋ ಪಡ್ಡಾಯ್ದ ಕರೆಕ್ಟುಲ್ಲ
ಬಾರಾಡಿ ನತೀಶರ್ ಕಡ್ಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟೆ ಅಂಡ್ರನ ಒಂಜಿನ ನಂಬರ್ದ ನಾವರದಲ್ಲಿ ವಿಭಾಗದಲ್ಲಿ ಗಿಡವರೆ ಪಟ್ಟೆ ಗುರುಚರಣ್ರೆ ಕಟ್ಪಾಡಿ ಮೂಡಬಿಟ್ಟು ಯೋಬಾಂಧವರ್ನ ನಾವರದಲ್ಲಿ ನಾ ಎರಡು ಗಿಡವರೆ ಮೂಡೇದ ಕರೆ ಕಟ್ಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟೆ ಅಂಡ್ರನ ಒಂಜಿನ ನಂಬರ್ದಲ್ಲಿ ಪಡ್ಡಾಯ್ದ ಕರೆ ಕಟ್ಪಾಡಿ ಮೂಡಬಿಟ್ಟು ಯೋಬಾಂಧವರ್ನ ಇರ್ಲಗೆ ನಬಲ ನಾ ಹೊರಗಂತ ಬಲೆ ಬಲೆ ನೇರ್ಪಕರ್ಲಿ ನಬಲೆ ಅಣ್ಣ ಕಟ್ಪಾಡಿ ಅಚ್ಚಡದ ಕೊಲ್ಲ ಕುತ್ಯಾರು ಕೇಂಜ ಅಬ್ಬಿಟ್ಟು ಕೂತದಕ್ಕಲ್ಲ ಅಣ್ಣ ಬಲೆ ಕರೆತೊಲ ಬಲೆ ತಡಮಲ್ ಪರ್ಚು ಬಲೆ ಕರೆತೊಲ ಬಲೆ ಕೋಟ ಗಿಳಿಯಾರು ಹಂಡಿಕೆರೆ ತಗಲಿ ಕರೆದೆ ಪರ ಬರೋಣ ಅಡ್ಡಪಲಾಯದ ವಿಭಾಗದ ಫೈನಲ್ ಸ್ಪರ್ಧೆ ಕರೆದೆ ಪರ ಕೋಟ ಗಿಳಿಯಾರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ರ್ ಕರೆಕ್ಟ್ ತಾವರೊಂದುಲ್ಲೇರು ನಾವರದಲ್ಲಿ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಡುಲ್ಲೇರು ಕಟ್ಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟ್ಯಾನ್ ರಂಜಿನ ನಂಬರ್ದಿರ್ಲು ಮುಡಾಯ್ದು ಕರೆಕ್ಟುಲ್ಲೇರು ಕಟ್ಪಾಡಿ ಮೂಡಬಿಟ್ಟು ಯುವ ಅಂದವೆರ್ನೆರ್ಲು ಪಡ್ಡಾಯ್ದು ಕರೆಕ್ಟುಲ್ಲೇರು ಅಣ್ಣ ಕುತ್ಯಾರು ಕೇಂಜದ ಕುಲಾರ ಅಣ್ಣ ಕುತ್ಯಾರದ ಕುಲು ಕುಲಾರ ಅಣ್ಣ ಬಲಣ ಬಲೆ ಬಲೆ ಕುತ್ಯಾರ ಕೇಂಜ ಅಬ್ಬಿಟ್ಟು ಕೂತು ಸಾಯಿನಾಥ್ ಶೆಟ್ರನ್ ರಡ ನಂಬರ್ದಲ್ಲು ಅಣ್ಣ ಬಲಣ ಎಂತ ಬ್ರೇಕ್ ನಿಕ್ಲಿಕ್ಕೆ ಸಾಲು ನೇರ್ಪಕರ್ಲಿ ನೇರ್ಪಕ ಅಡ್ಡಪಲಾಯ್ದ ಫೈನಲ್ ಕರೆದೆತ್ತೀರಿ ಎಂಚಗೆ ಮುಡಾಯ್ದ ಕರೆ ಕೋಟ ಗಿಳಿಯಾರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ರಿಗೆ ಪಡ್ಡಾಯ್ದ ಕರೆ ಬೋಳಾರ ತ್ರಿಶಾಲ್ ಕೆ ಪುಷಾರನೆರ್ಲಿ ಕಟ್ಪಾಡಿ ಕಂಬಳ ಕಟ್ಟಾಗಿಲ್ಲ ಕಟ್ಪಾಡಿ ಮೂಡ ಬಿಟ್ಟದಾಗಲಿಲ್ಲ ಸ್ಪರ್ಧೆ ಮೂಡು ಕರೆ ಕಟ್ಪಾಡಿ ಕಂಬಳ ಕಟ್ಟಾಗ ಪಡು ಕರೆ ಕಟ್ಪಾಡಿ ಮೂಡಬಿಟ್ಟು ಪಿರಮಲ್ ಪ್ಲೇ ರೆಡ್ ಬಾಲ್ ಒಟ್ಟು ಪಿರಮಲ್ ಪ್ಲೇ ಬಲೆ ಒಟ್ಟು ಪಿರಮಲ್ ಬಿಟ್ರೆ ಬರೋಡು ರೆಡ್ ಬಾಲ್ ತಡಮಲ್ ಪರಜಿ ರೆಡ್ ಸಾಲು ಬತ್ತಂದಂಡ ಮಾತ ವಿಭಾಗಗಳ ಫೈನಲ್ ಪ್ರವೇಶ ಮಲ್ತಲೆ ಕಾಪಡತೆ ಒಂದು ರೆಡ್ ಸಾಲ್ ಬರಡು ನನ್ನ ಬಲ್ಲುದೇ ಇಲ್ಲೇ ಬಲ್ಲದು ಮಲ್ಲಿರ್ಲು ಜಲ್ದಿ ಮಲ್ಪೊಡ್ನಿಗಿಲು ಅಣ್ಣ ರೆಡ್ ಬಾಲ್ ಗಂತಡು ಉಂತಾಡು ಬಲೆ ಗಂತಡು ಉಂತಲೆ ಉಂತವರ ಪನ್ನೆಡು ಉಂತದ್ ಕೊರ್ಲೆ ತಡಮಲ್ ಪರ್ಚಿ ಬಲೆ ಅಣ್ಣ ಗಂತಡು ಉಂತಲೆ ಗಂತಡಿ ರೆಡ್ ಬಾಲ್ ಗಂತಡು ಉಂತಲೆ ಪ್ರಮಲ್ ಪ್ಲೇ ಅಡೆಗೆ ಒಂಜಜ್ಜೆ ಪ್ರಮಲ್ ಪ್ಲೇ ಗಂತಡು ಉಂತಲೆ
ಬಲೆ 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 ಉಂತಲೆ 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 ಅಣ್ಣ ನಿಕುಲ್ ಮೆಲಾಣಿ ಮೆಲಾಣಿ ಬಲೆ ಮೆಲಾಣಿ ಲೆತ್ತೊಲ್ಲೆ ಅಣ್ಣ ಉಂತಲೆ ಉಂತಲೆ ದಾಯ ದುಮ್ಮುದುಂ ಪತವ ಪರ ನಿಕುಲು ಉಂತವರ ಪನ್ನಡಿ ಉಂತಲೆತೆ ಹಲೋ ಓ ಓ ಓ ಅಡೆಗೆ ಉಂತವರ ದುಮ್ಮದು ಪದೊಂಬರಜ್ಜಿ ಅಡೆಗೆ ಉಂತವಡು ಬಲೆ ನಿಕುಲ ಪ್ರಾಣ ಬಲೆ ಮೇಲಾನ್ಲೆತ್ತೊಲೆ ಬಲೆ ಬಲೆ ಅಡೆಗೆ ಉಂತವಡನ ದುಮ್ಮದು ಪದೊಂಬರಜ್ಜಿ ನಿಕುಲು ಉಂತಲೆ ಬಲೆ ಬಲೆ ನಿಕುಲ್ ಮೇಲಾನ್ಲೆತ್ತೊಲೆ ಬಲೆ ಉಂತವರ ಪನ್ನೆರಡು ಉಂತ ಹೊಡುತ್ತೆ ಪುಟ್ರಾಣಿ ರೆಂಡು ಪಾಂತಕುಲ ಜಾಗ್ರತೆ ಹೇಳ್ಕೊಡು ಸರಿ ಮಲ್ತೊಲ್ಲೆ ಸರಿ ಮಲ್ತೊಲ್ಲೆ ಅಡೆ ಉಂತಲೆ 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 ರಡ್ ರಡ್ ಕರೆತಕಲ ಸರಿ ಮಲ್ತೊಲ್ಲೆ ಅಡೆಗೆ ಸರಿ ಮಲ್ತುತ್ತಲೆ ಸರಿ ಮಲ್ತುತ್ತಲೆ అన్న దుమ్ము దుమ్ము పతంబండి ఆపుచుందు ఉంతలే ఉంతవరు పన్నెండు ఉంతలతే తాయి దుమ్ము దుమ్ము పతవ పరే సరి సరి మల్తో సరి మల్తోలి ఉంతలే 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 సరి మల్తుತ್ತಲೆ ಅಡೆಗೆ ಬೊಬ್ಬೆ ಪಾಡೊಚ್ಚು ಮಾರೆ ಒರಿಯೊರಿ ಬೊಬ್ಬೆ ಪಾಡ್ಲಿ ಏನೋ ಸರಿ ಮಲ್ತುತ್ತಲೆ ನನಗೆ ದಾಯ್ ಬೊಬ್ಬೆ ಪಾಡುವರೆ ಹಲೋ ಓ ಓ ಓ ಎರ್ಲು ಸರಿ ಇತ್ತು ಜನ ಬುಡುಪನಾಗ್ಲೇ ಸರಿ ಆಪುಜ ಉಂತವ ಅನ್ವನ್ ಪೇರ ಅಡೆಗೆ ಉಂತವ ಅನ್ವನ್ ನಡಪವನ್ನು ಪೋಪನಿ ಎರು ಹೆಚ್ಚ ಉಂತನು ಬಕ್ಕ ಅಡ ಉಂತವರ ಪನ್ನೆರಡು ಉಂತಲೆನ ಬಲೆ ಪಿರಮಲ್ ಪ್ಲೇ ಬಲೆ ರೆಡ್ ಬಾಲ್ ಲೋಟ ಪಿರಮಲ್ ಪ್ಲೇ ಬಲೆ ಅಡ ಗಂತಡೆ ಗಂತಡೆ ಉಂತಲೆ ಉಂತಲೆ ಗಂತಡೆ ಉಂತಲೆ ಬಲೆ ಉಂತಲೆ ಬಲೆ ಉಂತಲೆ ಬುಡ್ರನೆ ಎರಡು ಪಾತಕಲ ಉಂತಲೆ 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 ಮೂಡಕ್ಕರೆ ಕಟ್ಪಾಡಿ ಕಂಬಳ ಕಟ್ಟಗ ಪಾಡುಕರೆ ಕಟ್ಪಾಡಿ ಮೂಡಬೆಟ್ಟು ಮುಡಾಯ್ದ ಕರತ್ತ ಕಟ್ಪಾಡಿ ಕಂಬಳಗಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟ್ಯಾನರ 1ನೇ ನಂಬರ್ದಿರಲು 13-38 14-17 ಭಾಗವಹಿಸಿನ 84 ಜೊತೆ ನಾವೆರದೇ ಇಲ್ಲಿರಲೇಡು ಇತಿಹಾಸ ಪ್ರಸಿದ್ಧమైన
ಕಟ್ಪಾಡಿ ಬೂಡದ 3 ಪಡು ಜೋಡುಕರೆ ಕಮಲ ಕುಟ್ಟಡೆ ನಾವೆರ್ದ ಇಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದಿರಿ ಕಟ್ಪಾಡಿ ಕಮ್ಮಳಗಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟ್ಯಾನ್ರ ಒಂಜನೇ ನಂಬರ್ದಿರ್ಲು ಫೈನಲ್ ಪ್ರವೇಶ ಮಲ್ದನ ಕಟ್ಪಾಡಿ ಕಮ್ಮಳಗಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟ್ಯಾನ್ರನ ಒಂಜನೇ ನಂಬರ್ದಿರ್ಲಿ ಗಿಡೈನಾರು ಬಾರಾಡಿ ನತೇಶರ್ ದೊಂಬುದ ಪೆಟ್ಟಿಡು ಚಪ್ಪಾಳೆ ತಟ್ಟುನಂಚಿನ ಮನಸ್ಸೆಲ್ಲ ಇಜ್ಜಿ ಅಂತ ಅಟ್ಟಂಡೆ ಎಡ್ಡೆ ನಮ್ಮ ದಾಲಜಿನ ಪವನ ಬಹುಮಾನ ಆಗಲಿ ಕೊರ್ಪೇರಿ ನಮ್ಮ ಅಭಿನಂದನೆ ತೂಯಿನಾಗ್ಲಿ ಖುಷಿ ಕೊರ್ಪುಣಾತ ಅದೇ ಅಣ್ಣ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಕುತ್ತಕಲು ಬಲನ ಬಲೆ ಎಕಾಡದ ಬಕ್ಕಲ್ ಎತ್ತು ಬನ್ನೊಂದು ನಡಿಕ್ಲಿಕ್ಕೆ ದಾದ ಕತೆ ಒಂದು ಬಲೆ ಕಟ್ಪಾಡಿ ಹಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲಿ ಮೂಡಾಯ್ದೆ ಕರೆಕ್ಟ್ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಪಡ್ಡಾಯ್ದೆ ಕರೆಕ್ಟ್ ಪಡುಕರೆ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ 2ನೇ ನಂಬರ್ದರು ಬಲೆ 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 ಕರೆಕ್ಟ್ ಬಲೆ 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 ನಾವರ್ದ ಇಲ್ಲಿ ವಿಭಾಗಡು ಭಾಗವಹಿಸೋದನ್ನ 84 ಜೊತೆ ಇರ್ಲಿಡೆ ನಡೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆಡೆ ಕರೆಡ್ತಾ ಇರೋಂದ್ರೆ ಕಟ್ಪಾಡಿ ಹಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಟುಲ್ಲ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಕುತ್ತು ಸಾಯಿನಾಥ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಟುಲ್ಲ ಮಿಜಾರ್ ಅಣ್ಣ ಏರಣ್ಣ ಮಿಜಾರಶೊತ್ತಪರ ಶ್ರೀನಿವಾಸ ಗೌಡರೆ ಕಟ್ಪಾಡಿ ಹಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ನ 1ನೇ ನಂಬರ್ದ ನಾವರ್ದ ಇಲ್ಲಿ ಗಿಡವರೆ ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಶೆಟ್ರೆ ಕುತ್ಯಾರ್ ಕೇಂಜ ಅಬ್ಬೆಟ್ಟು ಗೊತ್ತು ಸಾಯಿನಾಥ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ನಾವೆರಡು ಗಿಡವರೆ ಪಡ್ಡಾಯ್ದ ಕರೆ ಕುತ್ಯಾರ್ ಕೇಂಜ ಅಬ್ಬೆಟ್ಟು ಕುತ್ತು ಸಾಯಿನಾಥ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಮೂಡಾಯ್ದ ಕರೆ ಕಟ್ಪಾಡಿ ಹಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಅಣ್ಣ 2 ಪಾಲ್ದಕ್ಕಲ್ಲ ನೇರ ಪಕ್ಕಲ್ಲ ನೇರ ಪಕ್ಕಲ್ಲಿ ಮೋರ್ಲ ಬೋಳ ನರಿಂಗಾಣ ನಡಪರಂಚಿನ ಹೊಸ ಕರೆತ ಕುದಿ ಉದ್ಘಾಟನೆ 1ನೇ ತಾರೀಕು ನಡಪರ ಲವಕುಶ ಜೋಡುಕರೆ ಕಮಲದ ಕರೆತ ಉದ್ಘಾಟನೆ 1/3/2023 ಬೆಳಿಗ್ಗೆ 9 ಗಂಟೆಗೆ ಸರಿಯಾಗಿ ಕುದಿಗಿಡ್ಪರ ಉಮೇದಿತ್ನಾಗ ಮಾತ ಇರ್ಲೇನೆ ಕೊಣಾವಳು ಮುಟ್ಟದಾಗಲೇ ಅಡಗಿ ಬರೋಡು ದೂರದಾಗಲಿಗೆಲ್ಲ ಕೊಂಚ ಕುದಿ ಮಲ್ಪೊಡು ನಿತ್ತಂದ ಅಡೆಬೋದು ಕುದಿ ಮಲ್ಪೊಲಿ ಮಧ್ಯಾಹ್ನದ ಕೊಂಚ ಉಣಸದ ವ್ಯವಸ್ಥೆ ಮಂತೇರು ಅಂದ ಪುಸಾತದ ಕಾರ್ಯಕರ್ತರ ಕಂಬಳ ಮಲ್ಪುರ ಉಮೇದುಂಡು 100 ವರ್ಷದ ಇತಿಹಾಸ ಇತ್ತನದ ಕಂಬಳ ಆಯೋಜನೆ ಮಲ್ಪುರ ಉಮೇದುಂಡು ಪುಲ್ಯಕಾಂಡೆ ಸುರಾದ ಬಯ್ಯಾಡ್ ಮುಗಿತ್ತನ ಕಂಬಳಲಿತ್ತ ಇನ್ನು 2 ದಿನ ಕಂಬಳ ಅಂಡಲ ತೂಪುನಲ ಉಮೇದುಂಡು ಎರ್ಲೇನೆ ಕಂಬಳಾಡ್ ಪಾಲ್ಪಡೆಬನ ಉಮೇದಿಲ್ಲ ಉಂಡು ಒಂಜಿ ಸಮಯ ಪ್ರಜ್ಞೆ ಬುಳೆಪೋಡು ಪನ್ನ ಒಂಜಿ ಇಚ್ಚೆಡು 24 ಗಂಟೆದ ಉಲಾಯಿ ಕಂಬಳ ಮುಗಿಪೊಲಿ ನನ್ನ ಪ್ರಯತ್ನನೇ ವಾಮಂಜೂರು ತಿರುವೆಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ನಮ್ಮ ಪ್ರಾರಂಭವಂತ ಆನಿದ ಕಂಬಳ 23 ಗಂಟೆ ಫೈನಲ್ ಸ್ಪರ್ಧೆ ಮುಗಿತ ಪ್ರಯತ್ನ ಮಲ್ತಂಡ ಎರ್ಲನಗಲ್ನ ಸಹಕಾರ ಇತ್ತಂಡ ಮುಗಿಪರ ಆಪುಂಡು ಕಂಬಳ ವ್ಯವಸ್ಥಾಪಕರನಗಲ ಅತಿ ಶ್ರಮ ಪಡು ಮಾತ ಇತ್ತಂಡ ಒಂಜಿ ಕಂಬಳ ಒೇ ನಮನದ ಗೀಟದ ಅಂತೆಲ್ಲ ಕಂಬಳ ಮುಗಿಪೋಲಿಂದ ತೋಪದ ಕೊರ್ತುಂಡು ಅದು ಬೆರೀತ ಜಪ್ಪು ಮಂಕು ತೋಟ ಗುತ್ತದ ಜಪ್ಪುನ ಮಗರು ಕಂಬಳಡ್ಲ 22 ಗಂಟೆ ಕಂಬಳ ಮುಗಿತಾರೆ ಪ್ರಯತ್ನ ಬೋಡು ಸಾಕಾರ ಬೋಡು ಕಂಬಳ ಬೇಗ ಮುಗ್ಗಡು ಮನ್ನಂಚಿನ ಇಚ್ಛೆ ಬೋಡು ಮಾತ ಇತ್ತಂಡ ಟೀಮ್ ವರ್ಕ್ ಇತ್ತಂಡ ಮನ್ಪರ ಆಪುಣು ಒಂದು ಮನ್ನ ಏನು ಪ್ರಾಕ್ಟಿಕಲ್ ಅದು ನಮ್ಮ ಮಂತದ ಕಟ್ಪಾಡಿ ಹಚ್ಚಾಡ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ 1ನೇ ನಂಬರ್ದಿರಲು ಮೂಡಾಯ್ದೆ ಕರೆಕ್ಟ್ ಕುತ್ಯಾರ್ ಕೇಂಜ್ ಅಬ್ಬೆಟ್ಟು ಗೊತ್ತು ಸಾಯಿನಾಥ್ ಶೆಟ್ಟರ್ 2ನೇ ನಂಬರ್ದಿರಲು
ಪಡ್ಡಾಯ್ದ ಕರೆಕ್ಟ್ ಬಲೆ ಬಲೆ ಹೊರಗಂತ ಬಲೆ ಒಂಜಿ ಸಾಲು ಬತ್ತಂದಂಡ ಮಾತ ಫೈನಲ್ ಪ್ರವೇಶ ಮಲ್ತಲೆಕ ಹಾಕೊಂಡು ಬಲೆಣ ಬಲೆ ತಡ ಮಾಡ್ಕೊಡ್ಚಿ ಬಲೆ ಹಲೋ ವಿಜಯಣ್ಣ ಓ ವ್ಯವಸ್ಥಾಪಕರ ಪಣೊಂದುಲ್ಲೇರು ನನಗೆ 2:30 ಗಂಟೆಗೆ ಸರಿಯಾದು ಮಾತ ಫೈನಲ್ ಪ್ರವೇಶ ಮಲ್ತನ ಇರಲಿಲ್ಲ ಕಟತ್ ತಯಾರಾದ ಮಂಜೊಟ್ಟಿಗೆ ಕೂಡ್ಲೆ ಬರೋಡು ಒಂದು ಪಣೊಂದುಲ್ಲೇರು ಆತ್ ಹೊರತು ಬೋಡ 20 ನಿಮಿಷ ಉಂಡು ಆನಂದ್ 2:30 ಗಂಟೆಗೆ ಬರೋಡೆಗೆ ಅತ್ 2:20 ಬರೋಡು 2:15 ಕರೆಗೆ ಜಪ್ಪನ 10 ನಿಮಿಷ ಯಾವ ಪಣದ ಮುಕ್ಕಾಲು ಗಂಟೆ 2:30 ಗಂಟೆಗೆ ಬಿಟ್ರಸ್ ಕರೆಕ್ಟ್ ಜತ್ತಾವ್ ಅದ್ ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲಿ ಇರ್ಲಿ ರೆಡಿ ಆಯ್ಟ ಪುಕ್ಕ ತಗಲಿ ರೆಡಿ ಯಾರ ದಾಲೇಜಿ ಟಾಂಕಿ ರೆಡಿ ಬಹು ನೀರ್ ಪಡೋದು ಬರ್ಪುನೆ ಸೀದಾ ಆನಂದ್ ತಿರ್ಗದ್ ಕಟ್ರೈತಂಡ ಕರೆ ಬತ್ತಿ ಬೊಕ್ಕ ಕಟ್ರೈತಂಡ ಅಂಚ ಮಾತಾಗ್ಲಿ ಬಲ್ಲುದ ಇರ್ಲಿಕ್ಕೆ ಒಂದೇ ಸಮಯ ಬೋಡಾಪುಂಡು ಆಗ್ಲ ಬೇಗ ಸಾಲ ಮಂತದ ಬಲೆ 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 ಲೆತ್ತೊಲೆ ಬಲೆ ಒಟ್ಟು ಬಲೆ ಬಲೆ ರಡ್ಡು ಕರೆ ತಗೊಳ್ಳ ಬಲೆ ಗಂತಡುತ್ತಲೆ ಬಲೆ ಉಂತಲೆ ಉಂತ ಸರಿ ಮಲ್ತುತ್ತಲೆ ಸರಿ ಮಲ್ತುತ್ತಲೆ ಉಂತಲೆ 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 ಸರಿ ಮಲ್ತುತ್ತಲೆ ನಿಕಲು ಕಟ್ಪಾಡಿ ಎಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಮೂಡದ ಕರಟುಲ ಕುತ್ಯಾರು ಕೆಂಜ ಬೆಟ್ಟು ಕುತ್ತು ಸಾಯಿನಾಥ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಪಡ್ಡಾಯದ ಕರಟುಲ ಅಣ್ಣ ಬುಡ್ರಾಣಿ ರಡ್ಡ ಪಾದ ಕೊಲ ಅಂತ ಸಾಕರ ಕೊಲ್ಲೆ ಉಂತಲೆ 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 ನಡಪೋರ್ಚು ಉಂತಲೆ ನಡಪೋರ್ಚು ಉಂತಲೆ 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 ಅಡೆಗುಂತಲೆ ಹಲೋ ಇದೇ ಮುಟ್ಟ ದಾದ ಮಲ್ತನಾಗ್ಲಿ ಗಂತಡು ಉತ್ತಾರ ಪ್ರಯತ್ನ ಮಲ್ತಿದ್ದೀರಾ ಬುಡ್ರಾಣಿ ಬರೋದಿಲ್ಲ ಅಣ್ಣ ಉಂತಲೆ ಗಂತಡು ಉಂತಲೆ ಗಂತಡಿ ಬಲೆ ಬಲೆ ಎದುರ್ಲೆತ್ತೊಲೆ ಎದುರ್ಲೆತ್ತೊಲೆ ಈ ದೊಂಬುದ ಪೊರ್ತುಡ್ಲ ಆ ಬೆಚ್ಚ ಕರ್ಬನು ಬತ್ತೊಂದ್ಲ ಕಮಲ ತೂಪನ ಉಮೇದು ಉಂಡತ್ತೆ ಆ ಉಮೇದಿಗೆ ಮೆಚ್ಚೋಡು ಅತ್ತೆ ಬಜಿ ದುಮ್ಮುನೆ ತಡೆಯಾರ ಬಜಿ ಒಬ್ಬೆ ಪಾಡ್ಚಿ ಇರ್ಲಿ ಮುಂತಲೆ ಮಾತೇರ್ ಬೊಬ್ಬೆ ಪಾಡುತ್ತಾನ ಒರಿಯೊರಿ ಪಾತಿರ್ಲಿ ಉಂತಲೆ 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 ಅಡೆಗೆ ಉಂತಲೆ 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 ನಡಪೋರ್ಚು ಉಂತಲೆ ಸರಿ ಮಲ್ ತುತ್ತಲೆ ಅಡೆಗೆ ಅಣ್ಣ ಬುಡ್ರಾಣಿ ರಡ್ಡು ಪಾಲ್ ತಗೊಲ್ಲ ಜಾಗ್ರತೆ ಅಡಿಪಲೆ ಬುಡ್ರಾಣಿ ಬುಡ್ರಾಣಿ ಬುಡ್ರಾಣಣ್ಣ ರಡ್ಡು ಪಾಲ್ ತಗೊಲ್ಲ ಅಲೆ ಕೊಂಬಿಕೇಂಡತ್ತ ಬಲ್ಲದ ಮಲ್ಲಿರ್ಲು ರೆಡಿ ಬಲ್ಲದ ಮಲ್ಲಿರ್ಲಿ ಮರ ಸುಂದದ ರೆಡಿ ಆತೆ ಅಣ್ಣ ಒಂದು ಪ್ರತಿ ಸರ್ತಿ ಒಂದು ಇಂಚ ದಾದ ಅಣ್ಣೊಂದು ದಾದ ಕತೆ ಅಂದು ಉಂತವರ ಪನ್ನೆರಡು ಉಂತಲೆನಾ ಬಲೆ ಗಂಟೆ ಉಂತಲೆ ಬಲೆ ಬಲೆ ಪಿರ ಮಲ್ಪೆ ಬಲೆ ಬಲೆ
ಮಾತೇರ್ಲು ಕೇನು ಜನ ಅಡೆ ಈ ತರಬೇತಿದಾಗ್ಲಿ ಮಾತಾಬಿಡುಪನಾಗ್ಲಿ ನಾಗಲಿ ಇಲ್ಲಡೆ ಕಟ್ಟ ಬಿಡ್ದು ಒಂಜಿ ವಾರ ಟ್ರೈನಿಂಗ್ ಅದೇ ಬರೋಡಾಗ ಅಂದ ಅಂದ ಬಲೆ ಎರ್ಕಲ್ನ ದನಿಕಲ್ನಾಗ್ಲಡೆ ಇಲ್ಲಡೆ ಲೆತ್ತಂಪೋದು ಮೊಗ್ಲೇನ ಒಂಜಿ ವಾರ ಅವಲೆ ಅಣ್ಣ ಐತ ಗಂಟೆ ಉಂತಲೆ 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 ಸರಿ ಮುತ್ತಲೆ ಉಂತಲೆ ಗಟ್ಟಿ ಮಲ್ತೊಲ್ಲೆ ಹಾಕೊಡ್ಸಿ ಗಟ್ಟಿ ಮಲ್ತು ಎರಡು ಗಟ್ಟಿ ಮಲ್ತೊಲ್ಲೆ ಬಲೆ ನಿಕೋಲ್ ಮೆಲಣ್ ಉಂತಲೆ ಉಂತಲೆ ಮುಡಾಯ್ದಕ್ಕರೆ ಕಟ್ಪಾಡಿ ಅಚ್ಚಡದಗಲಿ ಪಡ್ಡಾಯ್ದಕ್ಕರೆ ಕುತ್ಯಾರು ಖೇಂಜ ಅಬ್ಬಿಟ್ಟು ಕೂತು ಸಾಯಿನಾಥ್ ಶೆಟ್ಟರ್ ಅಡ್ಡ ನಂಬರ್ ದರ್ಲಿ ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಕಟ್ಪಾಡಿ ಅಚ್ಚಡದಾಗ್ಲಿ ಮುಡಾಯ್ದಕ್ಕರೆ ಕುತ್ಯಾರು ಖೇಂಜ ಅಬ್ಬಿಟ್ಟು ಕೂತಾಗ್ಲಿ ಪಡ್ಡಾಯ್ದಕ್ಕರೆ ಮುಡಾಯ್ದಕ್ಕರೆತ್ತ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರ್ನ ಒಂಜನೇ ನಂಬರ್ ದಿರ್ಲು ಭಾಗವಹಿಸ್ತಾಯಿನ 84 ಜೊತೆ ನಾವಿರದಲ್ಲಿ ನನಂಜು ಫೈನಲ್ ಪ್ರವೇಶ ಮಲ್ದಿರಿ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರ್ನ ಒಂಜನೇ ನಂಬರ್ ದಿರ್ಲು ಫೈನಲ್ ಪ್ರವೇಶ ಮಲ್ದಿನ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರ್ನ ಒಂಜನೇ ನಂಬರ್ ದಿರ್ಲು ಗಿಡ ಇನಾರು ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರ್ 12:33 12:03 12:27 ಹಲೋ ಓ ಕಂಬಳ ಕುಟ್ಟಡು ಪಾಲ್ಪಡಿದ ಮಾತ ವಾಲಂಟಿಯರ್ಸ್ ನಕಲು ಮಂಜೊಟ್ಟಿಗೆ ಬರೋಡಿಗೆ ನಾವೆರ್ದ ಎಲ್ಲೇ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ದನ ಕಟ್ಪಾಡಿ ಕಂಬಳಗಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟ್ಯಾನ ಒಂಜನೇ ನಂಬರ್ ದರ್ಲಿನ ಪರವಾದ್ಲ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರ್ನ ಒಂಜನೇ ನಂಬರ್ ದರ್ಲಿನ ಪರವಾದ್ಲ ಫೈನಲ್ದ ಕರೆದೆಪ್ಪರ ಬರೋಡಣ್ಣ ಇರುವ ನಿಮಿಷದಲ್ಲಿ ಮಾತ ಇರಲ್ಲ ಮಂಜುಡಿದಾಡೆ ಬರೋಡು ಕಂಬಳ ಬೇಗ ಮುಗಿಡು ನನ್ನ ಪ್ರಯತ್ನ ನಮ್ಮ 24 ಗಂಟೆದೊಳಗೆ ಮುಗಿಪೋಡು ನನ್ನ ಪ್ರಯತ್ನ ಇತ್ತಂದ್ರೆ 25 ಗಂಟೆದ ಪೊರ್ತುಡನ್ನ ಮಂಜು ಫೈನಲ್ದ ಸ್ಪರ್ಧೆ ಕರೆಗೆ ಜಪ್ಪನ ಪೊರ್ತುಗ ನಮ್ಮ ಬತ್ತ ಫೈನಲ್ ಪ್ರವೇಶ ಮಲ್ದನ ಮಾತ ಇರ್ಲನಗ್ಲ ಬರೋಡಣ್ಣ ಒಂದು 10 ನಿಮಿಷದಲ್ಲ 2 ಗಂಟೆಲ 17 ನಿಮಿಷ 13 ನಿಮಿಷ ನಾನು 2.5 ಗಂಟೆಗೆ ಸರಿಯಾದ ಫೈನಲ್ ದೇರ್ಲು ಕರೆಕ್ ಜಪ್ಪರ ತಯಾರಾದ ಬರೋಡು ಕಟ್ಪಾಡಿ ಅಚ್ಚಾಡದಾಗ್ಲಿ ಬರೋಡಣ್ಣ ಕಟ್ಪಾಡಿ ಅಚ್ಚಾಡ ಒಂಜಿ ಕೆಸರ್ದ ಕಂಡೋಡು ಮಲ್ಲ ಕಂಡೋಡು ಹೆಚ್ಚ ಜೊತೆರ್ಲು ಒಟ್ಟು ದಪ್ಪನ ಪುರ್ತುಡು ಪ್ರಾರಂಭ ಇನ ಕಂಬಳ ಕೂಟ ಇನ್ನು ಆಧುನಿಕತೆಗೆ ಬರ್ತದೆ
ರಡ್ಡು ಟ್ರ್ಯಾಕ್ದ ಮುಖಾಂತರ ಕಂಬಳ ಆಯೋಜನೆ ಬರಂಚಿನ ಅಂತಗೂ ನಮ್ಮ ಬೈದ ಸರಿ ಸುಮಾರು 10 ವರ್ಷ ಪಿರಪ್ಪಲ ಆಂದಿ ದಿನದ ಬೊಟ್ಟಿ ಕಂಡುಡು ಇತ್ತನ ಕೆಸರು ಮಣ್ಣಡೆ ಎರ್ಲಿನ ಗಿಡ ಪರಂಚಿನ ಜೋಡು ಕರೆತ ಕಂಬಳಲು ಪ್ರಾರಂಭ ಅವೇಡ್ ದುಮ್ಮುಲ ಬಳ್ಳ ಬಂಜದ ಕಂಬಳಡೆ 4 ಜೊತೆ 5 ಜೊತೆ ಇರ್ಲೇನೆ ಒಂಜಿ ಬದಿತ್ತ ಬಿಡ್ದು ಬೊಕ್ಕೊಂಜಿ ಬದಿತ್ತ ಪುಣಿಕ್ ಹೂ ಇರ್ಲು ದುಂಬರ್ಪನ ಆ ಇರ್ಲೆಗೆ ಬಹುಮಾನ ಕೊರ್ನ ಸ್ಪರ್ಧೆಲ್ ಪ್ರಾರಂಭ ಕಂಬಳದ ಈ ಜೋಡು ಕರೆ ಕಂಬಳದ ಸ್ಪರ್ಧೆಗೆ ಪ್ರೇರಣೆ ಕೊರ್ನ ಕಂಬಳ ಇತ್ತಂದ ಬಳ್ಳ ಮಂಜದ ಇತ್ತದ ದಿನ ಶೇಷನಾಗ ಕಂಬಳ ನಡಪುಡು ಆನಿದ ದಿನ ಬಳ್ಳ ಬಂಜದ ದೇವರನ್ನ ಎದುರದ ಬಾಕಿ ಮಾರ್ಕೊಂಡು ನೋಡಪಡಂತ ಆ ಕಂಬಳೋತ್ಸವ ಕಾರಣ. ಕರ್ನಾಟಕದಾದ್ಯಂತ ಮದುವೆ ಸೀರೆಗಳ ಹೆಸರಾಂತ ಮಳಿಗೆ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉದ್ಯಾವರ. Ready? Okay, sir. Action. पेश है TVS Jupiter 125. सॉरी सर, नया टीवीएस जुपिटर 125 पेश है नया TVS Jupiter 125. इसमें भाई साहब फ्रेम में बार जाए. थैंक यू. इसमें है सबसे ज्यादा स्टोरेज, यानी 2 हेलमेट्स रखने की जगह, बड़ी सीट ताकि आप आराम से सबसे बड़ी सर, फ्रंट फ्यूल फिल, यानी पीछे मुड़ने की जरूरत ही नहीं सर. एक काम कीजिए भाई साहब, आप ही बोल दीजिए. सर, ज्यादा स्टाइल, ज्यादा सेफ्टी और ज्यादा स्पेस, तो हुई ना ज्यादा की सवारी. रॉन्ग. ज्यादा नहीं, ज्यादा से भी ज्यादा. TVS Jupiter 125, ज्यादा से भी ज्यादा. Introducing Kidiyu's prestigious venture, Lord's International Residential School, Udupi. Following ICSE syllabus and to be affiliated to CISEE, New Delhi. First in coastal Karnataka with air-conditioned and digital classrooms, state-of-the-art infrastructure at strategic location, supportive faculties as mentors, focused on holistic development of student. Lord's, committed to excellence. Kidiyu's Lord's International Residential School, a unit of Kidiyu Educational Trust, Nittur, Puttur Village, Udupi.
all-new TVS Apache RTR 164V Special Edition. Unstoppable, unskippable, racing DNA unleashed. ಕರ್ನಾಟಕದಾದ್ಯಂತ ಮದುವೆ ಸೀರೆಗಳ ಹೆಸರಾಂತ ಮಳಿಗೆ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉದ್ಯಾವರ. Ready? Okay, sir. Action! पेश है TVS Jupiter 125. सॉरी सर, नया टीवीएस जुपिटर 125 पेश है नया TVS Jupiter 125. इसमें भाई साहब फ्रेम में बार जाए. थैंक यू. इसमें है सबसे ज्यादा स्टोरेज, यानी 2 हेलमेट्स रखने की जगह, बड़ी सीट ताकि आप आराम से सबसे बड़ी सर, फ्रंट फ्यूल फिल, यानी पीछे मुड़ने की जरूरत ही नहीं सर. एक काम कीजिए भाई साहब, आप ही बोल दीजिए. सर, ज्यादा स्टाइल, ज्यादा सेफ्टी और ज्यादा स्पेस, तो हुई ना ज्यादा की सवारी. रॉन्ग. ज्यादा नहीं, ज्यादा से भी ज्यादा. TVS Jupiter 125, ज्यादा से भी ज्यादा. Introducing Kidiu's prestigious venture, Lord's International Residential School, Udupi. Following ICSE syllabus and to be affiliated to CISEE, New Delhi. First in coastal Karnataka with air-conditioned and digital classrooms, state-of-the-art infrastructure at strategic location, supportive faculties as mentors, focused on holistic development of student. Lords, committed to excellence. Kidiu's Lords International Residential School, a unit of Kidiu Educational Trust, Nittur, Puttur Village, Udupi. The all-new TVS Apache RTR 164V Special Edition. Unstoppable, unskippable, racing DNA unleashed. ಬೂಡುದೇರು ಕಟ್ನಾಗ್ಲಿ ಬರೋಡಿಗೆ ಅಣ್ಣ ಒಂದು ಮಾತಿರ್ಲು ಬತ್ತಿ ಆಗಲಿ ಜಪ್ಪರ ಬೂಡುದಿರ್ಲು ಫೈನಲ್ ಸ್ಪರ್ಧೆ ಆಯ್ಬೇಕು. ಸುರೂಕಲ ಬೂಡುದ ಇಲ್ಲದ ಇರ್ಲು ಜಪ್ಪಡು ಮಾತ ಇರ್ಲು ಗಿಡದ ಆಯ್ಬೇಕಲ್ಲ ಆ ಇರ್ಲಿನ ಮಿತ್ತು ಮಲ್ಪನ ಇರು ಮಿತ್ತು ಮಲ್ಪನ ಕ್ರಮ ಅಂದಿತ್ತು ದುಂಬುದ ಕಂಬಳಡ್ಲ ಇರು ಹೆಚ್ಚಿನ ಕಂಬಳ ಪೂಂಕರ ಪಾಡಿನ ಕಂಡಡು ಮಲಮಲ್ಲ ಅರಸು ಕಂಡಡು ಮಲಮಲ್ಲ ಬಾಕ್ಯಾರ್ಗ ಅಪರಂಚಿನ ಕಂಡೊಲಿಡು ಮಾತ ಇರುಮಿತ್ತು ಮಲ್ಪನಂಜಿ ಕ್ರಮ ಅಂತ ಪಂಡ ಒಂಜಿ ಎರುಮಿತ್ತು ಮಲ್ತಿಬೇಕು ಆ ಕಂಡು ಎರು ಜಪ್ಪರ ಬಲ್ಲಿ ಪನ್ನಂಚಿನ ಒಂಜಿ ನಂಬಿಕೆ ನಮ್ಮ ತುಳುನಾಡು. ಕೊಂಡೆಟ್ಟು ತಗಲಿ ಬರೋಣ ಕೊಳಚೂರು ಕೊಂಡೆಟ್ಟು ಕೊಳಕೀರು ಹತ್ತೂರು ನಿಟ್ಟ ಪರಪಾಡಿ ಬೋಳಾರ ಕೋಟಗಿಳಿಯಾರು ಕುತ್ಯಾರು ಕೇಂಜ ಉಡುಪಿ ಚಿಟ್ಪಾಡಿ ಕಟ್ಪಾಡಿ ಕಂಬಳ ಕಟ್ಟ ಕಟ್ಪಾಡಿ ಅಚ್ಚಡ ಬರ್ಬರಾ ಬ್ಯಾಂಡ್ ತಗಲಿ ಪಾರಣ್ಣ ಬ್ಯಾಂಡ್ ತಗಲಿಲ್ಲಾರ ಬ್ಯಾಂಡ್ ತಗಲಿದ್ದಾರಾ
ಅಣ್ಣ ದೋಲ್ದಾಗ್ಲಿಲ್ಲ ದೋಲ್ದಾಗ್ಲೆ ಕಂಬಳಗ್ಲ ದೋಲುಗ್ಲ ಬಾರಿ ಆಯ್ ಅವಿನಾಭಾವ ಸಂಬಂಧ ಇದ್ಲೆಕ್ಕ ದುಮ್ಮದ ದಿನ ಒಂಜಿ ಕಂಡ ಕಂಬಳ ನಡತೊಂದು ಅಂಡ ಆ ಬಾಗಡ್ ರಾತ್ರಿ ಇಡೀ ಧೂಳು ಬೊಟ್ಟೊಂದು ಇತ್ತದೆ ಆ ನರ್ತನ ಮಲ್ತೊಂದು ಇತ್ತನೇನು ಪರ್ಮನೆ ನಮಕೆಂದ ಡೊಲ್ಲುದ ಶಬ್ದ ಕೇಂಡ ಅಲ್ಪ ಕಂಬಳಗೆ ದೂರ ಹೊಡೆದು ನಡತು ಬರ್ನಾಗ್ಲಿಗೆ ಸಾದಿ ತೂವರ್ಲ ಸಾದಿ ಕೇಂದ್ರಲ್ಲ ಸಾಕಾರಿ ಆವಂದಿತ್ತನೆ ಒಂಜಿ ಶಬ್ದ ಮಂತಂಡ ಆ ಶಬ್ದ ಗೊಂಜಿ ವಾಸ್ತು ಶಕ್ತಿ ಉಂಡು ಆ ಪ್ರದೇಶ ಒಂಜಿ ಶಕ್ತಿ ಬರ್ಬಿಡು ಅನ್ನೋ ನಂಬಿಕೆದಾಗ್ಲಿ ನಮ್ಮ ತುಳುನಾಡ್ದಾಗ್ಲಿ ದೈವ ದೇವರನ ಆರಾಧನೆ ಇಪ್ಪರೆಯವು ಊರ್ದ ರಥೋತ್ಸವ ಇಪ್ಪರೆಯವು ಕಂಬಳ ಇಪ್ಪರಾವು ಅವೇ ಇತ್ತಂಡಲ್ಲ ಮಾತ ಬ್ಯಾಂಡ್ ವಾದನ ಡೋಲು ವಾದನ నేను ಮಾತ ನಮಕ್ಕೇನುವ ಫೈನಲ್ ಬರ್ತಾರೆ ಬಲೆ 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 ಆಂಡ್ ರಡ್ಡರ ಗಂಟೆ ಆಂಡ್ ಪಂತನ ಬುರ್ತಾತಂದ್ರೆ ನನಕ ಅಪರಿದ್ದಿ ಬರ್ತೇನೆ ಅಣ್ಣ ಏರ್ ಬರ್ತೇನೆ ಕೊಳಕ್ಕಿರ್ದಾಗ್ಲಿ ಬರ್ತೇನೆ ಕೊಳಕ್ಕೆದಾಗ್ಲಿ ಕೊಳಕ್ಕೆ ನಿಟ್ಟ ಬರ್ಪಾಡಿ ಬೋಳಾರ ಕೊಟಗಿಳಿಯಾರು ಕುತ್ಯಾರ ಕೇಂಜ ಉಡುಪಿ ಚಿಟ್ಪಾಡಿ ಕಟ್ಪಾಡಿ ಕಂಬಳ ಕಟ್ಟ ಕಟ್ಪಾಡಿ ಹಚ್ಚಾಡ
ಏರು ಬರ್ತೀರಣ್ಣ, ಬಲ್ಲದ ಮಲ್ಲ ಏರು ಬರ್ತೀರಿ ಅಣ್ಣ, ಬಲ್ಲದಲ್ಲಿ ಇರ್ಲು ಬರ್ತಾರಾ, ಕೊಂಬು ದರ್ಬಿದ ಅಡಿಯರು ಕೊಳಕಿನ ಹೊತ್ತೂರ್ದಾಗ್ಲಿ ಬರೋದಿಲ್ಲ, ನಿಟ್ಟೆ ಬರಪಾಡ್ದಾಗ್ಲಿ ಅಣ್ಣ, ನಿಟ್ಟೆ ಬರಪಾಡ್ದಾಗ್ಲಿ ಬರೋಡು, ಬೋಳಾರ ಅಡ್ಡ ಬಲ ಇದಾಗ್ಲಿ, ಗೋಟಗಿಳಿ ಯಾರು ಬರ್ತೀರಾ, ಕುತ್ಯಾರು ಕೇಂದ್ರಾಗ್ಲಿ, ಉಡುಪಿ ಚಿಟ್ಪಾಡಾಗ್ಲಿ, ಉಡುಪಿ ಚಿಟ್ಪಾಡಿ ಕಟ್ಪಾಡಿ ಕಮ್ಮಳ ಕಟ್ಟಲ್ಲ, ಕಟ್ಪಾಡಿ ಹಚ್ಚಾಡಲ್ಲ, ಅಲ್ಲೇ ಬೋಳಾರದಾಗ್ಲಿ ಬರ್ತೀರಿ, ಬಲೆ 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 ರಡ್ಡರೇನು ಬನ್ನಿ, 2:35 ಆಂಡ್ ಸಮಯ ನನ್ನ ಮನ ಕಾಪುಚಿ, ಸಮಯ ನಮ್ಮನ್ನು ಕಾಯುವುದಿಲ್ಲ, ಕಳೆದು ಹೋದ ಸಮಯ ಮತ್ತು ಬರುವುದಿಲ್ಲ. ಬಹುಶಃ ಪ್ರತಿಯೊಬ್ಬನ ಚೀಲದಲ್ಲೂ ಕೂಡ ಆ ಭಗವಂತ ಸಂತೋಷ ಅನ್ನೋದನ್ನು ಹಾಕಿ ಕೊಟ್ಟಿರ್ತಾನೆ. ಎಲ್ಲರೂ ಕೂಡ ತಮ್ಮ ಚೀಲವನ್ನು ಬಿಟ್ಟು ಬದಿಯ ಚೀಲವನ್ನ ಹುಡುಕಿ ಅವನಲ್ಲಿ ಏನಿದೆ ಅಂತೇಳಿ ಹುಡುಕುವಂತ ಪ್ರಯತ್ನವನ್ನ ಮಾಡ್ತೀವಿ. ಬಹುಶಃ ನಮ್ಮಲ್ಲಿ ಇರುವಂತ ಈ ಸಮಯದಲ್ಲಿ, ನಮ್ಮಲ್ಲಿ ಸಿಗುವಂತ ಈ ಒಂದು ನೆಮ್ಮದಿಯ ತಾಣದಲ್ಲಿ ನಾವಿದ್ದೇವೆ. ಕಂಬಳದಲ್ಲಿ ಒಂದು ನೆಮ್ಮದಿ ಸಿಗುತ್ತೆ, ಕಂಬಳದಲ್ಲಿ ಒಂದು ಖುಷಿ ಇದೆ, ಆ ಕಂಬಳವನ್ನು ನೋಡಬೇಕು ಅನ್ನೋಂಥ ಆಸಕ್ತಿ ನಮಗಿದೆ. ಕಂಬಳವನ್ನು ನೋಡಿ ಮುಂದಿನ ವರ್ಷದ ಬಗ್ಗೆ, ವರ್ಷದ ತನಕ ಇದೇ ವಿಚಾರವನ್ನು ಮಾತನಾಡುವಂತ ಕಂಬಳಾಭಿಮಾನಿ ಪ್ರೇಕ್ಷಕರು ನಮ್ಮೊಂದಿಗಿದ್ದಾರೆ. ನನ್ನ ದೋಲ್ದಾಗ್ಲಿಲ್ಲಾರ ಡೋಲ್ ಅಂಡ್ ವಾದ್ಯರಾಗ್ಲಿ ಓಲಾರೆ ಬರ ಬಲೆ ಇಂಜಿ ಅವಲೇನಾ ಉಲ್ಲೇರ ಅವಳು ಡೋಲ್ದಾಗ್ಲೆ ನಿಟ್ಟೆ ಪರಪಾಡಿದಾಗ್ಲೆ ಸ್ವಲ್ಪ ಅಣ್ಣ ಕೈದೇರ್ತಾಡ ಗೊತ್ತಮ್ಮನು ನಿಟ್ಟೆ ಪರಪಾಡಿ ಕಟ್ಪಾಡಿ ಕಂಬಳ ಕಟ್ಟದಾಗ್ಲಿ ಬರ್ತಾರೆ, ಒಂಚೂರು ಕೈದಿರ್ತಾರ ಕಟ್ಪಾಡಿ ಕಂಬಳ ಕಟ್ಟ, ಕಟ್ಪಾಡಿ ಅಚ್ಚರದಾಗ್ಲಿ ಉಡುಪಿ ಚಿತ್ಪಾಡದಾಗ್ಲಿ ಉಳ್ಳೇರು, ಕುತ್ಯಾರ್ ಕೇಂಜದಾಗ್ಲಿ ಬರಡು, ಕುತ್ಯಾರ್ ಕೇಂಜ ಉಳ್ಳಾಟ ಅಲ್ತೇ ಕೈದಿರ್ತಾಡ ನನ್ನ ಕುತ್ಯಾರ್ ಕೇಂಜ ಬೋಳಾರ್ದಾಗ ಬರ್ತೀರಿ, ಕೋಟಗಿಳಿ ಯಾರ್ದಾಗ್ಲಿ, ಕೋಟಗಿಳಿ ಯಾರು ನಿಟ್ಟೆ ಪರಪಾಡಿದಾಗ್ಲಿಲ್ಲ ನಿಟ್ಟೆ ಪರಪಾಡಿ ಬತ್ತಾಡ ಒಂದು ಕೈದಿರ್ತಾಡ ಒಲ್ಪಾಡ್ದಲ್ಲ ಬರೋದಿಲ್ಲ ಬತ್ತಾರಿ ಎಸ್ ಕೋಟಗಿಳಿ ಯಾರ್ದಾಗ್ಲಿ ಒಂದು ಕೈದಿರ್ಬಿಲ್ಲ ಒಲ್ಬಲ್ಲಾರ ಕೋಟಗಿಳಿ ಯಾರು ಅಂಡಿಕಿರೆ ವಸಂತ್ ಕುಮಾರ್ ಶೆಟ್ರೆ
ಅಣ್ಣ ಕೋಟ ಗಿಳಿಯಾರದಾಗ ಬರ್ತಾರೆ, ಕೋಟ ಗಿಳಿಯಾರು ಬಾರಿ ಮುಟ್ಟದಾಗ್ಲಿ ಬಂದ್ರಾ ಕೋಟ ಗಿಳಿಯಾರು ಹಂಡಿಕೆರೆ. ಅಲ್ಲೇ ಕೈ ಎತ್ತಿ ಬರ್ತಾ ಇದ್ರೆ ಗೊತ್ತಾಗುತ್ತೆ. ಕೋಟ ಗಿಳಿಯಾರು ಅವ್ ಕಟ್ಪಾಡಿ ಕಂಬಳ ಕಟ್ಟತೆ ಬರೋದಿಪ್ಪನ ಕಟ್ಪಾಡಿ ಕಂಬಳ ಕಟ್ಟ ಬಲೆ ಕೋಟ ಗಿಳಿಯಾರದಾಗ ಬತ್ತಂದಾಣಿ ಕೋಟ ಗಿಳಿಯಾರು ಬಂದ್ರ ಇಲ್ಲ? ಸ್ವಲ್ಪ ಕೇಳಿ ಮಾರ್ರಿ, ಎಂತ ಕತೆ ನಿಮ್ದು? ನೀವು ಕುಂದಾಪುರ ಬೈಂದ್ರು ಎಲ್ಲ ಹೇಳ್ತೀರಾ, ಕುಂದಾಪುರ ಬೈಂದ್ರಿಂದ ಎಲ್ಲ ತಗೊಂಬರ್ತೀರಿ, ಇಲ್ಲಿ ಬಂದ್ಮೇಲೆ ಅವ್ರಿಗೆ ಗುರ್ತಾ ಇಲ್ಲ ನಿಮ್ಮ ಮತ್ತೆ. ಎಂತ ಕತೆ ನಿಮ್ದು? ನಿಮ್ಗೆ ಅಣ್ಣ ಕೋಟ ಗಿಳಿಯಾರು ಬಂದ್ರ? ಎಲ್ಲಿದ್ದಾರೆ? ಬಂದ್ರ? ಹಾ ಬನ್ನಿ ಬನ್ನಿ ಬನ್ನಿ. ಅಣ್ಣ ಬರ್ತಾರೆ, ಅಣ್ಣ ಮಾತಾಡಿ ಬರ್ತಾರೆ ಬಲೆ. నేను ವಾಲಂಟಿಯರ್ ನಗಲಲ್ಲಿ ಬಲೆ ಇತ್ತನ ಮುಂಡಾಸನ ಮಂಡೆ ಕಟ್ಟೊಂದು ದುಂಬುಗಲೆಡ್ಡ ಒಂಜಿ ನಮ್ಮನ ಕುರ್ತು ಪರಿಚಯಗಲೆಡ್ಡ ವಾಲಂಟಿಯರ್ ನಗಲು ಉಳ್ಳಾರ ಇದ್ರೆ ಗದ್ದಿರ್ದೆ ಮಸ್ತ್ ಆಗಲಿ. डोल लगलुल्लारा डोल डोल
ಹಲೋ ವಿಜಯನ ಓ ಇತ್ತ ಒರಿಯಾಗಿ ಮೂಜಿ ಜೊತೆ ಇರ್ಲೇನ್ ಗಿಡವನ ಮಾಲ್ ಪೂರ ಸಾಮ್ದಿತ್ತೆ ಅಂದ್ರೆ ಶುರು ಮೂರು ಒಂಜಿ ಬಾರಾಡಿತ್ತೆ ಬಾರಾಡ್ ಬಲ್ಲುದು ಎಲ್ಲಿ ಸಾಲ್ ಶುರು ಮಲ್ಪಗ ಅತಾತ್ ಶುರುತ್ತ ಸಾಲ ನಾಡ್ದ ಮಲ್ಲ ಮಲ್ಪ ಆತ ಬಲ್ಲುದು ಎಲ್ಲಿ ಶುರು ಮಲ್ಪಲೆ ಮರತ್ತೆ ಇರತ್ತೆ ಬಲ್ಲುದು ಎಲ್ಲಿ ಶುರು ಬಲ್ಲುದ ಮಲ್ಲ ಬೇರೆ ಮಲ್ಪಡ ಅಂದೆ ತೂಲೆ ಅವಳು ಏನ್ ಚಾಪಣನು ಅವ್ ಅವ್ ತುಗಣ ಬನಿಯನ್ದಾಗ್ಲಿ ಉಳ್ಳಾಟ ಬಲೆಯವ್ರ ಕಂಬಳದ ಟಿ ಶರ್ಟ್ ಪಾಡ್ದಾಗ್ಲಿ ಮುಂಡಾಸ್ದಾಗ್ಲಿ ಬಲೆ ಇತ್ತಟ ಬಲೆ ಆ ಕೆಸರು ಮಣ್ಣದ ಕಮ್ಮೆನ ಅಂಚ ಆ ಕರೆಕಿಜ ಪುಡ್ದನ ಉಮೇದ್ ಇಂಚ ಫೈನಲ್ ಹಂತದ ಸ್ಪರ್ಧೆದ ಪುರ್ತುಡು ನಮ್ಮಡಪ್ಪ ಕರ್ಕಳ ಪುರಸಭಾ ಸದಸ್ಯರು ಸುಭದ್ರಾವ್ಲ ಈ ಪುರ್ತುಡು ನಮ್ಮಡಪ್ಪ ಕಂಬಳ ಕುಟ್ಟೋಡು ಪಾಲ್ಪಾಡೆ ಒಂದಲ್ಲೇರೆ ಬೇಡ ಕುಳಚದಲ್ಲಿ ಬರ್ತಾರೆ ಇಲ್ಲಿ ಫೈನಲ್ ಹಂತದ ಸ್ಪರ್ಧೆಗೆ ಬರೋದು ಬಂದ ಹಲವಾರು ಸ್ಪರ್ಧೆಯಲ್ಲಿ ಮುಗಿತಂದು ಫೈನಲ್ ಹಂತದ ಸ್ಪರ್ಧೆದ ಖುಷಿ ನಮ್ಮಲ್ಲ ದೈವದೇವರ ಅನುಗ್ರಹ ಶತಮಾನಗಳ ಇತಿಹಾಸ ಇತ್ತನ ಕಂಬಳಕೂಟ ಕಟ್ಪಾಡಿ ಬೂಡದ ಮೂಡು ಪಡು ಜೋಡು ಕರೆ ಕಂಬಳಕೂಟಗೆ ಫೈನಲ್ ಸ್ಪರ್ಧೆಗೆ ಕರೆಕ್ಟ್ ಜತ್ತನಲ್ಲೇರೆ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ ರಡ ನಂಬರ್ದಲ್ಲಿ ಮೂಡಾಯ್ದ ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ ಭಟ್ರ ರಡ ನಂಬರ್ದಲ್ಲಿ ಪಟ್ಟಾಯ್ದ ಕರೆಕ್ಟ್ ಬಲ್ಲಮಲ್ಲ ವಿಭಾಗಗಳು ಫೈನಲ್ ಮತ್ತು ಫೈನಲ್ ಸ್ಪರ್ಧೆಗೆ ಕರೆಕ್ಟ್ ಜತ್ತದಲ್ಲೇರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಿ ಪಡು ಕರೆಕ್ಟ್ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಿ ಮೂಡಾಯ್ದ ಕರೆಕ್ಟ್ ಮುಡಾಯ್ದ ಕರೆತ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ ರಡ ನಂಬರ್ದಲ್ಲಿ ಗಿಡ ಬೇರೆ ವಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರೆ ಪಟಾಯ್ದ ಕರ್ರ ನಂದಲಿಕೆ ಶ್ರೀಕಾಂತ ಭಟ್ರ ರಡನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬಂಬ್ರಾಣ ಬೈಲು ವಾದ್ಯತ್ ಶೆಟ್ರೆ ಬಲದಲ್ಲಿ ಭಾಗದ ಭಾಗವಹಿಸಿ 25 ತೆರಳೆಡೆ ಫೈನಲ್ ಪ್ರವೇಶ ಮಾಡಿದ್ರ ಮೂಡಾಯ್ದ ಕರೆಕ್ಟ್ ಕೊಳಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ ಬಲದಲ್ಲಿ ಇರಲು ಪಟ್ಟಾಯ್ದ ಕರೆಕ್ಟ್ ಬರ್ಬೇರೆ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನರ ಇರಲು ಮುಡಾಯ್ದ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ ಎಲ್ಲ ಗಿಡ ಬೇರೆ ಕೊಳಕೆ 20 ಆನಂದಿರಿ ಪಟ್ಟಾಯ್ದ ಕರೆಕ್ಟ್ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನರ ಎಲ್ಲ ಗಿಡ ಬೇರೆ ವಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡೆ ಫೈನಲ್ ಹಂತದ ಸ್ಪರ್ಧೆ ನಮ್ಮಲ್ಲ ಫೈನಲ್ ಮುಟ್ಟ ಬರ್ನಂಚಿನ ಆ ದುಗುಡಲ ಇಂಚಿನೊಂಡು ಫೈನಲ್ ಹಂತಕ್ಕೆ ಬರ್ನಂಚಿನ ಖುಷಿ ಪಡೆಯುವಂಚಿನ ಮಾತ ದೇಶಮಾರನಾಗಲಿ ಇರಲಿ ಗಿಡಪ್ಪನಾಗಲಿ ನಂಗೆ ಕರೆಕ್ಟ್ ಜಪ್ಪನಾಗ ತೋರ್ತಿಕ್ವೇನೆ ಇರ್ಲನ್ನಟು ಪಾಲ್ ಪಡೆಯುವ ಮಾತರಿಗಿಲ್ಲ ಆ ಒಂದನೇ ಎರಡನೇ ಬಹುಮಾನದ ತೀರ್ಪದ ಸ್ಪರ್ಧೆದ ಪೊರ್ತುಡು ತಿಕ್ಕುನಂಚಿನ ಆ ಸಂತೋಷನ ಹಂಚೋನ್ನ ಈ ಪೊರ್ತುಡು ನಮ್ಮಲ್ಲ ಬಲಣ ಪಡು ಕರೆಕ್ಟ್ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನರನ ಬಲ್ಲದಲ್ಲಿ ಅಲ್ಲ ಮುಡಾಯ್ದ ಕರೆಕ್ಟ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರನ ಬಲ್ಲದೆಯಲ್ಲಿ ಅಲ್ಲ ಬೈಂದೂರು ವಿವೇಕ್
ತಕ್ಷಣ ಬರ್ಬೇಕಿಲ್ಲಿ ಬೈನೂರು ವಿವೇಕ್. ಬೈನೂರು ವಿವೇಕ್ ಬರಡು. ಮುಡಾಯ್ದ ಕರ್ತ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ನೆರಳಗಿಡ ಬೇರೆ ಕೊಳಕಿರುವತ್ತರು ಆನಂದಿರೆ. ಪಡ್ಡಾಯ್ದ ಕರ್ತ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ ನೆರಳಗಿಡ ಬೇರೆ ಬಿಜಾರ ಶೋಪುರ ಶ್ರೀನಿವಾಸ್ ಗೌಡೆ. ಅಡ್ಡಫಲ ಇದೆ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದರೆ ಪಡ್ಡಾಯ್ದ ಕರ್ಟಲ್ಲಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಫಲ ಇದೆಯಲ್ಲೋ. ಮುಡಾಯ್ದ ಕರಕ್ಕೆ ಬರ್ತಾರೆ ಕೋಟಗಿಳಿಯವರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನೆರ್ಲು. ಪಡ್ಡಾಯ್ದ ಕರ್ತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನೆರಳಗಿಡ ಬೇರೆ ಸಾವಿಯ ಗಂಗಯ್ಯ ಪೂಜಾರ್. ಮುಡಾಯ್ದ ಕರೆತ ಕೋಟಗಿಳಿಯರ ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನೆರ್ಲಿನ ಪಳೆ ಮುಟ್ಟುವೇರಿ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆ. ಶೀಶಾರಾವ್ ಕೊರಡಿಕಲ್ ಅರ್ನ ಫ್ಯಾಮಿಲಿ ಸಮೇತ ಈ ಕಮಲನ್ನು ವೀಕ್ಷಣೆ ಮಾಡ್ತಾ ಬಂದಿರಿ. ಡಾಕ್ಟರ್ ಶೀಶಾರಾವ್ ಈ ಪುರ್ತುಂಡ ಮಾಡಪ್ಪ ಈ ಕಮಲ ಕೂಟೋಡು ಪಾಲ್ಪಡೆ ಬಂದಿರಿ. ಆಗ್ಲೇನೆ ಅರೇನೆ ಸಮಸ್ತ ಕಮಲ ಅಭಿಮಾನ ಬರವದ ಆತ್ಮೀಯವಾದ ಸ್ವಾಗತ ಮಲ್ತೋದಲ್ಲ. ನಾವರದ ಮಲ್ಲ ವಿಭಾಗಡೆ ಪಡ್ಡಾಯ್ದ ಕಟ್ಟುಲೇರು ಕುತ್ಯಾರು ಕೇಂಜ ಅಬ್ಬೆಟ್ಟ ಕೂತು ಸಾಯಿನಾಥ್ ಶೆಟ್ರನ 1ನೇ ನಂಬರ್ದ ನಾವರದ ಮಲ್ಲರ್ಲು. ಮುಡಾಯ್ದ ಕರೆಕ್ಟ್ ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ರನ 1ನೇ ನಂಬರ್ದ ನಾವರದ ಮಲ್ಲರ್ಲು. ಮುಡಾಯ್ದ ಕರೆತ ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ರನ 1ನೇ ನಂಬರ್ದ ಗಿಡ ಬೇರೆ ನಕ್ರೆ ಪವನ್ ಮಡಿವಾಳೆರು. ಪಡ್ಡಾಯ್ದ ಕರೆತ ಕುತ್ಯಾರು ಕೇಂಜ ಅಬ್ಬೆಟ್ಟ ಕೂತು ಸಾಯಿನಾಥ್ ಶೆಟ್ರನ 1ನೇ ನಂಬರ್ದ ಗಿಡ ಬೇರೆ ವಿಜಾರ ಅಶೋಕ್ಪುರ ಶ್ರೀನಿವಾಸ್ ಗೌಡೆ. ನಾವರದ ಇಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡ್ತದೆ. ಮುಡಾಯ್ದ ಕಂಟ್ರೋಲರ್ ಕಟ್ಪಾಡಿ ಕಂಬಳಗಟ್ಟ ಅಕ್ಷಯ ನೆಲೆ ಯಶವಂತ ಈಶವಂತ ಕೋಟ್ಯಾಂದ್ರ 1ನೇ ನಂಬರ್ದರ್ಲು. ಪಡ್ಡಾಯ್ದ ಕಂಟ್ರೋಲರ್ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಕುಮಾರ್ ಶೆಟ್ಟರ್ನೆರ್ಲು. ಮುಡಾಯ್ದ ಕರೆತ ಕಟ್ಪಾಡಿ ಕಂಬಳಗಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟ್ಯಾಂದ್ರ 1ನೇ ನಂಬರ್ದರ್ಲ ಗಿಡ ಬೇರೆ ಬಾರಾಡಿ ನತೇಶರ್. ಪಡ್ಡಾಯ್ದ ಕರೆತ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ಟರ್ನ 1ನೇ ನಂಬರ್ದರ್ಲ ಗಿಡ ಬೇರೆ ವಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡೆ. ಕಂಬಳಕೂಟದ ಫೈನಲ್ ಹಂತದ ಸ್ಪರ್ಧೆ ನಮ್ಮಲ್ಲ 1ನೇ 2ನೇ ಬಹುಮಾನದ ತೀರ್ಪದ ಸ್ಪರ್ಧೆ ಒಂದು ಇದು ಮುಟ್ಟ ಇತ್ತನೆಂಚಿನ ಆ ಸ್ಪರ್ಧೆದ ತೀವ್ರತೆ ಇತ್ತೆಲ್ಲ ಉಂಡು ಅಂಡ ಒಂಜಾರಡ್ಡ ಬಹುಮಾನ ನಿಗಂಡದ ತಿಕ್ಕುಣವನ್ನ ಖುಷಿತು ನಮ್ಮ ಕರೆಕ್ ಜಪ್ಪನಲ್ಲೇರು ಸುರೂಕಾದ ಕರೆಕ್ ಜಪ್ಪನ ಒಂಜಿ ಪೊರ್ತು ಆ ನಂತರ ಈ ಪದರಾಡು ಜೊತೆಯಲ್ಲಿ ಮಾತ್ರ ಹುಡುಗರ ಫೈನಲ್ ಸ್ಪರ್ಧೆ ಕರೆಕ್ ಜಪ್ಪರ ಅವಕಾಶ. ನಿರಂತರ ಬಹುಮಾನ ಪಡೆದೊಂದು ಪುರಂಚನೆ ಇರಲೇನಾಗಲಿಲ್ಲೇರು ಸುರೂಕಾದ ಫೈನಲ್ ಪ್ರವೇಶ ಮಾಡಿನಾಗಲಿಲ್ಲೇರು 10 ಸೋಲುಗಳ ಮಧ್ಯೆ ಒಂದು ಗೆಲುವು ಒಂದು ಸಿಂಚನವನ್ನ ನೀಡುತ್ತದೆ. ಹಲವು ಸೋಲುಗಳ ಮಧ್ಯೆ ಒಂದು ಗೆಲುವು ಒಂದು ರೋಮಾಂಚನವನ್ನ ತಂದು ಕೊಡುತ್ತೆ. ಕಂಬಳದಲ್ಲೂ ನಾವು ಅದನ್ನ ಕಾಣ್ತಾ ಇದ್ದೀವಿ. ಹಲೋ ಸುರೂಕು ಬಿಡ್ತೀರ ಪ್ರಕೇನ್ಲೆ ಅಲ್ಪ ಅಡ್ಜಸ್ಟ್ಮೆಂಟ್ ಎಂಚ ಬೋರ್ಡ್ ಅಂಚ ಬಂತು ಇರ್ಲಿ ಬಿಡ್ಪುಣು ವಿಜಯ ಪಲ್ಲೆಗೆ ಅತ್ತ ಅವ್ರು ಕೇನ್ಲೆ ಆಗ್ಲಿ ಬಿಟ್ಟು ಮಾಡ್ಲ ಮತ್ತೆ ಗಿಡವನ ಸಮಸ್ಯೆಗೋಸ್ಕರ ಬಲ್ಲುದ ಇಲ್ಲಿ ಹೆಣ್ಣು ಶುರು ಮಾಡಿ ಕೊಡಾಕೊಂಡು 5 ನಿಮಿಷ ಇರ್ಲೇನು ಬಿಡೋಡು ದೊಂಬುಲ ಪೆಟ್ಟೆ ಮಾತೆಲ್ಲ ಖುಷಿ ಇಟ್ಟುಳ್ಳೇರೆ ಅದೇ ಬಲ್ಲದ ಮಲ್ಲ ಬಿಡ್ಪವನ ಓ ಸರಿ ಸರಿ ಮಲ್ಪ್ಲೆ
ಆಗ ಮಲ್ಲ ಏರ್ಲ ನಗಲ್ ಬಂಡ್ಪೇರು ಎಂಕಲ ಕರಿ ಕಟ್ಟದ 1 ಗಂಟೆ ಆಡು ಕೂಡ ತಡ ಅಂದ ಏರ್ಲ ಕರಿ ಕಟ್ಟದ ಏರ್ಲೇನ್ ಸುರುಟು ಮಲ್ಪ ಪಕ್ಕ ನಿಕಲ್ ನಡುಟು ಅಡ್ಜಸ್ಟ್ಮೆಂಟ್ ಮಲ್ಪಲೆ ಎಂದು ಪಣಂದುಲ್ಲೇರು. ಸರಿ ಸರಿ ಕರೆಕ್ಟ್ ನೀರು ಮೀನ್ ಬೋಡ ಗಿಡ್ಪನಾಗಿಲ್ಲಡಗೇನೆ ಬೊಡ್ಚಾಡ ಅಣ್ಣ ಕರೆ ರಿಪೇರ್ ಕರೆ ರಿಪೇರ್ ಮೇಲೆ ಕುಟ್ಟಾಣೆ ಬೊಕ್ಕೊಂಜೇರು ಕುಟ್ಟಾಣನ ಜತೆ ಬಿಡ್ಬೇಕ ಪಲ್ಲದ ಮಲ ಕೊಡ್ಬ ಹಲೋ ಫೈನಲ್ ಸ್ಪರ್ಧೆ ಐನ ಹಿಡ್ದ ಆಜಿ ಮೀನ್ ಹಿಡ್ದಲೆ ಒಂಜಿನ ಸ್ಪರ್ಧೆಲಿ ಬಿಡೋರು ಮುರಣಿದ ಕಂಬಳಡೆ 40 ನಿಮಿಷಗೂ ನಮ್ಮ ಐನ ಸ್ಪರ್ಧೆಲ್ಲ ಮುಗಿತದ ಅದಾ ಅವೇ ಸ್ಪರ್ಧೆದಲ್ಲಿ ಕನೆ ಅವಡು ಸಮಯದ ಸದುಪಯೋಗ ಅವಡು ಕಂಬಳ ಬೇಗ ಮುಗಿಯೋಡು ಅಂಚೆನೆ ಸ್ಪರ್ಧೆಲ ಆ ಪುರ್ಲುಡೆ ಆವಡು ಪನ್ನಂಚಿನ ಇರಾದಿನ ದೀವನ್ ಕೂಡ ಮಧ್ಯಾಹ್ನ 12 ಗಂಟೆಗೆ ಶುರು ಆಯಿನಂಚಿನ ಕಂಬಳ ಇನಿ ಮೂಜಿಗಂಟದ ಪೊರ್ತುಡು ಫೈನಲ್ ದೇರ್ಲು ಕರೆಕ್ಟ್ ಜತ್ತೊಂದಲ್ಲ ವಿಜಯಣ್ಣ ಓ ಬಲ್ಲದ ಮಲ್ಲ ಅಡ್ಬಕ್ಕ ಬಲ್ಲದ ಎಲ್ಯ ಅಡ್ಬಕ್ಕ ಅಡ್ಡ ಬಲ್ಲ ಒಂದು 5 ನಿಮಿಷದ ಫುರ್ಸತ್ ಬೋರ್ಡ್ ನೀವು ರೆಡಿ ಅಲ್ಲಿ ಹಲೋ ರೆಡಿ ಮಲ್ಪಲೆ ಒಂದು 5 ನಿಮಿಷದ ಫುರ್ಸತ್ ಬೋರ್ಡು ಕರೆ ರಿಪೇರಿ ಅಣ್ಣ ಬುಡ್ದ ಇರ್ಲೇನ ಕಟ್ರ ಆ ತಾರೀಕು ಪೂಡ್ಗೆ ನಿಗ್ಲೆ ಒಂದು ಅರ್ಧ ಗಂಟೆ ಬಿಡ್ದು ನಿಗ್ಲಿ ಸುರ್ಮಾಲ್ ಪುಡ್ ಕಟ್ರ ಬಲ್ಲುದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತದೆ 1ನೇ ಎರಡನೇ ಬಹುಮಾನದ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರೊಂದಲಿರೆ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಮೂಡಾಯದ ಕರೆಟುಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದಲ್ಲೂ ಪಡ್ಡಾಯದ ಕರೆಟುಲ್ಲ ಪಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರೆ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದ ಬಲ್ಲದ ಮಲ್ಲರ ಗಿಡವರೆ ಬಮ್ರಾಣ ಬೈಲು ವಂದಿತ್ ಶೆಟ್ರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದ ಬಲ್ಲುದ ಮಲ್ಲ ಎರಡ ಗಿಡವರೆ ಮೂಡಾಯದ ಕರೆ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿಗೆ ಪಡ್ಡಾಯದ ಕರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ್ನೇ ನಂಬರ್ದಲ್ಲಿಗೆ ಬಲ್ಲು ಪಿಚ್ಚ ಕೊರ್ಲೆ ರೆಡ್ ಪಲ್ಲಕಲ ಅಪ್ಪಣ ಆಡ ಅಣ್ಣ ಮಂಡ್ಯದಲ್ಲಿ ಬಂದು ಬೇರೆ ಒಪ್ಪರ ದೊಂಬುದ ಪೆಟ್ಟುಂಡು ಮಂಡ್ಯದ ಕೂಚಲ್ ಕಮ್ಮಿಂಡು ಮಂಡ್ಯಗೆ ಎಣ್ಣೆ ಬಾಂಡ ಬೆಚ್ಚ ಅಂಜ ದೋಸೆ ಎಲ್ಲ ಮೈಪೋಲಿ ಆತುಂಡು ಅಂಡ ಇನ್ನ ತೂಪುನ ಉಮೇದಿಗೆ ಹೆಂಗ್ಲು ಅಪ್ರಿಷಿಯೇಟ್ ಮಾಡ್ಪ ಅಂಡ ಅಲ್ಪ ಉತ್ತರ ಜೊಂತೆ ಪಿರೋತ್ತುಂಡೆ ಎಡ್ಡೆ ವಿಠಲ್ ಆ ತಾರೀಕು ಬೋಡಣ್ಣ ಬೂಡ್ದಿರ್ಲಿ ನಡೆ
ಬೂಡುದೇರು ಇತ್ತು ನಡೆಬೋಡು ಬಲಗಿತ್ ಕೊರಿಯರೆ ಅಣ್ಣನಂದು ಎಂಕುಲ್ ತಯಾರು ನಿಕುಲ್ ಕೊಳಚೂರ್ಕೊಂಡು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದ ಬಲದ ಮಲ್ಲೆರ್ಲೇಕ್ ಪಡ್ಡಾಯ್ದಕ್ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲದ ಮಲ್ಲೆರ್ಲೇಕ್ ಈ ವರ್ಷದ ಇದಮುಟ್ಟದ ಕಂಬಳಾಡಿ 7 ಪ್ರಥಮ ಒಂಜಿ ದ್ವಿತೀಯ ಬಹುಮಾನ ಪಡೆಯಿನೇರ್ಲು ಕಂಬಳ ಕ್ಷೇತ್ರಡು ನಿರಂತರ 30 ವರ್ಷ ಇರುತ್ತೆ ಯಜಮಾನರಲ್ಲ ಆದ್ಲ 30 ವರ್ಷ ಒಂಜಿ ಕಂಬಳ ಸಂಘಟನೆ ಆದ್ಲ ಕಂಬಳದ ಒಂಜಿ ಮೆರುಗುಗೆ ಇಂಜಿನ ಮಾತ ಬೋರ್ಡ್ ವ್ಯವಸ್ಥೆನ ಏನು ಮಲ್ತೊಂದಿತ್ತದು ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿನ ಪಡೆಯಿನಾರ್ ಪೋಷಕ ಪ್ರಶಸ್ತಿನ ಪಡೆಯಿನ ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದ ಬಲದ ಮಲ್ಲೆರ್ಲು ಮುಡಾಯ್ದ ಕರೆಟುಲ್ಲೇರ್ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದರ್ಲು ಪಡ್ಡಾಯ್ದ ಕರೆಟುಲ್ಲೇರ್ ದುಮ್ಮದ ದಿನ ಮಾತ ಸುದ್ದೆಟ್ಟು ಇರ್ಲಿನ ಮೀಂದ ಒಂದಿತ್ತ ಇರ್ಲಿನ ದಿನಾಲ ನೀರಿಗೆ ದೇರ್ದು ಇರ್ಲಿನ ದೆಕ್ಕದ ಪಿರ ಕಣಾವಡು ಅಂಚಿನಲ್ ಪಾರ್ನ ತೋಟೋಡು ಇರ್ಲೆಗಿಂದೇ ಒಂಜಿ ಟಾಂಕಿನ ಕಟ್ಟದ ಇರ್ಲಿನ ಮೀಂದ ಬರಂದೇ ಟಾಂಕಿನ ಮಂತ್ರ ಅಂಚಿನ ಒಬ್ಬ ಇರುತ್ತೆ ಯಜಮಾನ್ರಿ ಒಂಜಿ ದರ್ಶಕರ್ದಲ್ಲ ಮಿತ್ ಕಂಬಳ ಕುಟ್ಟೋಡು ಪಾಲ್ ಪಡೆ ಒಂದಿತ್ತದೆ ನಾವಿರ್ದ ಇಲ್ಲಿ ವಿಭಾಗ ಬಲ್ಲದ ಇಲ್ಲಿ ವಿಭಾಗ ಕಂಬಳದ ಕ್ಷೇತ್ರಕ್ಕೂ ಬರ್ತದೆ ಬಲದ ಮಲ್ಲ ವಿಭಾಗಡೆ ಇರ್ಲೇನೆ ಈ ವರ್ಷದ ಇದಮುಟ್ಟದ ಕಂಬಳ 4 ಪ್ರಥಮ ಬಹುಮಾನ ಪಡೆತನ ಇರುತ್ತೆ ಯಜಮಾನ್ರಿ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಿರ್ಲಿಲ್ಲ ಪಡ್ಡಾಯ್ದಕ್ಕರೆ ಪಡುಕ್ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ ಇರ್ಲಿಗೆ 3 ಕರೆ ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಿ ಇರ್ಲಿಗೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ಟರ್ ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದಿರ್ಲಿ ಗಿಡ ಬೇರೆ ಕರಿನೇ ವರ್ಷದ ಬಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನೇರ್ಲೇನೆ ಗಿಡತ್ತನಾರ ಈ ವರ್ಷದ ಇದಮುಟ್ಟದ ಕಂಬಳ ರತ್ನ ಕಂಬಳ ಅತಿ ಹೆಚ್ಚು ಬಲದ ಮಲ್ಲ ವಿಭಾಗದ ಇರ್ಲೇನೆ ಗಿಡ ಐನಾರ ಕಂಬಳಕೂಟದ ಸುರೂಕಾದ ಒಂದು 6 ಪ್ಯಾಕ್ದ ಜವಣನ ಪೇಪರ್ ಫಟ ಬದಿತ್ತಂಡ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರೇನ ಒಂಜಿ ಎರುಗಿಡತ್ತನಾಗ ಒಂಜಿ ಜಿಮ್ಮಗು ವ್ಯಾಯಾಮಗು ಪೋಂದೆಲ್ಲ ಒಂಜಿ 6 ಪ್ಯಾಕ್ ಬುಳೆಪವನಂಚಿನ ಒಬ್ಬ ಓಟಗಾರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರೆ ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದೆಲ್ಲ ಗಿಡ ಬೇರೆ ಈ ವರ್ಷ ಮೂಲ್ಕಿದ ಕಂಬಳಾಡು ನಡು ಕರೆಕ್ಟ್ ಬೂರ್ನಲ್ಲ ಬಲ್ಲು ಬುಡಂದೆ ಇರ್ಲಿನೊಟ್ಟಿಗೂ ಬತ್ತದು ಮಂಜೊಟ್ಟಿದ ಬಾಕಿಲ್ಲ ಇರುಕೊಂಜಿ ಪೆಟ್ಟ ಹಾಕದು ಒಂಜನೇ ಬಹುಮಾನದ ತೀರ್ಪಡೆಯಿನ ಒಬ್ಬ ಓಟಗಾರ ಇತ್ತಂಡ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದೆಲ್ಲ ಗಿಡ ಬೇರೆ ಅರ್ನ ಅಜ್ಜೆರಡ ಇರುತ್ತೆ ಯಜಮಾನ್ರ ಆದಿತ್ಯರು ಬಂಬ್ರಾಣ ಬೈಲ್ದ ಇರ್ಲು ಆದಿನತ್ತ ಪುದರ್ ಪೋಯ್ನೆ ಯಜಮಾನ್ರ ಆದಿತ್ಯರು ಬಿಡ್ಪೇರಿ ಬಿಡ್ರಾಡು ಇತ್ತ ಬಿಡ್ರಾನೇತ ಬಾರ ಪಡುಕ್ಕರೆ ಕೊಳಚೂರ್ಕೊಂಡು ರಾಜಾನ ಮಾದ ಬುಡ್ಪಿನಾಗಲಿ ಬುಡ್ಡ ಪಕ್ಕ ಎಲ್ಲ ತುಂಬ ಬರ್ರಜ್ಜಿ ಬಲೆ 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 ಬುಡ್ರಡೆ ನಮ್ಮ ಕುಡ್ಲದ ನೇರ ಪ್ರಸಾರ ಉಂಟು ಇಲ್ಲಲ್ಲಿ ಕುಲೊಂದು ಆರಾಮಡು ಕಂಬಳ ತೂವೊಂದುಲ್ಲೇರು ದೊಂಬುದ ಪೆಟ್ಟಿಡು ಈ ದೊಂಬುದ ನಡುಟ್ಲ ಆ ಫೈನಲ್ ಸ್ಪರ್ಧೆನ ಕಣ್ಣಾರೆ ತೂಪುನಂಚಿನ ಪ್ರೇಕ್ಷಕರುಲ್ಲೇರು ಇತ್ತನಟ್ಟು ಬಲ್ನ ಮಂಡೆಗೆ ಪಾಡೊಂದು ನಮ್ಮನ ಕಿಸೆಟ್ಟಿಜಿನ ಬರಿತಾನ ಕಿಸೆಡ್ದೆತ್ತು ತೂವಲ್ ಮಂಡೆಗೆ ಪಾಡೊಂದುಲ್ಲ ಕಂಬಳ ತೂಪನಾಗಲುಲ್ಲೇರು ಒವಿ ಇತ್ತಂಡಲ್ಲ ಆ ನಡತೊಂದಿತ್ತನ ಕಂಬಳ ತೂಪನ ಉಮೇದುಂಡು ಅಣ್ಣ ಬಲೆ ಬಲೆ ಅಣ್ಣ ಒಂಚೂರು ಪಿರಬಲೆ ಪಿರಬಲೆ ನಡು ದಂಡ ಒಂಚೂರು ಪಿರಬಲೆ ಬಲೆ ಮುಡಾಯ್ದ ಕರೆ ಕೊಳಚೂರ್ದಾಗ್ಲಿಗೆ ಪಡ್ಡಾಯ್ದ ಕರೆ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಲ್ಲಿ ಬಂಬ್ರಾಣ ಬೈಲು ಒಂದಿತ್ ಶೀಟ್ ನಂದಳಿಕೆ ಇದರಲ್ಲಿ ಗಿಡ ಬೇರೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೀಟ್ ಕೊಳಚೂರ್ದಲ್ಲಿ ಗಿಡ ಬೇರೆ ಅಣ್ಣ ಉಂತಾಲೆ ಬಣ್ಣ ಉಂತಾಲೆ ಇರತ್ತನಲ್ಲಿ ಬರ್ರಿ
ಮುಡಾಯ್ದಕ್ಕರೆ ಕುಳಚಿರ್ಕೊಂಡಿಟ್ಟು ಪಡ್ಡಾಯ್ದಕ್ಕರೆ ನಂದಳಿಕೆದಾಗಲಿ ಅಣ್ಣ ಉಂತಲೆ ಬನ್ನ ಉಂತಲೆ ಉಂತವರು ಭಾರಿ ಪರಿಣಿತರುಳ್ಳರು ಭಾರಿ ಅನುಭವದಾಗಲಿರು ಜಾಗ್ರತ ಮಲ್ಪಲೆ ಬರಡು ಅಣ್ಣ ಉಂತವ ಬನ್ನ ಉಂತಲೆ ದಾದಂಡ ರಡ್ಡು ಪಾಲ್ದಾಗಲ ಚೂರು ಜಾಗ್ರತೆ ಮಲ್ಪಲೆ ಅಣ್ಣ ಗಂತ್ರೆ ಉಂತಲೆ ಕೊಡಚೂರು ಕೊಂಡರು ಸುಕುಮಾರ್ ಶೆಟ್ಟರ್ ರೆಡ್ಡಿ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ಟ ರೆಡ್ಡಿ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಪಲ್ಲದಮಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಬಿಡುಪೇರ ಸಂದರ್ಭ ಎಲ್ಲಿಯ ಮೂಡಕ್ಕರೆ ಕೊಳಚಿರ್ಕೊಂಡಿಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಿ ಇರ್ಲಿ ಪಡುಕರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ್ನ ಬಿ ಇರ್ಲಿ ಅಣ್ಣ ಬರಿಕ ಅಣ್ಣನಿಗೆಲ್ಲ ಸುರುಕು ಬಣ್ಣ ಗೊತ್ತಾ ಪೂಜಾ ಉಂತ ಬಂದು ಎರಡು ದುಮ್ಮದ ಸೊಪ್ಪಿನ ಹತ್ತು ಅಣ್ಣ ಗಂತ್ರೆ ಅಂತಾರೆ ಬಲೆ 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 அட பெத்தடிகளை பார்த்துருச்சு ಅದೇ ಒಬ್ಬನೇ ಸ್ಪರ್ಧೆದ ತೀವ್ರತೆ ನಂಕಲಾರ್ಥ ಒಂಜಿ ಸರ್ತಿ ಎರಡು ಸರ್ತಿ ಆಯ್ಜಿನ ಪಂಡ್ರ ಅವಕಾಶ ಆಗ್ಲಿಕ್ಕೆ ಉಂಟು ಎದಗಾಣಲ್ಲ ಬುಡೋಡತ್ತೆ ಮೂಜಿನೇ ಸರ್ತಿಗೆ ನಮ್ಮ ರೆಡಿ ಆವ್ಡು ಮೂಡಕ್ಕರೆ ಕೊಳಚಿರ್ಕೊಂಡಿಟ್ಟು ಬೀಗ್ ಪಡುಕರೆ ನಂದಳಿಕೆ ಬೀಗ್ ಮೂಡಾಯ್ದ ಕರೆಕ್ಟ್ ಕೊಳಚಿರ್ ಎರಡು ಬಾಲ್ ಜಾಗ್ರತೆ ಬಾಲ್ ಬಿತ್ತೆ ಬಿಡ್ರೆ ಬಲೆ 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 ಬಲೆ
ಅಣ್ಣ ಸರಿ ಮಲ್ಪೆ ಬಂದು ಒಡೆ ಏರ್ಲಿನ್ ಬಾತ ಬೋಪಿನಿ ದಾದ ಒಂದು ಆಬಿಜೋಡತೆ ನಿಗುಲು ಮೂಲೆ ಉಂತ ಎಲ್ಲಿ ಒಡೆ ಬಾತ ಬೋಪಿನಿ ಅದಾ ನಿಜವಾದ ಉಂಡಾ ಇಜ್ಜಿಂದ ಎಂಕ್ಲೇರಗಳ ಮಾತ್ರ ಒಂಜಿ ಗಂತ ಅಂತ ಬರೋ ಒಂಜಿ ಟ್ರ್ಯಾಕ್ ಸ್ಟಾರ್ಟಿಂಗ್ ಪಾಯಿಂಟ್ ಅಂತ ಬರೋ ಒಂಜಿ ಗೆರೆಲ ದಾಂಟ್ರ ಬಲ್ಲಿ ಒಂಜಿ ಸರ್ತಿ 2 ಸರ್ತಿ ಒಡಿ ಕಣ ಹೊಡುದು ನಮ್ಮ ಆಲೋಚನೆ ಮಾಡ್ಕೊಡು ಮೂಜಿನ ಸರ್ತಿಡ್ ಸರಿಯಾದೇ ಬರೋಡು ಬಲಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಮುಡಾಯ್ದಕ್ಕರೆ ಕೊಳಚೂರು ದಗಲೆಗೆ ಪಡ್ಡಾಯ್ದಕ್ಕರೆ ನಂದಳಿಕೆ ದಗಲೆಗೆ ಮುಡಾಯ್ದಕ್ಕರೆತ್ತ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ 2ನೇ ನಂಬರ್ದಲ್ಲೋ ಇತಿಹಾಸ ಪ್ರಸಿದ್ಧವಾಯಿನ ಕಟ್ಪಾಡಿ ಬೂಡದ 3 ಪಡು ಜೋಡುಕರೆ ಕಮಲಕೂಟದ ಬಲ್ಲಮಲ್ಲ ವಿಭಾಗದ 1ನೇ ಬಹುಮಾನ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ 2ನೇ ನಂಬರ್ದಲ್ಲಿಗೆ ಪಡ್ಡಾಯ್ದ ಕರೆಕ್ಟ್ ಬತ್ತನ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಲ್ಲಿಗೆ ಇತಿಹಾಸ ಪ್ರಸಿದ್ಧವಾಯಿನ ಕಟ್ಪಾಡಿ ಬೂಡದ 3 ಪಡು ಜೋಡುಕರೆ ಕಮಲಕೂಟದ ಬಲ್ಲಮಲ್ಲ ವಿಭಾಗದ 2ನೇ ಬಹುಮಾನ 12:26 12:35 1ನೇ ಬಹುಮಾನದ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದ ಬಲ್ಲಮಲ್ಲರ ಗಿಡ ಇನ್ಯಾರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರೆ 2ನೇ ಬಹುಮಾನದ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಲ್ಲಿ ಗಿಡ ಇನ್ಯಾರೆ ಬಮ್ರಾಣ ಬೈಲು ವಂದಿತ್ ಶೆಟ್ರ್ ಕೂಟುಡು ಭಾಗವಹಿಸದನ 25 ಜೊತೆ ಬಲ್ಲದಾಯಿಯಲ್ಲಿ ವಿಭಾಗದಲ್ಲಿ ಫೈನಲ್ ಪ್ರವೇಶ ಮಾಡ್ತದೆ 1ನೇ ಬೋಕ 2ನೇ ಬಹುಮಾನದ ಸ್ಪರ್ಧೆಗಳಲ್ಲಿ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನಲ್ಲೂ ಮುಡಾಯ್ದ ಕರೆಕ್ಟ್ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ ಎಲ್ಲಿ ಗಿಡ್ಪೇರು ಕೊಳಕ್ಕೆ 20 ಆನಂತರ ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನಲ್ಲಿ ಗಿಡ್ಪೇರು ಬಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಮುಡಾಯ್ದ ಕರಡುಲರ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಲ್ಲದೆಯಲ್ಲಿರಲು ಪಡ್ಡಾಯ್ದ ಕರಡುಲರ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ ಬಲ್ಲದೆಯಲ್ಲಿರಲು ಕಂಬಳ ಕ್ಷೇತ್ರದ ಅತ್ಯಂತ ದೀರ್ಘಕಾಲದ ಒಂದು ಏರುತೇಶಮಾನ್ರಿ ಸರಿಸುಮಾರು 53 ವರ್ಷ ಪಿರಪ ಇರ್ಲಿನ ಕಟ್ಟದ ಆನಿದ ದಿನ ಕಂಬಳ ಕೊಟ್ಟೋಡು ಪಾಲ ಪಡೆಯಿನ ಸುಬ್ಬಯ್ಯ ಕೋಟ್ಯಾನ್ರ ಹಿಡಿದು ಬರ್ತದೆ ಇನ್ಯಾರನ ಸುಪುತ್ರಿ ಭಾಸ್ಕರ್ ಕೋಟ್ಯಾನ್ರ ನಿರಂತರವಾದ 53 ವರ್ಷಲ ಇರ್ಲಿನ ಕಟ್ಟದನ ಅವರು ಏರುತೇಶಮಾನ್ರಿ ಕಂಬಳದ ಒಂಜಿ ಶಿಸ್ತು ಬೋಡು ಕಂಬಳನ ಒಂಜಿ ಪುರ್ಲು ಮಲ್ಪನಲ್ಪ ಒಂಜಿ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತೊಂದಿತ್ತದೆ ಕಂಬಳಗೆ ಹಲವಾರು ಕಂಬಳನ್ನು ಸುಧಾರಣೆ ಮಲ್ತಾ ಇರ್ತದೆ ಕಂಬಳ ಉಂತುನ ಪುರ್ತುಡು ಕಂಬಳದ ಪರವಾದ ಅಧ್ಯಕ್ಷರಾದ ಬೇಲ ಮಲ್ತಾ ಇರ್ತದೆ ಬಲದ ಮಲ್ಲ ವಿಭಾಗ ನಾಬ್ರದ ಮಲ್ಲ ವಿಭಾಗ ಬಲದ ಎಲಿ ವಿಭಾಗ ಅಡ್ಡಪಲಾದೆ ವಿಭಾಗ
4 ವಿಭಾಗಡ್ಲೆ ಇರ್ಲೇನು ಕಟ್ಟದೆ ಬಹುಮಾನ ಪಡೆಯಿನ ಒಬ್ಬ ಇರುತ್ತೆ ಯಜಮಾನಿ ಅದು ಇಂಥ ದಿನ ಬಲ್ಲದಲ್ಲಿ ವಿಭಾಗಡೆ ಮುಡಾಯ್ದ ಕರಟುಲ್ಲೇರು ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ ಬಲ್ಲದಲ್ಲಿರಲು ಸ್ಪರ್ಧೆ ಡೊಲ್ಲೇರು ಪಡ್ಡಾಯ್ದ ಕರಡಿ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರ ಕಂಬಳ ಕ್ಷೇತ್ರದ ನಿರಂತರವಾದ ಒಂದು ದಶಕದ ಜೂನಿಯರ್ ವಿಭಾಗಡೆ ಇರ್ಲೇನು ಕಟ್ಟದ ಬಹುಮಾನ ಪಡೆಬನ ಒಬ್ಬ ಇರುತ್ತೆ ಯಜಮಾನ್ರ ನಿರಂತರವಾದ ನಾವೆರ್ದ ಎಲ್ಲಿ ವಿಭಾಗ ಇಪ್ಪು ಬಲ್ಲದ ಎಲ್ಲಿ ವಿಭಾಗ ಇಪ್ಪು ಕಂಬಳ ಕೂಟೋಡು ಪಾಲ್ ಪಡೆ ಹೊಂದಿತ್ತದೆ ಕಂಬಳ ಕೂಟೋಡು ನಿರಂತರ ಪಾಲ್ ಪಡೆಬನ ಜೊತೆ ಬಲ್ಲದ ಎಲ್ಲಿಯ ನಾವೆರ್ದ ಎಲ್ಲಿ ವಿಭಾಗದ ಬಹುಮಾನ ಪಡಪನ ಇರುತ್ತೆ ಯಜಮಾನ್ರ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರೆ ಬಲದ ಎಲ್ಲಿ ವಿಭಾಗದ ಇರಲು ಸ್ಪರ್ಧೆ ಪಡ್ಡಾಯ್ದ ಕರೆಕ್ಟ್ ಮೂಡಾಯ್ದ ಕರೆತ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ನೆರಳ ಗಿಡ ಬೇರೆ ಕೊಳಕೆ 20 ಆನಂದೇರು 25 ವರ್ಷ ನಿರಂತರ ಕಂಬಳ ಕುಟ್ಟೊಡಿತದೆ ಮುರಾಣಿದ ಕಂಬಳಡ್ಲ ರಡ್ಡು ಪ್ರಥಮ ಬಹುಮಾನ ಪಡೆಬನ ಇರ್ಲೇನು ಗಿಡ ಹೊಂದಿತ್ತದು ಒಂಜಿ ಆ ದೇಹದ ಆಡತನ ಹೊರ್ತೊಂದು ಕಂಬಳ ಕೂಟೋಡು ಸ್ವತಃ ಒಂಜಿ ಅನುಭವ ಇರ್ತದೆ ಇರ್ಲೇನು ದತ್ತದು ಇರ್ಲೇನೊಟ್ಟಿಗೆ ಇತ್ತದು ಇರ್ಲೇನು ಗಿಡದ ಬಹುಮಾನ ಪಡ್ಯಾರ ಅನುಭವ ಇತ್ತು ನಾವು ಒಬ್ಬ ಓಟಗಾರೆ ಕೊಳಕೆ 20 ಆನಂದೇರು ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ಎಲ್ಲ ಗಿಡ ಬೇರೆ ಬಿಡ್ಪೇರ ಇದ್ಯಾತ ಮಿಜಾರ ಸೂಪರ್ ಶ್ರೀನಿವಾಸ್ ಗೌಡ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ ಎಲ್ಲ ಗಿಡ ಬೇರೆ ಕಂಬಳ ಕ್ಷೇತ್ರದ ಸುರೂಕಾದ ನಮ್ಮ ಓಟಗಾರನ್ನು ಗುರುತಿಸದೆ ಅಂತಾರಾಷ್ಟ್ರೀಯ ಓಟಗಾರ ಹುಸೇನ್ ಬೋಲ್ಟ್ಗೂ ಹೋಲಿಸದೆ ಕಂಬಳ ಕೂಟದ ಇರ್ಲು ಬೊಕಂಚಿನ ಗಿಡ ಬಿಡ್ಪಾರ ಕಂಬಳ ಗುಜಿ ಗೌರವ ಬೋಡು ಅಂತ ಪಡೆದು ತಿರಿಯೊಂದು ಅತ್ಯಂತ ಪ್ರಸಿದ್ಧಿ ಪಡೆಯಿನ ಒಬ್ಬ ಓಟಗಾರೆ ಮಿಜಾರ ಸೂಪರ್ ಶ್ರೀನಿವಾಸ್ ಗೌಡರ್ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನ ನೆರಳ ಗಿಡ ಬೇರೆ ಉಡನೆ ಬಲೆ ಉಂತಲೆ ಗಂತಲೆ ಉಂತಲೆ ಆತ ನಡುಟ್ಟು ಇತ್ತಿನ ಒಯ್ಯಪ್ಪ ಹುಡ್ರ ಮುಡ್ಗೇನಾ ಹಲೋ ಓ ಅಣ್ಣ ಬಿಡ್ರಾನೆ நடப்போர்ச்சு உந்தலே உத்தவர பன்னெடு உந்தலே ಇದು ಮಾತ ಪರಿಸರ ಪ್ರೇಮಿದ ಬಗ್ಗೆ ಹಲವಾರು ಕಥೆಗಳು ಮಾತ್ರ ನಮಗೇನುವ ನಮ್ಮ ತಿಂದ ದಕ್ಕು ನಂಚಿನ ಆ ಪ್ಲಾಸ್ಟಿಕ್ ದ ತೊಟ್ಟೆನ ಒಲ್ಪ ಓಡಲ್ಪ ದಕ್ಕುವ ಒಂಜೇ ಒಂಜಿ ನರಮನೆ ಬಂದಿದ್ದಲ್ಲ ತಿನ್ಮ ನಂಚಿನ ಪರಿಸ್ಥಿತಿ ಹಿಡಿಜೇರು ಅವು ಸಮುದ್ರಕ್ಕೆ ಹೋದು ನಂಗೆ ಆಪನ ಪ್ರಕೃತಿ ವಿಕೋಪಕ್ಕೆ ನಮ್ಮ ಕಾರಣ ಅಪ್ಪ ಅಂಚಿನಲ್ಪ ತೊಟ್ಟೆ ದಕ್ಕು ನಾನು ಒಂಚೂರು ಕಮ್ಮಿ ಮಲ್ತೊಣ್ಣಿ ನನ್ನದ ಕಮ್ಮಲಡ ಅನ್ಲ ಮೂಡುಕರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರೆ ಪಡ್ಡಾಯ್ದ ಕರೆ ನಿಟ್ಟ ಪ್ರಪಾಡಿ ಸುರೇಶ್ ಕೋಟ್ಯಾನ್ರೆ ಬಲ್ಲದ ಎಲ್ಲಿ ವಿಭಾಗದ ಫೈನಲ್ದ ಸ್ಪರ್ಧೆಡುಲ್ಲೇರು ಕೊಳಕೆ 20 ಮೂಡು ಕರೆಕ್ಟ್ ನಿಟ್ಟ ಪರಪಾಡಿ ಪಡು ಕರೆಕ್ಟ್ ಉಂತಲೆ ನಡಪೋರ್ಚು ಉಂತಲೆ ಬಿಡ್ರಾನೆ ರಡ್ಡು ಪಾಲ್ದಕ್ಕಲು ಅಂತ ಸಾಕಾರ ಕೊರೋಡು ನಿಕ್ಲು ಉಂತಲೆ ನಡಪೋರ್ಚು ಉಂತಲೆ ಅಣ್ಣ ಪೊರ್ತಾನೆ ರಡ್ಡು ಪಾಲಕಲು ಅಂತ ಸಾಗರ ಕೊರೋಡ್ ನಿಕಲು ತಡ ಮಲ್ಪೋರೆ ಉಂತಲೆ ಉಂತಲೆ ಅಡೆ ಉಂತವರ ಬಿಡ್ರೇನೆ
ಸರಿಮಲ್ ಸುತ್ತಲೆ ಸರಿಮಲ್ ಸುತ್ತಲೆ ಬಲೆ రెడ్ బాల్ పిరమల్ ప్లే బలే ఉంతవరా నీకు అడగ ఉంతవరా పిరమల్ తుద్దలే బలే ಅಣ್ಣ ಬಿಡ್ರಾನೆ ಬರೋಡು రెడ్ బాల్ పొడతాండు కొಳకీరుత్తూరు భాస్కర్ సుబ్బయ్య కోట అంటర్నెల్లో మూడైదు కరెక్టులా నిట్టపరపాడి సురేష్ కోట అంటర్నెల్లో పడ్డైదు కరెక్టులా బలే బిడ్రానే బలే ಪಲ್ಲುದ ಎಲ್ಲಿಯ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಕರೆಕ್ಟಾರ ಒಂದು ಲೇರು ಬಲೆ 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 ಲೆತ್ತೊಲ್ಲೆ ಬಲೆ ಮೆಲಾನ್ ಲೆತ್ತೊಲ್ಲೆ ಬಲೆ ಬಲೆ ಅಣ್ಣ ಉಂತಲೆ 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 ಲೆತ್ತುತ್ತಲೆ ಲೆತ್ತುತ್ತಲೆ ಉಂತಲೆ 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 ಒಂತ ಗಟ್ಟಿ ಮಲ್ತೊಳ್ಳೆ ಇರ್ಲಿ ಗಂತು ಬನ್ನಗ ಉಂತಲೆ ಉಂತಲೆ ಸರಿಮಲ್ ತುತ್ತಲೆ ಸರಿಮಲ್ ತುತ್ತಲೆ ಬಿಡ್ರನೆ ಬಿಡ್ರನೆ ರೆಡ್ ಪಾಲ್ ತಗೊಳ್ಳ ಬಿಡ್ರನೆ ಗಟ್ಟಿ ಮಲ್ತೊಲ್ಲೆ ಉಂಟು ಗಟ್ಟಿ ಮಲ್ತೊಲ್ಲೆ ಗಂತು ಬನ್ನಗ ಉಂತಲೆ ಉಂತಲೆ ಅಣ್ಣ ಉಂತಲೆ ಉಂತಲೆ ಅಣ್ಣ ಒಂದು ಪ್ರತಿ ಸರ್ತಿ ಆಪು ಜಿನ್ನೆ ಪಂಡ ಆಪುಂಡೆ ಒಂದು ದಾಯ ತಡಮಲ್ಪೋರ್ ಪಲ್ಲೆಗೆ ಅಣ್ಣ ಗಂತು ಬನ್ನ ಒಂತೆ ಗಟ್ಟಿ ಮಲ್ತೋಲ್ಲ ಅಣ್ಣ ರೆಡ್ ಪಾಲ್ ತಕೊಲ್ಲ ಬಲೆ ಬಲೆ ಒಟ್ಟು ಪಿರಮಲ್ಪೆ ಬಲೆ ಒಟ್ಟು ಪಿರಮಲ್ತು ಬಿಡ್ರನೆ ಬರೋಡುತ್ತೆ ರೆಡ್ ಪಾಲ್ ತಕೊಲ್ಲ ಪೊರ್ತಾಂಡು ಬಲೆ ಬಲೆ ಒಟ್ಟು ಲೆತ್ತೊಲ್ಲೆ ಬಲೆ ಬಿಡ್ರನೆ ರೆಡ್ ಪಾಲ್ ತಕೊಲ್ಲ ಬಲೆ ಹಲೋ ಓ ಓ ಓ ಒಂಚೂರು ಪೊರ್ತಾಣ್ ಮಾತ್ರ ಪೊರ್ತಾಂಡತೆ ಅದಾ ಒಂತ ಸಾಕಾರ ಕೊರೋಡಣ್ಣ ರೆಡ್ ಪಾಲ್ ತಕೊಲ್ಲ ಅಣ್ಣ ಬಲೆ ಪಡು ಕರೆ ನಿಟ್ಟ ಪರಪಾಡ್ದಾಗ್ಲಿ ರೆಡ್ ಕರೆ ತಕೊಲ್ಲ ಅಣ್ಣ ಒಂತ ಸಾಕಾರ ಕೊರಡುತ್ತೆ ಗಂತು ಬನ್ನಗೆ ಇರ್ಲಿ ಗಟ್ಟಿ ಮಲ್ತು ಕೊರಡುತ್ತೆ ಉಂತಲೆ ಬಲೆ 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 ಸರಿ ಮಲ್ತೊಲ್ಲೆ ಸರಿ ಮಲ್ತೊಲ್ಲೆ ಲೆತ್ತುತ್ತಲೆ ಲೆತ್ತುತ್ತಲೆ ಉಂತಲೆ ಸರಿ ಮಲ್ತೊಲ್ಲೆ ಸರಿ ಮಲ್ತೊಲ್ಲೆ ಉಂತಲ್ಲ ಅಣ್ಣ ಒಂತ ಗಟ್ಟಿ ಮಲ್ತೊಲ್ಲೆ ಒಂತೆ ಮುಡಾಯ್ದಕ್ಕರ ಕೊಳಕೇರಿ ಮತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ ಬಡ್ಡಾಯ್ದಕ್ಕರ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರಿಗೆ ಬಲ್ಲದ ಎಲೆ ವಿಭಾಗದ ಫೈನಲ್ ಸ್ಪರ್ಧೆ
ಮುಡಾಯ್ದ ಕರುತ್ತ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ ಇತಿಹಾಸ ಪ್ರಸಿದ್ಧವಾಯಿನ ಕಟ್ಪಾಡಿ ಬೂಡದ 3 ಪಡು ಜೋಡುಕರೆ ಕಮಲಕೂಟದ ಬಲದೆಲೆ ಭಾಗದ 1ನೇ ಬಹುಮಾನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರ ಬಲದಲ್ಲಿ ಇರಲಿಗೆ ಪಡ್ಡಾಯದ ಕರಡು ಬತ್ತನ ಇಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರ ಇರಲಿಗೆ ಇನ್ನೆತ್ತ ಕೂಟದ ಬಲದೆಲೆ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನದ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರ ಇರಲಿನ ಗಿಡ ಏನಾರೆ ಕೊಳಕ್ಕೆ 20 ಆನಂದರೇ 2ನೇ ಬಹುಮಾನದ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರ ಇರಲಿ ಗಿಡ ಏನಾರೆ ವಿಜಾರ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರ್ 12:41 12:93 ಅಡ್ಡಪ್ಪಲಾಯ್ದ ವಿಭಾಗಗಳು ಇನ್ನಿತ ಕೂಟಡು ಆಜಿ ಜತೆಯಲ್ಲೂ ಕೂಟಡು ಪಾಲ್ ಪಡೆದಿದ್ದೇವೆ. ಫೈನಲ್ ಪ್ರವೇಶ ಮಟ್ಟದ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತರೊಂದರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪ್ಪಲಾಯ್ದಲ್ಲೂ ಪಡ್ಡಾಯದ ಕರಟುಲ್ಲ ಕೋಟಗಿಳಿಯರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನಲ್ಲೂ ಮೂಡಾಯದ ಕರಟುಲ್ಲ ಸಾವಿಯ ಗಂಗಯ್ಯ ಪೂಜಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪ್ಪಲಾಯ್ದಲ್ಲಿ ಪಲಾಡಿ ಮುಟ್ಟುವರೆ ತೆಕ್ಕಟ್ಟೆ ಸುಧೀರ್ ದೇವಡಿಗೆರೆ ಕೋಟಗಿಳಿಯರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪ್ಪಲಾಯ್ದಲ್ಲಿ ಪಲಾಡಿ ಮುಟ್ಟುವರೆ ಮೂಡಾಯದ ಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪ್ಪಲಾಯ್ದ ಇರ್ಲಿಗೆ ಪಡ್ಡಾಯದ ಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪ್ಪಲಾಯ್ದ ಇರ್ಲಿಗೆ ಮೂಡಾಯದ ಕರೆ ಕೋಟಗಿಳಿಯರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪ್ಪಲಾಯ್ದ ಇರ್ಲಿಗೆ ಪಡ್ಡಾಯದ ಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪ್ಪಲಾಯ್ದ ಇರ್ಲಿಗೆ ಮುಡಾಯದ ಕರೆ ಕೋಟಗಿಳಿಯರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನ ಇರ್ಲಿಗೆ ಪಡ್ಡಾಯದ ಕರೆತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಇರ್ಲು ಮಂಗಳೂರು ಕಮ್ಲಡ್ದೆ ಸುರಾಯಿ ನಡೆದ ಬೊಕ್ಕ ಮುರಾಣಿದ ಕಮಲ ಮುಟ್ಟಲ್ಲ ಅಡ್ಡಪಲಾಯ್ದ ವಿಭಾಗಡೆ 1ನೇ ಬಹುಮಾನದ ತೀರ್ಪಡೈನ 5 ಕಮಲದ ಪ್ರಥಮ ಒಂದು 6ನೇ ಕಮಲದ ಫೈನಲ್ ಪ್ರವೇಶ 11 ಒಂದು ಉದಯೋನ್ಮುಖ ಯುವಕ ದೀಪನ ಪೊರ್ತುಡೆ ಅಡ್ಡಪಲಾಯ್ದ ವಿಭಾಗದ ಕಮಲ ಕೂಟಗು ಸ್ಪರ್ಧೆ ಭಾಗವಹಿಸಿನಾರು ಕರಿನಾಗ ಬೋರ್ಡು ಕಣಪ್ಪಲಾಯ್ದ ವಿಭಾಗಡ್ಲ 1ನೇ ಬಹುಮಾನ ತೀರ್ಪಡಿನ 2ನೇ ಜಮಾನ್ರಿ ಅಡ್ಡಪಲಾಯ್ದ ವಿಭಾಗಡೆ ಒಂದು 5 ವರ್ಷ 6 ವರ್ಷದ ಬೊಕ್ಕ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯುವ ಜೊತೆ 1ನೇ 2ನೇ ನಂಬರ್ ಇರಲಿನ ಇಡ ಹೊಂದಿತ್ತದೆ ವಾಮಂಜೂರು ತಿರುವೇಲ್ ಗುತ್ತದ ಕಮಲಡೆ ಕನಪಲಾಯ್ದ ವಿಭಾಗಡ್ಲ ಒಂಜ ತೆರಲಿನ ಭಾಗವಹಿಸದ ಆನಿದ ಕಮಲಡ 2ನೇ ಬಹುಮಾನದ ತೀರ್ಪಡೆದು ಮುರಣಿದ ಜಪ್ಪದ ಕಮಲಡ ಕನಪಲಾಯ್ದ ವಿಭಾಗಡ್ಲ 1ನೇ ಬಹುಮಾನದ ತೀರ್ಪಡೆ ಯಾವ ಬೈರುತ್ತೆ ಯಜಮಾನ ವಿಭಾಗವು ನನ್ನ ಮುಖ್ಯತೆ ಭಾಗವಹಿಸುವ ಆಸಕ್ತಿ ಮುಖ್ಯ ಓ ವಿಭಾಗ ನಮ್ಮ ಉಲ್ಲನ್ ಪನ್ನ ಹಿಡಿದಿಲ್ಲ ಕಮಲ ಕ್ಷೇತ್ರ ನಮ್ಮ ನನ್ನ ಸಂತೋಷ ನಮಕ್ ಮುಖ್ಯ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದಿರಲು ಪಡ್ಡಾಯ್ದ ಕರೆಕ್ಟ್ ತಯಾರ ಒಂದಲ್ಲಿ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ರ್ ವಿಷ ಕುಡ್ಲದ ಕಮಲದ ಬೊಕ್ಕ 2ನೇ ಬಹುಮಾನದ ತೀರ್ಪು ಇದ ಮುಟ್ಟದ 4 ಕಮಲಡ್ಲ 2ನೇ ಬಹುಮಾನದ ತೀರ್ಪಡೆ ನೇರ್ಲು ಅದು ಪಲಾಯ್ಡ್ ಉತ್ತಡತ್ತೆ ಅದು ಪಲಾಯ್ಡ್ ಉತ್ತ ನೀರು ಬಲೆ ಬಲೆ ಒಡೆ ಬರ್ಪುಣ ಅಡ್ಡ ಪಲಾಯ್ದಿರ್ಲೇನೆ ಮಾದ ಬುಣ್ಣ ತೋಡು ಪಲಾಯ್ದ ತೋಡು ಸಾವಿಯ ಗಂಗಯ್ಯ ಪೂಜಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆಲ್ಲ ಗಿಡ ಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಕೋಟಗಿಳಿಯಾರು ಹಂಡಿಗೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನೆಲ್ಲ ಗಿಡ ಬೇರೆ ಬಲೆ ಬಲೆ ಪಲಾಡಿತ್ತು ಬಲೆ ಪಲಾಡಿತ್ತು ಬಲೆ ಹೊರ ಉಂತಲೆ ಬಲೆ ಬಲೆ ಹೊರ ಉಂತಲೆ ಬಲೆ ಅಣ್ಣ ಪತ್ತೊಲೆ ಪತ್ತೊಲೆ ಗಟ್ಟಿ ಮಂತೊಲೆ ಇರ್ಲೇನೆ ಇರ್ಲೇನೆ ಪತ್ತೊಲೆ ಪಲೆ ಬತ್ಲೆ ಲಕ್ಕಲೆ ಲಕ್ಕಲೆ ಇರ್ಲೆ ಲಕ್ಕಲೆ ಪಡುಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಗೆ ಮೂಡುಕರೆ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ರಿಗೆ ಸಾವಿಯ ಗಂಗಯ್ಯ ಪೂಜಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆಲ್ಲ ಗಿಡ ಬೇರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಕೋಟಗಿಳಿಯಾರು ಹಂಡಿಗೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನೆಲ್ಲ ಗಿಡ ಬೇರೆ ಇಂಚಿದ ತೆಂಕುದ ಅಡ್ಡಪಲಾಯ್ದ ವಿಭಾಗದ ಓಟಗಾರನಗಳ ಅಪರೂಪ ಇತ್ತ ಸಾವಿಯ ಗಂಗಯ್ಯ ಪೂಜಾರಲ್ಲ ಮುಳಿಕಾರ್ ಕೆವಡಿಯಲ್ ಅಣ್ಣಿ ದೇವಾಡಿಗೆರ 2 ಜನ ಬುಂಡ ಪಲಾಡಿ ಉತ್ತರ ಜನ ಇಜ್ಜಿ ದುಮ್ಮದ ದಿನ ಕಂಡ ಮುಟ್ಟನಲ್ಪ ಪಲಾಯ್ಡ್ ಉತ್ತದ ಅನುಭವ ಇರ್ತದೆ ಕಮಲ ಕೂಟೋಡ್ಲ ಅಡ್ಡ ಪಲಾಯ್ಡ್ ಗಿಡಪನಾಗ್ಲಿ ಮಸ್ತ್ ಜನ ಆಯ್ತಾರೆ ಒಂದೊಂದು ಯಜಮಾನಗೆ 2 ಜನ ಐತ್ಲೆ ಇನಿ
ಸಾವ್ಯ ಗಂಗಯ್ಯ ಪೂಜಾರಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನೆರಗಿಡ ಬೇರೆ ಬಹುಶಃ ತೆಕ್ಕಟ್ಟೆ ಭಟ್ಕಳ ಬೈಂದೂರು ಕಡೆತ ಜವಣರಿತ್ತನ್ನ ಮಾತ್ರ ಇನ್ನು ಅಡ್ಡಪಲ ಇವ ಕನೆಪಲ ಗಿಡ ಪರ್ನಂಗೆ ಜನ ತಿಕ್ಕುವೇರು ಅದೇ ಅಂಚಿದ ಕಮಲಡ ಫಲ ಇಡುತ್ತದೆ ಬಹುಮಾನ ಪಡೆದು ಇಂಚಿದ ಕಮಲಡ ಬಹುಮಾನ ಪಡೆಬನೊಬ್ಬ ಓಟಗಾರ ಅದು ಗುರುತಿಸೈನ ಉದಯೋನ್ಮುಖ ಓಟಗಾರ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಕೋಟಗಿಳಿಯವರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನರ್ಲೆನ್ ಗಿಡ ಬೇರೆ ಅಂಚಿದ ಕಮಲಡ್ ಬಲ್ಲುಡ್ ಗಿಡ ಅರ್ಲ ರೆಡಿ ಫಲ ಇಡುತ್ತಾರಲ್ಲ ರೆಡಿ ಕನಪಲ ಇಲ್ಲ ರೆಡಿ ಕಂಬಳ ಅಂದ್ ಪಂಡ ಅಂಚ ವಿಭಾಗಡ್ಲ ನಮ್ಮ ತಯಾರುಲ್ಲ ಅಂತ ಪನ್ನ ಜಾವಣೆ ಬಿಡ್ರಣ್ಣ ಬಿಡ್ಲೆ ಉಂತಲೆ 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 ಗಟ್ಟಿ ಮಂತಲೆ ಇರಲಿ ಉಂತಲೆ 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 ನಡ್ಪೋರ್ಚು ಉಂತಲೆ ಉಂತಲೆ ಸರಿ ಮಲ್ಸುತ್ತಾರೆ ಸರಿ ಮಲ್ಪಲೆ ಅಡಿಗೆ ಅಣ್ಣ ಉಂತಲೆ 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 ನಡಪೋರ್ಚಿ ಉಂತಲೆ ನಡಪೋರ್ಚಿ ಉಂತಲೆ ಉಂತಲೆ ನಡಪೋರ್ಚಿ ಅಣ್ಣ ಉಂತಲೆ ಉಂತಲೆ ಅಣ್ಣ ಉಂತಲೆ ಉಂತಲೆ ಅಡಗಿ ಉಂತಲೆ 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 ಪಡುಕ್ಕರೆ ಬೋಳಾರದಾಗಲಿಗೆ ಮೂಡುಕರೆ ಕೋಟಗಿಳಿಯಾರದಾಗಲಿ ಪಡ್ಡಾಯ್ದ ಕರೆತ್ತ ಬೋಳಾರ ತ್ರಿಶಾಲ್ ಕೆ ಪುಷಾರನೆರ್ಲು ಭಾಗವಹಿಸಿದ ಆಜಿ ಜೊತೆ ಅಡ್ಡಬಲ ಇದಿರಲಿಡೆ ಇತಿಹಾಸ ಪ್ರಸಿದ್ಧವಾಯಿನ ಕಟ್ಪಾಡಿ ಬೂಡದ ಮೂಡು ಪಡು ಜೋಡುಕರೆ ಕಮಲಕೂಟದ ಅಡ್ಡಬಲ ಇದೆ ವಿಭಾಗದ 1ನೇ ಬಹುಮಾನ ಬೋಳಾರ ತ್ರಿಶಾಲ್ ಕೆ ಪುಷಾರನೆರ್ಲಿಗೆ 12:30 13:45 ಮುಡಾಯ್ದ ಕಲ್ಟಪತ್ನ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನೆರ್ಲಿಗೆ ಕಟ್ಪಾಡಿ ಬೂಡದ ಇತಿಹಾಸ ಪ್ರಸಿದ್ಧವಾಯಿನ ಮೂಡು ಪಡು ಜೋಡುಕರೆ ಕಮಲಕೂಟದ ಅಡ್ಡಬಲ ಇದೆ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಳಿನ ಗಿಡ ಏನಾರೆ ಸಾವ್ಯ ಗಂಗಯ್ಯ ಪೂಜಾರ್ 2ನೇ ಬಹುಮಾನದ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ ನೆರಳಿನ ಗಿಡ ಏನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಅಣ್ಣ ಬಲಣ್ಣ ನಾಡ್ದ ಮಲಕಲ್ ಬಲೆ ನಾವರದ ಮಲ್ಲ ವಿಭಾಗಗಳು ಇಂತ ಕೂಟೋಡು 22 ಮಂದಿ ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡೆದಿದ್ದಾರೆ ಫೈನಲ್ ಪ್ರವೇಶ ಮಲ್ತದ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲೇ ಕುತ್ಯಾರಕ್ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಪಡ್ಡಾಯದ ಕರೆಟುಲ್ಲ ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಮೂಡಾಯದ ಕರೆಟುಲ್ಲ ಅಣ್ಣ ಅಸ್ಲಾಂ ಈ ತರಕ್ಕೆ ಬರಡು ಮಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡರೆ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಗಿಡಬ್ರೆ ನಕ್ರೆ ಪವನ್ ಮಡಿವಾಳ್ರೆ ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ಟರ್ನ 1ನೇ ನಂಬರ್ದ ನಾವರ್ದ ಮಲ್ಲ ಗಿಡಬ್ರೆ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಪಡು ಕರೆಟುಲ್ಲೇರು ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಟುಲ್ಲೇರು ಕುತ್ಯಾರು ಕೇಂಜದ ಪುದರ್ ನಮಕೆಯಿಂದ ಅಂಡ ಫೈನಲ್ ಪ್ರವೇಶ ಮಾಡ್ತದೆ ನಾವರ್ದ ಮಲ್ಲ ವಿಭಾಗಡೆ ಕಟ್ಪಾಡಿದ ಕಮಲಡ್ ಪಾಲ್ ಪಡೆಯೊಂದಿತ್ತದು ನಮ್ಮ ಊರ್ದ ಕಮಲಡ್ ಒಂಜಿ ಬಹುಮಾನ ಪಡೆಯುಡು ನಮ್ಮ ಊರ್ದ ಕಮಲಡೆ ಎರಲಿನ ಜೊತೆ ಕೂಟೋಡು ಪಾಲ್ ಪಡೆಯುಡು ನನ್ನ ಉಮೇದಲ್ಲಿ ಬರ್ತದೆ ಇಂಥ ನಾವರ್ದ ಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಾಡ್ತದೆ ಸ್ಪರ್ಧೆ ಇಡುಲ್ಲೇರು ಪಡ್ಡಾಯ್ದ ಕರೆಟುಲ್ಲೇರು ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ನ 1ನೇ ನಂಬರ್ದೇರ್ಲು ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ರ್ ಬಹುಶಃ 3-4 ದಶಕದ ಮಿತ್ತಿರ್ಲೇನು ಕಟ್ಟದನಾರು ಕಂಬಳ ಕೂಟೋಡು ನಿರಂತರ ಪಾಲ್ ಪಡೆಬನ ಜೊತೆ ಒಂಜೊತೆ ಇರ್ಲೇನು ಸಾಂಗ್ ಹೊಂದಿತ್ತದು ಕಂಬಳ ಕೂಟೋಡು ಪಾಲ್ ಪಡೆಬನ ಬೈರತ್ತು ಯಜಮಾನರು ನಾವರ್ತ ಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಾಡ್ತದೆ ಮೂಡಾಯ್ದ ಕರಡು ತಯಾರ ಹೊಂದಿರಿ ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ರನ 1ನೇ ನಂಬರ್ದ ನಾವರ್ತ ಮಲ್ಲೆರ್ಲು ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ ಗೌಡರು ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ 1ನೇ ನಂಬರ್ದೆಲ್ಲ ಗಿಡ ಬೇರೆ ಕಂಬಳ ಕೂಟೋಡು ಪ್ರಥಮವಾದ ಒಂದು ದಾಖಲೆಗೆ ಸಲಾದ ನಮ್ಮ ಏಪ ಪತ್ರಿಕೆ ಕೊರಸರು ಮಾಡ್ತಾನ ಪ್ರಥಮ ವ್ಯಕ್ತಿ ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ ಗೌಡ್ರು ಅಂಚನೆ ಆಭರಣ ಜ್ಯುವೆಲ್ಲರ್ದಾಗಲೇ ಕಂಬಳ ಕೂಟದ
ಒಬ್ಬ ಓಟಗಾರನ ಒಂದು ಜಾಹೀರಾತು ಮುಖಾಂತರ ಶ್ರೀನಿವಾಸ್ ಗೌಡರ್ನ ಫೋಟೋಲನ್ನ ಮತ್ತು ಒಂದಿಲ್ಲ ಒಬ್ಬ ಓಟಗಾರನ ಪ್ರಚಾರ ಮಾಧ್ಯಮಗಳ ಮಧ್ಯೆ ತೊನ್ನಂಚಿನ ಒಬ್ಬ ಓಟಗಾರೆ ನಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರೆ ಕುತ್ಯಾರು ಕೇಂಜ ಬೆಟ್ಟು ಗೊತ್ತು ಸಾಯಿನಾಥ್ ಶೆಟ್ಟರ್ ಮುಂದಿನ ನಂಬರ್ದೆಲ್ಲ ಗಿಡಬೇರು ನಕ್ರೆ ಪವನ್ ಮಡಿವಾಳಿರು ಬಹುಶಃ ಈ ವರ್ಷ ಹಲವು ಕಂಬಳದ ಬಹುಮಾನ ಪಡೆಯಿನಾರು ನಾವರದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ ಪಡಿತೀರಿ ಎರಡನೇ ಬಹುಮಾನ ಸುಮಾರು ಕಂಬಳದ ಪಡಿತೀರಿ ಹೊಸತ್ತು ಯುವಕ್ಕೆ ಅದು ಒಂದೇ ಪೆಟ್ಟ ಹಾಕದ ನಾಯರ್ದು ಇದು ಪಾರ್ನಂಚಿನ ಒಬ್ಬ ಅಪ್ರತಿಮ ಗಟ್ಟಿ ಮುಟ್ಟದ ಜವಣ ಓಟಗಾರೆ ನಕ್ರೆ ಪವನ್ ಮಡಿವಾಳರು ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ರನ್ನ ಒಂದನೇ ನಂಬರ್ದರ್ಲೇನು ಗಿಡಬೇರು ಬಿಟ್ರಾನೆ ಅತ್ತೆ ಬಲೆ ಬರೋಂತಲ್ಲ ಬಲೆ ಕುತ್ಯಾರು ಕೆಂಜ ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಪಡ್ಡಾಯದ ಕರಟುಲ್ಲ ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಮೂಡಾಯದ ಕರಟುಲ್ಲ ಬಲೆ ಬಲೆ ಗಂತು ಬಲೆ ಇವರ ಬಿಡ್ಬೇರಾ ಬಿಟ್ರೆ ಬರೋದಿಲ್ಲ ರೀ ಬಲೆ ಬಲೆ ನೆತ್ತಲೆ ಪಡ್ಡದ ಕರ್ತಕಲು ಕುತ್ಯಾರ್ಕಿಯಿಂದ ಬೆಟ್ಟು ಗೊತ್ತು ಸಾಯಿನಾಥ್ ಶೆಟ್ಟರ್ ಒಂಜನೆ ನಂಬರ್ದಿರ್ಲು ಪಡು ಕರೆಕ್ಟ್ ಮೂಡುಕರೆ ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ಟರ್ನ ಒಂಜನೆ ನಂಬರ್ದಿರ್ಲೆ ಬಲೆ ಒಟ್ಟು ತೊಲೆ ಬಲೆ ಬಲೆ ಒಟ್ಟು ಬಲೆ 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 ನಿಕೋಲ ನಿಕೋಲ ಬಲೆ ಒಟ್ಟು ಬಲೆ ಅವರು ಉತ್ತಾರೆ ಬಲೆ ನಾನು ಬತ್ತು ಉತ್ತಾರಲ್ಲ ಅನ್ನಂದು ಬಲೆ ಉಂಟಲ್ಲ ಇವರು ಇಂದಾವನ್ ಇದು ಮುಗ ಬುಡ್ಕಿ ಬಾತ್ತನ ಸಮಯತನ ಪಂಡ್ರು ನಾನೇ ಮತ್ತೆ ಬೆರೀತ ಒಂಜಿ ಸಾಲ್ ಮುಗಿಂಡ ಈ ಕಂಬಳದ ಫೈನಲ್ ಸ್ಪರ್ಧೆಯಲ್ಲಿ ಮಾತ್ರ ಮುಗಿಯುವ ಆತೆ ಬಲೆ ಬಲೆ ಮೆಲಾನೆ ಬಲೆ ಉಂತಾರ ಪನ್ನೆರಡು ಉಂತಲೆ ಬಲೆ ತಡಮಲ್ ಪ್ರಚಾರ ರೆಡ್ ಪಾಲಕಲ ಬರ್ಪುರ ಶನಿವಾರದಾನಿ ಬಂಟ್ವಾಳದ ಕಂಬಳ ಐತಮಿತ ಶನಿವಾರದಾನಿ ಉಪ್ಪಿನಂಗಡಿದ ಕಂಬಳ ಐತಮಿತ ಶನಿವಾರದಾನಿ ಬಂಗಾಡಿದ ಕಂಬಳ ಮೂಜಿ ಕಂಬಳ ಅಲ್ಲ ನೇತ್ರಾವತಿ ನದಿ ಪರಪ್ಪನ ಊರುಡೆ ಅಪನಂಚಿನ ಕಂಬಳ ಬಲೆ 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 ಲೆತ್ತಲೆ ಬಲೆ ಅಣ್ಣ ಉಂತದ್ ಕೊರೋಡ್ ನಿಕಲು ಬಲೆ ಬಲೆ ಉಂತಾರೆ
ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ಟರ್ನ ಮುಂಜಿನ ನಂಬರ್ದಲ್ಲೂ ಮೂಡೈದ ಕರೆಕ್ಟ್ ಕುತ್ತಿಯವರು ಕೇಂಜ ಬೆಟ್ಟು ಕುತ್ತು ಸಾಯಿನಾಥ್ ಶೆಟ್ಟರ್ನ ಮುಂಜಿನ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್ ಅಣಪಲ್ಲ ರಡ್ಡು ಪಾಲ್ದ ಕೊಲಬಿಟ್ರನೆ ತಡಮಾಲ್ ಪರ್ಸನ ಉಂತಾಲೆ ಬಲೆ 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 ಅಣ್ಣ ಬಿಡ್ರಣ್ಣ ಬಲೆ ರಡ್ಡು ಪಾಲ್ದ ಕುಲ ಒಂತ ಅದಕ್ಕೂ ಹೊರಡುತ್ತೆ ತುಂಬ ಫಿರ ಮಲ್ಪನತ್ತು ಬಲೆ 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 ಒಂತಲೆ ಒಂತಲೆ ಒಂದು ಪ್ರತಿ ಸರ್ತಿ ದುಮ್ಮು ಬೀರ ಮಲ್ಪನಣ್ಣ ಒಂತಲ ತೇರ್ಲೇನೆ ತಾದೆ ಒಂದು ಆಯ್ತು ತುಂಬ ಪಿರಾಣೆ ಮಲ್ಪನ ಅಪ್ಪಡು ಓ ತುಂಬ ಪಿರಾಣೆ ಮಲ್ಪನ ಇತ್ತ ಉಂತಲೆ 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 ಬಲೆ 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 ಉಂತಲೆ ಬಲೆ ಪನ್ನೆಡು ಉತ್ತೋಡು ಅತ್ತೆ ಆಬ್ಜಿಂದ ಪನೋಡು ಅದು ಉತ್ತಾರ ಆಬ್ಜಿಂದ ಪನ್ನತ್ತೆ ಸಮಯದಿಂದ ಪನೋಡು ಅತ್ತೆ ಪನ್ನೆಡು ಉತ್ತೋಡು ಅಣ್ಣ ಅಣ್ಣ ಉಂತಲೆ ಉಂತಲೆ ಗಟ್ಟಿ ಮಲ್ತೊಳ್ಳೆ ಇರ್ಲೇನೆ ಗಂತ ಬಣ್ಣ ಉಂತಲೆ ಅಣ್ಣ ಒಂದು ಪ್ರತಿ ಸರ್ತಿ ದುಮ್ಮು ಪಿರಾಣೆ ಮಲ್ತೊಂದು ಇತ್ತಂದ ಆಯ್ಜಿ ನಿಕಲು ಗೋಡೆ ಬೋರ್ಡ್ ಅಡೆಗೆ ಪತ್ತೊಂದು ಬಲೆ ತೀರ್ಲೇನು ತಡ ಮಲ್ಪೋರ್ ನಿಕಲು ಇದು ಎಂತ ಕತ್ ಕೇಳಿ ವಾ ಗೊತ್ತಾತಲ್ಲ ಬಲೆ ಕುತ್ಯಾರ್ ಕೇಂಜ ಬಿಟ್ಟು ಗುತ್ತದಾಗ್ಲಿ ಪಡು ಕರೆಕ್ಟ್ ಉಡುಪಿ ಚಿಟ್ಪಾಡ್ದಾಗ್ಲಿ ಮೂಡಾಯ್ದ ಕರೆಕ್ಟ್ ಬಲೆ ಉಂತಲೆ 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 ಎರ್ಲೆ ಉಂತಲೆ ಒಂಜಿ ದಾದೆ ಒಂದು ಬಲೆ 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 ಅಣ್ಣ ಇತ್ತೆ ಉಂತದ್ ಕೊರೋಡು ನಿಕಲು ಓಡಿ ಉಂತವರ ಪಂಡ ಅಡೆಗೆ ಉಂತದ್ ಕೊರೋಡು ದುಮ್ಮು ದುಮ್ ಪತೊಂದೆ ಪೋಪನತ್ ಬಲೆ ಹಲೋ ಓ ಗಡಿಬಿಡಿ ಎಂಜಿ ಮಲ್ಪನ್ ಬಿಡ್ಚಿ ಮತ್ತೆ ಸಮ ಅಂದೆ ಬುಡ್ಬುಲ್ಲ ಬಿಡ್ಚಿ ತೊಂಬುಗು ಒಂಚೂರು ಬೇಗ ಸಮ ಮಲ್ತು ಬುಂಡ ಇಡ್ಡೆ ಅಂದೆ ಅಂದು ಕೆಲವುದಾಗ್ಲಿ ಕೊಡೆ ಪತ್ತೊಂದೇ ಬೈದೇರು ಅತೆ ಈ ದುಂಬುಡು ಉತ್ತದ ಅಂದೆ ಬೇಗ ನಿಗ್ಲಿ ಬುಡುಪನ ಅಂದಾಜಿಜ್ಜಿ ನಮನ ಮಂಡಿಡ್ದ ಈ ದುಂಬುಡು ಕರೆಂಟ್ ಅವನು ಮೂಡಾಯ್ದ ಕರೆಕ್ಟ್ ಅಲ್ಪ ನೀವು ಉಂತದ ಮರಿಯಲ್ಲಿ ಚಂಡಿ ಆಗ್ಬಿಡು ದುಮ್ಮುಗು ಲಾಭ
ಉಂತಲೆ ಕೂಡ ದೂರ ನಡತು ಓಪನ್ ಉಂತಲೆ ಎಣಿಕಲು ಅಕು ಲೆಪ್ಪೇರು ಉಂತಲೆ ಎಣಿಕಲು ಅಡೆಗೆ अब जा ಬುಡ್ಪ ಬುಡ್ಪ आपने जड़दे ಆಪಜಿಗೆ ನಾನಾ ಏರ್ ಸರಿ ಮಲ್ತ್ಕೊಂಡ ಪೆರಾಗಲ್ಲ ಬುದಾರ್ಲಪ್ಪ ನೋಡು ಅದೇ ಏರ್ ಸರಿತ್ತಿ ಸರ್ತಿ ಆಪ ಜೀವನ ಪೆರಾಗಲ್ಲ ನಲ್ಲಪ್ಪ ನೋಡು ಅದಾ ನಮ್ಮ ರಡ್ಡು ಬಲ್ಲಗಲ್ಲ ದಾದ ದಾದ ಅಂದೇನು ಅಂಚ ಬುಡ್ಪ ಬಿಡ್ರನೇನ ದಾದಾನ್ಗೆ ಹಲೋ ಬುಡ್ಪ ಹಾ ನಡುಟು ತೊಂದಿರುವಡೆಗೆ ಅವಂಚ ಉಂತಲೆ ಉಂತಲೆ ಸರಿ ಮಲ್ತು ಉತ್ತಲೆ ಆಯ್ನಿ ಜಡದೆ ಆಯ್ಜಿ ಅಣ್ಣ ಒಂದು ಪ್ರತಿ ಸರ್ತಿ ಆಪುಜಿಂದೆ ಬಂಡ ಆಪುಂಡೆ ಒಂದು ಅದಾ ಆಪ್ಲೆಕನೆ ಬಲ್ಲತೆ ತಾಯ ದುಮ್ಮು ದುಂಪ ತೋಪರು ದಾದಾನ್ ಸರಿ ಮಲ್ವೇರ ಹಿಂಗಡೆ ಅಡೆಗೆ ಸರಿ ಮಲ್ವೇರ ಪಿರ ಮಲ್ತದೆ ಅಣ್ಣ ಪಿರ ಅದೇ ಬಲೆ ಬಿಡಣ ಬಲೆ ಬರಣ ಉಂತಾರ ಪನ್ನೆರಡು ಉಂತದ್ ಕೊರ್ಲೆ ರೆಡ್ ಪಾಲ್ದಕುಲ ನೆತ್ತ ಬೆರಿತ ಸಾಲಿಗೆ ಮೇರೆ ಗಿಡದ ಬರೋಡತ್ತಾ ಹನ್ನೊಂದು ಸರಿ ಅಡೆ ತಲೆ ಒಂತಾಡ ಉಂತಲೆ ಉಂತಲೆ आपने जड़दे ಉಂತವರ ಪನ್ನಡೆ ಉಂತದ ಕೊರ್ಪು ಜಿರ್ದ ದಾದ ಕತೆ ಅಣ್ಣ ದಾದ ಕತೆ ಹೂವಾಣ್ಲ ಒಂಜಿ ಹಂತೊಂಡಿಗ್ಲಿ ಎರಡು ಸರಿ ಮಲ್ತ್ ಕೊರಡತ್ತ ಅತ್ತೆ ಬಲೆ ಬಲೆ ನಿಕುಲೆ ಬಲೆ ಬಲೆ ಕುತ್ತಾರ್ ಕೇಂಜ ಬೇಟ ಗೊತ್ತು ಸಾಯಿನಾಥ್ ಶೆಟ್ರ ಒಂಜಿ ನಂಬರ್ ದರ್ಲು ಪಡು ಕರೆಕ್ಟ್ ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ರ ಒಂಜಿ ನಂಬರ್ ದರ್ಲು ಮುಡಾಯ್ದ ಕರೆಕ್ಟ್ ನಾವೆರ್ದ ಮಲ್ಲ ವಿಭಾಗದ ಫೈನಲ್ ದ ಸ್ಪರ್ಧೆ ಪಡ್ಡಾಯ್ದ ಕರುತ್ತ ಕುತ್ತಾರು ಕೇಂಜ ಬೇಟ ಗೊತ್ತು ಸಾಯಿನಾಥ್ ಶೆಟ್ರನ
ಒಂದನೇ ನಂಬರ್ ತೆರಲು 12-26 12-29.03 ಇತಿಹಾಸ ಪ್ರಸಿದ್ಧವಾಯಿನ ಕಟ್ಪಾಡಿ ಬೂಡದ 3 ಪಡು ಜೋಡುಕರೆ ಕಮಲಕೂಟದ ನಾವರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಕುತ್ಯಾರು ಕೇಂಜ್ ಅಬ್ಬೆಟ್ಟು ಗೊತ್ತು ಸಾಯಿನಾಥ್ ಶೆಟ್ಟರ್ನ 1ನೇ ನಂಬರ್ ತೆರಲಿಗೆ 2ನೇ ಬಹುಮಾನ ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ಟರ್ನ 1ನೇ ನಂಬರ್ ತೆರಲಿಗೆ 1ನೇ ಬಹುಮಾನದ ಕುತ್ಯಾರು ಕೇಂಜ್ ಅಬ್ಬೆಟ್ಟು ಗೊತ್ತು ಸಾಯಿನಾಥ್ ಶೆಟ್ಟರ್ನ 1ನೇ ನಂಬರ್ ತೆರಲಿಗೆ ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರ್ 2ನೇ ಬಹುಮಾನದ ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ಟರ್ನ 1ನೇ ನಂಬರ್ ತೆರಲಿಗೆ ನಕ್ರೆ ಪವನ್ ಮಡಿವಾಳರ್. ಬಲೆ ಗಂತ ಬಲೆ ನಾವರ್ದೇಲಿ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ತದೆ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ಒಂದು ಕಟ್ಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟಿ ಅಂಟನ 1ನೇ ನಂಬರ್ದಲ್ಲೂ ಮೂಡಾದ ಕರೆಕ್ಟುಲ್ಲ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಪಡ್ಡಾಯದ ಕರೆಕ್ಟುಲ್ಲ ಬಾರಾಡಿ ನತೀಶರ್ ಕಟ್ಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟಿ ಅಂಟನ 1ನೇ ನಂಬರ್ದ ಎರಲಂಗಿಡವರೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರೆ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದ ನಾವರದಲ್ಲಿ ರಂಗಿಡವರೆ ಮೇರೆ ಗಿಡ ಬನಾರ ಬರೋಡತ್ತೆ ಬರೋಡು 4 ಗಂಟೆ ಬರ್ತಿ 27 ಗಂಟೆದ ಕಂಬಳಾನ್ ಸಮಯದ ಸದುಪಯೋಗ ನಮ್ಮನ ಇಟ್ಟು ಕಮ್ಮಿ ಅಣ್ಣ ಕರೆಕ್ ಬರ್ನಾಗೆಲ್ಲ ಕೆಲವು ತಡ ಅದಾ ಅನ್ನೊಂದು ಕಂಬಳ ವ್ಯವಸ್ಥಾಪಕ ಹಿಡಿದಾಲ ತೊಂದರೆ ಆಯ್ತು ಹೆಜ್ಜೆಜ್ಜಿ ಹಲೋ ಒಂದೊಂದು ಸ್ಪರ್ಧೆ ಆಂಡ ತೀರ್ಪುಗಾರನಾಗ್ಲಿ ಇರ್ಲಿನ ಬಹುಮಾನ ಪಡೆ ನಿರ್ದೇಶಮಾರನಾಗ್ಲಿ ಗಿಡತ್ನಾಗ್ಲಿ ಮಾತಿರ್ಲಿ ವೇದಿಕೆಗೆ ಬರ್ತದೆ 10 ನಿಮಿಷ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಮುಗಿಪೋಡ್ ನಮ್ಮ ಆನಂದ್ ಒಂದು ತಡ ಆತನ 5 ತಡ ಮಲ್ಪು ಬರ್ತೀವಿ ಆನಂದ್ ಸಹನೆಗಳ ಒಂಜಿ ಮಿತಿ ಉಂಡು ಅದೇ ಸಮಯಗಳ ಒಂಜಿ ಪ್ರಜ್ಞೆ ಬೋಡು ಸಮಯ ಪ್ರಜ್ಞೆ ಇತ್ತಂಡ ಸಹನೆಡೆ ಕಮಲ ಸಂಘಟನೆ ಮಂತ್ರ ಕಮಲ ಒಂಜಿ ಪುರ್ತು ಮುಗಿಪೋಲಿನ ಪರ್ನೈನ ಮರಡಿ ಕಮಲ ತೋಪದ ಕೊರ್ತ ಹಲೋ ಒಂದು 10 ನಿಮಿಷ ಯಾವಾಗೇನಾ ಬರೋಡು ಅಣ್ಣ ಅದೇ ಬರೋಡು ಬಲಣ್ಣ ಬಲೆ ಬಾರಿ ಅಪರೂಪದ ಸಂದರ್ಭ ನಮ್ಮಲ್ಲ ಈ ಪೊರ್ತುಡು ಒಂದ್ಸಲ ಕಂಬಳ ಪ್ರಾರಂಭ 2 ಗಂಟೆ ಶುರು ಆದ 5 ಗಂಟೆ ಕಂಬಳ ಮುಗಿದನ ಕಂಬಳಲ್ಲ ಕಟ್ಪಾಡಿದ ಕಂಬಳ ಒಂಜಿ ಸಂಪ್ರದಾಯಬದ್ಧವಾದ ಒಂಜಿ ಕಂಬಳ ಮಲ್ಪುಡು ಬಂದ ದೃಷ್ಟಿಯಿಂದ ಒಂದು ಆ ದಿನ ಕಂಬಳ ಮಂತಿದ್ದಾರೆ ಅತಿ ದೀರ್ಘದ ಕಂಬಳಲ್ಲ ಕಟ್ಪಾಡಿದಾನೆ ಕಂಬಳ ರಾತ್ರಿ 2 ಪಗೆಲು ಮನದಾನಿ ಬಲ್ಪುಗ 5 ಗಂಟೆಗೆ ಫೈನಲ್ ದ ಸ್ಪರ್ಧೆ ಆಯ್ನು ಒಂಜೇ ನರಮನೆ ಆ ಬರಿಟಾಡು ಈ ಬರಿಟಾಡು ಕಂಬಳ ತೂಪನಾಗ್ಲಿ ಇಜ್ಜಿ ನೇರ ಪ್ರಸಾರಲ್ಲ ಹೆಜ್ಜೆ ಬಹುಮಾನ ತಿಕ್ಕಿನಾಗ್ಲಿ ಗಿಡತನಾಗ್ಲಿ ಕಂಬಳ ಮಲ್ಪವನಾಗ್ಲಿ ಮಾತ್ರ ವೇದಿಕೆಯ ಪೊರ್ತುಡು 2 ರಾತ್ರಿ ಕಂಬಳ ತೂಪನಂಚಿನ ಆ ದಿನಟ್ಲ ಕಂಬಳ ಯಾವೊಂದಾತನು
ಕಂಬಳ ಬೋಡೊಂದು ಬೋಡ್ ನಂಗೆ ಕಂಬಳ ಆವಡು ಕಂಬಳ ಬೋಡೊಂದು ಇತ್ತಂಡೆ ಮಾತಾಯ್ತು ಆಸಕ್ತಿ ಬುಳೆಪುಣ್ ಇನಿ ಪ್ರತಿ ಒರಿಯನ ಮನಸ್ಸೆಲ್ಲ ತುಳುನಾಡದ ಜನಕ್ಲೆಡ ಕಂಬಳಗೆ ನಮ್ಮ ಪೋಡು ನಮ್ಮ ಕಂಬಳ ತೂಡು ಕಂಬಳ ಪೋರಾಯ್ಜಿಲ್ಲ ಇಲ್ಲಲ್ಲ ಮೊಬೈಲ್ ತೂಡು ನನ್ನ ಆಸಕ್ತಿದಾಗಲಿ ಹಲವಾರು ಜನ ಒಳ್ಳೆಯರು ಲಕ್ಷಾಂತರ ಮಂದಿ ನೇರ ಪ್ರಸಾರ ಕಾರ್ಯಕ್ರಮನ ತಗೊಂಡಿಪ್ಪರು ಇನ್ನು ಮಾತ ಕಂಬಳದ ಬೆಳವಣಿಗೆ ಸಾಂಕಿನ ಇರ್ಲಿನ ಆ ಪೊರ್ಲನ್ನು ತೂವರ ಬರ್ತದೆ ಆ ಕಂಬಳನ ಮೆಚ್ಚಿನಂಚಿನ ಹಲವಾರು ಜನ ಕಂಬಳಾಭಿಮಾನಿ ಪ್ರೇಕ್ಷಕರನಾಗಲೇ ಹದಿನಾರು 17 ಇಸುಡು ಕಂಬಳನಿ ಆಯೋಜನೆ ಆತಜಣ್ಣ ಕಂಬಳನಿ ಉಂತಿನ ಪೊರ್ತುಡು ಮಾತ ಇರ್ಲನಗಲ್ನ ಇರ್ಲ ನೆಶಮಾರ್ನಗಲ್ನ ಇರ್ಲ ಗಿಡಪನಗಲ್ನ ಮಾತ ಇರ್ಲ ಅಭಿಪ್ರಾಯ ಇತ್ತಂದು ನಿಗಿಲಿ ಎಂಚ ಪನ್ಪರ ಅಂಚ ಕಂಬಳ ಎಂಗ್ಲು ರೆಡಿ ಕಂಬಳ ನಂಜಿ ಹೊರ್ತನ್ಗ ಕಂಬಳ ಒಂಜಿ ನಂಗೆ ಬೋಡು ಕಂಬಳ ಒಂಜೊಂತರ ಬಲ್ಲಿಂದ ಬಂದು ಇಡೀ ವರ್ಷ ಇರ್ಲೇನು ಸಾಂಕದೇರು ಒಂಜಿ ಕುದಿಲ ಗಿಡ ಒಂದೆ ಇರ್ಲೇನು ಸಾಂಕದ ನಗಲೇರು ಅಣ್ಣ ಅನುಮತಿ ತಿಕ್ಕದು ಆಜು ವರ್ಷ ಅಂಡ ಇನಿ ಅವೇ ನಮನದ ಕಾನೂನು ಪಾಲನೆಲ್ಲ ನಮ್ಮ ಮಲ್ತೊಂದು ಇಜ್ಜ ಅವು ತಪ್ಪು ಅಭಿಪ್ರಾಯ ತಪ್ಪು ಸಂದೇಶ ಪೋರ ಬಲ್ಲಿ ದಯದೀದು ಮಾತ ಇರಲಿಲ್ಲ ಯಜಮಾನರಾಗಲ ಗಮನಿಸೋಣ ಸೋಲು ಗೆಲುವು ಇತ್ತನೇ ಸೋತಾಗ ಕುಗ್ಗದೆ ಗೆದ್ದಾಗ ಹಿಗ್ಗದೆ ಸಮಾನ ಭಾವವನ್ನು ಕಾಣುವವನೇ ಹೃದಯವಂತ ಅನ್ನುವ ಮಾತಿದೆ. ಸೋಲೆ ನಮಗೆ ಪರ್ಮನೆಂಟು ಅಲ್ಲ, ಗೆಲುವು ಕೂಡ ಶಾಶ್ವತ ಅಲ್ಲ. ಗೆದ್ದಾಗ ಸಂತೋಷವನ್ನು ಹಂಚಿಕೊಳ್ಳಿ, ಸೋತಾಗ ದುಃಖವನ್ನು ನುಂಗಿಕೊಳ್ಳಿ. ಮುಂದಿನ ದಿನ ನಿಮ್ಮ ಗೆಲುವು ನಿಮ್ಮದಾಗುತ್ತೆ. ಆದ್ರಿಂದ ಸೋತ ಕೋಣಗಳಿಗೆ ಹೊಡೆಯುವುದನ್ನ ಆದಷ್ಟು ಕಡಿಮೆ ಮಾಡಿ. ಅದು ನಮ್ಮದೇ ಕೋಣ. ಬಹುಮಾನ ಗೆದ್ದಾಗ ಎಷ್ಟು ಸಂತೋಷ ಪಡ್ತೇವೋ ಸೋತಾಗ್ಲೂ ಮುಂದಿನ ದಿನ ನಮ್ಮನ್ನು ಗೆಲ್ಲಿಸಿಕೊಡ್ತಾನೆ ಅನ್ನುವಂತ ಭರವಸೆಯಿಂದ ನಾವು ಬದುಕಬೇಕು ಅನ್ನುವಂತ ಮಾತನ್ನ ಹೇಳುತ್ತಾ, ಕಂಬಳ ಉಳಿಬೇಕು, ಕಂಬಳ ಬೆಳಿಬೇಕು. ಕಂಬಳದಲ್ಲಿರುವ ನಾವೆಲ್ಲರೂ ಕೂಡ ಗೌರವದಿಂದ ಪಾಲ್ಗೊಳ್ಬೇಕು, ಅದು ಶಿಸ್ತನ್ನ ಕಾಪಾಡಿಕೊಳ್ಬೇಕು, ಕಾನೂನನ್ನ ಪಾಲಿಸಬೇಕು. ಗಿಡಪ್ಪನವ್ರು ಬರ್ತಾರ? ಶ್ರೀನಿವಾಸ್ ಗೌಡ್ರಿ ಗಿಡಪ್ಪನವ್ರು ಬರ್ತಾರಾ? ಬರ್ತಾರ ಅನ್ನ ಆರ್ ಬರಂದಾಗ್ಲಿ ಓಡಲಿತ್ತು ಬರ್ತಾರಾ? ಸರಿ ಬಲೆ ಗಂತು ಬಲೆ ರಡ್ ಬಲ್ಲಗಲ ಬಲೆ ಗಂತು ಬರ್ಲಿ ನಾಯರ್ ಪಗರ್ಲಿ. ಕಟಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟಿ ಅಂಡ್ರನ 1ನೇ ನಂಬರ್ದಲ್ಲೂ ಮೂಡಾಯ್ದ ಕರೆಟುಲ್ಲ. ಕಟಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ್ ಕುಮಾರ್ ಶೆಟ್ನ 1ನೇ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಟುಲ್ಲ. ಮೂಡಾಯ್ದ ಕರೆ ಕಂಬಳ ಕಟ್ಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟಿ ಅನ್ನೋ 1ನೇ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ್ ಕುಮಾರ್ ಶೆಟ್ನ 1ನೇ ನಂಬರ್ದಲ್ಲೂ. ಬಹುಶಃ ಕಟ್ಪಾಡಿದ ಕಂಬಳ ನಿರಂತರ ಪಾಲ್ಪಡೆ ಒಂದಿತ್ತದು. ನಮ್ಮ ಊರದ ಕಂಬಳಡೆ ಬಹುಮಾನ ಪಡ್ತನ ಬೈರತ ಯಜಮಾನರಾದ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ ಕುಮಾರ್ ಶೆಟ್ಟನ 1ನೇ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಟುಲ್ಲ. ಅಡ ನಾರ್ ಪಗರ್ಲಿ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ಟನ 1ನೇ ನಂಬರ್ದಲ್ಲೂ ಪಡ್ಡಾಯ್ದ ಕರೆಕ್ಟ್. ಮುಡಾಯ್ದಕ್ಕರೆ ಕಟ್ಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟಿ ಅಂದ್ರೆ 1ನೇ ನಂಬರ್ದಲ್ಲಿ ಕಂಬಳಾಡು ಒಬ್ಬ ತೀರ್ಪುಗಾರರಾದ ಭಾಗವಹಿಸೋದು. ಅವಳಿ ಚವಳಿ ಅದೇ ಯಶವಂತ ಈಶವಂತ ಅವನ ಮೆಗ್ಗಿಬಲ ಆಯ್ತ ಅವಳಿ ಜವಳಿ ಇತ್ತದು. ರಡಜನಂತ ಪುದಾರ್ಡು ಒಟ್ಟುಗಾದ ಇನಿ ಕಂಬಳ ಕೂಟೋಡು ಎರುಗಿಡ ದೀನಿತ ಫೈನಲ್ ಹಂತದ ಸ್ಪರ್ಧೆ ಇಡುಲ್ಲೇರಿ ಕಟ್ಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟಿ ಅಂದ್ರೆ 1ನೇ ನಂಬರ್ದಲ್ಲಿ ಬಾರಾಡಿ ನತೇಶ್ವರಿ
ಕಟ್ಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಯಶವಂತ ಕೋಟೆ ಅನ್ನೋ ಒಂಜಿನ ನಂಬರ್ ಗಿಡ ಬೇರೆ ವಿಜಾರಶ್ವರ ಶ್ರೀನಿವಾಸ್ ಗೌಡರು ಕಟ್ಪಾಡಿ ಹಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ರನ ಒಂಜನೇ ನಂಬರ್ ಗಿಡ ಬೇರೆ ಕುಮಾರ್ ದೆಪ್ಪೊಡ್ಗೆ ಕುಮಾರ್ ಇದ್ದಾವೆ ಕಟ್ಪಾಡಿ ಹಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ರ್ ತಡ ಮಲ್ಪಂದೆ ಬಿಡೋಡು ಸರಿಸುಮಾರು 84ನೇ ಇಸ್ವಿಡ್ ಮಿಜಾರದ ಕಂಬಳಡ್ ಮಂಜೆ ರೈಕ್ಲು ತೀರ್ಪುಗಾರ ಇತ್ತೇರು ನಾರ್ದ ಎಲ್ಲೇರು ಸುರು ಗಿಡ ಆಡು ಐದು ಬೇರೆ ನಾರ್ದ ಮಲ್ಲನ ಗಿಡ ಆಡು ಗಿಡಾರ ಒರಿಯೆ ಅಣ್ಣ ಈ ತರ ಬಾತಾರಕ್ಕೆ ಬೋದು ಗಿಡ ಆಡೆ ಇದನ್ನ ಬೇತಾರಲ್ಲ ಗಿಡಪಲ್ಲೆ ಪಂತನ ದಿನ ಇತ್ತು ಆನ ದಿನ ರಡ್ಡು ಜೊತೆ ನಾ ಗಿಡದ ಬಹುಮಾನ ಪಡೆತ ನಮ್ ಅಂದೆ ನಿಯಮ ಅಂದ್ ಪಡ್ ನಂಚ ಗಿಡಪನಗಲೆ ಒರಿಯಂದಾಂಡಲ್ಲ ಅಕ್ರಮಬದ್ಧವಾದೇ ಬಿಡೋಡು ನಾರದ ಎಲ್ಯ ನಾರದ ಮಲ್ಲ ಅಡ್ಡ ಪಲಾಯಿ ಬಲ್ಲದ ಎಲ್ಯ ಬಲ್ಲದ ಮಲ್ಲ ಹಿಡಿದ ಬೊಕ್ಕ ಬಹುಮಾನ ಪಡೆಯನ್ನ ಇರುತ್ತಾ ಇಲ್ಲ ಕರೆಕ್ ಜಪಡೋದು ಕನೆಪಲಾಯ್ದ ಎಲ್ಲ ಗಿಡತ್ತನ್ನು ಬರಡು ಅವು ಕಂಬಳದ ಪುರ್ಲು ಈಜಿನ ಆನೆ ಆಗಿ ಬಹುಮಾನ ಇಜ್ಜಿ ಕನೆಪ್ಪಲ ದೇವಿ ಬಾಗಡ ಅನುಭವ ಇತ್ತದೆ ಭಾರಿ ಇರ್ಲಿನ ಕಟ್ಟದನ ಆರ್ಯಾರ ಕೋಲ್ ಏಳರೆ ಕೋಲ್ ನಿಶಾನಿಗೆ ನೀರು ಪಾಡ್ದನ ವಿಜಾರ ಗುತ್ತು ಆನಂದ ಆಳ್ವೇರ್ ಕನಪ್ಪಲ ದೇವಿ ಬಾಗಡ ಈ ಬಿ ಸುರೂಕಾದ ಇರ್ಲಿನ ಕಟ್ಟದ ಗಿಡ ಅದನಾರ್ ಸ್ವತಃ ಸ್ಟೇಡಿಯಂ ಮಾದರಿದ ಕಂಬಳ ಮಲ್ದನಾರ್ ದೀರ್ಘಾಯುಷ್ಯಾದ ಇನ್ನಿಲ್ಲ 100 ವರ್ಷ ಕಡತದಲ್ಲ ಇನ್ನಿಲ್ಲ ಆ ಖುಷಿಟ್ಟು ಬದುಕುನಾರ್ ಅರ ಸುಪುತ್ರಿ ಮೋಹನ್ ಆಳ್ವೇರ್ ಅತ್ಯಂತ ಹೆಚ್ಚು ಕ್ರೀಡಾಪಟುಗಳನ್ನು ತಯಾರು ಮಾಡ್ತಾರೆ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟುಗಳನ್ನು ತಯಾರು ಮಾಡ್ತಾನು ಒಂದು ವಿದ್ಯಾಸಂಸ್ಥೆ ನಡಪ ಈ ವರ್ಷದ ಜಾಂಬೂರಿ ಉತ್ಸವನ ಮಲ್ದನಾರ ಮೋಹನ್ ಆಳ್ವೇರ್ ಮುಡಿಬೇದ್ರಿ ಅರೆ ಇವನಿ ಕಂಬಳ ಮಲ್ಪನ ಮಲ್ಲ ವಿಷಯ ಅತ್ತೆ ಅಣ್ಣ ಕಂಬಳ ಬುಡ್ಚಿಂದು ಉಂತಾದನಾರ ಅಮ್ಮೇರ್ನ ಆ ಅಪೇಕ್ಷೆ ಏನುಂಡ ಹಿಡ್ಬೇಕಾರೆ 10 ವರ್ಷ ಕಂಬಳ ಮಲ್ತ ಕಂಬಳ ಉತ್ತಾದೇರು ಕಟ್ಪಾಡಿ ಕಂಬಳಕಟ್ಟ ಅಕ್ಷಯ ನಿಲಯ ಯಶವಂತ ಯಶವಂತ ಕೋಟ್ಯಾನ್ರಿಗೆ ಮೂಡಾಯ್ದಕ್ಕರೆ ಕಟ್ಪಾಡಿ ಹಚ್ಚಡ ಶಿವಪ್ರಸಾದ್ ವಸಂತ ಶೆಟ್ರಿಗೆ ಪಡ್ಡಾಯ್ದಕ್ಕರೆ ಬುಡೋಡೆ ತಡ ಮಲ್ತಟ್ಟೆ ಇಂಗ್ಲಡ್ ಬರ್ಪ ವಾ ಬುಡ್ರಾನೆ ಸರಿ ಮಲ್ತುತ್ತಲೆ ಸರಿ ಮಲ್ಪಳೆ ಅಡಗಿ ರಡ್ ಬಾಲ್ಗಳು ಪಿರಮಲ್ಪಲೆ ಬಲೆ ಆಪಜಿನ ಪಿರಮಲ್ಪಲೆ ಬಲೆ ಬಲೆ ಪಿರಮ ಮಲ್ತ ಒಟ್ಟು ಬರೆ ಬಿಡ್ರ ನೆಗಲಿ ಜಲ್ದಿ ಬುಡ್ಪಾರದ್ ಬಂದಂಗ ಪಾತ್ರ ನಾನು ಉತ್ತಾಯಿನೆ ಅದಂದೆ ಬುಡ್ರನೆ ಎತ್ತಂಡೆ ಬುಡ್ರ ಬುಡ್ರನೆ ಬರೋದಿತ್ತೇರಿ ಬೊಕ್ಕದ ಆನೆ ಬಾಲ್ದೇರು ಉಂತರಕ್ಕೆ ಎಂಜಿ ಅಣ್ಣ ಇತ್ತ ಬುಡ್ರನೆ ರಡ್ ಬಾಲ್ಗಳ ಇಂತ ಸಾಕರ ಕೊಡ್ಲೆ ತಡಮಲ್ ಪರ್ಚು ಬಲೆ ಯಶವಂತರಿಗೆ ತಡ ಅನ್ನೋದು ಗೊತ್ತಾಪಚಿಗೆನಾ ಆಪುಂಡು ಆಪುಂಡು ಬುಡ್ಪಂದು ಪನ್ಪೇರು ಬುಡ್ ವಾ ಬುಡ್ಪನ್ನೆಂದು ಪಂಡೇರು ಅಂದ ಒಂತಲ್ಲ ಒಂದು ಸರಿ ಮಲ್ತೋಲ್ಲ ಅಡಿಗೆ ಒಬ್ಬೆ ಪಾಡುಚ್ಚಿ ಸರಿ ಮಲ್ಪಲೆ ಉಂತಲ್ಲ ಉಂತಲೆ ಅಭಿಜೋಡ ಅದೇ ಉಂತಲೆ ನಡಪೋರ್ಚು ಉಂತಲೆ ಉಂತಲೆ ಅಣ್ಣ ಬುಡ್ರನೆ ಎರಡು ಪಾಲ್ ತಗೊಳ್ಳ ಬುಡ್ರನೆ ಆಯ್ ಜೊಡತೆ ಆಯ್ಜಿ ದಾದ ಕತೆ ಅಣ್ಣ ಇಂಚೆ ಕಂಬಳ ಭಾರಿ ಪೊರ್ತಾನು ಬಾ ಪೊರ್ತುಳ್ಳಿ ಇರು ಸಮ ಕಟಾಯ್ಚಿ ಕಡೇಕ್ ಪಂಡರಮ್ಮ ಇರುತ್ತ ಮೋನೆ ಎಂಚಿತ್ತನ ಎಂಚಿತ್ತನಲ್ಲ ಬುಡ್ಲೇನ್
ಅಂಚ ಗಿಡದಲ್ಲಿ ಒಂಜನೆ ಬಹುಮಾನದ ತೀರ್ಪಡೆತನ ದಿನ ಉಂಡು. ಉಂತಲೆ ಉಂತಲೆ ಮೂಡು ಕರೆಕ್ಟ್ ಕಟ್ ಮಾಡಿ ಕಮಲ ಕಟ್ಟದಾಗಲಿ ಪಡು ಕರೆಕ್ಟ್ ಕಟ್ ಮಾಡಿ ಅಚ್ಚಡದಾಗಲಿ ನಾವೆರ್ದ ಎಲ್ಲಿ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಪಡ್ಡಾಯ್ದ ಕರುತ್ತ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ನ ಒಂಜನೇ ನಂಬರ್ ತರಲಿಕ್ಕೆ ಭಾಗವಹಿಸಾಯಿನ 74 ಜೊತೆ ನಾವೆರ್ದ ಎಲ್ಲಿರ್ಲೇಡೆ ಕಟ್ಪಾಡಿ ಬೂಡ್ದ ಮೂಡು ಪಡು ಜೋಡುಕರೆ ಕಂಬಳಕೂಟದ ಒಂಜನೇ ಬಹುಮಾನ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ನ ಒಂಜನೇ ನಂಬರ್ ತರಲಿಕ್ಕೆ 12-10-12-44 ಮೂಡಾದ ಕರಡು ಬರ್ತನೆ ಕಟ್ಪಾಡಿ ಕಮಲಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟ್ಯಾನ್ನ ಒಂಜನೇ ನಂಬರ್ ತರಲಿಕ್ಕೆ ಇನಿತ್ತ ಕೂಟದ ನಾಯರ್ದಲ್ಲಿ ವಿಭಾಗದ ರಡ್ಡನೇ ಬಹುಮಾನ ಒಂಜನೇ ಬಹುಮಾನದ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ನ ಒಂಜನೇ ನಂಬರ್ ತರಲಿಕ್ಕೆ ಇಡೇನಾರೆ ಮಿಜಾರ ಶಿವಪುತ್ರ ಶ್ರೀನಿವಾಸ್ ಗೌಡೇರೆ. ರಡ್ಡನೇ ಬಹುಮಾನದ ಕಟ್ಪಾಡಿ ಕಮಲಕಟ್ಟ ಅಕ್ಷಯ ನಿಲಯ ಯಶವಂತ ಈಶವಂತ ಕೋಟ್ಯಾನ್ರ ಒಂಜನೇ ನಂಬರ್ ತರಲಿಕ್ಕೆ ಇಡೇನಾರೆ ಬಾರಾಡಿ ನತೇಶರ್ ಬಹುಮಾನ ಪಡೆಯ ಇರ್ಲೇನ ಯಜಮಾನರಾಗ್ಲು ಇರ್ಲೇನ ಗಿಡತ್ತನಾಗ್ಲಿ ಕಂಬಳ ಕುಟುಂಬ ಸಹಕಾರ ಮಾಡ್ತಾನ ತೀರ್ಪುಗಾರನಾಗ್ಲಿ ಮಾತಿರ್ಲ ವಿಜಯನ ಓ ಕಟ್ಪಾಡಿ ಬುಡ್ದ ಮನೆತನದ ಬಿಡ್ಪಾವ ಮಗಳು ಮಾತಿರ್ಲ ನೀವು ವೇದಿಕೆ ಬಂದು ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಪಾಲ್ಪಡೆಯೋಣ. ಕಂಬಳ ಕೂಟದ ಅಂತಿಮ ಅಂತರಣ ಮೂಲ ಬೂಡದ ಇರ್ಲಿನ ಗಿಡತ್ತೊಂದು ಬರೋ ಮುಖಾಂತರ ಈ ಕಂಬಳ ಗೊಂಜಿ ಮುಕ್ತಾಯದ ತೆರೆ ಹೋಯ್ತೊಂದಿಲ್ಲ 4 ಗಂಟೆಲ 10 ನಿಮಿಷಗೂ ನಮ್ಮನ ಕಂಬಳ ಮುಗಿಡೆ 28 ಗಂಟೆಲ 10 ನಿಮಿಷ ನಮ್ಮನ ಕಂಬಳ ಅಣ್ಣ ಅಣ್ಣ ವಾದ್ಯರಾಗ್ಲಿ ಒಲ್ಲಾರೆ ವಾದ್ಯ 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 ಇರ್ಲಿ ಮಿತ್ತು ಬರ್ನಾಗ
ಕಂಬಳದ ಬೂಡುದೇರ್ಲಿನ ಮಿತ್ತು ಮಲ್ಪನ ಮುಖಾಂತರ ಈ ಕಂಬಳಗೆ ಒಂದು ಮುಕ್ತಾಯದ ಹಂತೋಡ ಮೊಲ್ಲ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಕ್ರಮ ದುಂಬು ಒಂದುಲ್ಲ ಈ ಪೊರ್ತುಡು ನಮ್ಮಡಪ್ಪ ಕಾಪುದ ಸಬ್ ಇನ್ಸ್ಪೆಕ್ಟರ್ ಆಯ್ನ ಭರತೇಶ್ ನಮ್ಮ ಕಂಬಳ ಕೂಟದ ಬಹುಮಾನ ವಿತರಣಾ ಕಾರ್ಯಕ್ರಮದ ಪಾಲ್ಪಡೋದಿಲ್ಲೇ ಅರೇನೆ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೋದಿಲ್ಲ ಅಂಚನೆ ಈ ಪೊರ್ತುಡು ನಮ್ಮಡಪ್ಪ ಕಂಬಳ ಕೂಟದ ಹಿರಿಯ ಇರುತ್ತೆ ಶಮಾರ್ನ ಇಲ್ಲದಾರೆ ಶ್ರೀಯುತ ಅಶೋಕ್ ಕೋಟ್ಯಾನ್ರ ಲಾತೋಡದು ಬತ್ತದ ಈ ಕಂಬಳ ಕೂಟೋಡು ಪಾಲ್ಪಡೋದಿಲ್ಲ ರೈಲ್ನ ಈ ಪೊರ್ತುಡು ಆತ್ಮೀಯವಾದ ಸ್ವಾಗತ ಮಲ್ತೋದಿಲ್ಲ ಅಂಚನೆ ವೇದಿಕೆ ಹಿಡಿತನ ಗಣ್ಯಾತಿ ಗಣ್ಯರನ್ನ ಸಮ್ಮುಖಟ್ಟು ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಡಪರಂಡು ಈ ಕಂಬಳ ನಮ್ಮ ಎಣ್ಣಿನಾತಿ ಬೇಗ ಐಜಿಂಡಲ್ಲ ಕೆಲವು ಸಂದರ್ಭ ಕೆಲವು ಸಮಯ ವ್ಯರ್ಥ ಅಂಡೆ ಬಹುಶಃ ದುಮ್ಮದ ಕಂಬಳಡಲ್ಲ ನನ್ನ 24 ಗಂಟೆಗೆ ಕಂಬಳ ಮುಗಿಪರಂಚಿನ ಪ್ರಯತ್ನಗೂ ನಮ್ಮ ಮಾತಿರಲ ಬದ್ಧರಾವಡು ಈ ಕಂಬಳ ಈ ಪೊರ್ತುಡು ಮುಗಿಪರ ಸಾಕಾರ ಮಲ್ತನ ಮಾತ ಎರಲಿನ ಯಜಮಾನರಾಗ್ಲಿಗೆ ಎರಲಿನ ಪತ್ತು ಬುಡುಪನಾಗ್ಲಿಗೆ ತೀರ್ಪುಗಾರನಾಗ್ಲಿಗೆ ಸ್ವಯಂ ಸೇವಕ ವೃಂದದಾಗ್ಲಿಗೆ ಪ್ರತ್ಯಕ್ಷ ಪರೋಕ್ಷ ಸಾಕಾರ ಮಲ್ತನ ಮಾತ ಪತ್ರಿಕಾ ಮಾಧ್ಯಮ ಮಿತ್ರರನಾಗ್ಲಿಗೆ ಕಂಬಳ ಆರಕ್ಷಕ ಠಾಣದಾಗ್ಲಿಗೆ ಕಂಬಳ ಸಮೇತ ಪರವಾದ ಹೃತ್ಪೂರ್ವಕವೈನ ವಂದನೆಯನ್ನು ಸಲ್ಲಿಸೋದು ಅಂಚಿನ ಅಭಿನಂದನೆಯನ್ನು ಪರವೊಂದಿಲ್ಲ ಬಹುಮಾನ ಪಡೆಯಿನ ಇರ್ಥ ಶಮರಾಗಲಿ ಇರಲಿ ಗಿಡೈನಾಗಲಿ ಐನಾತ್ ಬೇಗ ವೇದಿಕೆಗೆ ಬರೋಣ ಅಂಚಿನ ತೀರ್ಪುಗಾರಾದ ಸಾಕಾರ ಮಾಡಿದ್ರೆ ಮಾತಾ ಬಂಧು ಮಿತ್ರರನಾಗಲ್ಲ ವೇದಿಕೆಗೆ ಬರಡು ಅಪ್ಪಯ್ಯನೇ ಒಲೆರೆಂಡೇಸ ಇದು ಪಡ್ಯಾರಮ್ಮನ ಅಜಿತ್ ಕುಮಾರ್ ಜೈನ್ರು ಮಾಂತಿರಲ್ಲ ನಿಗಲಿ ವೇದಿಕೆಗೆ ಬರೋಣ ಜನಾರ್ದನ್ ನಾಯ್ಕೇರು ಕರ್ಪೆ ವಿಶ್ವನಾಥ್ ಪ್ರಭುಕುಲು ಸುಧೀಶ್ ಕುಮಾರ್ ಆರಿಗೇರು ಆ ಕರೆಕ್ಟ್ ತೀರ್ಪುಗಾರಾದ ಸಾಕಾರ ಮಾಡಿದ್ರೆ ಮಾತಾ ನಮ್ಮ ತೀರ್ಪುಗಾರನಾಗೆಲ್ಲ ವೇದಿಕೆ ಬತ್ತಿ ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮಗಳಿಗೆ ಪಾಲ್ಪಡೆಯುವುದು ಅಣ್ಣ ತೀರ್ಪುಗಾರರ ಸಾಕಾರ ಮಾಡಿದಾಗ ಬಲೆ ವೇದಿಕೆ ಸುರುಕಾದ ಅಜಿತ್ ಕುಮಾರ್ ಇದು ಅಪ್ಪಯ್ಯನೇ ಒಲೆರೆಂಡೇಸರು ಬಲೆ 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 ಕಂಬಳ ಒಂಜಿ ಪೊರ್ಲ ಹೊಡೆದಂಡ 24 ಗಂಟೆ ಅವು 22 ಗಂಟೆ ಅವು ಆ ತೀರ್ಪುಗಾರನಾಗಲೇ ಸಾಕಾರ ಮಾಡ್ತದೆ ಪ್ರತಿ ಹಂತದ ಸ್ಪರ್ಧೆಲ್ಲ ಒಂಜಿ ಪೊರ್ಲು ಮುಗಿತ್ಕೂರ್ನ ತೀರ್ಪುಗಾರನಾಗಲಿ ಸುರುಕಾದ ಗೌರವಿಸೋ ಒಂದು ನಮ್ಮ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ದುಂಪು ಒಂದಿಲ್ಲ ಅಪ್ಪಯ್ಯನೇ ಒಲೆರೆಂಡೇಸರು ಕರ್ಪೆ ಜನಾರ್ದನ್ ನಾಯ್ಕರು ಬಲೆ ಪಣಪಿಲ್ಲ ఆయన ಪದ ಅಶ್ವಥ್ ಕೆಲ್ಲಪುತ್ತಿಗೆ ಯಶವಂತ್ ಶಿರುವ ವಿಶ್ವನಾಥ್ ಪ್ರಭುಕುಲು ಸುಧೀಶ್ ಕುಮಾರ್ ಆರ್ಗೇರೆ ತೀರ್ಪುಗಾರರ ಸಹಕಾರ ಮಲ್ತನ ಮಾತಾ ಬಂಧು ಮಿತ್ರರಿಗೆ ಈ ಪೊಂತುಡು ಧನ್ಯವಾದಗಳನ್ನು ಸಮರ್ಪಣೆ ಮಲ್ತೊಂದು ಅಭಿನಂದನೆಯನ್ನು ಪನ್ನೊಂದು
ಕಂಬಳ ಒಂಜಿ ಯಶಸ್ವಿ ನಲ್ಪನಿಗಿಲ್ಲ ಮಾತ ಪೊರ್ಲದ ಸಹಕಾರ ಕೊಡ್ತಾರಣ್ಣ. ಇದು ಸುದೇಶ್ ಕುಮಾರ್ ಆರಿಗೆರೆ. ಇದು ಪಡಿಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರೆ. ಕಂಬಳ ಒಂಜಿ ಪೊರ್ತು ಮುಗ್ಗಿಡ್ದಂಡ ಯಶಸ್ವಿ ತೀರ್ಪುಗಾರರು ಬೋಡಾಪಣು ಇವ್ರಿಗೆ ಇಡತ್ತದ ಅನುಭವ ಆಯ್ತದೆ. ಇಂಥ ದಿನ ತೀರ್ಪುಗಾರರ ಸಹಕಾರ ಮಾಡಿ ಮಾತ ಬಂದು ಮಿತ್ರನಾಗ್ಲನ್ನ ಮಾಡಪೊಲ್ಲಿರಿ ಕರ್ಪೆ ಜನಾರ್ದನ ನಾಯ್ಕರು ಮಗ ಮಾತಿರಲ್ಲ ಇರ್ಲೇನು ಗಿಡತ್ತದೆ ಅನುಭವ ಐತನಾಗ್ಲ. ಶಿರೋ ವಿಶ್ವನಾಥ್ ಪ್ರಭುಕುಲು. ಅಶ್ವಥ್ ಕೆಲಬುತ್ತಿಗೆ. ವಿನೋದ್ ಕಾಪು, ವಿನೋದ್ ಶೆಟ್ಟರ್ ಕಾಪು. ಅಪ್ಪು ಯಾನೆ ಒಲೆ ರೇಂಡಾಸ ಬಲೆ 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 ಅಪ್ಪು ಅಪ್ಪು ಯಾನೆ ಒಲೆ ರೇನ್ ಡೇಸ ಬಲ್ಲದಿರು ಗಿಡದ ಅನುಭವ ಇತ್ತನಾರು ಅರ್ನ ತೀರ್ಥರೂಪೇರು ಅಡ್ಡಫಲಾಯದ ವಿಭಾಗಡು ಎರಲಿನ ಗಿಡದಲ್ಲ ಬಹುಮಾನ ಪಡೆತನಾರು. ಕಂಬಳದನಿ ನಿರಂತರ ಪಾಲ್ಗೊಳ್ಳುವಿಕೆ ಈ ಕಂಬಳ ಕೂಟದ ಯಶಸ್ವಿ ನಿರ್ವಹಣೆ ಕೊರ್ಪನ ಅಪ್ಪು ಯಾನೆ ಒಲೆರಿಯನ್ ಡೇಸರಿಗೆ. ಯಶವಂತ್ ಕೋಟ್ಯಾನ್ ಯಶವಂತರು ನಗರಿ ಶಂಕಪ್ಪಣೆ ದಿನೇಶ್ ಕಕ್ಕೆ ಬದವ್ ಯಶವಂತ್ ತೀರ್ಪುಗಾರರಾದ ಬಲೆ ಮನೆ ಇರಲಿ ರಾಣ. ಸ್ಕೈವ್ಯೂ ರತ್ನಾಕರ್. ಪಿಂಕಿ ವಸಂತ್ ವಸಂತರ ಸುಪುತ್ರ ಇತನ ಬಲೆ ಪಿಂಕಿ ಲೈಟಿಂಗ್ ದ ಪಿಂಕಿ. ಅಣ್ಣ ಕರಪ್ಪಲಾಯ್ದ ವಿಭಾಗದ ಬೇಲಾಡಿ ಅಶೋಕ್ ಶೆಟ್ಟರ್ನ ಪರವಾದ ಉಳ್ಳರೆ ಕೊಳಚೂರ್ದಾಗ್ಲಿ ಬರ್ತೀರಿ ಕೊಳಚೂರು. ಬರೋಣ. ಕಂಬಳದ ಅಭಿಮಾನ ನನಾತಿ ಹೆಚ್ಚಾವಡು ನಿರಂತರ ಕಂಬಳಕೂಟ ಆಯೋಜನೆ ಮಲ್ತೊಂದು ಶತಮಾನಗಳ ಇತಿಹಾಸ ಇತ್ತನಂಚಿನ ಪ್ರಸಿದ್ಧ ಕಂಬಳ ನಮ್ಮಲ್ಲ ದೈವ ದೇವರ ಅನುಗ್ರಹ ನನಾತ್ ವರ್ಷ ಈ ಕಂಬಳ ಪೊರ್ಲು ನಡಪಡೆ ನಮ್ಮ ನಂಬುದನಂಚಿನ ದೈವ ನಮ್ಮನ ಕಂಬಳನ ರಕ್ಷಣೆ ಮಲ್ದ್ರಿಂದ ನಮ್ಮೊಂದು ನಿರಂತರ ಬದು ಕಂಬಳಕೂಟ ನಮ್ಮ ಪಾಲ್ಪಡೆಪ ಪಾಲ್ಪಡೆಯಿನ ಮಾತ ಇರ್ಲಿನಗಳಿಗಳ ಆಯುರಾರೋಗ್ಯ ಕೊರಡು ಇರ್ಲಿನ ಗಿಡತ್ತನಗಳಿಗಳ ಆಯುರಾರೋಗ್ಯ ಭಾಗ್ಯ ಕರುಣಿಸವಡು ಈ ಕಂಬಳದ ಗಿಂದನಗಳಿಗೆ ಮಾತ್ರೆಗಳ ಅಭಿನಂದನೆಲು ಸೋತುಂಡಲ್ಲ ಸೋತು ಗಿಂದನಂಚಿನ ಇರುತ್ತೆ ಯಶಮಾರನಗಳಿಗೆ ಅಭಿವಂದನೆ ಪಡೊಂದು ಯಶಮಾರನಾಗ್ಲಿ ಬಲೇಣ ಮನೆಯರುಳ್ಳರು. ಪೊಲೀಸ್ ಇಲಾಖೆದ ರಮೇಶ್ ಈ ಪುತ್ರ ನಮ್ಮಡಪ್ಪ ಪಾಲ್ಪಡೆಯೊಂದಿಲ್ಲರೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಆತ್ಮೀಯವಾದ ಸ್ವಾಗತ ಮಾಲ್ತೊಂದಲ್ಲ. ಜಿಲ್ಲಾ ಕಂಬಳ ಸಮಿತಿದ ಮಾಜಿ ಅಧ್ಯಕ್ಷರತನಂಚಿನ PR ಶೆಟ್ಟಿ ಪುತ್ರ ನಮ್ಮಡಪ್ಪರು ಇಲ್ಲರೆ ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಾಲ್ತೊಂದಲ್ಲ. ಬೋಳಾರದ ಪೈಕಿ ಇರಲಾರ ಬೋಳಾರ ತ್ರಿಶಾಲ್ ಪೂಜಾರ್ ಬರ್ತಾರೆ. ಗಜಗೋಳಿ ಜೋಗಿ ಬಿಟ್ಟಿದ್ದಾರೆ ನಿಶಾಂತ್ ಶೆಟ್ರ್ ಉಲ್ಲರತ್ತೆ
ಬಜ್ಜೆಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ್. ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಾವು ತುಂಬುವುದಿಲ್ಲ. ಕಟ್ಪಾಡಿ ಬುಡದ ದೈವ ದೇವರನ್ನ ಮಾತೆರನ್ನ ಆಶೀರ್ವಾದ ಕೇನೊಂದು ಇನ್ನು ಗೆಂದಿನ ಮಾತ ಇರಲಿನ ಯಜಮಾನರಾಗಲಿಲ್ಲ ಅಂಚೆನೆ ಭಾಗವಹಿಸಿನ ಮಾತ ಇರಲಿನ ಯಜಮಾನರಾಗಲಿಲ್ಲ ಆ ದೈವದ ದೇವರನ್ನ ಅನುಗ್ರಹ ಇಪ್ಪಡನ್ನು ಪಣ್ಣೊಂದು ಇತಿಹಾಸ ಪ್ರಸಿದ್ಧವಾಯಿನ ಕಟ್ಪಾಡಿ ಬುಡದ ಮುಡುಪಡು ಜೋಡುಕರೆ ಕಮಲಕೂಟದ ಕಣಪಲಾಯ ವಿಭಾಗದ 1ನೇ ಬಹುಮಾನ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪಲಾಯದಿರಲೇ ಇರ್ಲೇನ ಗಿಡ ಏನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ. ಗೆಂದಿನಗಳಿಗೆ ಟ್ರೋಫಿ ಕಪ್ಪದ ಜೊತೆ ಪವನ್ ಬಹುಮಾನ, ಗಿಡೈನಗಳಿಗೆ ನಗದು ಬಹುಮಾನ ಜೊತೆ ಕಪ್ಪದ ಕೊಡುಗೆ ಹಂಚಿನಿ ಸರ್ಟಿಫಿಕೇಟ್. ಎರಡನೇ ಬಹುಮಾನ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ನಲ್ಲಿಗೆ, ಗಿಡೈನ್ಯಾರು ಬೈಂದೂರು ಭರತ್ ನಾಯ್ಕೆರೆ. ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ನ ಗಿಡೈನ್ಯಾರು ಭರತ್ ನಾಯ್ಕ್. ಬಲ್ಲಮಲ ವಿಭಾಗದ ಇನಿತ ಕೂಟದ 1ನೇ ಬಹುಮಾನ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದ ಬಲ್ಲದಮಲ ಇರ್ಲೆಗೆ. ಎರಡನೇ ಗಿಡ ಏನಾರು ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ್. ಎರಡನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲದ ಮಲೆರ್ಲೆಗೆ, ಗಿಡ ಇನ್ನಾರು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ.
ಬಲ್ಲದೆಲ್ಲಿ ವಿಭಾಗದ ಇನಿತ್ತ ಕೂಟದ 1ನೇ ಬಹುಮಾನ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ ಬಲ್ಲದೆಲ್ಲಿರಲಿಗೆ ಇಡೈನಾರು ಕೊಳಕ್ಕೆ 20 ಆನಂದೇರೆ. ರಡ್ಡನೇ ಬಹುಮಾನ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನರ್ಲೆಗ್ ಗಿಡೈನಾರ್ ಮಿಜಾರ ಶೋತ್ಪುರ ಶ್ರೀನಿವಾಸ್ ಗೌಡರೆ. ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನರ್ ಗಿಡೈನಾರ್ ಮಿಜಾರ ಶೋತ್ಪುರ ಶ್ರೀನಿವಾಸ್ ಗೌಡ್ರ. ಅಡ್ಡಪಲಾಯ್ದ ವಿಭಾಗದ ಇನಿತ್ತ ಬಹುಮಾನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನರ್ಲೆಗ್ ಗಿಡೈನಾರು ಸಾವ್ಯ ಗಂಗಯ್ಯ ಪೂಜಾರ್. ಸಾವ್ಯ ಗಂಗಯ್ಯ ಪೂಜಾರ್. ರಡ್ನೇ ಬಹುಮಾನ ಕೋಟಗಿಳಿಯಾರ ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟನರ್ಲೆಗೆ ಗಿಡೈನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ. ನಾಗರದ ಮಲ್ಲ ವಿಭಾಗದ ಇನಿತ್ತ ಕೂಟದ 1ನೇ ಬಹುಮಾನ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರ್ನ
ಒಂದನೇ ನಂಬರ್ದ ನಾಯರ್ದ ಮಲ್ಲರ್ಲೆಗೆ ಗಿಡತ್ನಾರ್ ಮಿಜಾರ್ ಅಶೋತ್ಪುರ ಶ್ರೀನಿವಾಸ್ ಗೌಡ್ರ. ಎರಡನೇ ಬಹುಮಾನ ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಯರ್ದ ಮಲ್ಲರ್ಲೆಗೆ ಗಿಡೈನಾರ್ ನಕ್ರೆ ಪವನ್ ಮಡಿವಾಳೆರ್. ಉಡುಪಿ ಚಿಟ್ಪಾಡಿ ಅಪ್ಪು ಶೆಟ್ಟರ್ನ ಒಂದನೇ ನಂಬರ್ದರ್ಲು ನಕ್ರೆ ಪವನ್ ಮಡಿವಾಳ್ರ. ನಾಯರ್ದ ಎಲಿ ವಿಭಾಗದ ಒಂದನೇ ಬಹುಮಾನ ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ನ ಒಂದನೇ ನಂಬರ್ದರ್ಲೆಗೆ ಗಿಡತ್ನಾರ್ ಮಿಜಾರ ಅಶೋತ್ಪುರ ಶ್ರೀನಿವಾಸ್ ಗೌಡರ್. ಕಟ್ಪಾಡಿ ಅಚ್ಚಡ ಶಿವಪ್ರಸಾದ್ ವಸಂತ್ ಶೆಟ್ಟರ್ನ ಒಂದನೇ ನಂಬರ್ದರ್ಲು ಮಿಜಾರ ಅಶೋತ್ಪುರ ಶ್ರೀನಿವಾಸ್ ಗೌಡ್ರ ಇರ್ಲಿನ ಗಿಡತ್ನಾರೆ. ಎರಡನೇ ಬಹುಮಾನ ಕಟ್ಪಾಡಿ ಕಂಬಳಗಟ್ಟ ಅಕ್ಷಯ ನಿಲಯ ಯಶವಂತ ಕೋಟ್ಯಾನ್ರನ ಒಂದನೇ ನಂಬರ್ದ ನಾವರ್ದ ಎಲ್ಲರ್ಲೆಗೆ ಗಿಡೈನ್ಯಾರ ಬಾರಾಡಿ ನತೇಶರ್.
ಗೆಂದಿನ ಮಾತ ಇರಲಿನ ಯಜಮಾನರಿಗೆ ಅಭಿನಂದನೆಗಳು ಅಂಚನೆ ಇರಲಿನ ಗಿಡತನಗಳಿಗೆ ಅಭಿನಂದನೆಗಳು ಬಹುಮಾನ ವಿತರಣಾ ಕಾರ್ಯಕ್ರಮದ ಪಾಲ್ಪಡೆಯ ಮಾತ ನಮ್ಮನ ಬಂಧು ಮಿತ್ರ ಗಣ್ಯಾತಿ ಗಣ್ಯರನಗಳಿಗೆಲ್ಲ ಅಭಿವಂದನೆಗಳು ಸಲ್ಲಿಸ ಒಂದು ಕಂಬಳ ಕೂಟಗೂ ಸಹಕಾರ ಮಾಡ್ತಾನೆ ಮಾತ ಬಂಧು ಮಿತ್ರರನಗಳಿಗೆಲ್ಲ ಒಂದೇ ಶಬ್ದೋಡು ಧನ್ಯವಾದಗಳನ್ನು ಪನೊಂದು ಪತ್ರಕರ್ತ ಮಿತ್ರರನಗಳಿಗೆ ಪೊಲೀಸ್ ಠಾಣಾಧಿಕಾರಿಗಳಿಗೆ ಅಂಚನೆ ಊರ್ದ ಮಾತ ಬಂಧು ಮಿತ್ರರನಗಳಿಗೆಲ್ಲ ಕಟ್ಪಾಡಿ ಬೂಡುದ ಪರವಾದ ಕಂಬಳ ಸಮೇತ ಪರವಾದ ಹೃತ್ಪೂರ್ವಕವಾಯಿನ ವಂದನೆಲ್ಲ ಅರ್ಪಣೆ ಮಾಡ್ತಂದಿಲ್ಲ ಅಂಜನಿ ಸ್ವಯಂ ಸೇವಕರಾದ ಬಿಂದು ಅಂಚಿನ ಮಾತ ಜವಣರಿಗಳ ನನಾಥ ಶಕ್ತಿ ಬರಡಿ ಕಂಬಳನ ಯಶಸ್ವಿ ಮಲ್ಪನಲ್ಪ ನಿಗಿಲ ಸಾಕಾರನು ಸದಾ ನೆನಪು ಮಲ್ತೊಂದು ಆ ದೈವ ದೇವರನ ಅನುಗ್ರಹ ಸದಾ ನಿಗಿಲ ಮಿತಿ ಇಪ್ಪಡೆ ನನಾಥ ವರ್ಷ ಈ ಕಂಬಳ ಕೂಟೋಡು ಪಾಲ್ಪಡೆವನ ಜೊತೆ ಈ ಕಂಬಳದ ಒಂಜಿ ಸ್ವಯಂ ಸೇವಕರಾದ ಬೆನ್ಮನಂಚಿನ ಆ ಯೋಗ ಭಾಗ್ಯ ನಿಗಿಲಗಿಲ ಬರಡಂದು ಪಣದ ದೈವ ದೇವರ ಪ್ರಾರ್ಥನೆ ಮಲ್ತೊಂದು ಈ ಕಾರ್ಯಕ್ರಮವನ್ನು ಇವಂಜಿ ಕಂಬಳ ಕೂಟಗೂ ತೀರ್ಪುಗಾರರ ಸಹಕಾರ ಮಲ್ದಿನ ವಿಜಯ್ ಕುಮಾರ್ ಕಂಗಿನ ಮನೆ ಮೇರೆಗೆ ಶಾಲದ ಮಾನಾದಿಗೆ ಮಲ್ಪಡೊಂದು ಕೇಂದ್ರದಲ್ಲೇ ಕರ್ನಾಟಕದಾದ್ಯಂತ ಮದುವೆ ಸೀರೆಗಳ ಹೆಸರಾಂತ ಮಳಿಗೆ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉದ್ಯಾವರ. Ready? Okay, sir. Action! पेश है TVS Jupiter 125. सॉरी सर, नया टीवीएस जुपिटर 125. Sorry, one more time. पेश है नया TVS Jupiter 125. इसमें भाई साहब फ्रेम में बाहर जाए. थैंक यू. इसमें है सबसे ज्यादा स्टोरेज, यानी 2 हेलमेट्स रखने की जगह, बड़ी सीट ताकि आप आराम से सबसे बड़ी सर, फ्रंट फ्यूल फिल, यानी पीछे मुड़ने की जरूरत ही नहीं सर. एक काम कीजिए भाई साहब, आप ही बोल दीजिए. सर, ज्यादा स्टाइल, ज्यादा सेफ्टी और ज्यादा स्पेस, तो हुई ना ज्यादा की सवारी. रॉन्ग. ज्यादा नहीं, ज्यादा से भी ज्यादा. TVS Jupiter 125. ज्यादा से भी ज्यादा.
Introducing Kidiyu's prestigious venture, Lord's International Residential School, Udupi. Following ICSE syllabus and to be affiliated to CISEE, New Delhi. First in coastal Karnataka with air-conditioned and digital classrooms, state-of-the-art infrastructure at strategic location, supportive faculties as mentors, focused on holistic development of student. Lords, committed to excellence. Kidiyu's Lords International Residential School, a unit of Kidiyu Educational Trust, Nittur, Puttur Village, Udupi. The all-new TVS Apache RTR 164V Special Edition. Unstoppable, unskippable, racing DNA unleashed. ಕರ್ನಾಟಕದಾದ್ಯಂತ ಮದುವೆ ಸೀರೆಗಳ ಹೆಸರಾಂತ ಮಳಿಗೆ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉದ್ಯಾವರ. Ready? Okay, sir. Action! पेश है TVS Jupiter 125. सॉरी सर, नया टीवीएस जुपिटर 125 पेश है नया TVS Jupiter 125. इसमें भाई साहब फ्रेम में बाहर जाएं. थैंक यू. इसमें है सबसे ज्यादा स्टोरेज, यानी 2 हेलमेट्स रखने की जगह, बड़ी सीट ताकि आप आराम से सबसे बड़ी सर, फ्रंट फ्यूल फिल, यानी पीछे मुड़ने की जरूरत ही नहीं सर. एक काम कीजिए भाई साहब, आप ही बोल दीजिए. सर, ज्यादा स्टाइल, ज्यादा सेफ्टी और ज्यादा स्पेस, तो हुई ना ज्यादा की सवारी. रॉन्ग. ज्यादा नहीं, ज्यादा से भी ज्यादा. TVS Jupiter 125, ज्यादा से भी ज्यादा. Introducing Kidiyu's prestigious venture, Lord's International Residential School, Udupi. Following ICSE syllabus and to be affiliated to CISEE, New Delhi. First in coastal Karnataka with air-conditioned and digital classrooms, state-of-the-art infrastructure at strategic location, supportive faculties as mentors, focused on holistic development of student. Lords, committed to excellence. Kidiyu's Lords International Residential School, a unit of Kidiyu Educational Trust, Nittur, Puttur Village, Udupi. The all-new TVS Apache RTR 164V Special Edition. Unstoppable, unskippable, racing DNA unleashed.